ತಾನಿ ತಂದಾನ ತಂದಾನ. ನಮಸ್ಕಾರ. ಯಾನು ನಿಖಿಲ್ ನಮಕ್ಕೆದ ಕುಸಲ್ದ ಗುರ್ಕರ್ ದಿನೇಶ್ ಶೆಟ್ಟಿಗರ್ ಕೊಡಪದವು, ಬೊಪ್ಪನಾಡು ಮೇಳದ ಹಾಸ್ಯಗಾರ ಅಂಚನೆ ಯಕ್ಷಗಾನ ಹಾಸ್ಯ ಕಲಾವಿದನ ಒಕ್ಕೂಟದ ಅಧ್ಯಕ್ಷೆ. ಈ ಸಂಕಷ್ಟದ ಪೊರ್ತುಡು ಕಲಾವಿದರಿಗೆ ಪಂಡ ಯಕ್ಷಗಾನದ ಹಾಸ್ಯ ಕಲಾವಿದರಿಗೆ ದಾದಾನೊಂಜಿ ಚೂರು ಸಹಾಯ ಮಲ್ಪುನೊಂಜಿ ನೆಟ್ಟಿಡ್ ಎಂಕ್ಲ ಆಟದ ಆಯನ ಪನ್ಪಂಚಿನ ಒಂಜಿ ಪೊರ್ಲುದ ಕಾರ್ಯಕ್ರಮ ಮಲ್ಪುನ ಪಂಡ್ದ್ ತೀರ್ಮಾನ ಮಲ್ತುದ. ಐತ ಅಂಗವಾದ್ ಎಲ್ಲಂಜಿ ಇಂದುವೆ ಶನಿವಾರದಾನಿ 13ನೇ ತಾರೀಕು ದಾನಿ ಬಯ್ಯಡ್ 4 ಗಂಟೆಗೆ ಸರಿಯಾದ ಈ ಕಾರ್ಯಕ್ರಮದ ಉದಿಪನದ ಲೇಸ ನಡಪೆರಂಡು. ಅಂಚನೆ ಈ ಕಾರ್ಯಕ್ರಮ ಮಲ್ಪುನಲ್ಪ ಎಂಕ್ಲೆಗ್ ಕಲಾಭಿಮಾನಿಲು ಮಾತೆರ್ಲ ಸಹಕಾರ ಮಲ್ಪೊಡು, ಸಹಾಯ ಮಲ್ಪೊಡು. ಅಂಚಾದ್ ಯಕ್ಷಗಾನ ಹಾಸ್ಯ ಕಲಾವಿದರ್ನ ಒಂಜಿ ನೆರವುಗು ಬೋಡಾದ್ ಎಂಕ್ಲ ಮಲ್ಪುನಂಚಿನ ಈ ಆಟದ ಆಯನಗು ಕಲಾಭಿಮಾನಿಲೈನಂಚಿನ ನಿಕುಲು ಮಾತೆರ್ನಲ ತನು ಮನ ಧನ ಸಹಾಯ ಎಂಕ್ಲ ಈ ಮೂಲಕ ಕೇಳೋದಿಲ್ಲ. ಜೈ ಹಿಂದ್, ಯಕ್ಷಗಾನ ಗೆಲ್ಗೆ, ಜೈ ಶ್ರೀ. ತಂದಾನ ತಂದಾನ. ಎಲ್ಲ ಯಕ್ಷಗಾನ ಕಲಾಭಿಮಾನಿಗಳಿಗೂ ನಮಸ್ಕಾರಗಳು. ನಾನು ನಿಮ್ಮ ಪ್ರೀತಿಯ ಮಹೇಶ ಮಣಿಯಾಣಿ ದೊಡ್ಡತೋಟ. ಆತ್ಮೀಯ ಕಲಾಭಿಮಾನಿ ಬಂಧುಗಳೇ, ಯಕ್ಷಗಾನ ಕಲಾವಿದರ ಶ್ರೇಯೋಭಿವೃದ್ಧಿಗಾಗಿ ಹುಟ್ಟಿಕೊಂಡಂಥ ಒಂದು ಸಂಘಟನೆ ಯಕ್ಷ ಹಾಸ್ಯ ಕಲಾವಿದರ ಒಕ್ಕೂಟ. ಇದರ ಉದ್ದೇಶ ಯಕ್ಷಗಾನ ಹಾಸ್ಯ ಕಲಾವಿದರಿಗೆ ಏನಾದರೂ ಸಹಾಯ ಮಾಡಬೇಕೆಂಬುದು. ಈ ನಿಟ್ಟಿನಲ್ಲಿ ಆಟದ ಆಯನ ಎಂಬ ಕಾರ್ಯಕ್ರಮವನ್ನು ನಾವು ಇಟ್ಟುಕೊಂಡಿದ್ದೇವೆ. ಈ ಕಾರ್ಯಕ್ರಮಕ್ಕೆ ಕಲಾಭಿಮಾನಿಗಳಾದ ನೀವೆಲ್ಲರೂ ಸಂಪೂರ್ಣ ಸಹಕಾರವನ್ನು ಕೊಡಬೇಕಾಗಿ ಕೇಳಿಕೊಳ್ಳುತ್ತಾ ಇದ್ದೇನೆ. ವಂದನೆಗಳೊಂದಿಗೆ ನಿಮ್ಮವನೇ ಆದ ಮಹೇಶ್ ಮಣಿಯಾಣಿ ದೊಡ್ಡತೋಟ. ನಮಸ್ಕಾರ. ತಂದಾನ. ಕಲಾಭಿಮಾನಿಲೆಗ್ ಉಡಲ್ ದಿಂಜಿನ ಸೊಲ್ಮೆಲು. ಯಾನ್ ನಿಕಲ್ನ ಪ್ರಜ್ವಲ್ ಕುಮಾರ್ ಗುರುವೆಣ್ಕೆರೆ. ಕಲಾಭಿಮಾನಿಲೆ, ನಿಕಲ್ನ ಜನಮನ ರಂಜಿಸಾವನಲ್ಪ ಎಂಕುಲು ಪ್ರಯತ್ನ ಬೈದ. ಎಂಕಲ್ನ ಕೊಡುಗೆ ದಾನ ಪನ್ಪುನವು ನಿಕ್ಲೆ ಮಾತೆರೆಗ್ಲ ಗೊತ್ತಿತ್ತನಂಚಿತ್ತಿನ ವಿಚಾರ. ಆಂಡ ಇತ್ತೆ ಕಲಾವಿದರ ಬದುಕು ಪಂಡದು ಪನ್ಪುನವು ಬಾರಿ ದುಸ್ತರಾದ ಪೋತುಂಡು. ಕೊರೋನಾ ಪನ್ಪುನಂಚಿತ್ತಿನ ಮಹಾಮಾರಿ ಹಿಡ್ದವರ ಮತ ಕಲಾವಿದರ್ಲ ಇಲ್ಲಲ್ ಕುಲ್ಲುನಂಚಿತ್ತಿನ ಪರಿಸ್ಥಿತಿ ಬತ್ತಿ ಇತ್ತುಂಡು. ಐಕ್ ಬೋಡಾದ್ ಸಮಾನ ಮನಸ್ಕ ಹಾಸ್ಯ ಕಲಾವಿದರ್ನಕುಲು ಮಾತೆರ್ಲ ಸೇರ್ದು ಯಕ್ಷಧ್ರುವ ಪಟ್ಲ ಸತೀಶ್ ಶೆಟ್ಟರ್ ಲೆಕ್ಕಂತನ ಹಿರಿಯಕಲ್ನ ಮಾರ್ಗದರ್ಶನಡು ಯಕ್ಷ ಹಾಸ್ಯ ಕಲಾವಿದರ ಒಕ್ಕೂಟ ಪನ್ಪುನಂಚಿತ್ತಿನಂಜಿ ಕೂಟನ್ ರಚನೆ ಮಲ್ದ. ಐತ ಉದಿಪ್ಪನದ ಲೇಸನು ಮುರಣಿ ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ the ಸಂಪೂರ್ಣ ಪ್ರಾಯೋಜಕತ್ವಡ್ ಮಲ್ತ. ಅಂಚನೆ ವಿಚಾರದಾದ ಪಂಡ ಕಲಾಭಿಮಾನಿಲೆ, ಯೂಟ್ಯೂಬ್ ಚಾನಲ್ಡ್, ಫೇಸ್ಬುಕ್ ಚಾನಲ್ಡ್, ಯೂಟ್ಯೂಬ್ ಲೈವ್ಡ್ ಎಂಕಲ್ನ ಯಕ್ಷಗಾನ ಕಾರ್ಯಕ್ರಮ ಬರನುಂಡು. ತೂಲೆ, ಬಂಜಾರ ತೆಲಿಪುಲೆ, ಕಲೆ ಕಲಾವಿದರನ್ನು ಒರಿಪಾಲೆ. ಇಂದುವೆ ಬರಪುನ 13ನೇ ತಾರೀಕು ದಾನಿ ನಮ್ಮ ಟಿವಿಡ್ ಎಂಕಲ್ನ ಹಾಸ್ಯ ಕಲಾವಿದರನ ಒಕ್ಕಟ್ಟಡೆ ಬಿರ್ದದ ಬೀರೆ ಪನ್ಪುನಂಚಿತ್ತಿನ ಯಕ್ಷಗಾನ ಕಾರ್ಯಕ್ರಮ ನಡಪರಂಡು. ಐನ್ಲ ತೂಲೆ, ಬಂಜಿ ನಿಲೀಕೆ ತೆಲಿಪುಲೆ. ಆಂಡ ಕಲಾವಿದರನ ಆರ್ಥಿಕ ಪರಿಸ್ಥಿತಿ ನಿಕುಲ್ಲ ಕೈ ಜೋಡಿಸಾಲೆ. ಇತ್ತೆದ ಪೊರ್ತುಡು ಆರ್ಥಿಕವಾದ ಪರಿಸ್ಥಿತಿ ಏರ್ನಲ ಎಡ್ಡೆಜ್ಜಿ. ಅಂಚಾದಿಪ್ಪುನಗ ನಿಕಲ್ಡ ಮನ ದಿಂಜಿದಕ್ಕೆ ಏನೊಂದು ಐತೆ, ಯಥಾಸಾಧ್ಯವಾಯಿನ ಆರ್ಥಿಕ ಸಹಾಯ ಮಲ್ಪುಲೆ. ಎಂಕಲ್ನ ಕಾರ್ಯಕ್ರಮವನ್ನು ತೂಲೆ, ಕಲೆ ಕಲಾವಿದರನ್ನು ಒರಿಪಾಲೆ. ಯಕ್ಷಗಾನ ಗೆಲ್ಗೆ. ತಂದಾನ. ಕಲಾಭಿಮಾನಿಲೆಗ್ ಉಡಲ್ ದಿಂಜಿನ ಸೊಲ್ಮೆಲು. ಮಾತೆರೆಗಳ ನಮಸ್ಕಾರ. ಯಾನು ನಿಖಿಲ ಮೋಕೆತ ಯಕ್ಷಬಳ್ಳಿ ಕಡಬ ದಿನೇಶ್ ರೈ. ಆತ್ಮೀಯ ಕಲಾಭಿಮಾನಿಲೆ, ಯಕ್ಷಗಾನ ಹಾಸ್ಯ ಕಲಾವಿದರನ್ನ ಶ್ರೇಯೋ ಅಭಿವೃದ್ಧಿಗಾದ ಉಂಡಾಯಿನಂಚಿನ ಒಂಜಿ ಸಂಸ್ಥೆ ಯಕ್ಷಗಾನ ಹಾಸ್ಯ ಕಲಾವಿದರ ಒಕ್ಕೂಟ. ಈ ನಿಲೆಟೆಂಕುಲು ಆಟದ ಆಯನ ಪನ್ಪಿನಂಚಿನ ಒಂಜಿ ಲೇಸನ ದೀವೊಂದ. ಒಂಜಾತ ದಾದಲ್ಲ ಯಕ್ಷಗಾನ ಹಾಸ್ಯ ಕಲಾವಿದರಿಗೆ ಸಕಾಯ ಮಲ್ಪೊಡು ಪನ್ಪಿನ ಉದ್ದೇಶ ಉಂಡು. ಅಂಚಾದ ಮಾತ ಕಲಾಭಿಮಾನಿಲು ಈ ಕಾರ್ಯಕ್ರಮವು ಪೂರ್ಣ ಪ್ರಮಾಣದ ಸಕಾಯ ಮಲ್ಪೊಂದು ಈ ಮೂಲಕ ತನಕುಲ್ಟ ವಿನಂತಿ ಮಲ್ತೊನೆ. ನಿಖಿಲ ಮೊಕೆದ ಯಕ್ಷಬಳ್ಳಿ. ನಮಸ್ಕಾರ. ತಂದಾನ. ತುಳುನಾಡ ಬದಲಿಗೆ. ಯಾನಿಕ್ಲೆನ ಪ್ರಶಂಸಿಕೆ ಮಲ್ಪುನ ನಮಸ್ಕಾರ. ಕೊರೋನಾರ್ದವರೆ ಆರ್ಥಿಕವಾದ ಸಂಕಷ್ಟಕ್ಕೀಡಾಯಿನಂಚಿನ ಯಕ್ಷಗಾನ ಹಾಸ್ಯ ಕಲಾವಿದರನ್ನ ಎಡ್ಡೆ ಪುಗುಬೋಡದು ಆಟದ ಆಯನ ಪನ್ಪುನ ಯಕ್ಷ ಹಾಸ್ಯ ಕಾರ್ಯಕ್ರಮನ ಮಲ್ತೊಂದುಲ್ಲ. ನೆಕ್ ಸರ್ವ ಧರ್ಮದ ಮಲ್ಲ ಕಲಾಭಿಮಾನಿಲು ಮಾತೆರ್ಲ ಎಂಕ್ಲೆಗ್ ಸಹಕಾರ ಕೊರಡು, ಪ್ರೋತ್ಸಾಹ ಕೊರಡೊಂದು ಈ ಮೂಲಕ ವಿನಂತಿ ಮಲ್ತೊಂದುಲ್ಲ. ನಮಸ್ಕಾರ. ಯಕ್ಷಗಾನ ಕಲಾಭಿಮಾನಿಗಳಿಗೆ ಪೂರ್ಣೇಶಾಚಾರ್ಯ ಮಲ್ಪನ ನಮಸ್ಕಾರ. ಯಕ್ಷಗಾನ ಹಾಸ್ಯ ಕಲಾವಿದರ ಒಕ್ಕೂಟದ ವತಿಯಿಡ್ದು ಆಟದ ಆಯನ ಪನ್ಪಿನ ವಿನೂತನ ಯಕ್ಷಗಾನ ಲೈವ್ ಕಾರ್ಯಕ್ರಮಕ್ಕೆ ಚಾಲನೆ ತಿಕ್ಕುದುಂಡು. ಕಲಾವಿದರಿಗೆ ಪ್ರೋತ್ಸಾಹ ಕೊರ್ಪಿನ ನಿಟ್ಟಿಡು ಈ ಕಾರ್ಯಕ್ರಮದ ಆಯೋಜನೆ ಆತನು. ಕಲಾಭಿಮಾನಿಲು, ಕಲಾ ಪೋಷಕರಾಯನಂಚಿನ ಇನ್ನಕ್ಕೆ ಮಾತ ತನುಮನ ಧನ ಸಹಕಾಯ ಕೊರ್ದು ಈ ಕಾರ್ಯಕ್ರಮವನ್ನು ಯಶಸ್ವಿ ಮಲ್ಪಡೊಂದು ವಿನಂತಿ ಮಲ್ತೊಂದಿಲ್ಲ. ತಾನಿ ತಂದಾನ ತಂದನಾನ. ಮಾತರಿಗಳ ನಮಸ್ಕಾರ. ಯಾನು ನಿಖಲ್ನ ಮೋಕೆದ ಚೇತನ್ ರೈ ಮಾಣಿ ಬಂದುಲೆ. ಯಕ್ಷಗಾನ ಹಾಸ್ಯ ಕಲಾವಿದರ್ನ ಶ್ರೇಯೋಭಿವೃದ್ಧಿಗೆ ಉಂಡಾಯಿನ ಒಂಜಿ ಸಂಸ್ಥೆ ಯಕ್ಷಗಾನ ಹಾಸ್ಯ ಕಲಾವಿದರ್ನ ಒಕ್ಕೂಟ. ಈ ನಿಲೆಟ್ ಆಟದ ಆಯನ ಪನ್ಪುನ ಒಂಜಿ ಲೇಸನೆ ಮಾತ ಹಾಸ್ಯ ಕಲಾವಿದರು ಒಟ್ಟುಗೂಡ್ದು ದೀವೊಂದಿರು. ನೆತ್ತ ಉದ್ದೇಶ ಮಸ್ತ್ ಎಡ್ಡೆ ರೀತಿದ. ಯಕ್ಷಗಾನದ ಹಾಸ್ಯ ಕಲಾವಿದರಿಗೆ ಸಹಾಯ ಮಲ್ಪನ ಉದ್ದೇಶೋಡು ಈ ಸಂಸ್ಥೆ ಉಂಡಾತನು. ಅಂಚಾದು ಮಾತ ಕಲಾಭಿಮಾನಿ ಬಂದುಲು, ಕಲಾ ಪ್ರೋತ್ಸಾಹಕೆರೆ ಈ ಯಕ್ಷಗಾನ ಹಾಸ್ಯ ಕಲಾವಿದರ್ನ ಒಕ್ಕೂಟಾಗಿ ತನ್ನಡ್ದ ಆಯ್ನಾತ್. ಬಾಲೆ ಗಣಪತಿಗೆ ಸುರುಕು ಸುಗಿತೊಂದು ಈ ಜಾಗಡಿತನ ಮಾತ ದೈವ ದೇವರಿಗೆ ತರೆ ತಗ್ಗಾದು, ಗುರು ಹಿರಿಯಕಳಿಗೆ ಮುಲ್ಪಡ್ದೆ ವಂದನೆ ಮಲ್ತೊಂದು, ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬೊಕ ನಮ್ಮ ಟಿವಿ ಮುಕುಲ್ನ ಒಟ್ಟು ಸೇರಿಗಿಡು ಯಕ್ಷಗಾನ ಹಾಸ್ಯ ಕಲಾವಿದರನ ಒಕ್ಕೂಟ ಮುಕುಲ್ನ ಮುತಾಲಿಕೆ ಡಾಪಿನಂಚಿನ ಹಾಸ್ಯ ಕಲಾವಿದರನ್ನ ಒಂಜಾತು ಸಕಾಯ ಗೊಬೋಡಾದು ನಡಪಣಂಚಿನ ಲೇಸು ಆಟದ ಆಯನ. ಬಂದುಲೆ, ಇನಿ ನಮ್ಮ ನಾಲ್ನೇ ಪಜ್ಜ ನಾಲ್ನೇ ಲೇಸುಡುಲ್ಲ. ಈ ಲೇಸ್ಗ್ ಇನಿ ಚಾವಡಿದ ಬಿನ್ನೆರಾದು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರಿಕಾರರು ಶ್ರೀಯುತ ದಯಾನಂದ್ ಜಿ ಕತ್ತಲ್ಸಾರ್ ಮೇರ್ನ ಮುತಾಲಿಕೆಡ್ ಹರೀಶ್ ಜೆ ಕೊಳೆಕಾಡಿ ಉದ್ಯಮಿಲು, ಅಂಚನೆ ನಮ್ಮ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಹಿರಿಯ ಸದಸ್ಯೆ ಉದ್ಯಮಿಲು ನಿಟ್ಟೆ ಶಶಿಧರ್ ಶೆಟ್ರು, ಅಂಚನೆ ನನ್ನೊರ್ತಿ ಅಪ್ಪೆ ವಿಜಯಲಕ್ಷ್ಮಿ ರೈ ಸಜಿಪ ಮುಕ್ಲೇನು ನಮ್ಮ ಚಾವಡಿಗೆ ಲೆಪ್ಪುನ ಪೊರ್ತು. ಮುಕ್ಲೇನು ಮಾತ ಚಾವಡಿಗೆ ಎದುಕೊನೊಡೊಂದು ತನಕುಲ್ಡಕ್ಕೆ ಏನೊಂದುಲ್ಲ. ಬಂದುಲೆ, ಯಕ್ಷಗಾನ ಹಾಸ್ಯ ಕಲಾವಿದರು ಇನಿ ಒಂಜಾತ್ ಜನಕುಲೇನು ತೆಲಿಪಾದು ಅಕ್ಕಲು ತೆಲಿಪೆರ ಆವನ್ನ ಸ್ಥಿತಿಗೆ ಬತ್ತ ಮುಟ್ಟುದಿರು. ಅಂಚಿನ ಅಕಲೇನು ಒಂಜಾತ್ ದದಾನ್ಲ ಸಕಾಯ ಮಲ್ಪೊಡು ಪನ್ಪಿನ ಉದ್ದೇಶಡು ಯಕ್ಷಗಾನ ಹಾಸ್ಯ ಕಲಾವಿದರ ಒಕ್ಕೂಟ ಉಂಡಾತನು. ಈ ಹಾಸ್ಯ ಕಲಾವಿದರನ ಒಕ್ಕೂಟಗು ಲೇಸನು ನಡಪವನಲ್ಪ ಒಂಜಾತ್ ಬೆರಿತಾಂಗ ಕೊರ್ನಕ್ಲು ನಮ್ಮ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ, ಅಂಚನೆ ನಮ್ಮ ಟಿವಿ ಮುಕಲ್ನ ಒಟ್ಟು ಸೇರಿಗೆಡು ಒಂಜಾತ್ ದಾನಿಲೆಡ ದನಲ್ನ ಸಕಾಯಕ್ಕೆ ನೋಡು, ಅವೇನು ಕಲೆ ಪ್ರದರ್ಶನ ಮಲ್ತದ ಆ ಮೂಲಕ ಕಲಾವಿದಗ ಮುಟ್ಟವುಡು ಪನ್ಪಿನ ಪ್ರಯತ್ನ ನೋಡಿವು ನಮ್ಮ ಉಲ್ಲ. ಹಾಸ್ಯ ಕಲಾವಿದರನ ಆಟದ ಆಯನಗ ನಮ್ಮ ಮಲ್ಲ ಬಿನ್ನೆರು ಚಾವಡಿಗೆ ಬತ್ತು ಸೇರಿದಿರು. ಅಕ್ಲೇನು ನಮ್ಮ ಮೋಕೆಟ್ ಎದುಕೊಂಡ ಪೊರ್ತು. ಗುರುಕರ್ರೆನ ಒಟ್ಟು ಒಂಜಿ ಮುತಾಲಿಕೆಡು ನಮ್ಮ ಚಾವಡಿಗೆ ಮಲ್ಲ ಬಿನ್ನೆರಾದ ಬತ್ತಿನಾರು ಹರೀಶ್ ಜೆ ಕೊಳೆಕಾಡಿ ಮೇರು ಉದ್ಯಮಿಲು. ಅರೇನು ನಮ್ಮ ಯಕ್ಷಗಾನ ಹಾಸ್ಯ ಕಲಾವಿದರನ ಒಕ್ಕೂಟದ ಪರವಾದಲ, ಅಂಚನೆ ನಮ್ಮ ಅಕಾಡೆಮಿದ ಪರವಾದಲ ಈ ಲೇಸುಗು ಮೋಕೆಡ್ ಎದುಕೊನುವ. ಆರೆಗ್ ಶಾಲ್ ಪಾಡ್ದು ಈ ಲೇಸುಗು ಎದುಕೊನೋಡೊಂದು ಕೇಣೊಂದುಲ್ಲ. ನಮ್ಮ ಯಕ್ಷಗಾನ ಹಾಸ್ಯ ಕಲಾವಿದರನ ಒಕ್ಕೂಟದ ಪದುಕೆ ರಘುರಾಮ್ ಕಾವೂರು ಮೇರು ಅರೆನ ಮೋಕೆಡ್ ಎದುಕೊಂದುಲ್ಲೆರ್. ಅಂಚನೆ ನಮ್ಮೊಟ್ಟುಗು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಹಿರಿಯ ಸದಸ್ಯರು ಉದ್ಯಮಿಲು ನಿಟ್ಟೆ ಶಶಿಧರ್ ಶೆಟ್ರುಲ್ಲೆರ್. ಆರೆಲ್ಲ ಈ ಲೇಸುಗು ಮೋಕೆಡ್ ಎದುಕೊನೋಡೊಂದು ಕೇಣೊಂದುಲ್ಲೆ. ನಾನೊರ್ತಿ ನಮ್ಮೊಟ್ಟುಗು ಅಪ್ಪೆ ಉಲ್ಲೆರ್ ವಿಜಯಲಕ್ಷ್ಮಿ ಅಕ್ಕ. ಆರೆಲ್ಲ ಈ ಲೇಸುಗು ಮೋಕೆಟ್ ಎದುಕೊನೋಡೊಂದು ಕೇನೊಂದುಲ್ಲೆ. ದಯಮಲ್ತದು ಅರೆಗ್ಲ ಈ ವೇದಿಕ್ ಚಾವಡಿಡ್ ಶಾಲು ಪಾಡ್ದು ಅರೆಲ್ಲ ಮಾನದಿಗೆ ಮಲ್ತದು ಎದುಕೊನೋಡೊಂದು ಕೇನೊಂದುಲ್ಲ. ಯಕ್ಷಗಾನ ಹಾಸ್ಯ ಕಲಾವಿದರನ ಒಕ್ಕೂಟೊಡ್ದು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಬೊಕ್ಕ ನಮ್ಮ ಟಿವಿದ ಒಟ್ಟು ಸೇರಿಗೆಡು ನಡಪನಂಚಿನ ಆಟದ ಆಯನದ ನಾಲನೇ ಪಜ್ಜದ ಉದಿಪನ ನಮ್ಮ ಗುರುಕರ್ರೆನ ಮುತಾಲಿಕೆಡು ಮಾತಾ ಬಿನ್ನೆರು ಒಟ್ಟು ಸೇರ್ದು ತುಡರು ಪತ್ತಾದು ನಂದಲ ಅರಳಾದು ಈ ಇಣಿತ ಆಟದ ಆಯನ ಬಂಗಾರು ಬುಡಿದಿ ಈ ಲೇಸುಗು ಚಾಲನೆ ಕೊರೊಡೊಂದು ಕೇಣಂದುಲ್ಲ. ಬಂದುಲೆ, ಕೊರೋನಾ ಪನ್ಪಿನ ಮಹಾಮಾರಿ ದಾರ ಸಾರ್ವಜನಿಕ ಕಾರ್ಯಕ್ರಮ ಪೂರ ಉಂತು ನಂಚಿನ ಈ ಪೊರ್ತುಡು ಯಕ್ಷಗಾನ ಪ್ರದರ್ಶನ ಆವಂದೇ ಇತ್ತು ನಡೆದವರ ಕಲಾವಿದರು ಬಾರಿ ಸಂಕಷ್ಟಡುಳ್ಳೇರು. ಕಲೆನು ನಂಬುದು ತನ್ನ ಜೀವನ ಸಾಗಿಸಾವು ನಂಚಿನ ನಮ್ಮ ಕಲಾವಿದರಿಗೆ ಒಂಜಾತ ದಾದನ್ಲ ಉಪಕಾರ ಮಲ್ಪೊಡು ಪನ್ಪನ ನಿಟ್ಟಿಡು ಪಿದಾಡಿ ನಂಚಿನ ಒಂಜಿ ಸಂಸ್ಥೆ ಯಕ್ಷಗಾನ ಹಾಸ್ಯ ಕಲಾವಿದರನ ಒಕ್ಕೂಟ. ಈ ಸಂಸ್ಥೆನ ಉಂಡು ಮಲ್ಪನಗ ನಮ್ಮ ಸುರೂಕು ಪಾತಿರ್ನಿ ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ದ ಸ್ಥಾಪಕ ಅಧ್ಯಕ್ಷರು ಪಟ್ಲ ಸತೀಶ್ ಶೆಟ್ರು ಆರ್ನ ಪೂರ್ಣ ಪ್ರಮಾಣದ ಸಹಕಾರದೊಟ್ಟಿಗೂ ಜ್ಞಾನಶಕ್ತಿ ಶ್ರೀ ಸುಬ್ರಹ್ಮಣ್ಯ ದೇವಸ್ಥಾನ, ಶ್ರೀ ಕ್ಷೇತ್ರ ಪಾವಂಜೆ ಮೂಲು ಒಂದು ಉದಿಪನ ಆಂಡ್. ಅವೆಡ್ದು ಬೊಕ್ಕ ಹಾಸ್ಯ ಕಲಾವಿದರನ್ನೇ ಒಟ್ಟು ಮಲ್ತದು ಅಕ್ಲನ ಮೂಲಕನೇ ಒಂಜಿ ಯಕ್ಷಗಾನ ಪ್ರದರ್ಶನ ಮಲ್ಪೋಡು ಪನ್ಪಿನ ನಿಲೆಟ್ಟು ಉಂಡಾಯಿನಂಚಿನ ಒಂಜಿ ಲೇಸು ಆಟದ ಆಯನ. ಇನಿ ಆಟದ ಆಯನದ ನಾಲ್ನೇ ಯಜ್ಞೆ ಬಂಗಾರು ಬುಡಿದಿ. ನಮ್ಮ ಈ ಲೇಸುಗೆ ಇನಿ ಮಾತಾ ಬಿನ್ನೆರು ಒಟ್ಟು ಸೇರ್ದು ಬಾರಿ ಪೊರ್ಲುಡು ಚಾಲನೆ ಕೊಡ್ತೇರು. ಬಂದುಲೆ, ನಮ್ಮೊಟ್ಟಿಗೂ ಉದ್ಯಮಿಲು, ಕಲಾ ಪೋಷಕರು, ಅಂಚನೆ ಈ ಕಲೆತ ಮಲ್ಲ ಅಭಿಮಾನಿ ಹರೀಶ್ ಜೆ ಕೊಳೆಕಾಡಿ ಮೇರುಳ್ಳೇರು. ಈ ಲೇಸುದ ಬಗ್ಗೆ ಆರ್ನ ಎಡ್ಡೆಪ್ಪುದ ಮದಿಪು. ವೇದಿಕೆ ನಮ್ಮ ತುಳು ಸಾಹಿತ್ಯ ಅಕಾಡೆಮಿ ಅಧ್ಯಕ್ಷರಾಯಿನ ಕತ್ತಲ್ ಸರ್ ಮೇರೆಗೆ ವಂದನೆಗಳನ್ನು ಸಲ್ಲಿಸ ಒಂದು ಅಂಚನೆ ಉದ್ಯಮಿಲಾಯಿನ ಅಂಚಿನ ಗಣ್ಯ ವ್ಯಕ್ತಿಲೇನು ಪೂರನ್ಲ ನೆನೆತೆಂದು, ತುಳು ಸಾಹಿತ್ಯ ಅಕಾಡೆಮಿ ಬೊಕ್ಕ ಯಕ್ಷಗಾನ ಹಾಸ್ಯ ಕಲಾವಿದರ ಒಕ್ಕೂಟ ಮೊಕುಲು ಈ ಕರೋನಾದ ಹತ್ರದ ಸಂಕಷ್ಟಡುಪ್ಪುನಂಚಿನ ಪರಿಸ್ಥಿತಿಡ್ ಇನಿ ಒಂಜಿ ಯಕ್ಷಗಾನ ಗೊಬ್ಬವೋಡು, ಅಂಚನೆ ಪಾಪದಕ್ಲೆಗ್ ಬಡಪದಕ್ಲೆಗ್ ಒಂಜಿ ಹೆಲ್ಪ್ ಮಲ್ಪೊಡು ಪನ್ಪುನ ಒಂಜಿ ಯೋಜನೆಗೆ ಜತದೇರು. ಐಕ್ ಬೋಡಾಯಿನ ಸಂಪೂರ್ಣ ಸಹಕಾರ ಎಂಕುಲು ಕೊರ್ರೆ ತಯಾರಾದುಲ್ಲ. ಎಂಕ್ಲೆಡ್ದು ಏತ್ ಆಪುಂಡ ಆತ ಸಹಕಾರ ಎಂಕುಲು ಇನಿ ಕೊರ್ಪ ಪಂಡದು. ಅಂಚನೆ ನನ್ನ ದುಂಬುಗಳ ಒಂದು ಒಕ್ಕೂಟ ಕಂಟಿನ್ಯೂ ಆದ್ ನನ್ನ ದುಂಬುಗಳ ಎಡ್ಡೆಡ್ಡೆ ಯೋಜನೆಯನ್ನು ಮಲ್ತೊನೊಂದು ಮಸ್ತ್ ಜನಕ್ಲೆಗ್ ಒಂಜಿ ಆರ್ಥಿಕ ಸಹಾಯ ಮಲ್ಪುನಂಚಿನ ಒಕ್ಕೂಟ ಆವಡು ಪಂಡದು ಶುಭ ಆಶಯ ಆಶಯ ಮಲ್ತದ್ದು. ಎನ್ನ ರಡ್ಡು ಪಾತೆರ ಮುಗಿಪುವೆ. ಜೈ ಹಿಂದ್. ಸೊಲ್ಮೆಲು ಎಡ್ಡೆಪ್ಪದ ಮದಿಪನು ಕೊರ್ನ ನಮ್ಮ ಹರೀಶ್ ಅಣ್ಣಗ್. ಅಂಚನೆ ನಮ್ಮೊಟ್ಟಿಗೂ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಹಿರಿಯ ಸದಸ್ಯರು, ಉದ್ಯಮಿಲು ನಿಟ್ಟೆ ಶಶಿಧರ್ ಶೆಟ್ರುಳ್ಳೇರು. ಆರ್ನ ಬಾಯಿಡ್ದು ರಡ್ಡಿ ಎಡ್ಡೆಪ್ಪದ ಪಾತೆರ. ಈ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಅಂಚನೆ ಯಕ್ಷಗಾನ ಹಾಸ್ಯ ಕಲಾವಿದರನ ಒಕ್ಕೂಟ ಮೊಗಲು ಮಲ್ಪುನಂಚಿನ ಕಾರ್ಯಕ್ರಮ ನಮ್ಮ ಟಿವಿದ ಸಹಕಾರೋಡು ಒಂದು ಈ ಕೊರೋನಾದ ಸಂಕಟದ ಟೈಮುಡು ಕಲಾವಿದರ್ನಗಲು ಭಾಳ ಕಷ್ಟೋಡುಲ್ಲೇರು. ಅಗಲೆಗ್ ಅಗಲ್ನ ದೈನಂದಿನ ಜೀವನನೇ ಭಾರಿ ಕಷ್ಟೋಡುಂಡು. ಅಂಚಿನ ಈ ಒಂಜಿ ಪೊರ್ತುಡು ಈ ಒಂಜಿ ಕಾರ್ಯಕ್ರಮವನ್ನು ಮಲ್ತದು ಐಟ್ ದಾದಾಂಡಲ ಒಂಜಿ ಕಲೆಕ್ಷನ್ ಆಂಡ ಒಂದಾಂಡ ಅವು ಅಗಲೆಗ್ ಕೊರ್ಪಿನಂಚಿನ ಒಂಜಿ ವ್ಯವಸ್ಥೆ ಒಂದು ಮಲ್ತೊಂದುಲ್ಲೇರು. ಈ ಕಾರ್ಯಕ್ರಮ ಎಡ್ಡೆ ಆವಡು, ಈ ಕಲಾವಿದರಿಗೆ ನನಾತ್ ಸಕಾಯ ತಿಕ್ಕಡು ಪನ್ಪಿನ ಒಂಜಿ ಎಡ್ಡೆ ಮನಸ್ಸುಡು ಎಡ್ಡೆಪ್ಪು ಬಗೆತೊಂದು ಈ ಕಾರ್ಯಕ್ರಮಗೂ ಶುಭ ಹಾರೈಸೊಂದುಲ್ಲ. ಎಂಕಲ್ನ ಅಧ್ಯಕ್ಷರು ಮೂಲುಲ್ಲೇರು. ಆರ್ ಈ ಆರ್ನ ಒಂಜಿ ಸ್ವಂತ ಒಂಜಿ ವಿವೇಚನೆಡು ಈ ಕಾರ್ಯಕ್ರಮ ಮಲ್ತೊಂದುಲ್ಲೇರು. ಈ ಕಾರ್ಯಕ್ರಮಗೂ ಪೂರ್ಣ ಪ್ರಮಾಣದ ಸಹಕಾರ ಕೊರೊಂದುಲ್ಲೇರು. ಅರೆಗ್ ಯಾನ್ ತುಂಬು ಹೃದಯದ ಎನ್ನ ಉಡಲ ದಿಂಜಿದ ಸೊಲ್ಮೆ ಸಂದಾಂದುಲ್ಲೆ. ಅಂಚನೆ ಎಂಕಲ್ನ ಸದಸ್ಯರು ಎಂಕಲ್ನ ಒಟ್ಟಿಗೆ ಬೆನ್ಪಿನಾರು ವಿಜಯಕ್ಕ ಆರು ಸಮೇತ ಈ ಕಾರ್ಯಕ್ರಮಗೂ ವೈದ್ಯರು ಆರ್ನ ಎಡ್ಡೆಪ್ಪನು ಕೊರೊಂದುಲ್ಲೇರು. ಅರೆಗಲ ಯಾನ್ ಎನ್ನ ಎಡ್ಡೆಪ್ಪು ಬೈಗತ್ತೊಂದುಲ್ಲೆ. ಅಂಚನೆ ಉದ್ಯಮಿಲ ಎನ್ನ ಕಡೆ ಕಾರ್ಲ ಅರ್ಲ ಎಂಕಲೆಗ್ ಸಹಕಾಯ ಮಲ್ದೇರು. ಮಗಲಿಗೆಲ್ಲ ಯಾನ್ ಎಡ್ಡೆಪ್ಪು ಬಗೆತ್ತೊಂದುಲ್ಲೆ. ಸೊಲ್ಮೆಲು. ಸೊಲ್ಮೆಲು. ಹಿರಿಯರಾದ ಎಡ್ಡೆ ಮದಿಪು ಕೊರ್ನಾರು. ನಾನ ನಮ್ಮೊರ್ತಿಗೆ ಇಪ್ಪನಾರು ಅಪ್ಪೆ ವಿಜಯಲಕ್ಷ್ಮಿ ಅಕ್ಕ ಆರ್ನ ಒಂಜಿ ರಡ್ಡು ಪಾತೆರ. ಆತ್ಮೀಯರೇ, ನಮ್ಮ ಮೂಜಿ ಸಂಯುಕ್ತ ಸಂಸ್ಥೆಲದ ಆಶ್ರಯಡು ನಡಪುನಂಚಿನ ಬಾರಿ ಪೊರ್ಲುದ ಕಾರ್ಯಕ್ರಮ ಆಟದ ಆಯನ. ಪುದರೆ ಬಾರಿ ಪೊರ್ಲುಂಡು. ನಮ್ಮ ತುಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷೆರ್ನ ಕನಸು, ಯೋಚನೆ, ಯೋಜನೆಲು ಪುರಾರ ಅಧಿಕಾರ ಸ್ವೀಕಾರ ಮಲ್ಪುನಾಗ ಮಸ್ತ್ ಇತ್ತನು, ಮಸ್ತ್ ಮಲ್ಲ ಮಟ್ಟಡ್ ಇತ್ತನು. ಎಂಕ್ಲೆನ ಅರ್ನ ಒಟ್ಟಿಗೆ ಒಯ್ತೊಂದು ಪೋವೊಂದಿತ್ತೇರು. ಆಂಡ ಈ ವಿಷಮ ಪರಿಸ್ಥಿತಿಡ ಈ ಕೊಂಚೂರು ಕಡಿವಾಣ ಬೂರ್ದಿತ್ತನು. ಆಂಡಲ ನಮ್ಮ ಚಾವಡಿಡ್, ಸಾಹಿತ್ಯ ಅಕಾಡೆಮಿದ ಚಾವಡಿಡ್ ನಿರಂತರ ಕಾರ್ಯಕ್ರಮ ನಡಪೊಡು ಪನ್ಪುನ ಉದ್ದೇಶಡು ಇಂಚಿನ ಒಂಜಿ ಎಡ್ಡೆ ಕಾರ್ಯಕ್ರಮಗು ಅನುವು ಮಲ್ತು ಕೊರ್ತೀರು. ಸುರುಟ್ಟಾದ್ ಅರೆಗ್ ಅಭಿನಂದನೆನ್ ಕೊರೊಂದುಲ್ಲೆ. ಅಂಚನೆ ದಿನೇಶ್ ರೈಕುಲು ಪಂಡೆರಿತ್ತೆ, ಹಾಸ್ಯ ಕಲಾವಿದೆರ್ನ ನಮನ ತೆಲ್ಪವನ ಹಾಸ್ಯ ಕಲಾವಿದೆರ್ನ ಬದುಕು ಬಾರಿ ಸಂಕಷ್ಟಡು ಉಂಡು ಬಂಡದು ನಿಜವಾದ ಅಂದ್. ಅಂಚಿನಕ್ಲೆಗ್ ಇಂಚಿನ ಒಂಜಿ ವೇದಿಕೆದ ಮೂಲಕ ಚೂರಾಂಡಲ ಸಹಾಯ ಆಪುನವು ಪನ್ಪುನ ಒಂಜಿ ಮಲ್ಲ ಒಂಜಿ ಎಡ್ಡೆಂತಿನ ಒಂಜಿ ಆಲೋಚನೆ. ಇಂಚಿನ ಆಲೋಚನೆಗೆ ನಮಕ್ ಪೂರ ಅಕ್ಲೆಗ್ ಸಹಕಾರ ಕೊರ್ಪುನಂಚಿನ ಶಕ್ತಿ ಸಾಮರ್ಥ್ಯನು ದೇವೇರು ಕೊರಡು, ಅಕ್ಲ್ನ ಒಂಜಿ ಕಲಾ ಜೀವನ ಎಡ್ಡೆ ಆವಡು ಪನ್ಪುನ ಒಂಜಿ ಹಾರೈಕೆದೊಟ್ಟಿಗೆ ಎಲ್ಲ ಗುರುಪೂರ್ಣಿಮೆ ಅಂಚ ಗುರುಕುಲ್ನ ಆಶೀರ್ವಾದ ನಮಕ್ ಮಾತ ಉಪ್ಪಡು ಪನ್ಪುನ ಒಂಜಿ ಕೋರಿಕೆದೊಟ್ಟಿಗೆ ಮಾತೆರೆಗ್ಲ ಗೌರವದ ವಂದನೆಲು. ಸೊಲ್ಮೆಲು. ಒಂಜಿ ಅಪ್ಪೆನ ಜಾಗಡ್ ಎಡ್ಡೆ ರಡ್ಡ್ ಮದಿಪುನು ಕೊಡ್ತೇರು. ಬಹುಶಃ ಆರ್ನ ಆಶೀರ್ವಾದದೊಟ್ಟಿಗೂ ಅಭಿಮಾನಿಲೆಲ ನಿಕಲ ಪೂರ ಆಶೀರ್ವಾದ ಎಂಕುಲ ಮಿತ್ತು ಉಪ್ಪುಡು ಪನ್ಪುನ ವಿಶ್ವಾಸದೊಟ್ಟಿಗೂ ನಮ್ಮ ಇತ್ತೆ ಗುರಿಕ್ಕರ್ರೆನ ಒಂಜಿ ಪಾತೆರಕೆಣ್ಣ ಪೊರ್ತು ಬಂದುಲೆ ಗುರಿಕ್ಕರ್ರೆನ ಎಡ್ಡೆಪ್ಪುದ ಮದಿಪು. ಕಡಲಿಡು ಪುಟ್ಟೋಡು ಗಾಳಿ, ಉಡಲಿಡು ಪುಟ್ಟೋಡು ಗೇನ. ಇನಿ ತುಳುವಪ್ಪೆನ ಮಟ್ಟಿಲ್ಡ್ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಅಂಚನೆ ಬಾರಿ ವಿಶೇಷವಾದ ಯಕ್ಷ ಹಾಸ್ಯ ಕಲಾವಿದರನ ಒಕ್ಕೂಟ ಇನಿ ನಡಪವುನಂಚತನಿ ಲೇಸಿಗೆ ನಮ್ಮ ಟಿ ವಿ ಬಾರಿ ಪೊರ್ಲಕಂಠದ ಬೆರಿತಾಂಗು ಕೊರ್ತುಂಡು. ಈ ಪೊರ್ತುಡು ಮಾತಿರನ್ಲ ಸುಗಿತೊಂಡುವೆ. ಒಂಜಿ ಸಂಗತಿಯಾನ ಈ ಮತ್ತರ ಮೆಡ್ದು ಪನ್ನೆರ ನೆನಪು ಮನ್ಪುವೆ. ಈ ನಮ್ಮ ಗೌರವಾನ್ವಿತ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಸದಸ್ಯರು ನಿಟ್ಟೆ ಶಶಿಧರ್ ಶೆಟ್ರುಲ್ಲೇರು, ಎಂಗ್ಲ ವಿಜಯಲಕ್ಷ್ಮಿ ಅಕ್ಕ ಉಲ್ಲೇರು, ಅಂಚನೆ ಎಂಗ್ಲ ದಿನೇಶ್ ಅಣ್ಣ ಉಲ್ಲೇರು, ಎಂಗ್ಲ ಮಾತ ಸದಸ್ಯರನಕುಲು ಚೇತಕಣ್ಣೆ ಉಲ್ಲೇರು, ಮಾತ ಸದಸ್ಯರನಕುಲು ಪರಿಪೂರ್ಣವಾಯಿನ ಚಿತ್ತನ ಸಹಕಾರ ಕೊರ್ನೆಡ್ದ ಅವರ ಈ ತೇರು ನಡಪುಂಡು. ಎಂಗ್ಲಗ್ ಇನಿ ಹರೀಶ್ ಅಣ್ಣೆ ನೇರ್ದುಂಬುಲ ಕೊಲೆಕಾಡಿದ ಹರೀಶ್ ಅಣ್ಣೆ ನಮ್ಮಕ್ ಮಸ್ತ್ ಕಾರ್ಯಕ್ರಮಕ್ಕೆ ತಿಕ್ಕದೇರು. ಆರೊಂಜಿ ಸಂಸ್ಥೆಡ್ ಬಾರಿ ವಿಶೇಷವಾದ ಯಜಮಾನ ಅದು ನಡಪವನ ತೊಟ್ಟಿಗೆ ಕಲಾವಿದರನ್ನ ಮಸ್ತ್ ಕಷ್ಟೊಳಿಗಾರ ಇತ್ನೇಟ ಸ್ಪಂದಿಸೈನಾರೆ ಬಾರಿ ವಿಶಾಲವಾಯಿನ ಮನಸ್ತಾರೆ. ಈ ಪೊರ್ತುಡು ನಂಗೆ ಯಕ್ಷ ಹಾಸ್ಯ ಕಲಾವಿದರಿಗೆ ಮಲ್ಲ ಸಹಕಾರ ಕೊಡ್ದಿನದ ಕಾರ್ಯಕ್ರಮಗಾರ ಬೈದೇರು. ಅರೆಗ್ ಆತ ಮಾತ್ರತ್ ಬತ್ತು ಕುಳ್ಳಿಪೆಟ್ಟಿಗೆ ಆರ್ ಎಂಕಲ್ನ ಅಕಾಡೆಮಿದೊಂಜಿ ಸದಸ್ಯರು ಎಂಚಕೆಂಡ ಅಕಾಡೆಮಿಡ್ದು ಒಂಜಿ ಶಾಶ್ವತವಾದ ಜೀವಮಾನ ಪರ್ಯಂತ ಅಕಾಡೆಮಿಡ್ದೊಂಜಿ ಪುಸ್ತಕ ಅಕ್ಕಲ್ ನಡೆಪೋಪುಂಡು, ಒಂಜಿ ಮದಿಪು ಪಣಪನ ಪುಸ್ತಕ. ಆ ಮದಿಪು ಪಣಪಿನ ಪುಸ್ತಕದ ಒಂಜಿ ಚಂದಾದಾರಿಕೆ ಆರ್ ದೆತೊಂಡೇರು. ಆತ ಪ್ರೀತಿಯರಿಗೆ ಅಕಾಡೆಮಿದ ಮಿತ್ತು ಇಂಚೆನೆ ಆರ್ನ ಈ ಕೊಡುಗೆ ನಂಗೆ ಉಂಡು. ಅರೇನ ಈ ಪೊರ್ತುಡು ಯಾನ್ ನೆಂಪು ಮಲ್ತೊಂಡಬೆ. ಯಾನ ಯಕ್ಷ ಹಾಸ್ಯ ಕಲಾವಿದರಡ ಪನ್ಪುನೀತೆ ಒಂಜಿ ಕತೆ ನೆನಪು ಆಪುಂಡು, ಯಾಕೆಂಡ ಬೋರ್ಡ್ ಆಪುಂಡು. ಬೆನ್ನಿ ಬೆನ್ನೊಂದಿತ್ತೀರು ನೆರೆ ಕೆರೆತ ನಾಲೈದು ಜನ ವಿಶಾಲವಾಯಿನ ಚಿತ್ತನೆ ಕಂಡೋಡು. ಬೆನ್ನಿ ಬೆನ್ನೊಂದಿಪ್ಪುನಾಗ ಒರಡ್ದೊರನೆ ಇಂದ್ರದೇವರು ಶಾಪ ಕೊರಿಯರಿಗೆ ಮೊಕ್ಕುಲು ಏಪತ್ತೊಂಡ್ಲು ಇಂದ್ರನ ಸುಗಿಪುನ ಬುಡಿಯರು ಕಾಂಡಲಕ್ಕದ ಬೆನ್ನಿಗೆ ಒಪ್ಪುನೆ ಇಂದ್ರನ ಸುಗಿತಿಜರು ಬೆಚ್ಚಾಂಡ್ ಶಾಪ ಕೊರಿಯರಿಗೆ ಏಪ ನಂಕ್ ಈಶ್ವರ ದೇವರು ಡಮರು ಬೊಟ್ಟುವೆರ ಆನಿಯಾನು ಬರ್ಸ ಪಾಡುವೆ ಆತನೆಟ್ಟ ಮಕ್ಕಳು ಬೆನ್ನಿ ಬೆನ್ರೆ ಬಲ್ಲಿ ಬಣ್ಣದ ಶಾಪ ಕೊರಿಯರಿಗೆ. ಈತನಗ ಮಾತಿರ್ಲ ಬೆನ್ನಿ ಬೆನ್ಪುನ ಉಂತವರು ಇಂದ್ರನ ಶಾಪ ನಡಪೊಡತ್ತ ಅತುರ್ತನಗ ಮಾತ ರೈತರ್ನಕುಲು ಇಂದ್ರನ ಶಾಪ ಆಯಿ ನಡೆದವರ ಬೆನ್ನಿ ಬೆಂದಣ್ಲ ಪ್ರಯೋಜನಜ್ಜಿ ಕಂಡ ದತ್ತದ್ಲ ಪ್ರಯೋಜನಜ್ಜಿ ಬಣ್ಣದ ಅಕ್ಲನಾತಿಗೆ ಮನಿಪ್ಪಂದೆ ಕುಳ್ಳಿಯರು ಅಕಲು ಜಡ್ಡು ಕಟ್ಟಿಯರು. ಅಂಡ ಒರಿ ರೈತೆ ಬರ್ಸ ಬರಡು ಬರಂದ ಕುಲ್ಲರು ಎರುಬೋರಿನ ದೇರಂದು ಪೋಯಿ ಕಂಡೊಂದು ದಿನೋಲ ದಪ್ಪೆರೆ ಸುರು ಮಲ್ತೆ ಬರ್ಸ ಬರ್ಪೂಜಿ ಬೆನ್ನಿ ಆ ಪೂಜೆ ಆಂಡಲ ಅಂಚೆನೆ ಕತ್ತದು ಕಣದ ಕಿದಕ್ಲಿಡ ಕಟ್ಟದು ಮೇಪಾವೆ ಮೇಪಾವೆ ಕಟ್ಟದು ಕಟ್ಟುವೆ. ಬಾಕಿದಕ್ಕಲು ಮಕ್ಕರ ಮಲ್ಪೆರ್ ಅಂದ ಮಾರೆ ದಾಯಿಗೆ ಬರ್ಸ ಬರ್ಪೂಜಿಂದು ಇಂದ್ರ ಶಾಪ ಕೊರ್ದಾತಂಡು ಈ ದಾಯಿಗೆ ಬೊಕ್ಕಲ ದಪ್ಪುವ ಇಪ್ಪಡು ಎಂದು ಪಂಡೆ ಮನಿಪಂದೆ ಆತೆ ಶಬ್ದ ಪಂಡೆ. ಉಂದೇನು ತೂದು ಪಾರ್ವತಿಗೆ ತೆಲಿಕೆ ಬರ್ಪುಂಡು ಅಂದೆ ದೇವರೇ ಇಂದ್ರ ಶಾಪ ಕೊರ್ತೀರು ಈರ್ನ ಡಮರು ಆಡಂಡ ಮಾತ್ರ ಡಮರು ಆಡಂಡ ಮಾತ್ರ ಬರ್ಸ ಬರ್ಪುಣಿಗೆ ಇಜಿಂಡ ಬರ್ಸ ಬರ್ಪುಜಿಂದ ಶಾಪ ಕೊಡ್ತೀರಿ ಈರ ಅವೇನು ನಡಪೈರ ಆಪುಜಿ ಅಂಡ ದಿನೋಲ ದಪ್ಪು ಬೆತ್ತ ಅಪಗ ಪಾರ್ವತಿಡ ಪಣ್ಪೆರೆ ಈವರ ಪೋದು ನರಮಾನೆ ಹೊರಟು ಬೋದು ಆಡಕ್ಕೇನು ದಾದ ಉತ್ತರ ಪಣ್ಪೆ ಅಂತ. ಪಾರ್ವತಿ ಅಪ್ಪೆ ನರಮಾಂದಿ ಒರಿಟ್ಟು ಪೋದು ಕೇಣ ಬೇರಿಗೆ ಈ ದಾಯ ದತ್ತೊಂದುಳ್ಳ ಐಕ ಆಯ ಬಂಡ್ಪೆಗೆ ಅಪ್ಪೆರೆ ಯಾನು ಒಂಜಿ ವೇಳೆ ದಪ್ಪುನವೇನು ಉಂತಾಯಂಡ ನನ್ನ ಒಂತ ಸಮಯ ಪೋಡ್ದು ಉಳ್ಳಾಯಿಗೆ ಎಂಕುಲ ಮಿತ್ತು ಕರುಣೆ ಬರ್ಪುಂಡು ಆರು ಡಮರು ಆಡಬೇರು ಎಂಕುಲು ನರಮಾನಿ ಮಾತ್ರ ಅತ್ತತೆ ಪಶು ಪಕ್ಷಿ ಸಕಲ ಚರಾಚರ ಜೀವಿಲು ದೇವೇರು ನಟ್ಟು ಬೇರು ಆರು ಖುಷಿಯಾದ ಡಮರು ಆಡಬೇರು ಅಪಗ ಬರ್ಸ ಬನ್ನಗ ಎಂಕ್ಲಿಗೆ ಉಣಿಯರದಾದೆಪ್ಪುಂಡು ಯಾನು ಒಂಜೇಳು ದತ್ತು ಪಾಡ್ದಿತ್ತೆಂಡ ಬಿತ್ತು ಬಿತ್ತಿದಿತ್ತೆಂಡ ಬರ್ಸ ಬತ್ತಿ ಬೆಟ್ಟಿಗೆ ಕೊಡುಪುಂಡತ್ತೆ ಅಪಗಾನ್ಲ ಉಣೆರೆ ಆಪುಂಡತ್ತೆ ಎಂದು ಪಂಡೆಗೆ ಉನೇನೆ ಕೇಂಡದು ಉಲ್ಲಾಯಗ ಖುಷಿಯಾಂಡು ಇಮೆನಂಚಿತ್ತಿನ ವ್ಯಕ್ತಿ ಜಡತ್ವದಾಂತೆ ನಿರಂತರವಾದ ಚೈತನ್ಯ ವ್ಯಕ್ತಿ ಉಳ್ಳೆತ್ತಂದು ಡಮರು ಬಾರ್ಸೆಯರಿಗೆ ಬರ್ಸ ಬತ್ತಂಡಿಗೆ ಪಾರ್ವತಿಲ ಈಶ್ವರ ಪ್ರತ್ಯಕ್ಷ ಅನುಗ್ರಹ ಕೊರಿಯರಿಗೆ ಮೂಲು ಇತೇಪುನು ಯಕ್ಷಹಾಸ್ಯ ಕಲಾವಿದರಿಗೆ ಮೂಲು ಗಂಟು ತಿಕ್ಕುಜಿ ಅಕುಲು ತನ್ಕಲ್ನ ಪ್ರತಿಭೆನ ಸಾನೆ ಕೊರೊಂದುಳ್ಳೇರು ಅವು ಇಲ್ಲಲಿತ್ತಂಡ ಜಡ ಆಪುಂಡು ಕೊಡುಗೈ ದಾನಿಲ್ಡೆಯನ ಕೈ ಮುಗಿದ ನಟ್ಟುಬೆ ದಾಯಕಿಂಡ ಅವು ನೇರವಾದ ಯಕ್ಷ ಹಾಸ್ಯ ಕಲಾವಿದರನ್ನ ಬಂಡಾರೋಗೆ ಆ ಪಣ ಪೋಪುಂಡು ಅಕಲಿಗೆ ಮಾತೆರೆಗಲ ಅಕುಲು ಪಟ್ಟದು ಕೊರ್ಪೇರು ಬಡವೇರ್ನ ಬಂಜಿಗೆ ಕಲಾವಿದರನ್ನ ಬಂಜಿಗೆ ಕೊರೊಂದಂಡ ಕಲಾಮಾತೆ ಸರಸ್ವತಿ ಏಪಲ ಒಲಿವೆರು ನಿಗಲು ಮಾತಿರ್ಲ ಆ ಕಲಾವಿದರನ್ನ ಬೆರಿಬೊಟ್ಟುಲೆ ಕಾಲಿ ಯಕ್ಷಗಾನ ಕಲಾವಿದರು ಮಾತ್ರ ತೆಂಗ್ಲಿಗೆ ಬೇದೆಜ್ಜಿ ದೈವಾರಾಧನ ಕಲಾವಿದರುಳ್ಳೇರು ನಾಟಕದ ಕಲಾವಿದರುಳ್ಳೇರು ಸಂಗೀತ ಕಲಾವಿದರುಳ್ಳೇರು ಮೊಕ್ಲಿನ ಮಹತ್ವನ ಗುರುತಿಸದು ನಾನು ದುಂಬುದ ದಿನೊಕ್ಲಡಿ ವೇದಿಕೆಡೆ ಕಾರ್ಯಕ್ರಮ ಮಲ್ಪೊಡ ಪನ್ಪನಂಚೆತ್ತನ ಅಂಗ್ ತೊಡು ಎಂಕಲ್ನ ಉಂಡು ನಮ್ಮ ಟಿವಿಲ ಸಹಕಾರ ಕೊರ್ಪುಂಡು ಪಂತುಂಡು ಅವನ ದುಂಬು ದಿನಕ್ಲು ನಡಪಾವ ನಿಕಲ್ನ ಸಹಕಾರ ಆಶೀರ್ವಾದ ಏಪಲ ಇಪ್ಪಡೆ ಈ ಪೊರ್ತುಡಿ ಅನ್ನ ಮೂಜಿ ಜನನ ಪ್ರತಿ ಸಾರಿ ನೆನಪು ಮಲ್ಪೆ ಒಂಜಿ ಎಂಕಲ ಕಡಬ ದಿನೇಶ್ ರೈಕುಲು ಒಂಜಿ ಕೋಡಪದವು ದಿನೇಶನ್ನೇ ಬೊಕ್ಕೊಂಜಿ ಎಂಕಲ್ನ ಸಿಕೆ ಪ್ರಶಾಂತ್ ಮುಕ್ಕುಲು ಬತ್ತದ ಭಾರಿ ಉಮೇದಿಡುನೇನ ಮಲ್ತೊಂದುಳ್ಳೇರು ಅಂಚನೆ ಎಂಗ್ಲ ಸೀತಾರಾಮ್ ಕುಮಾರ್ ಕಟೀಲ್ ಆದಿಪ್ಪು ಪ್ರಜ್ವಲ ಆದಿಪ್ಪು ಬೊಕ ಇಡೀ ಅಕಲ್ನ ಹಾಸ್ಯ ಕಲಾವಿದನ ಒಕ್ಕೂಟಗು ಯಾನ್ ಎಡ್ಡೆಪ್ಪುನ ಬಯಕೊಂದುಲ್ಲೆ ಸೊಲ್ಮೇಲು. ಸೊಲ್ಮಲು ಗೊರಿಕಾರ್ರೆ ಒರಿ ಕಲಾವಿದೆ ಅದು ಸಂಘಟಕೆ ಅದು ಇನಿ ಬಾರಿ ಮಿತ್ತ ಮಟ್ಟದೊಂಜಿ ಮಾನಾದಿಗದ ಮನೆಟ್ಟು ಕುಳ್ಳಿನಾರು ಎಂಕಲ್ನ ಗೊರಿಕಾರ್ರು ದಯಾನಂದ್ ಜಿ ಕತ್ತಲ್ ಸರ್ ಕಲೆ ಕಲಾವಿದರಿಗೆ ಸದಾ ಪ್ರೋತ್ಸಾಹ ಕೊರ್ಪಿನಾರು. ಅಂಚಾದ ವಿಶೇಷವಾದ ಯಾನ್ ಕೊಡೋರ ಆರು ಪಣ್ಣ ಪಾತ್ರನ ಒತ್ತುದು ಕೊರ್ಪೆ. ಕಲಾವಿದರು ಕಲೆக்கு ಸಂಬಂಧಪಟ್ಟನ ಎಟ್ಲ ತುಳು ಭಾಷೆಗೆ ಸಂಬಂಧಪಟ್ಟನ ಅಂಚಿನ ಒವ್ವೇ ಒಂಜಿ ಲೇಸು ನಡಪಾವುನ್ಲ ವೇದಿಕೆ ನಾರು ಕೊರ್ಪೇರು ಆರ್ನ ಪೂರ್ಣ ಪ್ರಮಾಣದ ಸಕಾಯ ಮಲ್ಪೇರು ಪನ್ಪಿನದ ವಿಶ್ವಾಸದ ಒಟ್ಟುಗು ಈತ್ ಪೊರ್ತು ಎಡ್ಡೆಪದ ಮದಿಪನು ಕೊರಿಯರು. ಕಲಾವಿದರಿಗೆ ಬೋಡಾದ ನಡಪಣಂಚಿನ ಈ ಲೇಸುಗೆ ಪೂರ್ಣ ಬೆಂಬಲ ಕೊಡ್ದು ಎಂಕಲ್ನ ಬೆರಿ ತಟ್ಟದು ಬೆರಿ ಬೊಟ್ಟುದು ಪ್ರೋತ್ಸಾಹ ಕೊರ್ಪಿನಾರು. ಅಪಗಪಗ ಮಾರ್ಗದರ್ಶನ ಮಲ್ತೊಂದು ಅಂಚತ್ತು ಇಂಚ ಪೋಲೆ ಇಂಚ ಮಲ್ಪಲೆ ಪಂಡದ ಎಂಕ್ಲೆಗ್ ಅಪಗಪಗ ಲೆಪ್ಪನು ಕೊಡ್ದು ಪಾತೆರ್ನಾರು. ಅರೆಗ್ ಯಕ್ಷಗಾನ ಹಾಸ್ಯ ಕಲಾವಿದರ್ನ ಪರವಾದ ಒಂಜಿ ಉಡಲ್ದಿಂಜಿ ಸೊಲ್ಮೆಲ್ನ ಸಂದೈತ ಮಲ್ತೊನೆ ಬಂದುಲೆ ನಮ್ಮ ಲೇಸದ ಅಕೇರ್ದ ಪಜ್ಜಗು ಬರಂದುಲ್ಲ ಸೊಲ್ಮೆ ಸಂದೈತ ನಮ್ಮ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಸದಸ್ಯರು ಚೇತಕ್ ಪೂಜಾರಿ ಮೇರೆ ಮಾತೆರೆಗಳ ಬತ್ತಿ ಬಿನ್ನೆರೆ ಗೊಂಜಿ ಸೊಲ್ಮೆ ಸಂದೈತ ಮಲ್ಪೊಂದು ವಿನಂತಿ ಮಲ್ತೋನು. ನಮಸ್ಕಾರ. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಸಂಯೋಗಡು ಆಪಿನಂಚಿನ ಈ ಕಾರ್ಯದ ಅಖೇರಿದ ಪಜ್ಜಗ್ ನಮ್ಮ ಬರೊಂದುಲ್ಲ. ಅಂಚನೆ ಇನಿತ ಈ ಕಾರ್ಯಕ್ರಮದ ಗುರ್ಕಾರ್ಲು ವಯಸ್ಸೊನ್ನಂಚಿನ ನಮಕ್ ಎಡ್ಡೆ ರಡ್ಡು ಪಾತೆರ ಪಂಡಿನಂಚಿನ ಅಕಾಡೆಮಿದ ಅಧ್ಯಕ್ಷರಾಯಿನ ದಯಾನಂದ್ ಜಿ ಕತ್ತಲ್ ಸರ್ ಮೇರೆಗ್ ಸೊಲ್ಮೆ ಸಂದ ಒಂದುಲ್ಲ. ಅಂಚನೆ ಇನಿ ಪೊರ್ತುಗು ಸರಿಯಾದ ಬತ್ತದು ಎಡ್ಡೆ ಪಾತೆರನು ಪಾತೆರಿಯರು ಉದ್ಯಮಿ ಐನಂಚಿನ ಹರೀಶ್ ಜಿ ಕೊಲ್ಲೆಕಾಡಿ ಮೇರೆಗ್ ನಮ್ಮ ಯಕ್ಷಗಾನ ಕಲಾವಿದರನ್ನ ಲೆಕ್ಕರ್ದು ಸೊಲ್ಮೆ ಸಂದ ಒಂದುಲ್ಲೆ. ಅಂಚನೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಸದಸ್ಯರು ಎಂಗಲ್ನ ಹಿರಿಯಾರು ಮಾರ್ಗದರ್ಶಕರಾಯಿನಂಚಿನ ನಿಟ್ಟೆ ಶಶಿಧರ್ ಶೆಟ್ರುಲ್ಲೇರು ಉದ್ಯಮಿಲು ಅರೆಗ್ಲ ಸೊಲ್ಮೆ ಸಂದ ಒಂದುಲ್ಲೆ. ಅಂಚನೆ ಎಂಗಲ್ನ ಅಕಾಡೆಮಿದ ಅಕ್ಕ ವಿಜಯಲಕ್ಷ್ಮಿ ರೈ ಉಲ್ಲೇರು ಅರೆಗ್ಲ ಸೊಲ್ಮೆ ಸಂದ ಒಂದು. ಇನಿತ ಈ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬೊಕ್ಕ ನಮ್ಮ ಟಿ ವಿಡು ಟಿ ವಿದ ಸಂಯೋಗಡು ಆಪುನಂಚಿನ ಯಕ್ಷ ಹಾಸ್ಯ ಕಲಾವಿದರ್ನ ಆಟಿದಾಯನ ಒಕ್ಕೂಟ ಮೊಕುಲ ಈ ಕಾರ್ಯಕ್ರಮಗ್ ಬೆರಿತಾಂಗದ ಕೊರ್ನಕುಲು ನಮ್ಮ ಮೋಕೆದ ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ ಮೊಕುಲ ಸಂಯೋಗಡು ಆಪುನ ಮೊಕುಲ ಮೊಕುಲ ಬೆರಿತಾಂಗದೇರು. ಅಂಚನೆ ಓಂ ಶಕ್ತಿ ಶ್ರೀ ಸುಬ್ರಹ್ಮಣ್ಯ ಕ್ಷೇತ್ರ ಪಾವಂಜೆ ಮೊಕುಲನ ಸಹಕಾರ. ಅಂಚನೆ ನಮ್ಮ ತುಳುನಾಡ ಟ್ರಸ್ಟ್ ಮೊಕುಲ್ಲ ನಮಕ್ ಮಾರ್ಗದರ್ಶನ ಕೊಡ್ತೇರು. ಅಂಚನೆ ಇಂಥ ಮಾ ಬೈದಿನಂಚಿನ ಮಾತೆರೆಗ್ಲ ರಡ್ಡು ಎಡ್ಡಪ್ಪನ ಮೋಕೆ ಸಂದ ಅಂದು ಸೊಲ್ಮೆ ಸಂದ ಒಂದುಲ್ಲ. ಮಾತ ಬಿನ್ನೆರೆಡ ಒಂಜೆ ಪಾತೆರಡು ಚಾವಡಿ ನಾನ ಬುಡ್ದು ಕೊರಡುಂದು ಕೇಳೊಂದಿಲ್ಲ. ನಾನ ಮಾತ ಕಲಾಭಿಮಾನಿಲು ಕಂಟೆಲುದ್ದ ಮಲ್ತದು ಕಾತೊಂದಿಪ್ಪನ ಚಿನ್ನ ಕಾರ್ಯಕ್ರಮ ಆಟದ ಆಯನ ಅವೆಟ್ ಬಂಗಾರು ಬುಡಿದಿ ಇನಿ ನಿಕ್ಲ ದುಂಬು ಬರಿಯರುಂಡು ಬಂದುಲೆ ಇನಿತ ಈ ಲೇಸುಗು ನಮ್ಮೊಟ್ಟಿಗೂ ಸಕಾಯ ಮಲ್ತನಕ್ಲು ಡಾಕ್ಟರ್ ಬಾಲಚಂದ್ರ ಶೆಟ್ರು ದಂತವೈದ್ಯರು B C road, Sadananda Shetru Rangoli B C road, Udayakumar Rai Srinidhi rolling shutters, Yogish Vaibhav jewellers B C road, Dinesh Vaibhav jewellers Melkar, Rupesh Acharya ಅಂಚನೆ ಲಲಿತ ಕಲಾ ಆರ್ಟ್ಸ್ ಕುಡ್ಲ, ಪ್ರದೀಪ್ ಕುಮಾರ್ ಕಲ್ಕೂರ, ಹರೀಶ್ ಜಿ ಕೊಳೆಕಾಡಿ, ಅನಂತ್ ಶರ್ಮಾ ಸುಬ್ರಹ್ಮಣ್ಯ ಬೊಕ್ಕ ಗಣೇಶ್ ಸುಬ್ರಹ್ಮಣ್ಯ ಮುಕುಳು ಇನಿತ ಈ ಲೇಸ್ಗೆ ಒಂಜಾತ್ ಸಕಾಯನು ಕೊಡ್ತೇರು. ಆತ್ಮೀಯ ಕಲಾಭಿಮಾನಿಲೆ ಹಾಸ್ಯ ಕಲಾವಿದರ್ನ ಒಂಜಿ ಸಕಾಯಗು ಬೋಡಾದು ನಡಪಣಂಚಿನ ಈ ಲೇಸ್ ಆಟದ ಆಯನ ನಿಕ್ಲ್ನ ನಿಕ್ಲು ತೂವೊಂದಿತ್ಲಿಕೊನೆ ನಮ್ಮ ತುಳುನಾಡ್ ಟ್ರಸ್ಟ್ ರಿಜಿಸ್ಟರ್ಡ್ ನೆತ್ತ ಒಂಜಿ ಗೂಗಲ್ ಪೇ ನಂಬರ್ ಅಂಚನೆ ಅಕೌಂಟ್ ನಂಬರ್ ಬರೊಂದಿಪ್ಪುಂಡು. ನಿಕ್ಲು ದಾದಾಂಡಲ ಹಾಸ್ಯ ಕಲಾವಿದರಿಗೆ ಸಕಾಯ ಮಲ್ಪೊಡುಂದು ಮಲ್ಲ ಉಡಲ್ಡ್ ಮಲ್ಪಣಕ್ಲು ಇತ್ತಂಡ ದಯ ಮಲ್ತದು ಆ ಮೂಲಕ ಎಂಕ್ಲೆಗ್ ಸಕಾಯ ಮಲ್ಪೊಡುಂದು ತನುಕುಲ್ಡ ವಿನಂತಿ ಮಲ್ತೊಂದು ಈ ಯಕ್ಷಗಾನ ಹಾಸ್ಯ ಕಲಾವಿದರನ ಒಕ್ಕೂಟದ ಈ ಲೇಸ್ ಪೂರ್ಣ ಪ್ರಮಾಣದ ನಡಪೆರ ಸಹಕಾರ ಕೊರ್ನಕ್ಲು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಅಂಚನೆ ನಮ್ಮ ಟಿವಿ, ನಮ್ಮ ಟಿವಿದ ಶಿವಶರಣ್ ಶೆಟ್ರು ಬೊಕ್ಕಾರ್ನ ಮಾತ ಕೂಟದಕ್ಲೆಗ್ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಮಾತ ಪದುಕೆರಿಗೆ ಅಂಚನೆ ಸಿಬ್ಬಂದಿ ವರ್ಗದಕ್ಲೆಗ್ ಅಂಚನೆ ನಮ್ಮ ತುಳುನಾಡ್ ಟ್ರಸ್ಟ್ ರಿಜಿಸ್ಟರ್ಡ್ ಕುಡ್ಲ ಮಕ್ಕಳು ಮಾತ ಪದುಕೆರಿಗೆ ಅಂಚನೆ ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ ನೆತ್ತ ಸ್ಥಾಪಕ ಅಧ್ಯಕ್ಷರು ಬೊಕ ಪದುಕೆರಿಗೆ ಜ್ಞಾನಶಕ್ತಿ ಶ್ರೀ ಸುಬ್ರಹ್ಮಣ್ಯ ದೇವಸ್ಥಾನ ಶ್ರೀ ಕ್ಷೇತ್ರ ಪಾವಂಜೆ ಮುಕುಳಿಗಲ ಮುಲ್ಪರ್ದೆ ಉಡಲ್ ದಿಂಜಿ ಸೊಲ್ಮೆಲಿನ ಸಂದೈತ ಮಲ್ತೊಂದು ನಿಕ್ಲ್ನ ದುಂಬು ನಾನ ಬರಿಯರೆ ಪುಣಿ ಆಟದ ಆಯನದ ನಾಲ್ನೆದ ಯಗ್ಗೆ ಬಂಗಾರು ಬುಡೆದಿ. ಬಂಗಾರು ಬುಡೆದಿ ತೂಳೆ ಒಂಜಾತು ಜನಕ್ಕೂ ಶೇರ್ ಮಲ್ತದು ತೂಪುಲೇಕ ಮಲ್ಪುಲೆ ಎಂದು ತನುಕುಲ್ಡ ವಿನಂತಿ ಮಲ್ತೊನುವ. ಜೈ ಹಿಂದ್, ಜೈ ಕಲಾಮಾತೆ, ಯಕ್ಷಗಾನಂ ವಿಶ್ವಗಾನಂ. ಯಕ್ಷಗಾನ ಕಲಾಭಿಮಾನಿಗಳಿಗೆ ಪೂರ್ಣೇಶಾಚಾರ್ಯ ಮಲ್ಪನ ನಮಸ್ಕಾರ. ಯಕ್ಷಗಾನ ಹಾಸ್ಯ ಕಲಾವಿದರ ಒಕ್ಕೂಟದ ವತಿಯಿಡ್ದು ಆಟದ ಆಯನ ಪನ್ಪಿನ ವಿನೂತನ ಯಕ್ಷಗಾನ ಲೈವ್ ಕಾರ್ಯಕ್ರಮಕ್ಕೆ ಚಾಲನೆ ತಿಕ್ಕದಂಡು ಕಲಾವಿದರಿಗೆ ಪ್ರೋತ್ಸಾಹ ಕೊರ್ಪಿನ ನಿಟ್ಟಿಡು ಈ ಕಾರ್ಯಕ್ರಮದ ಆಯೋಜನೆ ಆತನು. ಕಲಾಭಿಮಾನಿಗಳು ಕಲಾ ಪೋಷಕರಾಯನಂಚಿನ ಇನ್ನಕ್ಕೆ ಮಾತ ತನುಮನ ಧನ ಸಹಾಯ ಕೊರತು ಈ ಕಾರ್ಯಕ್ರಮವನ್ನು ಯಶಸ್ವಿ ಮಲ್ಪಡೊಂದು ವಿನಂತಿ ಮಲ್ತೊಂದಿಲ್ಲ. ಸುರತ ಪೂಜನೆ ಪಡೆದ ಲೋಕದ ಸರ್ವ ಕಂಟಕನಾಶಮಲ್ಪುನ ಸಿರಿಬಿಣಕನ ಲಕ್ಕೋನಪ್ಪ ಲಕ್ಕೋನು. ಧರ್ಮೋ ರಕ್ಷತಿ ರಕ್ಷಿತಃ ಪಂದಿ ಹಿರಿಯಾಕುಲು ಪಂತಿನ ಪಾತಿರ ಅಂಡ ಧರ್ಮನು ನಮ್ಮ ರಕ್ಷಣೆ ಮಂತ್ರ ಧರ್ಮ ನಮ್ಮನ ಕಾತ ಒಂದು ಬರ್ಪುಣಿಗೆ ಧರ್ಮದ ತಾದಿಡಿ ಏರು ನಡಪೇರ ಆಯಗ ಬೆರಿಟಾಂಗಾದ ದೇವಿರುಳ್ಳರಿಗೆ ಪನ್ಪುನು ತೆರೆದಿನಕುಲು ಪಂತಿನ ಪಾತಿರ ಖಂಡಿತ. ಅವೇ ಪ್ರಕಾರ ಇನಿಕಾನಗಿ ತೇಜೋವತಿ ಸತ್ಯ ಧರ್ಮದ ನಿಲಿಟ್ಟು ರಾಜ್ಯಭಾರ ಮಲ್ತುಂದುಪ್ಪುನಾಯೆ ವಿಜಯವರ್ಣೆಯಾನೆ ಸರಿ. ದೇವರ ಕನ್ನ ನರಮಾನಿಂದ ಮಾತಾಡ ಬಣ್ಣೊಂದುಲ್ಲ. ಲೋಕೋದಕ್ಲು ಪನ್ಪುನ ಪಾತಿರಿಕೇನಗ ಉಡಲ ದಿಂಜಿದ ಬರ್ಪುನು ಕೇಚು ಆಂಡ ಆತ್ಯನ ಪನಿಗೆ ತೆರೆದಿನಕುಲು ಒಂಜಿ ಪಾತಿರ ಪಂತೇರಿ ರಾಜ ಸಿಂಹಾಸನ ಪನ್ಪುನವು ತೂವೆರ ಸುಪ್ಪತ ಸುಕ್ಕತ್ತಿಯದ ಗದ್ದಿಗೆ ಆಂಡ ಐಟು ಕುಲ್ದಿನಾಯಕ ಗೊತ್ತುಂಡ ಐಟು ಏತ್ತು ತರೆಬೆಚ್ಚ ಉಂಡು ಪನ್ಪುನವು ರಾಜೇನ ಅಡಿಗೆ ಕುಲ್ಲರ ಸಾಧ್ಯ ಇಜ್ಜಿ ಲೋಕకు ಬರ್ಪುನ ಸರ್ವ ಲೋಪ ಬಾಧೆಗಳಾಗಿ ತರೆ ಕೊರಡಾಪುಂಡು ನ್ಯಾಯ ತೀರ್ಮಾನ ಮಲ್ಪೊಡಾಪುಂಡು ಅಂಚಿನಲ್ಪ ಮನಸ್ಸುಲಾಯಿ ಬೇಜಾರಿತ್ತಿನಲ್ಲ ಲೋಕకు ಸರಿಯಾದ ನ್ಯಾಯ ಕೊರ್ಪುನ ಅರಸು ಕೇಚೋ ಇನಿ ಕಾಲಗ ಈಯೊಂಟಿಗೆ ಚಾಕ್ರಿದಾಯ ಇತ್ತಿನಲ್ಲ ನಾನು ಈತಿನಂಗೆ ಯಾನು ಚಾಕ್ರಿದಾಯಲಕ ತೂತನೆ ಪನಿಗೆ ಎನ್ನ ಆಪ್ತೆ ಎನ್ನ ಸಖೆ ಬಂದೆ ನಿನ್ನ ಮಾನ ಒಂದು ಬತ್ತಿನಾಯ ಯಾನು ದಯಪಂಡ ಈಲ ವೇಣಿಷ್ಠ ಎನ್ನೊಟ್ಟಿಗೆ ಇತ್ತಿನಾಯ ಅಂಡ ದಾದ ಮಲ್ಪುನು ಪಲ್ಲೆಗೆ ಎತ್ತೆತ್ತ ಪುರಿ ಎನ್ನಲ್ಲ ಬುರ್ತಿಜಿ ಪ್ರಾಯವರ್ಪಣ ಪುರ್ತುಡು ಹಿರಿಯಾಕುಲು ಒಂಜಿ ಪೊನ್ನನ ತೂದು ಮದಿಮೆ ಅಂತ ಕೊರಿಯರು ಆವಡತ್ತ ಅಂಡ ದಾದ ಮನ್ಪುನು ಪನಿಗೆ ಮದಿಮೆ ಅಂಡ ಆಯಿಜಿ ಸಂತಾನವಾಗಿತ್ತಿನ ಮಾತ್ರ ಆಗ ಮೋಕ್ಷ ದಿಕ್ಕುನು ಒಂದು ಹಿರಿಯಾಕುಲು ಪಂತೇರು ಸಂತಾನಕ್ಕೂ ಬೋಡಾದಕ್ಕೆ ಮದಿಮೇಲೆ ಆಪುನಿ ಅಂದಾತ್ತ ಅಂಡ ದಾದ ಮಲ್ಪುನು ಮದಿಮೆ ಆದ ಎತ್ತೋ ಸಮಯ ಕರಿದುಕೊಂಡು ಸಂತಾನ ಭಾಗ್ಯದಂತೆ ಎತ್ತ ಕರಿತೊಂದಿತ್ತಿನ ಪೊರ್ತುಡು ಹಿರಿಯಾಕುಲು ತಿರಿಪಾಯನ ಒಂಜಿ ಪಾತೆರ ಅಪ್ಪೆ ಕಾಳಿಕಾದೇವಿನ ಪಾದಮೂಲಕ ಪುಣ್ಯವರನ್ನು ಆರ್ಮಿನ ಕಾತನ್ವೇರೆಂದು ಅವೇ ಪ್ರಕಾರ ಅಪ್ಪೆ ಕಾಳಿಕೆಗೆ ಭಕ್ತಿನ ಪರಕೆ ನೊಂಜಿ ಪಂಡ್ಯ ಪನ್ನಿನ ತಟ್ಟು ಪನ್ನಿನ ಪಾತೆರ ನಾಳೆ ದೊಂಡದಾಪು ತುಂಬು ಕೊರಿಯರು ಒಂಜಿ ಪೊನ್ನವಾಳನ ಪುರುಷದ ರೂಪೋಡು ಆನಾಂಡದಾನೆ ಪೊನ್ನಾಂಡದಾನೆ ಸಂಪತ್ತು ಸಂಪತ್ತೆತ್ತ ಸಂತಾನ ಭಾಗ್ಯ ದಿಕ್ಕುನೆಂಕ್ ಬಾಲಕ ವಿದ್ಯಾಧರ ಎಂದು ಪುದರದಿಯ 24 ವಿದ್ಯೆನ ಕಲ್ತಿನ ಬಿರ್ಸೆದಿ ಆಲಾದು ಪೋಯಲ್ ಅಂಡ ದಾದ ಮಲ್ಪುನು ಪನಿಗೆ ಕೇಚು ಏತಿತ್ತಿನ ದಾನೆ ಮನಸ್ಸಿಗೆ ನೆಮ್ಮದಿಜ್ಜಿ ತಾನೆ ಪನ್ಪುನು ಪನು ಮಗಳು ಎನ್ನ ದಿಗದಗೆತ್ತರ ಬುಳಿಯ ಒಂದು ಬತ್ತಲು ಸರಿಯಾಯನ ಆನ ತೂದು ಮದಿ ಮಲ್ಪಡಾಯನ ಎನ್ನ ಧರ್ಮ ಅಂದತ್ತ ಪನಿಗೆ ಕರ್ತವ್ಯ ಓ ಒನ್ನಾಯನಾಲು ಬಲಿಯೊಂದು ಬರ್ನಗ ಅಮ್ಮಾಯನಾಯನ ಕರೆಂಟ್ ಕುಂತೆರ ಸುರುವಾಪುನ ಮಲ್ಲೆಗ ಮದಿಮೇಪ ಮಲ್ಪುನು ಪನ್ಪುನ ವಿಚಾರ ಅವೇ ಪ್ರಕಾರ ಏತೋ ಕಡಟಿಯ ನಾಡುಲಿನ ನಾಡೊಂದು ಬತ್ತೆ ಏತೋ ರಾಜಕುಮಾರಿಯನ್ನು ತೂಪಾಯ ಒಂಜಕ್ಲಾ ಒತ್ತೊಂಜಲು ದಾದ ಮಲ್ಪುನು ಪನು ಆಲು ಒತ್ತು ಜಲಂದಿ ನಮಕ ಮನಿ ಬಂದ ಕುಲ್ಲೆರಾಪುನ ಪನು ಆಟೆ ಇತ್ತೆ ಹೆಚ್ಚಿಗೆ ಕಲ್ತನ ಪೊಣ್ಣುಲು ಮಾತ ಎಲ್ಲೆಲ್ಲಿಯ ಮಟ್ಟದ ಆಣನ ಒಪ್ಪುಜೆ ದೇವಲ್ಲ ಇರ್ನ ಮಗಲ್ ಕಂಡಾಬಟ್ಟ ಕಲ್ತನ ಪೊಣ್ಣತ್ತ ಅಂಚಾದ ಪ್ರಗತೂಕ ಆವು ಕಲ್ತಿನ ಹೆಚ್ಚಾಂಡ ಅಂದತ್ತ ಕೇಚು ಕಲ್ಪವನ ನಮ್ಮ ಆಲೋಚನೆ ಆಲ್ಪಡು ಎತ್ತು ಕಲ್ಪವನು ಎಟ್ಟ ಸರಿಯಾದ ಬಾತಿರ ಪಂಡ ಅಂಚನೆ ಮನಿ ಬಂದ ಕುಲ್ಲೆರಾಪುನ ಪನಿಗೆ ಮಂತ್ರಿನಲ್ಲೇರು ಕುಮುದ ಪ್ರಿಯರು ಅರೆಗೆ ಜವಾಬ್ದಾರಿನ ಕೊರ್ತೆ ಎನ್ನ ಮಗಳಿಗೆ ಸರಿಯಾದ ಅನುರೂಪದಾನ ನಾಡೊಂದು ಬರೋಡು ವ್ಯವಸ್ಥೆ ನೀರು ಮಲ್ಪುರ ಅಟ್ಟನೆ ನೀರು ಮಲ್ಪೊಡೊಂದು ಮಂತ್ರಿನ ಮನಸ್ಸು ಮಲ್ತೇಡ ದಾಳ ಮಲ್ತಿಡ್ರಿ ಒತ್ತೊಂದು ತರತಗ್ಗಾದು ಹೋತೇರು ಇಟ್ನೆಟ ಸಭೆಗೆ ತೋಜಿಜೇರು ನಿಚ್ಚಲ ಈ ಪೊರ್ತುಗು ಬರ್ಪುನಾರು ದಾನೆ ಬೈದಿಗೇರಿ ಉಪ್ಪುನುಪ್ಪುನು ಕೊರ್ದು ಸಾಂಕಿನಂಚಿತ್ತ ಕಾವಂದೇರ್ನ ಪಾದಗು ತರೆನು ತಗ್ಗಾದು ಬೆರಿನ ಬಗ್ಗಾದು ಸೊಲ್ಮೆ ಸಂದಾವೊಂದುಲ್ಲ. ಮಂತ್ರಿಲೇ, ನಿಚ್ಚಲಯಾನ ಓಲಗಾಪುನ ಪೊರ್ತುಡು ಪೊರ್ತುಗು ಸರಿಯಾದ ಬರ್ಪುನಾರು ಈರು ಅಂದು ಆಂಡ ಏ ಪದದಲ್ಲ ಕೈ ನೀ ಆಯ್ತು. ಪೊರ್ತುಗು ಸರಿಯಾದ ಮಂತ್ರನಗಲೇ ಬರಿಯರ ಆಕಲಿ ಮಾತು ಓಡಿ ಪೋಯಾರುಂಡು, ಎಂಟಿನ ಮಾತು ಆಯಾರುಂಡು, ಮಲ್ಪಾಯಾರುಂಡು, ಮಲ್ಪರುಂಡು, ಅದು ಸುಲಭ ನಾವು. ಅಂದಯ್ಯ, ನೀರನ್ನ ಮೂಲಕುಲು ಯಾರಂತನ. ಓ ಕೇಚು, ಮಂತ್ರಿ ಬಂಡ ಅಂಚನೆ ಮಂತ್ರಿ ಆಯ್ಬತ್ತಾಯ ಆಯನಿಲ್ಲಡು ಗುಲ್ಲೇರಿ ಏರ್ನಿಲ್ಲಡು ಏಪ ಕುಮ್ಮನ ಪರಿಸ್ಥಿತಿ ಬರ್ಪುಂದ್ರ ಪನಿಯರ ಸಾಧ್ಯ. ಏರೇನೆಲ್ಲಡಿಗೆ ಅಂಚ ಬಂಡ ತಪ್ಪು ಎನ್ನರವಲ್ಲಿ ಲೋಕದ ಡೆಪ್ಪುಗು ಬೋಡಾದು ಮಂತ್ರಿಲೇ. ವೀರ್ಯವ ವಲ್ಲಡೆ ವೀರನಾಗು, ದರೆಯಳು ನಾನಾ ಚಮತ್ಕೃತಿಯ ವಲ್ಲಡೆ ಮಂತ್ರಿಯಾಗು. ಶಾಸ್ತ್ರೊಡೆ ಬರಿತಿಜರ. ಸಭಾಸ್ ಮಂತ್ರಿಲೇ, ಇರ್ನ ಪಾತಿರುಗೆ ಯಾನು ಮೆಚ್ಚಿಯೆ. ಕಾವಂದರೆ, ಓ, ಈರ್ನ ಪಾತೆರಗ ರಡ್ಡು ಪಾತೆರ ಪಣೊಂದುಲ್ಲ ಅಂದು ಈರು ಎಣ್ಣೆರವಲ್ಲಿ ತಾನೆ. ಒಂಜಿ ಎಲ್ಲಿಯ ವಿಷಯ ಸ್ವಾಮಿ? ಎಂಚಿನವು? ಏಪಲ ಪಿಲಿ ಪಿಲಿತ ಲೆಕ್ಕ ಇತ್ತನ್ನ ಮರ್ಯಾದಿ, ಪಿಲಿ ಪಿಲಿತ ಜಾಗೆನ ತತ್ತದ ಬಾರ ಬಲ್ಲಿ, ಅತ್ತ ಪಿಲಿತ ಜಾಗೆಗೆ ಎಲಿಕ್ಕುಲು ಬತ್ತದ ಉಂತಾರಲ್ಲ ಬಲ್ಲಿ, ಅಲ್ಪ ರಡ್ಡೆಟ್ಲ ಮರ್ಯಾದಿ ಬೋಪುನ ಪಿಲಿತ್ತ. ಇತ್ತ ಪಿಲಿ ಓಂಡು ಎಲಿ ಓಂಡು. ಈರು ಓಲಗನ ಕೊರ್ನದಾನ್ನ ಸರಿ, ಓಲಗನ ಕೊರ್ನಗ ಈರ್ನ ಬರಿಟು ಉಂತೊಡಾಯಿನ ಎಂಕಲ್ಲೆಕಂತನ ಮಂತ್ರಿ ಮಾಂಡಲಿಕೆರ್ನಕುಲು ಕೆಲಸದವು ನಮ್ಮಡ ಸಂಬಳಗೆ ಬೆನ್ಪುಡಾಕ್ಲೇನು ಪೂರ ಪೀಟಿಗೆ ಬಾತೆರ್ರ ಈರು ಸೇರ್ಸಾವಂಡರ್ನ ನಮ್ಮ ಘನತೆ ದಾದ. ಮಂತ್ರಿಲೇ, ಸರ್ವಲ್ಲ ತೆರಿದಿನಾರೀರು ಲೋಕ ಮುಖಡೊಂಜಿ ಪಾತೆರಂಡು ರಾಜ ಪ್ರತ್ಯಕ್ಷ ದೇವತಃ ಪನ್ಪೇರು. ರಾಜ ಆಯನೆ ಅರಸು ಮೈಟಡು ಕುಲ್ಲಿನಾಯ ಲೋಕಕು ದೇವರಿಗೆ ಸಮ. ಅಪಗಾಂಡ ದೇವರು ಮಿತ್ತು ತೀರ್ತು ಪನ್ಪುನ ವೇದನ ಮಲ್ಪೇರ ಪನಿಗೆ ಅವಿಯಂತೋ ಕಾಲಾರ್ದು ಎನ್ನೊಟ್ಟಿಗೆ ಇತ್ತಿನಾಯ ಕೇಚು ಆಯನ ಬೇರದಾಯ ಬಂದು ತೂತಿಗೆ ಎನ್ನ ಆತ್ಮೀಯನ್ನ ಸಖ್ಯ ಮಂದಿ ಇತ್ತೇಟ ಎನ್ನೊಟ್ಟಿಗೆ ಕೂಡ ಒಂದು ಬತ್ತೆ. ಅಂದು ಸ್ವಾಮಿ, ಈರು ಬೇಲೆದಾಯ ಬಂಡದ ತೂತಿಜಾರು ಆಂಡ ನಮ್ಮ ಸರಸ ಸಂಬಂಧ ಸಹವಾಸ ನೆಕ್ಕ ಬರೋಂಜಿ ಸಮಾನತೆ ಪನ್ಪುನ ಬೋಡತ್ತೆ. ಪೇರು ಒಂಜೆ ಆದಿಪ್ಪುಂಡು, ಪುಲಿ ಬತ್ತಂಡ ಕೊಜಪ್ಪ ಆಪುಂಡು, ಐನ ಬೊಕ್ಕಲ ಸರಿಯಾದ ಮಂತ್ ಬಾಡ್ನ ಬೊಲ್ನೆಯ್ ಆಪು, ಐನ ಕಾಯ್ಪಾಂಡ ನೆಯ್ಯಿ ಆಪು. ಅಪಗಂದ ನಮ್ಮ ಮಿತ್ತ ಮಟ್ಟಗು ಪೋನಗ ಈ ಬೊಲ್ನೆ ಯಾವಡು ನಂಡ ದಾದಾವಡು ಬಲ್ಲೆ ಪೇರ್ದ ಒಂಜೊಂಜೆ ಸತ್ವ ಜತ್ತೊಂದು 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 ಬೋಡು. ನಮ್ಮ ಮಿತ್ತು ಮಿತ್ತು ಪೋನಗ ಈ ನಮ್ಮರ್ದ ತೀರ್ಥದಕ್ಲೇನು ಪೂರ ನಮ್ಮ ಎಚ್ಚ ಹಚ್ಚೊಂಡ್ರ ಬಲ್ಲಿ. ಮಂತಿರ್ಲೆ, ಓ, ಈತ ಪೂರ ಆಪುನಿ ಪೇರಿಡ್ದೆತ್ತೆ. ಅಂದು ಅಂತಿಲೇ ಅಂಚಿತಿನ ಬೇರ ಮನಸ್ಸುದಾಯ ಕೇಚು ಪನ್ಪುನೇನೆ ತೆರಿದೆ ಎನ್ನೊಟ್ಟಿಗೆ ಆನದಿ ಒಂದಿನಾಯ ಯಾನು. ಸರಿ. ಇತ್ತ ಇಕ್ಕು ಮಣ್ಣು ಬಾಡ್ಲಿ ಇರೇಣಿ ಯಾನು ಕಾತೊಂದು ಪೆರ ಕಾರಣ ಉಂಡು. ದಾದಯ್ಯ, ಕೋಡದ ದಿನ ಯಾನು ಎತೆಡುಪ್ಪುನ ಪೊರ್ತುಡು ಎನ್ನ ಮಗಳಿಗೆ ಮದಿಮಾತಿಗೆ ಪಂತಿ ಯಾನು ಎತೆದೆಪ್ಪುನ ಗೀರು ಬತ್ತು ಬಣ್ಣ ಪಾತೆರ ಅರಸುಲೇ ಎತ್ತೆದೆಪ್ಪಡೆ ಯಾನು ಏಪನೆಂಗೆ ಉಲ್ಲೇನೋ ಅಡೆಮುಟ್ಟೆ ಇರು ತರಬೆಚ್ಚ ಮಲ್ಪಡಿ ಇರ್ನ ಮಗಳಿಗೆ ಸರಿಯಾದ ಆನನ ನಾಡುನ ಜವಾಬ್ದಾರಿ ಎಂಕು ಬುಡ್ದು ಕೊರ್ಲೆ ಎಂದು ಬಂದು ಪೋಯಾರು. ಪೋಯಿನಾರು ಇನಿ ಕಡೆಸಾದು ಬತ್ತಾರೆ ದಾದಾಂಡು ದಾದಾಟ್ಟನೆ ಮಲ್ತಾರೆ. ಕಾವಂದರೆ, ಓ, ಇಡೆಮುಟ್ಟ ರಾಜಕುಮಾರಿಗೆ ನಮ್ಮ ಆಣುಲೆನ ಭಾವಚಿತ್ರನು ತೊಜಿಪಾಯ. ಅಂದು ತೊಜಿಪಾಯ ನಲ್ಪ ಆರ್ನ ಮನಸ್ಸಡು ಬತ್ತನಂಚಿತ್ನ ಪ್ರಶ್ನೆ ಒಂಜೆ ಪೊರ್ಲೊಂದು ಬಂತು ನಾವು ಕೇವಲ ಮೋನೆಡಿತ್ತಂಡ ಯಾವುಜಿ ಎಂಕ ಮನಸ್ಸಡು ಪೊರ್ಲಿಪ್ಪುನಾಯ ಬೋಡು ಮಾತ್ರ ಅತ್ತ ವಿದ್ಯೆಡು ಪೊರ್ಲಿತ್ತನಾಯ ಬೋಡು. ಅಂಚಿನ ವಿದ್ಯಾವಂತೆ ಓಲುಲ್ಲೆ ಎಂದು ಪನ್ಪು ನಾವು ನಮ್ಮ ಈತನೆಟ್ಟ ನಾಡಿಯ ನಮ್ಮ ನಾಡ್ದು ನಾವುಲ ಆರ್ನ ಕಣ್ಣకు ಬತ್ತಿ. ಇನಿ ನಮ್ಮ ಒಂಜಿ ತೀರ್ಮಾನ ಮಲ್ತಂಡ ದಾನೆ. ಎಂಚವು? ಸ್ವಯಂವರ ಅಂದ ತೀರ್ಮಾನ ಮಲ್ಪುಣ. ಓಹೋ ಹೋ ಹೋ, ಪೊಣ್ಣನ ಮನಸ್ಸಿಗೆ ಏರು ಆಯ್ಕೆ ಆಪೆನ ಆಯನ. ದಾಯ ಪಂಡ ಒಂಜಿ ಪೊಣ್ಣಗ ಒಂಜಿ ಆನು ಪನ್ಪು ನಾವು ಬ್ರಹ್ಮ ಲಿಖಿತತ್ತೆ. ಬ್ರಹ್ಮದೇವರು ಬರೆದೇ ಕಡಪುಡ್ಬೆ ಇಂಚಿನಾಯಗ ಇಂಚಿನ ಆನು, ಇಂಚಿನಾಯಗ ಇಂಚಿನ ಪೊಣ್ಣು. ಇತ್ತ ರಾಣಿ ರಾಜಕುಮಾರಿ ಈತ ಕಲ್ತದೊಲೊಂದು ಪನ್ಪುನ ಒಂಜಿ ಮನಸ್ಸಿಡಿ ಇತ್ತಣನ್ನಾಣ್ಲ ಅಲ್ಲಿರ್ದ ಒಂಜಿ ಚೂರಾಣ್ಲ ಎಚ್ಚ ಕಲ್ತನ ಏರಾಣ್ಲ ಇಪ್ಪಾಯನ. ಇತ್ತ ಈರದಾದ ಅಟ್ಟಣೆ ಮಲ್ತಾರೆ ನಿಕ್. ಯಾನ ಪನ್ಪುನ ಒಂಜಿ ಎಂಚ ಸ್ವಯಂವರ ಅಂದ್ ಪನ್ಪುನ ಒಂಜಿ ತೀರ್ಮಾನ ಮಲ್ಪುಗ. ಸ್ವಯಂವರಗ ಬೋಡ್ ಬೋಡ್ ಆಪುನ ಅಂಚಿತ್ನ ಮಾತೆರೆಗ್ಲ ಓಲೇನು ಕೊರ್ದುಲಾತನ ಅಕಲು ಪೂರ ಬರೋಂದಿಲ್ಲೇರಿ. ಇತ್ತೆ ದಶಮಿಗೆ ಬತ್ತದ ಸೇರ್ಬೇರಿ ಅಂದ್ ಪನೊಂದಿಲ್ಲೇರಿ. ಅಂದ ಮಂತ್ರಿಲು ಮನಸ್ಸು ಮಲ್ತೇಡ ಆಯನಾಥ ಬೇಗ ಮೇಲೆ ಮಲ್ಪದರೊಂದು ಪಂಟಿದ್ದಾನೆ. ಆಂಡತ್ತ ಎಂಕ ಪಾರಿತೋಷಕ ತಿಕ್ಕಣತ್ತ ಎನ್ನೊಂಜಿ ಈತ ಮಲ್ಲ ಬೇಲೆಗೆ ಬೇಲೆದಾಯನ ಕೈದು ಭಾರತ ರತ್ನ ಪ್ರಶಸ್ತಿ. ಮತ್ತೆ ಸ್ವಾಮಿ, ಮಂತ್ರಿಗಳು ಮನಸ್ಸು ಮಲ್ತೇಡ ವಾ ಬೇಲೆಲ್ಲ ಊಟ ಮಲ್ಪೇರಿ ಎಂದು ಮನ್ಯಾಳು. ಮಂತ್ರಿ ಅಮ್ಮ ಮಂತ್ರಿ ಕಡೆ ಈ ಜಾಗೆಡ್ ಬರ್ತದ ಉಂಟೀಜಿ. ಅವಿರ್ನ ಬಂಜಿದ ಗುಣಗನೇ ಗೊತ್ತು. ಗೊತ್ತಾಪು ಎಂಚ ಬರುವೇರ ಇನ್ನೇ ಬರುವೇರ ಮಾತ. ಏಳೆಂದಿ ಕೊಡಿದ ಮೂಲೆ ಮೂಲೆಡೆಲಾಯ ಸಾಲಾದಿ ಪರಿಚಿತಿ ನಿರ್ಲಿ ಶೀಲವಂತಿಲರಾಯಿ ಏಳೆಡು ಎದುಕೊಂಡು ಶೀಲವಂತಿಲರಾಯಿ ಏಳೆಡು ಎದುಕೊಂಡು ನಾಲಾಸನನು ಕೊರುವೆನ ಪಗ ಆ ಆ. ಓ ಜವನೇರೆ, ಏರ್ಲ ತರವೆಚ್ಚ ಮಲ್ಪೊಡ್ಚಿ, ಬೇತೆ ಓಡೆಗ ಬತ್ತದ ಬನ್ಪುನಂಚಿತ್ನ ಭಾವನೆ ಬೊಡ್ಚಿ. ಒಂದು ನಿಖಲ್ನಲೇ ಇಲ್ಲ, ಎಂಕುಲು ನಿಖಲ್ ನಕುಲಂದೆ ಎಂಜಿಲೆ ಕಾವಂದರೆ. ಮಂತ್ರಿಲೇ, ಬಿನ್ನೆರು ತುಲೆ ಸಾಲಾದ ಬರೊಂದುಲ್ಲೇರು. ರಾಜಕುಮಾರರು ಸಾಲ ಸಾಲಾದ ಬರೊಂದುಲ್ಲೇರು. ಅಕ್ರೆಗೊಂಜಿ ಕುಲ್ಲುನ ಲತ್ತು ಪ್ರಾಯಾರ್ಥ ಬಂದೊಂದು ಬುಲೆ ದಿನಡೆ ಮುಟ್ಟಲ ಬಗೆ ಬಗೆತ ಪ್ರಾಯದ ಕುಲು ಬರೊಂದುಲ್ಲೇರು. ಆ ಬೇಲೆಗೆ ಯಾನ್ ಉಲ್ಲೇತ. ಅತ್ತ ಅಪ್ಪಗ ನನ್ನ ನಿನ್ನ ಬೇಲೆ ಬಿರಾನ್ ಕೊಡ್ಚಿ. ಏಚು ಸುಧಾರಿಕೆ, ಆ. ಉಲ್ಲೆ ಆಯ್ ಉಲ್ಲೆ. ಆಯ್ ಇತ್ತೇನಾ? ಆಯ್ ಉಲ್ಲೆನ್ನ ಅಂಡ ಒಂಜಿ ಅರ್ಧ ಮಂಡೆ ಹೆಚ್ಚ ಪೋಯ್ಲೆ ಕಡೆ. ಮಂತ್ರಿಲೇ, ಧೂಳುನ್ನೊಂದು ಸುರುಕೆ ಗೊತ್ತಿಜಾಣ. ಈ ನಮೂನೆ ಅವಮಾನ. ಬೊಕ್ಕ ಅವ್ನು ಕುಲ್ಲರ ಅಂತ ವಾಸ್ತು ಸರಿಜ್ಜ. ವಾ ಆಮೇತ ದೊಂಬು ಇರ್ನ ಮುಸುಂಟು ಹಾಕೊಂಡು. ಓ ಓ, ಮುಸುಂಟತ್ತು ಮೋನೆ. ಅವೇ ಮೋನೆಲ್ಲ ಮುಸುಂಟೆ ಎತ್ತ. ಮುಸುಂಟು ನಿನ್ನ ಒಂದು ಮೋನೆ. ಮತ್ತೆ ಕೈಕಾರಿಗೆ ನೀರು. ಕೇಚು. ಕೈಕಾರಿಗೆ ನೀರು ದಾನೆ. ಅವೇನಂಜಿ ಸಮದಾರಿಕೆ ಮತ್ತು ಕೈಕಾರಿಗೆ ನೀರು ಬರ್ತದ. ಕೈಕಾರಿ ನೀರು ಕೈಕಾರಿ ದೆಕ್ಕರೆ ಹುಷಾರಿದ್ದನ್ನ ಬಂತು. ಕೈಕಾರಿ ದೆಕ್ಕನ್ನೇ ಉಲಾಯ್ ಬುಡುಪುಜೇರು ರಡ್ಡರು ಸರ್ತಿ ಕೈ ದೆಕ್ಕ. ಎಡ್ಡೆ ಎಡ್ಡೆ ಪರಿಯರೆ ಪರಿಯರೆ ಪರಿಯರೆ. ಅಯ್ಯರೇ, ಆಯಗೊಂಚೂರು ಬೋಡಾವ. ನಮ್ಮ ರಾಜಕುಮಾರ ಆತು ದೂರ ಉಮೇಟದ ಬೈದಿ ನೀ ಪರಿಯರೇನ ಸಂಸ್ಕೃತಿ ಬಾಜಲು ಬೋಡುಂದಕ್ಕೆ ಏನೊಂದಿಲ್ಲ. ಲಿಂಬೆಗುಳಿತ ಪಾನಕ. ಆ ಸಕ್ಕರೆ ಅಲ್ಲಿಟ್ಟುಕೊಂಡು. ಈ ಎഞ്ഞ ಕೈಕಂಜಿಲೆ ಅರ್ಕಂಜಿ ವರ್ಪುನ್ನ. ಚೀಪೆ ಹಾಕಲು. ವರ್ಪುನಕುಲು ರಾಜಕುಮಾರನಕುಲು ಒಂಚೂರು ಸಂಸ್ಕಾರ ಬೋಡಮ್ಮ. ಅಂದಯ್ಯ ಕೇಚು ಬತ್ತಿನ ಕಲೆದುರೈಕ್ ಕೈನು ಕಲಡಾದು ಕೊರ್ನಯ ಪರುವೇನ ಬೊಕ್ಕ. ಐವನ್ನ ಸಕ್ಕರೆ ಅಲ್ಲಿಟ್ಟು ಕುಳ್ದುದತ್ತ ಕಲಡೋರ್ತ. ಅಂಚ ಸಕ್ಕರೆ ನಿಮಿತ್ತ ಲಕ್ಕೈನೈ. ಹೋಯ್ನ ದಾಳದ ತೊಂದು. ಸುಧಾರಿಕೆದ ವಿಚಾರಡು ಕೇಚುನು ಮೀರಿಸವನ ಕುಳಿಯರ್ಲೆ ಬಚ್ಚಿರೆ ಬಚ್ಚಿರೆ ಮತ್ತೆ ತಿನ್ಕೊಂಡು ಅಭ್ಯಾಸ ಉಂಟಾ? ದಾಲ ಅಭ್ಯಾಸ. ಇಜ್ಜಾ? ಬಚ್ಚಿರೆ ಒಡಲು ಉಂಟು. ಅವು ಬೊಕ್ಕದು ಪೂಳು ಸುಣ್ಣ ಪುಗೆರೆ ಇರಡ ಉಂಟಾ? ಉಂಡು. ಉಂಟಾ? ಪೂರ ಬೇಲೆ ತಕೊಂಡು ಉಂಡು. ಅವು ಬೋಡಿ ತಿನ್ನದೆ. ಈರಿಗೆ ಅಭ್ಯಾಸ ಇದ್ಯತ್ತ ಈರಿನ ಮೋನೆ ತಗೊಂಡಾಗಲೇ ಗೊತ್ತಾಗ್ತದೆ ಅಭ್ಯಾಸ ಇರ್ತೀನಿ. ಬಚ್ಚಿರೆ ದಿನ್ ಪೂಜೆ. ಆಂಡ ಸುಧಾರಿಕೆ ಮಂತ್ರಿಳೆ ಕಾಂದೇರೆ ರಾಜಕುಮಾರಿಯರು ಮತ್ತು ಸೇರ್ದೆ ಅಂದು ಅಂಡ ಆಯ್ಕೆ ಮಲ್ಪೊಡೈನ ಯಾನತ್ತು ಅಂದು ಎನ್ನ ಮಗಳು ವಿದ್ಯಾಧರೆ ಅಂದು ಅಂದಾತ್ತ ಅಂಚನಲ್ಲಿ ನಾಸ್ತಾನಲ್ಲಿ ಪುನತ್ತ ಅಲ್ಪ ಆರು ರಾಜಕುಮಾರಿ ತಯಾರಾತರ ತೂದು ಬಲೆ. ಪೇರ ಕಡಲಲ್ಲಿ ತುಳಿಪುಲಗ ಸಾರ ಚಂದಿರ ಕಾತಿಡುದಿನ ಬಾರಿ ಪುಲ್ಲುದ ಸಿರಿಲ ಕುಮಿನ ರೂಪ ಬೆಳಗಾದೆ ಸೇರಿ ಸಭೆ ತಡೆ ಬರ್ಪಲ ಸಿಂಗಾರ ದೈಸಿರದಾರ ತಿಳಿಕಿದ ಮೂರುತಿ ತಾಲಾದೆ ತಿಳಿಕಿದ ಮೂರುತಿ ತಾಲಾದೆ ಸಭೆ ಸರ್ವರಿಗೆ ಕೈ ಮುಗಿದ ಸಭೆ ಸರ್ವರಿಗೆ ಕೈ ಮುಗಿದ ಆ ಆ ಲಕ್ಕೋನು ಮಗ. ಬತ್ತಿ ದಿನ ಬಿನ್ನೆರೆಗೆ ಮಾತಿನೆಲ್ಲ ತೂವಂದುಲ್ಲ ಏನು. ಒಂಜೊಂಜಿ ಒಂಜೊಂಜಿ ಊರು ದಕ್ಕಲು, ಒಂಜೊಂಜಿ ಊರುನ ಆಳು ನಂಚಿನ ಆ ತಂಕ ಬೀರ ದಕ್ಕಲು ಮಾತೆರ್ಲ ನಮ್ಮ ಸಬೆಟ್ಟು ಬೋಲಕಾತೀರು. ಅಂದು ಮಗ. ಹಿರಿಯರ್ ನಕಲು ಉಳ್ಳೇರು. ಆ ಹಿರಿಯರ್ ನಕಲಿಗೆ ಸುರೂಕಾತ್ರದು ಸೊನ್ನೆ ಸಂದಾಯಿತ ಮಲ್ತೊಂಡೆ. ಕಲ್ಪಾದಿನಂಚಿನ ಗುರುಕುಲ ನಕಲು ಉಳ್ಳೇರು. ಆ ಗುರುಕುಲೆಗ್ಲ ಸುರೂಕು ತರಿ ತಗ್ಗವಂಡೆ. ಬಾಲೆ. ಹಿರಿಯರಾಯನಂಚಿನ ಮಂತ್ರಿಲು ಉಳ್ಳೇರು. ಮಂತ್ರಿಲೆ ಈರ್ನಂಚಿನ ಕುಲಿ ಯಾಪಲ ಬೋಡು. ಎಡ್ಡೆ ಆವಡಪ್ಪ ಎಡ್ಡೆ. ಅಪ್ಪಾಜಿ. ಬಾಲೆ. ಈರ್ ಪಂಡಿ ಲೆಕ್ಕನೆ ಬತ್ತಿನ ಸಬೆಟ್ಟು ತಿನಕಲಿನ ಮಾತ ತೂಯೆ ಯಾನ ತೂನಗ ಒರಿ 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 ಒಂಜೊಂಜಿ ರೀತಿಡು ದೇಕಿಡುಲ್ಲೇರು. ಏರು ಒಲ್ತಕುಲೊಂದು ಎಂಕ ಗೋಚಾರಜ್ಜಿ ಲೆತ್ತಿನ ವಿಚಾರ ಏರಿ ಏರಿ ಇಂಚಿನ ಗೊತ್ತಾಗ್ತದೆ. ಗೊತ್ತಾಗ್ತಜಿ. ಬಾಲೆ. ಈರೊಂಜಿತ್ತೆರಡು ಆಂಡೆ. ಗೊತ್ತಾಗ್ತದೆ. ಬಾಲೆ. ಅಪ್ಪಾಜಿ. ದುಂಬತ್ತನ್ನ ಉಡಲಗ ಬಾರಿ ಸಂತೋಷ ಅವನೊಂದು ದಾಯೆಗೆ ಹೇಗಪ್ಪಾಜಿ? ಓಲಗಗ ಬಗ್ಗಿನಾಲೆ ದುಂಬತ್ತ ಗುರೀರನ ಪಾದಗು ಗುಡ್ಡೆ ಊರಿನಾಲಿ. ಅವು ನಮ್ಮ ಸಂಸ್ಕೃತಿ ಅಪ್ಪಾಜಿ. ಇನ್ನ ಸಂಸ್ಕೃತಿ ಯಾನ ತೂಪೆನ ಸಾಧಿದಾದ ಲೋಕಗಿ ತೋಜಾದು ಕೊರಿಯ ಎನ್ನ ಮಗಲು ಪನ್ಪುನಗೆ ಬೆರ್ಮೆ ಅವೊಂದುಂಡು. ಬಾಲೆ. ಅಪ್ಪಾಜಿ. ಈ ದುಂಬಲ ಏತೋ ಸಲ ನಿಕ್ಕ ಮದುವೆ ಮಲ್ಪಡ ಅಟ್ಟ ನಡೀತಿನಾಯ ಯಾನು. ಅಂದಪ್ಪಾಜಿ. ಆಟ ಈ ನಿನ್ನನೇ ಒಂಜಿ ಹಟೋಟು ಒಂಜಿ ಪ್ರಶ್ನೆ ಬತ್ತೊಂದು ತಿರಸ್ಕಾರ. ತುಂಬುದ ವಿಷಯ ಬುಡುಕ ನಮ್ಮ ತುಂಬುದೇನು ದಾಯ ಬಾತೆ ನನ್ನದೇನು ಬಾತೆ. ಮದುವೆ ಕೊಡ್ತಾ ಪೂಜಾ ಬಲೆ. ಅಪ್ಪಾಜಿ. ಇನಿಕಾನಗವೇತೋ ದೇಶದ್ದು ರಾಜಕುಮಾರನ ನನ್ನ ಮದಿಮೆ ಆಡುಕೊಂಡು ನಂಗದಿ ಒಂದು ಆಸ್ಥಾನಗ ಬೈದೇರು ಅಂಚಾದ ಆಯ್ಕೆ ಮಲ್ಪುನಯ ಯಾನತ್ತೆ ಮದಿಮೆ ಆಪುನಾಲಿ ನಿನ್ನ ಆಸೆದಾದ ವಾ ರೀತಿನ ಪರೀಕ್ಷೆ ಮಲ್ಪ ನಿಕ್ಕು ಬುಡ್ದು ಕೊಡ್ತೆ ನಿನ್ನ ಮದಿಮೆಗೆ ಎಂಚಿನ ಬೋಡು ಈ ಏತುವನ್ನು. ಆವಪ್ಪಾಜಿ ಅಪ್ಪಾಜಿ. ಓ. ಏನು ಜಾಣೆಂದು ಕೊಡತ್ತೆ ಶುರು ಕವಿನ್ ತೆರೆಯುವಾಗ ಮುಖ ಇರುವ ಪ್ರಶ್ನೆ ಇದೆ. ನಮಸ್ಕಾರ ನಚ್ಚನೆ ಬರೋಣ ಬರೋಣ ಕುಳ್ಳಿ ಕುಳ್ಳಿ ಕುಳ್ಳಿ. ಇದು ಇರ್ನ ಊರು? ಏರ್ನ. ಇರ್ನ ಎನ್ನ ಕಟಪಾಡಿ ಬಂದು. ಕಟ್ಬಾರ್ದು ಏನು ಕಟ್ಬಾರ್ದು? ಏರು ಎನ್ನ ಊರು ಕಟ್ಟುಮಾಡ್ರ ಹೌದಾನೆ ನಾಲ್ಕಾರ್ದವೆ. ಕಟಪಾಡಿ ಊರು ಇರ್ನ ಪುದಾರಿ. ಸಮರಸಿಂಹೆ. ಸೋಮಾರ. ಸೋಮಾರ ಮತ್ತು ಬೊಕ್ಕೊಂಜಿ. ಸೋಮಾರ ತಂದರ ಸಮರ ಸಿಂಹೆ ಎಂದು ಬನ್ನಿ. ಸಮರ ಸಿಂಹೆ. ಅಮ್ಮ ಇದು ಕಟ್ಪಾಡಿದಾವೆ ಅಮರ ಸಿಂಹೆ ತಿಮ್ಮೆತ್ತು ಸಿಂಹ ಸಿಂಹ ಗಡ್ಡ ಮಾತ್ರ ಅಲ್ಪ ಅಲ್ಪ ಇತ್ತು ಸಿಂಹದ ಉಳ್ಳೆ ಅಂದ್ರೆ ಕೇಚು ಕಟಪಾಡಿ ದಿಂಚಿ ಬರಿಯರ್ ಎಂಚ ಬತ್ತೆ ಎಂಚಲ ಬರೋಣಪ್ಪ. ಪ್ರತಿ ನಮಸ್ಕಾರ. ಇದು ಇರ್ನ ಊರು ಕಾಂಬೋಜ್. ಕಾಂಬೋಡಿ ಹಿಡಿದು ಬರ್ತದೆ. ಕಾಂಬೋಡಿ. ಕಾಂಬೋಡಿ ಹತ್ತು ಮಾರೆ, ಕಾಂಬೋಜ. ಕಾಂಬೋಜದ ಅರಸು ಕಾಂಚನ ಯಾನೆ. ಕಾಂಚನ ಬಂಡೆಂಜಿನ ಓಡಿತ್ತಿನ ತುಂಡು ಬಂಗಾರ ಬಂಗಾರ ಬಂಗಾರದ ಲೆಕ್ಕಂತ. ಅವು ತೋಟಿನತ್ತಿ. ಮಗ. ಇಡೀ ಮೇಯ್ಟಿನ ಬಂಗಾರ. ಬಂಗಾರ. ನಿಮ್ಮ ಅಮ್ಮ ಕಾಂಚನಗೆ ನನಗೆ ಇರ್ನ ಬೇರೆ. ಅಪ್ಪಾಜಿ. ಅಲೇ. ಆಯ್ಕೆ ಮಾಡ್ಕೊಡು. ಪೊಣ್ಣಾಯಿನಾಲು ಬಯಸುವ ಎಂಚಿನ ಪಲ್ಲೆಗೆ ಎಂಚ ಮದುವೆ ಆದ ಬರ್ಪಿನಾಯಿ ಇಂಚ ಒಪ್ಪೋಡು. ಕೆಲವರು ಬಂತಿನ ಪಾತ್ರ ಉಂಡು ಕಣ್ಣೆ ವರೈತಿ ರೂಪಂ ರೂಪಣ ತೂದು ಮರಳುವೇರಿಗೆ ಅಣ್ಣ ಎಲ್ಲ ಬಾಲ ಗಂಚತ್ತು ನಾನು ಆನೆ ಬಂತೆ ಬರವಡು ಬಿಸಿ ಅದುಪ್ಪೋಡು ಒಯ್ಟೆಲ ದೇಕಿನ ತುಪುಣಂದಾಂಡ ಪೊಣ್ಣಾಯಿನಾಲು ಮದುವೆ ಆಪಿನ ಆಣು ಎತ್ತರಡು ಒಂಜಿ ಮುಟ್ಟಿ ಆಂಡಲ ಎತ್ತರ ಉಪ್ಪೊಡುಗೆ ಬರವಡ್ಲ ಅಂಚೆನೆ ಒಂಜಿ ಚೂರು ಎತ್ತರ ಕಲ್ತುಪ್ಪೋಡು ಆದ್ ಆಸೆನು ನೀವು ಒಂದಿನಾಲೆ ಅಂಚಾದ ಎನ್ನ ಒಂಜಿ ಅಭಿಪ್ರಾಯ ಉಂಡು. ನಿನ್ನ ಆಸೆ ಗಡ್ಡ ಬೈದಿನಾಯತ್ತು ಬಲ ಮಗ. ತರೆನೆ ತಕ್ಕದಿಸಿ ದಿನರಸು ಕೂಟುಗು ಎಲ್ಲ, ತರೆನೆ ತಕ್ಕದಿಸಿ ದಿನರಸು ಕೂಟುಗು ಎಲ್ಲ, ಸುರುತ ಪ್ರಶ್ನೆ ಬುದು ಅರಸು ಏರೆಂಚ, ಅರಸು ಏರೆಂಚ. ಸೇರ್ದಿ ಜವನರ ಮಾತಿರಲ್ಲ ಏನನ್ನ ಬಯಸದೇರಿ ನನ್ನ ಮದುವೆ ಒಳಪಿನ ಆಶೆಡದಿ ಒಂದಿರು ಅಂಚಿನ ನಿಖಲ್ದ ಮಾತಿರಡಲ ಎನ್ನ ಒಂಜಿ ಪಂತ ಬೊಕ್ಕದ ಆಲತ್ತು ನನ ದುಂಬು ಕೊನಿಕುಲು ಅರಸಾದ ಆಳ್ವಿಕೆ ಮಲ್ಪುನಕುಲು ಅರಸಾದ ಆಳ್ವಿಕೆ ಮಲ್ಪೊಡುಂದಾಂಡ ಅರಸು ಬಂಡ ಏರು ಅವು ಪ್ರಶ್ನೆಗೆ ಉತ್ತರ ಬರೋಡು. ಪ್ರಶ್ನೆಡೆ ಉತ್ತರ ಉಂಡತ್ತ ಊರಿನ ಆಳು ನಾಯನೇ ಅರಸು. ಗೊತ್ತಿದ್ದಾನ ಇದೇ ಮಟ್ಟ ಗೊತ್ತಿದ್ದಾನ. ಮತ್ತೆ ಅವನಿಗೆ ಮಲ್ಲ ಪ್ರಶ್ನೆ. ಇತ ಅರಸು ಬಂಡ ಏರೆಂದು ಕೇಂಡೈ ಐಕ ಪ್ರಶ್ನೆ ಎಂಡೊಂಡು ಎಂಚ ಎಂಚಿನ ಗೊತ್ತಿಲ್ಲ ಇದು ಈ ಪ್ರಶ್ನೆ ಬರ್ಚಿ, ಪ್ರಶ್ನೆ ಬರ್ಚಿ ಉತ್ತರ. ಈ ಪ್ರಶ್ನೆ ಕೇಂಡ ಐಕೊಂಜಿ ಆನೊಂಜಿ ಉತ್ತರ ಕೊರಡು ಆತೆತ್ತ ಅವರು ನಮಕ್ ಗೊತ್ತುಂಡಪ್ಪ ಅವು ಅರಿವು ವಯಸ್ಸೇನ ಮಗ ಗೊತ್ತುಂಡತ್ತ ಆ. ಅವು ಎಂಚಿನವು ಅರಸು ಬಂಡ ಇತ ನಿನ್ನ ಅಮ್ಮೆಪ್ಪೆ ಬಾರಿ ಮಲ್ಲ ಅರಸು. ನಮ್ಮ ಅರಸು ಅತ್ಯ ನಮ್ಮೆ ಬೇರೆ. ಒಂಜಿ ವರ ಒತ್ತುನು ಒತ್ತಡ ರಾಪಜವು ಒಕ್ಕಾಡ ಇರೇ. ಅಣ್ಣಯ್ಯ ಅತ್ತಂದಿ ನಾನು ಎಂಚ ಒತ್ತೊಂದು ಅದೊಂಜಿ ಕಲ್ಪನೆ ಹಾ, ಕಲ್ಪನೆ ಹಾ, ಹಾ, ಹಾ. ನಮ್ಮ ಕಲ್ಪನಾ ಲೋಕದ ಹೋಯ್ ಈರ ರಾಜಕುಮಾರಿ ಬಂಡದ ಆಯನಮ್ಮೆರೆನ ಅರಸು ಮಲ್ಪುಣ ಒಡ್ಚಿ. ಮಂತ್ರಿಲೆ ಯಾನು ಈ ಕಲ್ಪನೆದ ಲೋಕಡು ಈ ಕಲ್ಪನೆ ಒಡ್ಚಿ ಈರ್ನ ವಿಷಯ ಬಲ್ಲೆ. ಇತ ಒಂಜಿ ಅರಸು ನಿಪ್ಪೇರು ಅಂದ ಅರೆಗೊಂಜಿ ಮಗೆ ಇಪ್ಪೆ ಹಾ. ಬಾರಿ ಮಲ್ಲ ಅರಸು ಆರು ಹಾ. ಅಂಚಿಂಚಿನ ಅರಸೊತ್ತು ಹಾ. ಆಂಡ ಒಂಜಿ ಕಾಲ ಆರ್ನ ಕರಿದು ಪೋಪುಂಡು ಹಾ. ಆರು ದೇವರ್ನ ಭಾಗಕ್ಕೂ ಸೇರುವೆರ್ ಅಂದ ಹಾ. ಆ ಪೊರ್ತುಗು ಪಟ್ಟ ಎರೆಗೆ ದಿಕ್ಕುನಿ ಏರೆಗ್? ಅರ್ನ ಮಗಕ್ಕೆ ಆಹಾ. ಆರು ಒಂತೆ ಒರಿ ಪದಿಪ್ಪೇರು ಹಾ. ಒಂತೆ ಒರಿ ಪದಿತ್ತಿನೇನು ಮಗೇನದ ಮಲ್ಪೆ ಹಾ. ಒಂಜಿ 10 ಜನಕ್ಕೆ ಒಂಜಿ ಎಡ್ಡೆಂತಿನೇನು ಮಲ್ಪೆ ಹಾ. ಮಲ್ತಿಂಡ ಮಲ್ತೆ ಹಾ. ಇಜಿನ ಬಾಯಿ ಮಾತಾಡ ಮಲ್ಪೆ ಹಾ. ಆಯ್ತು ಒಂತೆ ಪನ ಉಪ್ಪುಣತ ಹಾ. ಆಯ್ತು ಎಡ್ಡೆ ಎಡ್ಡೆ ತುತ್ತಾಯ್ತಾನೆ ಬಂಗಾರ ಬತ್ತಿ ಪಾರ್ದ ಮೇರೆಪ್ಪೆ ಪಟ್ಟಡುಗುಳ್ಳೆ ಅರಸುವ ಒಡಸುವ ಎಂಚಿನ ಪಂಡೇರ ಎಂಕೊಂಜಲ ಗೊತ್ತಾಗ್ತದೆ. ಆ ಪ್ರಶ್ನೆಗಳ ಈ ಉತ್ತರಗಳ ದೇವರ್ನಾಜ ಅನ್ನು ಸಂಬಂಧ. ಅರಸು ಬಂಡ ಅಂಚತ್ತು ಅರಸು ಬಂಡ ಎಂಚಿನ ನಾಡು ನಾಡು ಎಂಚಿನವಿನ ನಾಡೋಡು ಧರ್ಮನು ನಾಡೋಡು ತತ್ತದ ಪೋಯಿನವಿನ ಸರಿ ಕಾದಿಗ ನೋಡು ಅರಸು ನಾಡೊಂದ ಪೋಲ ಧರ್ಮನು ನಾಡಲ ಸತ್ಯಡ ರಾಜ್ಯವಾಳ್ವಿಕೆ ಮಲ್ಪುಲ ಅರಸು ಆಯನಾಯನ ಎದುರುಡು ಎಡಮ ಜನ ವಿದ್ವಾಂಸರನ್ನ ಕುಲ ಬೋರ್ಡ್ಗೆ ಎಡಮ ಅಂಗೋಲು ಸರಿಯಾದ ಬೋರ್ಡ್ಗೆ ಅವಿನಯರಾಯನಿ ಸರಿಯಾದ ನಡಪವೇನ ಆ ಏನೇ ಅರಸು. ಗೊತ್ತಿತ್ತುಂಡು. ಮೂರು ಬೊಡ್ಚಿ ಮಾಡಿದ ಪುಣ್ಯ. ನಾಡು ಒಯ್ನ ನಾಡು ಒಯ್ನಲ್ಪ ಪೊನ್ನುಲಿಯ ತುಲ್ಲಂದ ನಾಡತ್ತು ನಿಂಗರ ಗಡಂಗುವಲ್ ದಿಕ್ಕುನ ನಾಡಂದತ್ತು ಈ ಎಂಜಿನ ಅಂದ ನಿನ್ನ ನಾಡು ಅವು ಅರಸು. ಆತ ಮಾತ್ರ ನನ ಒಂಜಿ ಪ್ರಶ್ನೆ ಉಂಡು ಕಮಲೋ ಕಮಲೋತ್ಪತ್ತಿ ಈತು ಸುಲಭದ ಪ್ರಶ್ನೆ. ಕಮಲೋ ಕಮಲೋತ್ಪತ್ತಿ ಆತೆತ್ತ ವಿಷಯ ಗೊತ್ತಿಜ್ಜ ಸಾದಿಡು ಬಂದಾಗ ಏತೋ ಜನ ಮರನಿತ್ತಾರೆ. ಓವೇನ? ಕಮಲೋ ಕಮಲೋತ್ಪತ್ತಿ ಅಂಡ ಪರಂಗಿ ಬೆಲೆ ಕಾಯ್ಚ ಆಯ್ತಾ ಮಿತ್ತೆ ಇಂಜಿನ ಒಪ್ಪುಡು. ಹಾ, ತಿರಿಪುಂಡು ಆಯ್ತಾ? ತಿರಿಯಪ್ಪು ಕಿರಿತ ಮಿತ್ತೆ ಆತ ನನಂಜಿ ಪರಂಗಿ ಬೆಲೆ ಕಾಯಪುನಿ. ಓಹೋ, ಅಂಚ ಕಲ್ಪನೆ. ಅಂಚಾದು ಪರಂಗಿ ಬೆಲಕಾಯ್ದ ಮಿತ್ತು ಪರಂಗಿ ಬೆಲಕಾಯಿ, ಪರಂಗಿ ಬೆಲಕಾಯ್ದ ಮಿತ್ತು ಪರಂಗಿ ಬೆಲಕಾಯಿ, ಪರಂಗಿ ಬೆಲಕಾಯ್ದ ಮಿತ್ತು ಕಮ ಪರಂಗಿ ಬೆಲಕಾಯಿ. ಅಂಚ ಕಮಲ ಕಮಲೋತ್ಪತ್ತಿ, ಕಮಲೇ ಕಮಲೋತ್ಪತ್ತಿ. ಅಂದಪ್ಪ ರಾಜಕುಮಾರ ಪರಂಗಿ ಬೆಲಕಾಯಿನ ತೂತಾನಿ. ಸಾದಿಗೆ ಏತು ಜನ ಮಾರದಿತ್ತೇರು. ಐತ ಸಿರಿ ಉಂಡತ್ತೆ ದಿನೋಲ ಬಲ್ಪು ಲಕ್ಕದು ನಾಲೈದು ಉರ್ದೋಡು. ಬೊಕ್ಕೊಂಜಿ ವರ್ಷ ಐಕೇನು ಉತ್ತರ ಇತ್ತವರ್ತಿನ ಪುದರ್ ಕಮಲ ಅಂದಿಪ್ಪುಂಡು ಅಂದ ಅಲೆಗೊಂಜಿ ಮಗಲು ಹುಟ್ಟುಂಡು ಅವೇ ಕಮಲ ಕಮಲಾತ್ಪತಿ ಆಯ್ತಾ? ಕಮಲ ಬೆಚ್ಚಿನ ಪೊಣ್ಣು ಕಮಲ. ಕಮಲೋತ್ಪತ್ತಿ. ಸರಿಯತ್ತೆ, ಒರಿಯರ್ದು ಪುಟ್ಟುನತ್ತೆ ಕಮಲೋ ಕಮಲೋತ್ಪತ್ತಿ ಬಂಡದಾದ ಕಮಲದಂಚಿನ ಮೋನೆ, ಆ ಕುರ್ಲಗಂಟದ ದೇಕಿದ ಮೋನೆಡು ಆ ಕಣ್ಣು ಬಂಪಿನ ಎಸಳು ತಾವರದ ಆ ಆ ಎಸಳು ಗಾತ್ರದ ಕಮಲೋ ಕಮಲೋತ್ಪತ್ತಿ, ತಾವರದಂಚಿನ ಮೋನೆಡು ತಾವರದಂಚಿನ ಕಣ್ಣು. ಹೂ ಕಣ್ಣು. ಹೂ ಕಣ್ಣಂದು ಬಣ್ಣ ಉಳ್ಳಾಯ್ಡ ಹೂವತ್ತೆ ಉಳ್ಳಾಯ್ಡತ್ತೆ ಎದುರ ದೇಕಿಗೆ ಆತ ಮಾತ್ರ ಅತ್ತೆ. ನನ ಒಂಜಿ ಪ್ರಶ್ನೆ ಉಂಡಿ. ಕುಂತೀಸುತು ರಾವಣ ಕುಂಭಕರ್ಣದೆ, ಕುಂತಿಸುತೋ ರಾವಣ ಕುಂಭಕರ್ಣದೆ, ಅಂತೆ ಉರಿಯಲ ಪಿರವು ಕೊಂತೆ ವಿವರಿಸಲೆ, ಒಂತೆ ವಿವರಿಸಲೆ. ನನೊಂಜಿ ಪ್ರಶ್ನೆ ಉಂಡಿಯನ್ನ ಬೊಕ್ಕದ ಆಲತ್ತು ಸುಲಾಭದ ಪ್ರಶ್ನೆ. ಕುಂತಿ ಸುತ ರಾವಣೋ ಕುಂಭಕರ್ಣ. ದಾದಯ ನಾಟಕವುಂದು ಆತು ದೂರ ಹೊಡೆದು ಇಡೇ ಮುಟ್ಟ ಎಂಕ್ಲೇನು ಲೆಪ್ಪಡಾತು ಎಂಕ್ಲೇನು ಇತ್ತೆ ಮಂಗೆಗೋಲ ಕಟ್ಟವನ ಒಂಜಿ ಪ್ರಶ್ನೆ ಕೇನ್ನಾಗ ಐಕೊಂಜಿ ಅರ್ಥ ಅರ್ಥ ಉಪ್ಪೋಡು. ಒಟ್ಟು ಬತ್ತೇರು ಅಕ್ಲೆ ಒಂಜಿ ಪ್ರಶ್ನೆ ಕೇನೋಡ ತಗೊಂಡದು ತಿಕ್ಕಿನ ಪ್ರಶ್ನೆ ಕೇನ್ನತ್ತು ಪರೀಕ್ಷೆಗೆ ಒಂಜಾತು ದಿನ ಕಾಪಾದು ಇತ್ತೆ ಹೊರನೆ ಪರೀಕ್ಷೆಗೆ ಬಲ್ಲೆ ಬಂಡದು ತಿಕ್ಕಿನಂಚಿನ ಪ್ರಶ್ನೆ ಕೇನ ಎಂಜಿನ ಕುಂತಿ ಸುತ ರಾವಣೋ ಕುಂಭಕರ್ಣ. ನಿಕ್ಲೆಗ್ ಪುರಾಣ ಜ್ಞಾನ ಇಜ್ಜಿ, ನಿಕ್ಲೆಗ್ ರಾಮಾಯಣ ಮಹಾಭಾರತ ಓದುದು ಗೊತ್ತಿಜ್ಜಿ. ಗೊತ್ತುಜ್ಜಿ. ಎನ್ನಂಚಿನಕಲಿ ಏತು ಐನು ಓದುದು ಅರೆತದು ಪೂರ ಕರಾದು ಇದ ಮುಟ್ಟ ಬತ್ತಿನಕಲು ಕುಂತಿನ ಜೋಕುಲಿಯರು ರಾವಣ ರಾವಣೆ ಅಂದ ನಿಕ್ಲು ರಾಮಾಯಣ ಬೊಕ್ಕ ಮಹಾಭಾರತ ಒಟ್ಟಿಗೆ ತುಯಿನ ಕುಂತಿನ ಜೋ ಮಗೆ ರಾವಣ ಎಂಚಾಪುನಿ ತಾನೇ ಮರ್ಯಾದೆ ಪಾರಂಗ. ಕುಂತಿ ವರ ಉಂತಿ ಅಂದೆ ನಿಕುಲು ದಾದ ಬತ್ತಿರ್ನಿ ಮೂಲಿ ಅಂಕ್ಲೆನೊಂಜಿ ಅರಸು ಅಕುಲು ಬೈದೇರಿ ಅಕ್ಲೆಗೊಂಜಿ ಮರ್ಯಾದಿರಿ ಪಾತಿರ್ದ ಅಕ್ಲೆನ ಕಳಪುರ್ನ ಬುರ್ದು ಹೊನ್ನನು ಕೊರ್ಪುಣ ಬುರ್ದು ನಿಕಲ ಮೂಲು ಸ್ವಯಂವರತೆ ಹೇ ಎಂಚೆಂಚಿನ ಪ್ರಶ್ನೆಗೆ ಏನ್ವಾರು ಅಂದೆ ಇಂಚಿನ ಪುರಾಣ ಪುರಾಣ ಎಂಕ್ಲೆ ಗೊತ್ತುಜ ಎಂಕುಲು ಮೀನಿ ದೆತ್ತ ಅನ್ನಣ್ಣ ಪುರಾಣ ಆ ಪುರಾಣ ಕೊಡಿಗಡೆ ಇಜ್ಜಿ. ಇಜ್ಜಿಂಡಲ ಇಜ್ಜಿ ಈತನೆಟ್ಟೆ ಪಾತೆರ್ನಗನೆ ಗೊತ್ತಾತು ಕೊಡಿಗಡೆ ಒಂಜೆಟ್ಲ ಇಜ್ಜಿಂದು ಉತ್ತರ ಗೊತ್ತಿಜ್ಜಿಂದ ಉತ್ತರ ಗೊತ್ತಿಜ್ಜಿಂದು ಬಂಡೆ ಅವು. ಎಂಕು ವರರನ್ನತೆ ನೆಟ್ಟರ್ there ಆ ಗೊತ್ತಾಗ ಅಮ್ಮ. ಐಕೊಂಜಿ ಐಕೊಂಜಿ ಉತ್ತರ ಪಂಡ್ರಲ್ಲಿ. ನೆಟ್ಟು ಒವ್ವಾಂಡ ಲಾವ ಮಗ ವೈಕ್ಲಾವಂದ. ಉತ್ತರ ಸರಿ ಇಜ್ಜತೆ. ವೈಕ್ಲಾವಂದ. ವೈಕ್ಲಾವಂದತ್ತೆ. ಮಂತ್ರಿಲ. ಓ ಉಂತಲೆ ಈರು ಉತ್ತರ ಪನ್ಪರ. ಈರ್ ಪನ್ಪರಡ ಈರ್ಲ ಬನ್ನೋಲಿ ಅಲ್ಲ ಇರೇನೆ ಅನ ಆಪುಜಿ ಅವು ಒಂಜಿ ಉಂಡತೆನ. ಅವು ಪತ್ತೊಡೆಯರ್ ಉತ್ತರ ಬಂಡೆರ ಆದ್ರೆ ನಾವು ಒಡಂದು. ಅವು ಏರಲ್ಲ ಗೊತ್ತಿತ್ತಿನಾಗಲ ಬನ್ನಾಡಿ ಮುಕ್ಕಳಿನ ರಡ್ಡು ಒಣಸಿ ಮಲ್ಪ ಅದು ಕಡಪುಟ್ಟಿದೆ. ಬಲ ಇಡಾಲ ಎಂಜಿನ ನಿನ್ನ ಎಂಜಿನ ಪುರಾಣ. ಪುರಾಣ ಹಾ ಪನ. ಬಂದು ಹೋಗ್ನಪ್ಪ. ಎಕಡೆ ಎಕಡೆ ಎಂಜಿನ ಪನ್ನ ಐನು ಪನ್ನ ಎಕಡೆ ಪನ್ನೇನು ಸರಿ ಪನ್ನ. ಅತ್ತೆ. ಆ. ಯಾನು ಬಂಡಿ ನಿಂಚಿನ ಹಾ. ಇರೆಗಲ ಇಂಕ್ಲು ಎಡ್ಡೆ ಪುಪ್ಪಾಡಂದು. ಎಡ್ಡೆಪ್ಪು ನಿನ್ನ ಲೆಕ್ಕ ಅಂತನೇ ಎಡಬೊಡ್ಚಿ ನಿನ್ನ ಲೆಕ್ಕ ಡೆಂಜಿ ಬರ್ತನೆ ಅನ್ನೊಟ್ಟು ಪುರ ಎಡ್ಡೆಪ್ಪು ಜೀವನಿಗೆ ಓ. ಎಡ್ಡೆ ಪುಡಿಪ್ಪುಗಾಂದೆ. ಏಪಾತುಂಡಲ ದೆಂಜಿ ಬೇತೆ ಓಳೆ. ನಮ್ಮ ಈ ತುತ್ತೈತ ಕೊರ್ತುನ ಎಂಕ ನಿಕಲ್ಲೆಕ್ಕ ಲಾಗ್ಯಾರ ತೀರು ಜಿಂದತ್ತು ನಿಕಲ್ನ ಪ್ರಾಯಡು ನೆಡ್ತು ಜಾಸ್ತಿ ಲಾಗಿದಾತನು ಮಂತ್ರಿಲೆ ನನ್ನ ಲಾಗ್ಯೋಡ್ಚಿ ಕುಲ್ಲುದು ರಾಜಕೀಯ ಮಲ್ಪುಲೆಂದು ಇಂಚಿನ ತುತ್ತೈತ ಕೊರ್ತುನ. ಐಕ್ಯತ ದೇವರಿರೇನು ಪ್ರಜ್ವಲಿಸುವ ಅನ್ನುವಂತೀನಿ. ಮುಲ್ಪ ಅಧಿಕ ಪ್ರಸಂಗಿ ಮಿನಿ ಪಾತೆರಿಯಂಡ ಮಗ ದುಂಬೆ ನಿನ್ನ ಸುರ್ಪ ಸಮೈಜ್ಜಿ ಮೂಂಕು ಓಲುಂಡು ಕಣ್ಣು ಓಲುಂಡು ನಿನ್ನ ಇಲ್ಲದಕಲೆಗ ನಾಡ್ರ 7 ದಿನ ಬೋಡವು ನನಪ್ಯ. ಗಂಜಿ ಚಟ್ನಿ. ಗಂಜಿ ಚಟ್ನಿ ನಿಕ್ಕು ಕೊರ್ಪುನೈತನ ನಾಯಿಗೆ ಮಾಡ್ಬೇಕು. ಓ ಅನ್ನೆ ಓ ಪುಣ್ಯನಾ. ಬಕ ನನಂಗಿನುಂಡು ಮೂಲು. ಅತ ಈರ್ನದಾಲ ಉಂಡ. ಪಂಡ? ಹಿತವಚನ ಪಂಡ್ರ. ಹಿತವಚನ ವನ್ನ ಮೂಲು ಓಡಿತ್ತಿನ ಹಿತವಚನ ಮೂಲಿಜ್ಜಿ. ಇಜ್ಜಿ. ಇಡೆಗಾಪಿನಂಚಿನ ಹಿತವಚನ ಎನಡೆಜ್ಜಿ. ಒಂಜಿ ರಾಜಕುಮಾರ. ಓ. ದುಂಬು ಸಾನೆ ವಾಡ್ನೆ ಉಂತಾವು. ಒಂಜಿ ಕೋಡಿಗೆ ಬನ್ನಾಗ ಒಂಜ ಗೆಂದು ಬೇ ಪನ್ಪುನ ನಿರೀಕ್ಷೆ ಬೋಡು ಗೆಂದು ಬೇ ಪನ್ಪುನ ನಿರೀಕ್ಷೆ ಇಜ್ಜಿಂದಾಂಡ ತೊಂದರೆ ಇಜ್ಜಿ. ಒಂಜಿ ಅಲ್ಪರ್ದಾಡೆಗಾಲ ತೋಜಿದ್ ಬರ್ಪೆ ಪನ್ಪುನ ನಿರೀಕ್ಷೆ ಬೋಡು ರಡ್ಡಲ ಇಜ್ಜಂದೆ ಇಲ್ಲ ಬಿದಾಡ್ರೆ ಬಲ್ಲಿ ಜಾಗೃತೆ. ಇಲ್ಲಿ ಬಿದಾಡ್ರೆ ಬಲ್ಲಿಂದ ಗೊತ್ತಿತ್ತು ಆಂಡಲ ಮೂಲ ದಾಲ ಆಪುಣ ತೂಕಾಂದ್ ಬತ್ತೀನಿ. ನಿಕ್ಲ ಪ್ರಶ್ನೆ ಸಮಾಜ್ಜಿ ಎನ್ನ ಉತ್ತರ ಸರಿ ಉಂಡು ನಿಕ್ಲ ಪ್ರಶ್ನೆ ಸರಿ ಇಜ್ಜಿ. ಆಯ್ ನನ್ನ ಲೈಫ್ ಇರ್ಲಿ. ಆ ಪುಡಿಯಿಂದ ಆಗತ್ತ ಓಲೆ ಓಲೆ ಸ್ವಾಮಿ. ಅಂದಪ್ಪ ಓ ಮಂತ್ರಿಲೆ. ಓ. ಬಾಲೆ ಪ್ರಶ್ನೆಯನ್ನು ಕೇಂಡ ಸಭೆಗೆ ಉತ್ತರకు ಬೋಡಾದ ಕಾತೊಂದುಲ್ಲೇದು ಉತ್ತರನ ಮುಟ್ಟವನ. ಖಂಡಿತ ಅಪ್ಪಾಜಿ. ಅಪ್ಪಾಜಿ ಏನಿನಂಚಿನ ಪ್ರಶ್ನೆ ಕುಂತಿ ಸುತೋ ರಾವಣೋ ಕುಂಭಕರ್ಣ ಪಾಂಡು ಚಕ್ರವರ್ತಿ ಪಾಂಡು ಚಕ್ರವರ್ತಿನ ಕೈಪತ್ತನದ ಬಡಿದಿಯೇರಿ ಅವು ಬೊಕ್ಕ ಏರ್ಲತ್ತು ಕುಂತಿ ಕುಂತಿ ಇತ್ತಂಡ ಅಂದೆ ಬೊಡೆದಿತ್ತಂಡ ಯಾವಂದೆ ಕುಳಕು ಏರು ಶ್ರೇಷ್ಠ ಅಂದ ಕೇಂಡ ಪುತ್ರೇ ಓ ಕುಂತಿನ ಮಗೆ ಏರೆಂದು ಕೇಂಡ ಕರುಣೆ ಅವೇನು ಅಂಚೆ ಬಿಡುಕ ಆತ ಮಾತ್ರ ಬರ್ತನೆ ರಾಮದೇವರು ರಾಮದೇವರಿಗೆ ಎದುರಾದುಂತಿದಿನ ಏರು ರಾವಣ ಕುಂಭಕರ್ಣರ ನಕಲು ಅಗಸ್ತ್ಯರು ಒಯ್ಟ ಪುಟಿಯೇರು ಕುಂಬಾಡ ಪುಟಿಯೇರು ಅಂಚನೆ ಮೂಲುಲ ಕರುಣೆ ಕರುಣೆ ಕುಂತಿನ ಮಗೆ ಅವನು ಕುಂಭ ಅಗಸ್ತ್ಯರು ಕುಂಬಾಡ ಪುಟಿನ ಕುಂತಿ ಸುತ ರಾವಣ ಕುಂಭಕರ್ಣ. ಉದರಗೆ ತಕ್ಕ ವಿದ್ಯಾಧರೆ ಪನ್ಪುನ ತಪ್ಪವಂತೆ ನಿನ್ನ ಚಾತುರ್ಪದ ಉದರ್ಮೆಗೆ ಮೆಚ್ಚಿ ಬಾಲೆ ನಿಕ್ ರಾಜಕುಮಾರ ನೀ ಏರ್ಲ ಮೆಚ್ಚಿ ಜೊತೆ ದಾದ ಮಲ್ಪನ ಪಲ್ಲೆಗೆ ಏನಾರ್ದು ಹೆಚ್ಚಿಗೆ ಕಲ್ತದುಪ್ಪೋಡು ಯಾನಕ್ಕೆ ನೆನಂತಿನ ಪಂತಗೋ ಸರಿಯಾನ ಉತ್ತರ ಕೊರಡುಂಡು ತೀರ್ಮಾನ ಮೈದಿನ ಏರ್ಲ ಚಿಕ್ಕ ದಾನೆ ಒಂಜತ್ತಡ ಒಂಜಿ ದಿನ ಕಾಲ ಕೂಡ್ದು ಬರು ಅದಕ್ಕೆ ಯಾನ ಬಂಗಾರು ಬಾಲೆ ವಾಸ ಮೇಕಿ ಸೇರ್ವೇನ ದೇವೇರ್ನ ಕಾಳಿಗೆ ನಾನು ಪುರಾವಪ್ಪ. ಆವಡು ಅವು ಅವು ನೀನು ಕೋಲೆ ಇರ್ಬೋದು ಅಲ್ಪ ತೇರ್ಬಾರ್ದು ಒಂಚೂರು ವಿಶ್ರಾಂತಿ ಬೇಕು. ये तो रायर बते दे तो जवन रिसोती इताने पंतुड़ कच्चा ई कुंती सिर भाग्य तमिलुंदु फलदाने ई कुंती सिर भाग्य तमिलुंदु फलदाने ಬೇತೆ ಆನನ ನಾಡುಡಾತೆ ಆ ಆ ಮಂತ್ರಿಲೆ ಇನಿತ ದಿನಕಾನಗ ಎನ್ನ ಮಗಳಿಗೆ ಮದುವೆ ಪನ್ಪುನ ಒಂಜಿ ಉಲ್ಲೇಸದ ಕಿರಣ ಎನ್ನ ಪಾಲಕ ತೋಜೊಂದಿತ್ತನು ಆಂಡ ಇನಿ ನಡತಿನ ಘಟನೆ ತುನಗ ದಾದನ ಯಾರು ಎನ್ನಿನ ಕೋಡಿ ಎತ್ತಿಜಿ ದಾನ ಮಲ್ಪಡೆ ನಾನ ಏತು ಭಾಗ್ಯತ್ರ ದಾನ ಮಗಳಿಗೆ ಮದಿ ಮಲ್ಪೆರಾಗಿ ಅರಸುಗು ಪನ್ಪುನ ಎದ್ದೆಯ ನಾನು ಕೂಂತೊಂದುಂಡು ಮಂತ್ರಿಲೆ ಸಾದಿ ತೋಜೊಂದಿಜ್ಜಿ ದಾದ ಮಲ್ಪುನ ಮಲ್ಪುನ ತಿರಿಯೊಂದಿಜ್ಜಿ ಸಾದಿ ಫನಯರ ಸ್ವಾಮಿ ದಾದ ಮಲ್ಪುನ ಪಲ್ಲೆ ಒಂತೆ ತಪ್ಪು ನಮ್ಮನೆ ಎಂದು ತೋಜುಲು. ಏಪಲ ಜೋಕುಲೆಗ್ ವಿದ್ಯಾಭ್ಯಾಸನ ಕೊರ್ನಾಗ ನಮ್ಮನೆ ಒಂಚೂರು ಆಲೋಚನೆ ಮಲ್ಪೋಡು. ಈತ ವಿದ್ಯಾಭ್ಯಾಸ ಕೊರ್ದು ಈ ಜೋಕುಲೆನ ನಮಕ ಆಲಿಪೋಲಿಯ ಅಂದ್ ಎಲ್ಲ ಕಾಲ ಕರಿದು ಪೋಯ್ಬೊಕ್ಕ ನಮ್ಮ ಎತ್ತೆದೆತ್ತದ ದಾಲ ಪ್ರಯೋಜನ ಇಜ್ಜಿ ಸ್ವಾಮಿ. ಬುಡ್ಲೆ ದಾದ ಮಲ್ಪುನು ಇತ್ತ ಕಲ್ಪದಾತನು ನನ್ನ ಬೊಡ್ಚಿಂದ ಬಂಡ್ರ ನಮ ಕಾಪುಡ ನಮ್ಮ ಬೊಡ್ಚಿಂದ ಬಂಡ ಆ ವಿದ್ಯೆ ಕೂಡ ಬೋರ ಸಾಧ್ಯ ಉಂಡ ಮಂತ್ರಿಳೆ ಕಂಡರಾವನಿನ ಸೊತ್ತು ಒಂದು ಕೇಂದ್ರ ವಿದ್ಯೆಯನ್ನು ತೆರೆದಿನ ಕುಲ ಪಂತೇರು ಖಂಡಿತ ಅಂಚಿಂದಪ್ಪ ಎನ್ನ ಮಗಳಿಗೆ ಸರ್ವ ವಿದ್ಯೆಲ್ಲ ಗೊತ್ತು ಪಡ ಮಲ್ಪನ ಉದ್ದೇಶದಿ ಒಂದನೇ ವಿದ್ಯಾಭ್ಯಾಸನ ಕಲ್ಪಾಯ ಅಂಡ ಅವ್ವೇಣಿ ಎನ್ನ ಪಾಲಕ ಮುಲ್ಲಾದು ತೋಜೊಂದುಂಡು ದಾದ ಮಲ್ಪುಡು ಮಂತ್ರಿಳೆ ವ್ಯಥ ಮಲ್ಪೊಡ್ಚಿ ಸ್ವಾಮಿ. ಈರ್ನ ನುಪ್ಪು ತಿಂತ್ರ ಜೀವ ಒಂದು ಈರಗ ಬೋಡಾದು ಎನ್ನ ಈ ಕ್ಷಣಟ್ಟೆ ಈರ್ನ ಕಾರ್ದ ತೀರ್ಥ ಎನ್ನ ತರೆನ ಕತ್ತಲ ಬೋಡು ಜೀವರ ಯಾರು ತಯಾರುಲ್ಲ. ಬಲ್ಲಿ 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 ಇರ್ನ ತರೆ ಬೋಡು ಇರ್ನ ತರೆ ಬೋಡು ಸ್ವಾಮಿ ಈರು ವ್ಯಥದೆತ್ತರ ನಾಂಡ ಎನ್ನ ಉಡಲು ಪುಟ್ಟಿಲ್ಲ ಕೇಚು ಇದು ಬಣ್ಣಗ ನೀರುಳಿದ ರಸಮಿ ನೀರು ಕುಡ್ತಾರ ನಿತ್ಯ ಶುರುವಾಯಿನತ್ತ ಕಣ್ಣ ನೀರು ಕೇಳಿದ್ರೆ ಕಣ್ಣ ನೀರು ಎತ್ತಿದ್ದ ಪಾತ್ರೆ. ಓ ಕೇಚು ಮಂತ್ಲೇನ ಕನ್ನಡ ತೀಯನ ನೀರೇ ಜತೊಂದುಂಡು. ಸ್ವಾಮಿ ಈರು ವ್ಯಥ ಮಲ್ಪೊಡ್ಚಿ ಈರ್ನ ಮನಸ್ಸದ ಸಮಾಧಾನಗ ಬೋಡದು ಒಂಜಿ ತಾದಿಯಾನ ತೊಜಿಪಾವಲಿ ದಾದ ತಾದಿಂಡು ಎಂಕ ಬೋಡಾದತ್ತು ಎಂಕ ಬೋಡಾದತ್ತು ಸ್ವಾಮಿ. ಈರ್ನ ನುಪ್ಪು ತಿಂದನ ಒಂಜಿ ಅರಣಕ್ಕ ಬೋಡಾದ ಯಾನು ಸಂದಾಯ ಮಲ್ಪರ ಒಂಜಿ ಅವಕಾಶ ಎಂಕ ಕೊರುವರ. ಮಂತ್ರಿಲೆ ಯಾನ ತರತಜ್ಜನವರ ಬಂದಂಗೆ ಬೆರಿ ಬಟ್ಟದು ಉಮೇದು ಕೊರ್ನಾರು ಈರು ಮಂತ್ರಿ ಪನ್ಪುನ ಐಕೆ ಅರಸು ಆಯನ ಬೆರಿಬುದಲಿತ್ತೊಂದು ಆಯನ ಕಾಪುರಕ್ಷಣೆ ಮಲ್ಪುನ ಜಬದಾರಿಪ್ಪುನ ಮಂತ್ರಿಗೆ ಅಂಚಲ್ಪ ಇನಿಕಾನಗ ಯಾನ ಎತಡುಪ್ಪುನ ಕೊಟ್ಟುಡು ಅರಸುಲೆ ಎತದೆಪ್ಪನೆ ಯಾನುಲ್ಲ ಎಂದು ಪನೊಂದುಲ್ಲಾರು ಅಂದು ದಾಯಗಿ ಪಾತಿರ ಪಂಡರು. ಸ್ವಾಮಿ ಇತ್ತ ನಮ್ಮ ರಾಜಕುಮಾರಿಗೆ ಬೇತ ಆಣುಲನ್ನು ನಾಡುಡಾಯನ ಚಿತ್ರ ಅನಿವಾರ್ಯತೆ ನಮಕ್ ದಾದ ಉಂಡು ಪಲ್ಲೆ ಪಂಡ ಆಣು ಉಂಡಪ್ಪ ನಮ್ಮ ಇಲ್ಲಲೇ ಇದ್ದ ನಮ್ಮ ಇಲ್ಲಲು ಬೊಲ್ಲೆಯಿನ ದೀವೊಂದು ಊರಿಡೀಕ ನೆಯ್ಕ ದಾಯ ಸ್ವಾಮಿ ನಾಡ್ನು. ಮಂತ್ರಿಲೆ ಓ ಈ ನಾಡು ಏರುಲ್ಲೇರು ಏತು ಜನಲೇರು ಪನ್ಪುನ ಸರ್ವನ ತೆರಿದಿನಾಯೇ ಯಾನು ಆಂಡ ಎನ್ನ ಕಣ್ಣು ಗೋಚರಗೆ ಎನ್ನ ಇಲ್ಲಾಡುಲಾಯೇ ಆನುಲ್ಲೇರು ಎಂದು ಈರ್ ಪನೊಂದುಲ್ಲಾರು ಅಂದು ಇನ್ನ ಪಾತಿರದ ತಿರ್ಲೆ ಎಂಕು ಅರ್ಥ ಹೊಂದಿಜ್ಜಿ ಉಡುಪಾದ ಪನ್ವಾರ ಸ್ವಾಮಿ ಎಂಕೋರಿ ಮಗೆ ಉಲ್ಲೆ ಇರೇ ಗೊತ್ತಿಜ್ಜನ್ನ ವಿಷಯ ಅತ್ತು ಕಲಾದರಿ ಆಯನ ಪೊರ್ಲುಡು ಮನ್ಮಥ ಲೆಕ್ಕ ವಿದ್ಯೆಡು ಬೃಹಸ್ಪತಿ ಲೆಕ್ಕ ಯೋಗ್ಯತೆಡು ದೇವೇಂದ್ರನ ಒಂಜಿ ಕೈ ಮಿತ್ತ ಸ್ವಾಮಿ ಎನ್ನ ಮಗೆ ಯಾನ ಪುಗರ್ರ ಬಲ್ಲಿ ಎನ್ನ ಮಗೆ ಯಾನ ಪುಗರ್ರ ಬಲ್ಲಿ ಅಂಡ ಇರೆಗ ಸಾದಿ ತೊಲಿಪಾವರ ಬೋಡಾದು ಯಾನ್ ಮಲ್ಪ ಸ್ವಾಮಿ ಮಾತ್ರತ್ತು ನಮ್ಮ ರಾಜಕುಮಾರಿಗಳ ಆಯಗಳ ಒಂಜಿ ಎಲ್ಲ ರೀತಿಯ ಸಲುಗೆಲ್ಲ ಉಂಡು ಗುರುಮಠಟ್ಟು ಒಟ್ಟಿಗೆ ವಿದ್ಯೆ ಕಲ್ತನಕುಲು ಸ್ವಾಮಿ ಒರಿಯನ ಮನಸ್ಸು ಎಂತ ಬಂದದೆ ಒರಿಕೊ ಒರಿಯಕ್ಕೊರಿ ಸರಿಯಾದ ಅರ್ಥ ಮಲ್ತೊಂದಿರಿ ಅಕ್ಕಲೇನೆ ಮದ್ನ ಮಲ್ತು ಕೊರ್ನು ನಂದ ಎಲ್ಲದಾನಗ ನಮ್ಮ ದಾಯ ನಮ್ಮ ಪೊಣ್ಣನ ಪಿದೈ ಕೊರಡು ಬಲ್ಲೆ ಹಿರೇಗೊಂಜಿ ಗಟ್ಟಿದ ಶೋಭಾಷ್ ಮೆಚ್ಚೇರ್ನ ಪಾತೆರೆ ಉಡಲ ಜಿಂಜಿದ ಬತ್ತಿನಿ ಎನ್ನ ಎತ್ತದೆಪ್ಪನ ಪೊರ್ತುಡು ಅರಸುಲ ಎತ್ತದೆಪ್ಪನ ಎನ್ನ ಮಗೆವಲ್ಲ ಎನ್ನ ಮಗಲನ ಕೈಪತ್ತೆರ ಪನ್ಪಿನ ಪಾತೆರ ಬಂಡಾರ ಸಂತೋಷಾನು ಮಂತ್ರಿಲೆ ಒಂಜಿ ಬೇಲೆ ಮಲ್ಪುಡು ಮದಿಮೆಗೆ ದಿನ ಏಪದೀಕ ದಿನ ದೀಪು ನೇರ್ದು ದುಂಬು ಒಂಜಿ ಪಗತ್ತೊನ್ನ ಕ್ರಮ ಉಂಡತ್ತೆ ಅವೇನೆ ದುಂಬತ್ತ ಮಲ್ಪು ಅಂದೆ ಓ ಹೊರ ಇರ್ನ ಪುಗೆಲ್ಡು ಪಾದಿನ ವಸ್ತ್ರನ ಎಂಕು ಕೋರುವಾರ ಒಂದು ಮಂತ್ರನು ಮಾತ್ರ ಮಾಡ್ನು ಆಂಡ ನನ್ನ ದುಂಬುಗೆ ಸಂಬಂಧ ಕೋಡಿಜ ಅಂದಪ್ಪ ಕೇಚು ನಿನ್ನ ತರೆಟೆ ದೀತಿನ ಮುಂಡಾಸು ಹೊರದೆತ್ತಿ ಎನ್ನ ಕೈ ಕೊರು ಮಂತ್ರಿಲೆ ಪುಂಜಿಗಳಿಗೆ ದುಂಬುದ ಪಾತೆರುಗು ಬೋಡ ಈ ಮುಂಡಾಸು ನೀರು ಒಂದು ಇಂದೇನೆ ನಿನ್ನ ಪುಗೆಲ್ಗೆ ಪಾಡೋಣ ಮಂತ್ರಿಲೆ ಎಂಚ ತೋಜೊಂದುಂಡವಲು ಆಯಲೆಕಂತನ ಸಂಬಳಗ ಬೆನ್ಪುನ ಒರಿ ಬೇಲೆದಾಯನ ಮಂಡೆಡಿಪ್ಪುನ ಮುಂಡಾಸು ಎನ್ನಲೆಕಂತನ ಮಂತ್ರಿನ ಮಂಡೆಡಿ ಅರ್ಥಾಂಡ ತೇಂತೇರೆಗ ದಾದಾ ಬಂಡಾರು ಇರ್ನ ಮಗನು ಎಂಕ ಎನ್ನ ಮಗಳಿಗೆ ಕೈ ಕೊರೆಯರೆ ಅಂದ ಸ್ವಾಮಿ ಎಟ್ಟೆಂಚಿನ ಗಿರದೇಪನ ಬರ್ತುಂಟು ದೂರ ಇತ್ತಿನ ನಕ್ಕುರ್ಲ ತೂದು ಯಾನ್ನ ಗಿರದೇರ್ಪ ಯಾನ್ನ ಮರಿಯಿಂದ ನಾವು ಮರಿಯಾಪುಲೆ ಎನ್ನ ಸ್ಥಾನವಾಲು ಎನ್ನ ಎತ್ತರವಾಲು ಅವೇನು ಗುರ್ತು ಇರ್ನ ಮಗನು ಎನ್ನ ಮಗಲೆಗೆ ಅರಸು ಮಗಲೆಗೆ ಬರ್ಪುನ ಯೋಚನೆ ಮಲ್ತೊಂದುಲ್ಲ ಮಲ್ಲೆತ್ತು ಸ್ವಾಮಿ, ಉಂದು ಈ ಪಾತ್ರ ಬೋಡಾಯ್ನ, ಈ ಪಾತ್ರ ಬೋಡಾಯ್. ಯಾನ ಮಲ್ತನ ಪರೀಕ್ಷೆ ಇತ್ತೆ ಮಿತ್ತ ಮುರಿಯಾರು ಸ್ವಾಮಿ, ಇತ್ತ ಮಿತ್ತ ಮುರಿಯಾರು. ಓ, ನಾನು ಎನ್ನಂದೆ ಪರೀಕ್ಷೆ ಬರ್ತೀನಿ, ಪರೀಕ್ಷೆದ ನಿರೀಕ್ಷಣೆ ಯಾನಿತ್ತೀನಿ. ಮಗಲಿಗೆ ಮದ್ಮೆ ಆಯ್ತು ಪನ್ಪುನಂಚಿತ್ ನಾವು ಎತ್ತಿಟ್ಟು ಮಗಲಿನ ಏಲಾವರಿ ಪಾಪದ ಎಲ್ಲ ಮತ್ತು ಮದ್ಮೆ ಮಲ್ತು ಕೊರ್ಲೆಂದು ಕೇಂದ್ರ ನನ್ನ ಮದ್ಮೆ ಮಲ್ತು ಕೊರ್ಪರೋ ಅತ್ತ ಈರ್ನ ಮಗಲಿನ ಯೋಗ್ಯತೆಗೆ ಸರಿಯಾದ ಆಣನೆ ನಾಡ್ಬಾರ ಪನ್ಪುನ ಒಂದು ಎಲ್ಲಿಯ ಪರೀಕ್ಷೆ ಮಲ್ತೆ. ಮಂತ್ರಿಲೆ, ಓ, ಇರ್ನ ಮನಸ್ಸಾವು, ಇರ್ನ ಮನಸ್ಸಾವು ಮಂತ್ರಿಲೆ. ಸ್ವಾಮಿ, ಎನ್ನ ಪುಗೆಲ್ದಿತ್ತನ ತುತ್ತೈತ ನಾಯನ ಕೈ ಹಿಡ್ದೆ ತೊಲ್ಲೆ. ಸಂತೋಷ. ದಾದನ ಪಿಸ್ರದ ಕೈ ರಡ್ಡು ಪಾತೆರ ಬಂಡೆ. ಇಜ್ಜಪ್ಪ, ಪಿಸ್ರ ತುನ್ನು ಪರೀಕ್ಷೆ. ಬೇಜಾರು ಮಲ್ಪಡೆ. ಆಂಡ ಒಂಜಿ ಪಾತೆರ ಮಂತ್ರಿಲೆ. ಓ, ಮಲ್ಪೊಡಾಯನ ಬೇಲೆ ಒಂಜಿ ಉಂಡಿ. ಎನ್ನ ಮಗಳೆಗ್ ಒಲ್ಪಾರ್ದಲ ಆವು, ಎಡ್ಡೆ ಬುದ್ಧಿ ಅಂತೆ, ಎಡ್ಡೆ ಬರವುದಾಯನು. ನಾಡ್ದು ಮದಿಮೆ ಕಂದು ಕೊರ್ಪುನ ಜವಾಬ್ದಾರಿ. ಎನ್ನ ಮಗಕ್ಕೆ ಇರುವಾಂಡು ಇರುವಾಂಡು ಒಂಜೇ ಒಂಜಿ ಪೊಣ್ಣು ದಿಕ್ಕುಜಿ ಬಂದ ಭಾರಿ ಮಂದೆ ಬೆಚ್ಚ ಮಾರ. ಎಲ್ಲ ಮಗಳಿಗಳು ಒಂಜಿ 15 ಮಾರು. ಎಲ್ಲ ಮಗಳಿಗಳ 15 ಮಾಡಿ ಇರ್ನ ಮಗಕ್ಕೆ ಇರುವಾಂಡತ್ತ ಅತ್ತರೆ ನೀನು ಮೂವಪ್ಪುಗಳ ಎಜ್ಜೆ ಮಾತಾಡು ಎರಡ ಪಾತಾರಂದುಲ್ಲ ಬಂತ ಪ್ರಜ್ಞಾಂಡ ನಿಕ್ಕು ಯಾರ್ಯಾರು ಮಂತ್ರಿ ಯಾನ ಬೆರಲ್ ಕಜ್ಪಾನಿಂದ ಕರೆಕ್ಟ್ ತುಂಬುದು ಮಲ್ಪಡ ಇನ್ನ ಬೇರೆ ಎನ್ನ ಎನ್ನ ಇಲ್ಲದೆ ಸಂಬಂಧ ಮಲ್ಪರ ನಾಚಿಗೆಟ್ನಾಯ, ಮಾನಗೆಟ್ನಾಯ, ಮರ್ಯಾದೆ ಬಿಟ್ನಾಯ ತಾನೆ ತಾನೆ. ಅವು ಆಪುಜಿ ಅತ್ತ ಆಪುಜಿ ಈರಿಗೆ ಇದು ಆಪುಂಡ ಜೋಡು ಕಾರಣೆ ಪಡಮ್ಮ. ಅವೇ ಜೋಡು ಕಾರಣೆ ಪೋಡು ತರಟು ತೀರ ಬಲ್ಲಿ ಅರಸುಲ್ಲ ಮಗಳು ಮಂತ್ರನ ಮಗ ಇವೇ. ಅರಸುಗಿದ್ದೇನೆ ಆಳಮಗೆ, ಅರಸುಗಿದ್ದೇನೆ ಆಳಮಗೆ, ನನ್ನ ಪುರದ ಕತ್ತುಗೆ ಏರು ನನೆ ಕದ, ನನ್ನ ಪುರದ ಕತ್ತುಗೆ ಏರು ನನೆ ಕದ, ಏರು ನನೆ ಕದ. ಕಂಡ ಬಟ್ಟೆ ಏರು ಗರುಡ ಪಾತಾಳುಗಳ ತಿಕ್ಕಯೇ, ಗರುಡ ಪಾತಾಳುಗಳ ತಿಕ್ಕಯೇ, ಒರಿಯ ಮಗೆಯಂಕುಲ್ಲೇ, ಒರಿಯ ಮಗೆಯಂಕುಲ್ಲೇ ಕಲಾಧರೆ ಆಯಗೆ ಈ ಪುತ್ತು ವಿದ್ಯಾಧರನು ಪಾಡೊಡು ಕಲ್ತಿ ಭಾಗ್ಯದ ಸಿರಿನಿ ಬೇಗ ಆ ಆ ಆ. ಯಾನು ದಾದ ತಪ್ಪು ಕೇಂದೆ ಅರಸುಗು ಆಣಮಗೆ ಇಜ್ಜಿ ಎಲ್ಲ ರಾಜ್ಯದ ಅರಾಜಕತೆ ಬರ್ರಬಲ್ಲಿ ಪನ್ಪುನಂಚಿತ್ರ ಉದ್ದೇಶವೇ ಎನ್ನ ಮಗನು ಆಯನ ಮಗಲೆಗೆ ಮದ್ನ ಮಲ್ತು ಕೊರ್ನೊಂದಾಂಡ ಊರ್ದ ಅರಸು ಅದು ಎನ್ನ ಮಗೆ ಇಪ್ಪುವೆ ಮಂತ್ರಿ ಅದು ಯಾನಿಪ್ಪುವೆ ಅಂದ ಪನ್ಪುನಂಚಿತ್ತ ನಿರೀಕ್ಷೆ ಆಡಕ್ಕೆ ಏನಂದಾಂಡ ಏನನ್ನು ಎಲ್ಲೆ ಮಲ್ತೆ ಕಾಲದ ಪಾಡ್ನ ಮುಟ್ಟುಡ್ದು ಕಡೆ ಮಲ್ತೆ ಉಡುವೆನೋ ಉಡುವೆನೋ ಎಂಕಲ್ಲೆಕಂತ್ರ ಮಂತ್ರಿನಕುಲು ಅಂಚೇನೆ ನೆರ್ನಲ ತೆಲಿಪುನು ಪುಗರ್ನಲ ತೆಲಿಪುನು ಕಡೇಕೆ ಗೊತ್ತಾಪನ ಓಡೆ ಮುಳ್ಳು ದೀತೇರಿ ಇಂಬ್ಯಾಗಲ ಒಂಜಿ ಮುಳ್ಳುನು ದೀವೊಡೆ ಇಂಬ್ಯಾನ ಅಲ್ಲೆಗ ಮುಳ್ಳಾವಡು ಉಚ್ಚುದ ವಿಷನು ದೆಪ್ಪರ ಗರುಡ ಪಾತಾಳನು ನಾಡ್ಲೆಕ್ಕ ಇಂಬ್ಯಾನ ಮಗಲೆನ ಮನಸ್ಸು ಬನ್ಪುರ ಚಿತ್ತ ಆ ವಿಷನ ಪಳಗಿಸಾವರ ಗರುಡ ಪಾತಾಳ ಅದು ಎನ್ನ ಮಗೆ ಉಲ್ಲೆ ಕಲಾದರೆ ಆಂಡ ದಾನೆ ಮಲ್ಪುನ ಸ್ವಾಮಿ ಆಯ್ ಸರಿ ಉಲ್ಲೆನೋ ಇಜ್ಜೆನೋ ಅಂದ ಮಲ್ಪುನ ಎಂಕೆ ಇನಿ ಮುಟ್ಲ ಅಂದ ಜಾತಿ ತೂಕ ಆಯನ ಲೆತ್ತದೆ ಆಗೊಂಜಿ ಎಡ್ಡೆ ಜವಾಬ್ದಾರಿಯನ್ನು ಕೊರ್ದು ಒಪ್ಪಿಸಾದ ಕಡಪುಡಡು ಬಾಳೆ ಕಲಾದರ. ಬೇಗೊಡು ಎತ್ತೆ ಪಮುಡ ಪಾದಿಯೇ ಅಮ್ಮೆರೆ ಅಮ್ಮೆರೆ ಅಮ್ಮೆರೆ. ತಾಯಿ, ಅನುಮಾನ ಉಂಡೋ ನಿಕ್ಕು? ಏರಿಗ್? ನಿಕ್ಕು. ಎಂಕುದೇ ಅನುಮಾನ? ಬೊಕ್ಕ ಮೂಜಿ ಸರ್ತಿ ಅಮ್ಮೆರೆ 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 ದಾನೆ. ಇರೆಗ್ ನಿಗಂಟು ಗೊತ್ತುಂಡತೆ ಯಾನವಾಗಿ ಎಂದು ಬಂಡದು. ಅವು ಗೊತ್ತಿತ್ತು ನಡೆದವ್ರೆ ಎತ್ತ ನೀನು ಅಲ್ಲೆತ್ತನಿ. ಅಂಡ ಒಂಜಿ ಅಮ್ಮೆರೆ. ಎಂತ? ಯಾನು ಮಗೆ ಪುಟ್ಟುಜಿಂದ ಈರು ವಾ ದೂಮಗ ಅಮ್ಮೆ ಎನ್ನ ಪ್ರಶ್ನೆಗೆ ಉತ್ತರ ಕೊಡು. ಯಾನ ಅಮ್ಮೆ ಆಯಿ ನಡೆದವ್ರೆ ಈ ಮಗೆ. ಹತ್ತು ಮಗೆ ಆಯಿ ನಡೆದವರನೆ ಅಮ್ಮೆ ಮಗ. ಅವೆಂತಮ್ಮ? ಇಂದೇ ಒಂಜಿ ಜವನಗ್ ಮೀಸೆ ಬತ್ತುಂಡ ಅದವನ್ ಪೇರು? ಮೀಸೆ ಬಂದರೆ ಗಂಡೆಂಬರು. ಗಂಡೆಂಬರು. ಆ ಆ- ಆನಗ್ ಜವನದಿಗೆ ಬತ್ತಿ ಬೊಕ್ಕ ಒಂಜಿ ಪೊಣ್ಣನಾಯಗ ಮದ್ಮೆ ಮಲ್ತು ಕೊರ್ದುಂಡ ದಾದವನ್ ಪೇರು? ಆ ಪೊಣ್ಣನ ಖಂಡನೆ ಎಂದು ಒಂದ್ ಪೇರು. ಈ ಖಂಡನೆ ಆ ಪೊಣ್ಣ ಒಂಜಿ ಬಾಲೆ ಪುಟ್ಟುಂಡ ಅವೆಂದ ಅದವನ್ ಪೇರು? ಆ ಬಾಲೆದ ಅಮ್ಮೆ ಎಂದು ಮೇಲ್ ಒಂದ್ ಪೇರು. ಅಮ್ಮೆಂದ ಅವಡನ್ನ ಈ ಬಾಲೆ ಪುಟ್ಟೋಡು ಈಗಿನ ವಾದು ಮಗ ಅಮ್ಮೆ. ಓಹೋ. ಮಗ ಅಂಚಪುರ ಹೆಂಗ್ ಒಂಚೂರು ತೆರಿವು. ಅಂದಪ್ಪ, ಈ ಕಲ್ತನೇಕ ಕಣ್ಣು ಕೈಕಾರಿದ್ದಿಂದ ಈ ಪಾತೆರ್ನಗನೆ ಗೊತ್ತ. ಪೂರ ಅಕ್ಷರನೇ ಉಪ್ಪುನ ಒಂದು ಗುರುಕುಲ ಅಂತೇಳಿ ಕಣ್ಣು ಕೈಕಾರ ಒಂಜೇ ಇದ್ದಾನೆ ಪೂರ ಅಕ್ಷರನೇ ಇತ್ತೀನಿ ಅಂದ. ಅಂಚಾದ ಓದುದು ಬಿರ್ಸೆ ಆಮೇಲೆ ಇತ್ತೆ ದಾಯಲೆ ತಿಂದು ಗೊತ್ತಾಯ್ತು. ಮರಿಯಲದ ಪೊರ್ತುಡು ಬುಗ್ಗಿ ನಾಯಿ ತನ್ನ ಕಿನ್ನಿಲೇನು ಬುಡ್ದು ಬೋದಿತ್ತುಡು ಆ ಕೂಕುರ್ದೊಟ್ಟಿಗೆ ನಾನು ಗೊಬ್ಬೊಂದು ಉಪ್ಪುನ ಹೊರ್ತುಡು. ಈ ಮಂತ್ರಿನ ಮಗೆ ಮಾರೆ, ನಿಕ್ಕ ಉದಾಹರಣೆಗೆ ತಿಕ್ಕುನ ಬೊಗ್ಗಿನಾಯ. ಬೊಗ್ಗಿ ನಾಯಿಗೆ ಕಿನ್ನಿಲಿ ಇದ್ದ ಆಮೇಲೆ. ಬೊಗ್ಗಿನಾಯಿಗೆ ಕಿನ್ನಿಲುಂಡು ಮಾರ. ಈತ ಈ ರಿಯಾಪಲ ಎನ್ನೊಟ್ಟಿಗೆ ಉಪ್ಪುವರ ಇಪ್ಪುಜಿ. ಅಂಚ ಬೊಗ್ಗಿ ಕಿನ್ನಿನ ಬುಡ್ದು ದೂರ ಬೋದಿತ್ತುನು. ಆ ಬೊಗ್ಗಿ ಪೋಂಡ ಮಲ್ಲ ಕಿನ್ನಿಲೆಗೆ ಗತಿಯೇರ ಮೇರೆ. ಇತ್ತ ಯಾನು ಬೊಗ್ಗಿಯ ಮಾರೆ? ಅಂಚತ್ ಬಂಡಿನ ಯಾನು ಅಂಚ ಕಿನ್ನಿಲೆಗೆ ಬೇಜಾರಾಯರ ಬಲ್ಲಿ ಬಂಡದು ಯಾನು ಕಿನ್ನಿಲುಂಟು ಗೊಬ್ಬುನ ಹೊರ್ತುಡು ಪಕ್ಕನೆ ಅವರ ಬಾಲೆ ಬಲ ಅಂದಲೆತ್ತಾರೆ. ಲೆತ್ತಿನ ದಾಯಕಂದು ಗೊತ್ತಾಯ್ತು ಅಮ್ಮೇರೆ. ದಾದಾವಡು ಪಳ್ಳೆ ಇತ್ತೇನೆ ಯಾನು ಹೊರನೆ ಮಿತ್ತು ಪೋಡ ಬ್ರಹ್ಮಲೋಕಕ್ಕೂ ಹೋದು ಹೋದು. ಬ್ರಹ್ಮದೇವರನ್ನ ಕೈಕಿತ್ತಿನ ದಂಡಂಡತೆ ಆ ಸೇನೆ ಹೊತ್ತು ನೇನು ಅವೇನಿಗಂತ ಸೇನೆ ಹೊತ್ತೋಡ ಅವತ್ತಂದ ಈಶ್ವರ ದೇವರನ್ನ ತ್ರಿಶೂಲನ್ನು ಕಳತದು ಇನಿ ಪೊರ್ತುಗಂತನಗ ನಮ್ಮ ಸೇನೆ ನೈಟ್ ತಿನ್ಕನ ಬೊಕ್ಕ ಈಶ್ವರ ದೇವರನ್ನ ಸೇ ಮುಳ್ಳುಗ ಅಂಚಾಣತ್ತೆ ಬೊಕ್ಕ ವಿಷ್ಣು ದೇವರನ್ನ ಚಕ್ರನುಗಂತ ಬರ್ಪಿನ ದೀಪಾವಳಿಗೆ ನೆಲ ಚಕ್ರ ಬಿಡೋಣ. ಇತ್ತೆ ಈ ಮರ್ಯಾದ ಪೊರ್ತುಡು ಆನೆದ ಸೊಂಡಿಲ್ ಪತ್ತದು ವರ ಕೊಂಬೂರಿ ಪೋಡ ಆನೆದ ಕೆಬಿನಿ ಪರ್ತುಗಂತದು ಇರೆಗು ಮರಿಯಲುಗ ಹಾಕ್ಯಾರೆ ಸೆಂಡಿಗೆ ಮಲ್ತು ಕೊರಡ ದಾದಾವಡು ಪಳ್ಳಿ ಅಂತಾರೆ. ಅಯ್ಯೋ ದೇವರೇ. ತರಿಲ ಕುಲ್ಲು ಬಾಲೆ ಬುಳ್ಳಿಯ ತೆರಿಲ ಮಲ್ಲ ಬೇಲೆ. ತರಿಲ ಕುಲ್ಲು ಬಾಲೆ ಬುಳ್ಳುಯ ತೆರಿಲ ಮಲ್ಲ ಬೇಲೆ. ಜೀವನದಾನೆ ಪನ್ಪುನವು ನಿಕ್ಕು ನನಲ ಸರಿಯಾದ ಅರ್ಥ ತೀಜಿ ಮಗ. ಓಡ್ತಿನ ಆತು ಉಂಡು ನವಡ ನನ ತೆರಿಯೊಂಡ್ರೆ ದಾದೊಂಡನ್ನೆರೆ. ಆಂಡ ಯಾನ್ ಇತ್ತನಡೆ ಮುಟ್ಟ ಎಂಚನ ನಡಪು ಮಗ. ಎಲ್ಲದ ದಿನಕ್ಕೂ ಯಾನು ನಿನ್ನೊಟ್ಟಿಗೂ ಶಾಶ್ವತವಾದ ಇಪ್ಪುನಯನ ಪನು. ಬೊಕ ಎಲ್ಲನ ಎಲ್ಲಂಜ ನಿಗಂಟಾತನ ಎಂಜಿನವು ಪ್ರಾಯ ಸಂದಿನಂಚಿತ್ನ ಗುರ್ತುಡು ಯಾನು ಪೂರ್ದು ಪೋಪುನ ಮರ. ಬೊಕ್ಕ ಈ ಪ್ರಪಂಚಡ್ ಬದುಕೊಡಾಯಿನ ನೀನನ್ನು ಒರಿಯನ ಮುಡ್ದು ಬೋಲಿ ಬಂಡ ಎಂಕಲ ಧೈರ್ಯಜ್ಜಿ. ಏನನ್ನು ಒಟ್ಟು ಲೆಕ್ಕಂಗೋ ಬೇಟುಲ್ಲಾರ ಇರು. ಅಂಚತ್ತು ಮಗ. ಇತ್ತೆ ಏರ್ನ ಭರವಸೆ ಏರಿಗಿಲ್ಲ ಇಜ್ಜಮ್ಮೆರೆ. ನಮ್ಮ ಕುಟುಂಬದ ಕಲ್ನ ಮೋನೆನೆ ನಂಕು ತೂಯರ ಚಿಕ್ಕುಜಿಗೆ ಬೊಕ್ಕ ಅಮ್ಮ ಮಗನ ಸಂಬಂಧ ದಾದೊಂಡು ಬಂದ್ಲೆ. ಆಂಡ ಈ ಇಂಚನೆ ಇಪ್ಪರ ಬಲ್ಲಿ ಈಲ ಒಂಜಿ ನಾಲು ಜನ ತಲೆಕ ಎಡ್ಡೆ ಜನ ಆವೋಡು ಎಡ್ಡೆ ವಿದ್ಯಾವಂತೆ ಆವೋಡು ಪನ್ಪುನಂಚಿತ್ತಿನ ಉದ್ದೇಶೋಡೆ ಐಗುಲ ಮಟ್ಟಕ್ಕ ನಿನ್ನನ್ನು ಕಲ್ಪರ ಕಡಪುಡಿಯೆ. ಈ ಪಂಕ್ತಿನ ಸರಿ ನೆನಪುಂಡು. ಓದು ತಿಳಿವಿಂಗಾಗಿ, ಓದು ಸಂತಸಕ್ಕಾಗಿ, ಓದು ಸಾಹಿತ್ಯ ಸಾಗರವ ನರಿತುಕೊಂಬುದಕ್ಕಾಗಿ ಓದುತ್ತಾ ಓದುತ್ತಾ ಜಾಣನಾಗು, ಓದಿ ಓದಿ ಜಾಣನಾಗು ಮಗುವುದು ಬಂದು ಅಪ್ಪೆಮ್ಮೆರ ರಡ್ಡಿಗೆಲ್ಲ ತರೆತಮಿತಿ ಕೈದೀದು ಆಶೀರ್ವಾದ ಮಲ್ತಿನದವರನ್ನೇ ಗುರುಕುಲ ಸೇವೆ ಮಲ್ತದ್ದು ಈ ಪೊರುಳು ವಿದ್ಯೆಯನ್ನು ಕಲ್ತೇನೆ. ಅಲ್ಲ ಅಂಡ ಜಾಣೆ ಒಂಜ ಆಯಿಜ ಬೊಕ್ಕ ಪೂರಾತ ದಾದಮ್ಮೆರೆ ತಾನೆ ಮಲ್ಪುನ ಪನಮಗ ನನ್ನಲ್ಲ ನಿನ್ನ ಮನಸ್ಸಡಿಪುನಂಚಿತನ ಜೋಕುಲಾಟಿಗೆ ಬಿಡ್ದು ಬೋತಿ ನಿಕ್ ವಿದ್ಯಾಭ್ಯಾಸನ ಕಲ್ತದ ಗುರುಮಠದ ಬತ್ತದು ಅವಿಯತೋ ಕಾಲ ಸಂದದ ಬೋಂಡು ಮೂಲೆ ಪೊಕಾಡೆ ತಿರುಪುನ ತಿನ್ಪುನ ಈತೆಟ್ಟೇ ಜೀವನ ನಮ್ಮ ದಾದಂಡು ಇತ್ತೆ ಓಲ್ಲ ಬೇಲೆ ಬೇತೆ ಉಂಡ ಅಂದ್ಮೇಲೆ ಇತ್ತಿನೇನು ಖರ್ಚು ಮಲ್ಪುನು ತಿನ್ಪಿನಿ ಒಂಚೂರು ಜೀವನು ಪುಡಿಕೆ ಹಾಪಿಲಕ ತೂಪಿನಿ ಇತ್ತಂಡ ಇತ್ತಿಂಡ ಪೋಂಡ ಅಲಕ್ಕ ಅಂಚತ್ತು ಈಲಾ ಜೀವನಡೊಂಜಿ ನರಮ್ಮನಿ ಲೆಕ್ಕ ಬದುಕೂಡು ಬಂಡ ಒಂಜಿ ವ್ಯಕ್ತಿ ಆಯ್ನಾಯಕ ನರಮ್ಮನಿಯಾದ ಪುಟ್ಟಿನಾಯಕ ಜೀವನದ ಪೂರ್ಣತೆ ಪನ್ಪುನ ಬರ್ಪುನೇಪ ಏಪ ಗೃಹಸ್ಥಾಶ್ರಮ ಪನ್ಪುನಂಚಿತ್ತ ಧರ್ಮನಾಯ ಆಚರಣೆ ಮಲ್ಪುನದ ಬೊಕ್ಕ ಏರ ಬಂತೇರು ನರಮಾನಿ ಪಕ್ಕಿದಲಕ ರಾಯರ ಕಲ್ತೆ ನೀರ್ದ ಮೀಂದಲಕ ನೀಂದರೆ ಕಲ್ತೆ ಅಂಡ ನರಮಾನಿ ನರಮನಿ ಅದು ಬದುಕೆರೆ ಕಲ್ತು ಜೇನು ಮನ್ಪಿನ ಅವು ನಾವು ಅಂದು ನರಮನಿ ನರಮನಿ ಆಯ್ಲೆಕ್ಕ ಬದುಕೊಡುಂದಾಂಡ ಆ ಗೃಹಸ್ಥಾಶ್ರಮ ಧರ್ಮ ಪನ್ಪುನ ಉಂಡು ಈರುವರ ಕುಲ್ಯ ಮೇರೆ ನರಮಾನಿಗೆ ನರಮಾನಿನ ಗುರ್ತ ತಿಕ್ಕು ಯಾನೊಂಜಿ ಬಂಡಿ ಜನ ಇರಡ ಮೊರನಿ ಕುಂಟದಂಗಡಿಗೆ ಖಂಡನೆ ಮಾಡಿದ್ರೆ ಅಡಿಗೆಲ್ಲ ಒಟ್ಟಿಗೆ ಹೋತೇರಿಗೆ ಆ ತರದಾಗ ಖಂಡನೆ ಒಂಚೂರು ಅಂಚು ಪೋಯಿ ಮೂಲು ಉಲಾಯಿ ಪಾಡ್ನ ಒಂಜಿ ಅಂಗಿನಗಂತ ತೂರ್ಲಿಗೆ ನೀರಿಗೆ ಸರಿ ಆಪುನ ಅಂದ ಪಂಡೋಲ್ಗೆ ಬರಿ ತೂತುದ್ರೆ ಒಂಚೂರು ಅನುಮಾನ ಅಲ್ಲ ದಾದನ ಹೆಚ್ಚು ಕಮ್ಮಿ ಆತನ ಮಂಡದು ಈಗ ಅಡ್ಡ ಕಟ್ಟಿನ ಕುಂಟುಂಜಿ ಆರೆಗೆ ಹಾಲು ನಾಚಿಗೆ ಸೀದಾ ಅಂಚು ಪೋಯಲ್ಗೆ ಇಂದೆಲ್ಲ ಖಂಡನೆ ಬೊಕ್ಕೋಯಿ ಮಾಡುದು ಅಂಚೆ నేను ಕಟ್ಟಿನದವರ ಏರಿಗೆ ಏರ್ನೆಲ್ಲ ಗುರ್ತ ತಿಪ್ಪುಜ ಅಂದ್ರೆ ಆಂಡ ನಿಕ್ಕ ಗುರ್ತ ತಿಕ್ಕು ಲೆಕ್ಕ ನಿನ್ನ ಜೀವನಡು ಈ ಸರಿ ಸಾದಿಗೆ ಬರ್ಪು ಲೆಕ್ಕ ನೀನನ್ನು ಮಲ್ಪಡಾಯಿನಂಚಿತ್ತಿನ ಕರ್ತವ್ಯ ಎನ್ನ ಅಮ್ಮೆ ಅದು ಎಂಕಾತು ಜವಾಬ್ದಾರಿ ಉಂಡು ಐಕ ಬೋಡಾದ ನಿನ್ನ ಜೀವನಡು ಈ ತಿದ್ದೊಂದು ಬದುಕೊಡುನಾಂಡ ನಿಕ್ಕಿಪ್ಪುನಂಚಿತ್ತಿನ ಸಾದಿ ಒಂಜಿ ಹೂವ ಮೇಲೆ ನಿಕ್ಕೊಂಜಿ ಮದಿಮೆ ಮಲ್ಪೊಡು ಒಂದು ತೀರ್ಮಾನ ಮಲ್ತದೆ ಮಗ. ಮದಿಮೆ ಅಂಡ ಮದಿಮೆ ಅಂಡ ಜೀವನಡು ಈ ಪೂರ ತೆರಿಯ ಅಂದ ಲೆಕ್ಕ. ಮದಿಮೆ ಆವಂದೆ ಮರಳು ಉಡುಪುಜಿ ಇನ್ನೊಂಜಿ ಪಾತ್ರ ಉಂಡು ಗೊತ್ತುಂಡ. ಮರಳು ಬಿಡೋಡಂಡ ಮದಿಮೆ ಆಡು. ಮದ್ಮೆ ಆವು. ಮದಿಮೆ ಅಂಡ ಮರಳು ಉಡುಪುಂಡು. ಮರಳು ಉಡುಪು. ಇರೇಗ್ಲ ತುಂಬ ಮರಳು ಜೋರಿತ್ತು. ಎನ್ನ ವಿಷಯ ಆಗ್ತಿತ್ತ ಪಾತ್ರ ನಿನ್ನ ವಿಷಯ. ಮದ್ಮೆ ಆಗ್ತಿದಾರ ಅಂದ್ಮೇಲೆ. ಯಾನು ಮದಿಮೆ ಆತೆ? ಯಾನು ಮದಿಮೆ ಆಪ್ನೇರ್ ದುಮ್ಮು ಎಂಕ್ ಯಾನ್ ನಿನ್ನ ಲೆಕ್ಕ ಇಜ್ಜಾನು. ಅಪಗ ಇರೇಗ್ ಮರಳು ಇಜ್ಜಾನು. ಮದಿಮೆ ಐನೂರು ಲೊಕ್ಕ ಮರಳು ಸುರುವಾಯ್. ಅಯ್ಯೋ ದೇವರೇ ಅಂಚ ಅತ್ತು ಮಾರ. ಯಾನು ಎಲ್ಲಿಡ್ದಿಂಚಿಲ್ಲ ಬಾರಿ ಬುದ್ಧಿವಂತೆ ಆಂಡ ಈ ಅಂಚತ್ತು ಈ ಒಂಚೂರು ಜೋಕ್ಲಾಟಿಗೆ ಮಲ್ಪೋ. ಯಾನು ಒಂದು ದಿನ ಅಜ್ಜರಿ ತೂತಿನೇ ಇದ್ದಿದ್ದೆ. ತಾನೇ ಮಲ್ಪುನ ಪನುಮಗ ಯಾನು ತೂಪುನ ಪೊರ್ತುಡೆ ಆರ್ನ ಕಾಲ ಕರಿಯೊಂದು ಬೈದಿನಿ. ಅರೆಗೆ ಸರಿ ಇಜ್ಜಾನು. ಸರಿ ಇತ್ತಂಡ್ಯಾ. ನಿಗಲಿಗೆ ಅಮ್ಮ ಮಗಗೆ ಸರಿ ಇಜ್ಜಾನು. ಸರಿ ಇತ್ತಂಡಿ ಅಣ್ಣ ನಿಕ್ಕ ತೂಪುನ ಯೋಗಜ್ಜಿ ಮಲ್ಲೆಜ್ಜಿ ತಾನೇ ಮಲ್ಪುನ ಪಣ ಐಕ ಬ್ರರು ನಾನು ಬಂದ ಮಲ್ಪುನ ಐಕ್ಯತ್ತ ಮಲ್ಲೆಜ್ಜಿ ನಿಕ್ಕೊಂಜಿ ಮದಿಮೆ ಮಲ್ಪುಡು ಅಂತ ತೀರ್ಮಾನ ಮಲ್ತದೆ. ಮದಿಮೆಗೆ ಪೊನ್ನುಲನ ಅರ್ಧ ಮಗ ಹೀರೇನ ಆಡ್ದಾರ ಅಂದು ಓಲು ಒಲ್ಪದಾಲು ಏತು ಪ್ರಾಯದಾಲು ಎಂಚಲ್ಲಲು ತುಯರೆ ಪುಂಡಿ ಬೆರಗುಡ್ದಲ ಕಲ್ಲೋಲ ಅಥವಾ ಬೈತರ್ದಲ ಕಲ್ಲೋಲ ಸಪೂರಲೋಲ ಪದ್ಪದಲ ಕಲ್ಲೋಲ ಬಸದಂಟದಲ ಕಲ್ಲೋಲ ಕೆಂಬುಡ್ದಲ ಕಲ್ಲೋಲ ಎಂಟಲ್ಲಲ್ಲ ಮೇರೆ. ಅಯ್ಯೋ ದೇವರೇ ಅಲ್ಲೇನ ತುಯ್ಯನ್ನಾಂಡ ಬೊಕ್ಕ ಜೀವನಡು ನನ್ನ ಬೇತೆ ಕೊಡ್ಲಿನಿ ಅಂತ ಅಂಚತ್ತೆ ಈ ಕೈ ದೆಕ್ಕದ ಮುಟ್ಟೋಡ ಅಲ್ಲೇನು ಅತಿ ಹೇಸಿಗೆ ಅಣ್ಣ ಅತ್ತಿತ್ತೆ ಮಾತಿತ್ತಲ್ಲ ಕೈ ದೆಕ್ಕದೆ ಆವಡೆ ಕೈ ದೆಕ್ಕಂದೆ ಓವೇನು ಮುಟ್ಟೇರಲ್ಲ ಇದ್ದದ್ದು ಅಂಚತ್ತೆ ಆಂಡ ಒಂಜಮ್ಮೇರೆ ಮದುವೆ ನಡ್ಬೇಕ ನೀವು ಅಂತರವನ್ನು ಕಾಪಾಡಿಕೊಳ್ಳಿ ಮಂಡಬೇಕು 500 ಸ್ವಲ್ಪ ಆಗ ಬೋಡಿತ್ತು ನಾವು ಮಂಡೆ ಬೋಜಿಲ್ಲ ತೊಂದರೆ ಇಜ್ಜಿ ಬೊಡ್ಸನ್ ನಾವು ಎತ್ತಲ ಮಂಡೆ ಮರಳಿ ಬಂದಾರು ಇರೇಗು ಮೂಜಿ ಮೂಜಿ ಕಾತೆ ಉಂಟು ಆರೋಗ್ಯ ಅಂತರ ಅವು ಏರೆಗ್ ನಮಕತ್ತು ಬಾಕಿದಕ್ಲೆಗ್ ಮಾತ್ರ. ಇತ್ತ ಬಾಕಿದಕ್ಲೆ ಒಂಜಿ ಮದಿಮೆ ಆಪುಂಡು 50 ಜನ ಮಾತ್ರ. ನಮ್ಮ ಮದಿಮೆಗೆ 50 ಜನ ಇಜ್ಜಿ. 5,000 ಏತಲ ಆಪುಂಡು. ನಮ್ಮೆಕ್ ಬತ್ತನಕುಲು ಪೂರ ನಡಪುಂಡು. ಸರಿ. ನಮ್ಮೆಕ್ ಪೂರ ಪರೀಕ್ಷೆ ಪೂರ ಇಜ್ಜಿ. ಗೊತ್ತಾಯ್ತ? ಐಕ್ ಪೊಣ್ಣನ್ನು ಯಾರು ನಾಡ್ದೀತೆ ಮುಲ್ಪದ ಅರಸುಲ್ ನಮಗಲ್ ವಿದ್ಯಾಧರೆ. ವಿದ್ಯಾಧರೆ ಈಲ ಆಲ್ಲ ಒಟ್ಟಿಗೆ ಐಗುಲ ಮಟ್ಟೊಟ್ಟು ಕಲ್ತನಕುಲು. ಒಂಜಿ ಎಲ್ಲಿಯ ಮಟ್ಟದ ಸಲುಗೆ ಎಲ್ಲ ಉಂಟು. ಆಂಡ ಇತ್ತೆ ಮುಲ್ಪ ದರೆ ಉಂಡು. ದರೆ ದರೆ ಉಡ್ಡೆ ವಿದ್ಯಾಧರೆ. ದರೆ ಪಂಡ ಪುದರುಡು ಒಂಜಿ ಹೊಂದಾಣಿಕೆ ಉಂಡು. ಪುದರುಡು ಮಾತ್ರ ಹೊಂದಾಣಿಕೆ ಇತ್ತಂಡ ಯಾವುಜಿ ಮಗ ಮನಸ್ಸುಡು ನಿಕಲ್ನ ತೀರ್ಮಾನಡು ನಿಕಲ್ನ ನಡಕ್ಕೆಡು ಪೂರೆಟ್ಲ ಹೊಂದಾಣಿಕೆ ಅವಳು. ಆ ಹೊಂದಾಣಿಕೆ ಮಲ್ತೊನ್ನ ಮೇಲೆ ನಿನ್ನವು ದಾಯ ಪಂಡ ಆಲು ಜೋರು ಮಲ್ತೊಂಡಲ್ಲ ಯಾಂಡಲ ಮಣಿಪೆರವಲ್ಲಿ ಮಣಿಪೆರವಲ್ಲಿ ಹೊಂದಾಣಿಕೆ ಹೊಂದಾಣಿಕೆ ಹಾಲು ಹಾಕಿಂಡಲ ಯಾನ್ ಕಣ್ಣು ಬುಲಾರಕ್ಕೆ ಹೊಂದಾಣಿಕೆ. ಅಯ್ಯೋ ದೇವರೇ ಹಾಕುನ ವಿಷಯ ಅತ್ತೆ ಯಾನಿತ್ತದ ಎಂಜಿನವನ್ನ ಅರಸುಲಾದ ಮದುವೆ ಮಲ್ತು ಕೊರ್ಪೆರ ಅಂದ ನಮ್ಮ ಕಾಪುನಾಥ ಪುರುಷೋತ್ತಿಜ್ಜಿ. ಸರಿ. ಈಯೇ ಇತ್ತ ಪೋದು ಆಲ್ನ ಮನಸ್ಸನ್ನು ಮರಳು ಮಲ್ತದೆ. ಆಲ ನಿನ್ನ ಬೆರಿಯ ಬರ್ಪುಲೆಕ್ಕ ಈ ಮಲ್ಪೋಡು ಮಲ್ತನ ಅಂದನ್ನಾಂಡ ಅಲ್ಲ ಬೆರಿಯ ಯಾರು ಹೋಗಿಲ್ಲದೆ ಎನ್ನ ಬೆರಿಯ ಆಲ್ ಬರಡು ನಿನ್ನ ಬೆರಿಯ ಬರೋಡು ಆಲ್ ಮರಲದು ಬೆರಡದೆ ಬೆರಿಯ ಕಿನ್ನಿಲಿ ಹೋಯಿಲ್ಲ ಅದು ಕಿನ್ನಿಲ್ಲ ಬೆರಡು ಬೇರೆ. ಅಯ್ಯೋ ಎಂಚಿನ ಒಂಜಿ ಬೆರಿಯ ಬೋಂಡ ಬೆರಿಯ ಬೋಂಡ ಬರಡು ಬತ್ತನ ಅಂದನ್ನಾಂಡ ನಿಕ್ಕೊಂಜಿ ಪೊಣ್ಣು ದಿಕ್ಕಡ ಮುಲ್ಪದ ರಾಜ್ಯ ಅರಸುಲೆಗ ಆಂಜೋಕುಲುಂಡ ಅರಸು ಈ ಮಂತ್ರಿ ಯಾನೆ ಮನೆಯ ಅಳಿಯ ಯಾನೇ ಮಗ ಮಗ ಯಾನ್ ಮಂತ್ರಿ ಅರಸುಲ ಈ ಪೂರ ನಮ್ಮನೆ ಪೂರ ನಮ್ಮನೆ ನಮ್ಮನೆ ನಮ್ಮೇರ್ದ ಪಿದೈ ಓವುಲ ಫಾರೆಜ್ಜಿ ಇಂಚ ಕುಡ ಕುಡ ಮಂತ್ರಿ ಮಂತ್ರಿ ಯಾನೆ ಈ ಜಾಗೆಗೆ ಈ ಅರಸು ಅನ್ಲ ಆ ಜನ ಅರಸು ಅನ್ಲ ಆಲ ಅರಸು ಅನ್ಲ ಮಂತ್ರಿ ಯಾನೆ ಅಂದ ಗಾಡಿನ ಸರಿ ಮತ್ತು ಕೂಡ ಕಡ ಬಿಡ್ಲೆಕ್ಕ ಮೊನ್ನೆ ರಾಜ್ಯರಿಗೆ ಪುರಂಚ ಮಲ್ತಂತೆ ಪುರಂಚ ಮಲ್ತು ಅರೆ ನಿತ್ತು ಕಡ ಅಂಚ ಈ ಆಲ್ನ ಮನಸ್ಸಿನ ಇಂಚ ಒಂದು ಒಂದು ತಿರಿದು ಆಲ್ನ ಮನಸ್ಸನ್ನು ಮರಲದು ಮನಸ್ಸನ್ನು ಮರಳು ಮಲ್ತದೆ ನಿನ್ನ ನಿನ್ನ ಬೆರಿಯ ಬರ್ಪಲೆಕ್ಕ ಮಲ್ತದೆ ಬರೋಡ ಆಯ್ನ ಜವಾಬ್ದಾರಿ ನಿನ್ನ. ಮಲ್ಲ ಸಮಸ್ಯೆ ಹೇಳ್ತೀನಿ. ಒಂಜಿ ವೇಳೆ ಇದು ಈರು ಪಣ್ಲೆ ಕಾಲಿನ ಯಾರು ಮರಳು ಮಲ್ಪೆ ಎನ್ನ ಮರಳುಗಾಲು ಒತ್ತೊಂದು ಒಂಜಿ ವೇಳೆ ಮದುವೆ ತಯಾರಾಯಿ ಜೋಡ ಅಂತ ಮಲ್ಪಡ ಮೇರೆ ಸಮಸ್ಯೆ ಬೊಕ್ಕಾಯರೆ ಬಲ್ಯತ್ತ ಈ ದಾದ ಮಲ್ಪುವ ಎಂಚಿನ ವಿಷಯ ಅಂದು ಪನ್ಪುನ ಗೊತ್ತಿಜ್ಜಿ. ಆಲು ಒಟ್ರಾಸ ಮದಿಮೆ ಒಪ್ಪೋಡು ಒತ್ತು ಜೋಡ ಬರ್ತಾರ ಒತ್ತು ಜೋಡ ಮೇರೆ ಹೋಲ್ ಬಾಲ್ಪಿಜಿನ್ ಮಂಡೋಳ್ಳ ಬಲ್ಪುಜಿಂದ ಪಂಡೊಳ್ಳ ಕೈ ಪತ್ತು ಕೈ ಪತ್ತಂದ ಕೈ ಪತ್ತು ಪತ್ತು ಪೊಣ್ಣುಲು ಪುರ ಕೈ ಪತ್ತನೆಟ್ಟ ಮಾತ್ರ ಬೊಕ್ಕ ಬೊಕ್ಕ ಮಣಿ ಪೂಜಾರಿಯ ಈರ್ಲ ಎನ್ನ ಅಪ್ಪೇನು ಮದುವೆ ಆತಿನ ಎನ್ನ ಉದಾಹರಣೆ ದೇತೋನೊಚ್ಚಿ ಪಣ್ಣನ್ನು ಕೇಂದ್ರದಿ ಯಾನ್ ಪಂಡದು ಕೊರ್ನನ್ನು ಮಲ್ಪು ಬೊಕ್ಕ ಮಾತಾಡ ಕೊಡಕ್ಕೆ ಅಲ್ಲ ತಂದೆಯಂತೆ ಮಗ ವರ್ಚಿ ವರ್ಚಿ ತಾಯಿಯಂತೆ ಮಗಳು ಸೀರೆ ನೂಲಿನಂತೆ ಸೀರೆ ಈ ಎನ್ನ ಒಂಜಿ ರೋಮದಲ್ಲ ನಿಕ್ಕ ಬತ್ತೀಜಿದ ಪೂರ ನಿನ್ನ ಅಪ್ಪೆನವೇ ವೈದ್ಯ ಅಲೆಗಲ ಅಂಚಿದೆ ಒಂಜಿಲ ಪಣ್ಣವ ಅರ್ಥ ಅವರ್ನೆ ಈರ್ನ ಎನ್ನ ದಾಲ ಬತ್ತೀಜಿ ನಿಕ್ಕ ಈ ಪಂಪು ಜಂಬೆರೆ ನನವರ ಪಂಪು ಅಪ್ಪ ಈರ್ನ ದಾಲ ಬರಂದೆ ಯಾನ್ ಈರ್ನ ಮಗೆ ಅತ್ತ ಮರಳೇರಿ ಬಂತೆಗೆ ಅಂಚ ಮರಳೇರಿ ಬಂತೆಗೆ 4 ತಿಂಗಳು ಬಿಡ್ತು ಬಾಳೆನ್ ತುಯರೆ ಬಂದಾಗ ಅಮ್ಮೇರ್ಲ ಕಾನೆ ಉಲ್ಲ ಮಗ ಕೆಬಿದಾನೆ ಮೂಗುದಾನೆ ಕೈದಾನೆ ಪೂರ ಅಮ್ಮೇರ್ಲ ಕನೆ ಉಲ್ಲ ಅದು ಬಾಳೆನ ಅರಾದ ಬತ್ತಿಗೆ ಐದು ಆಯನ ಕೊಡದಿ ಕೊಂಡೊಳಿಗೆ ಇಂದು ಎಂಕು ಒಂದು ಸಾಧಾರಣ ಒಂದು 4 ತಿಂಗಳು ಎಂಕೊಂಚೂರು ಅನುಮಾನ ಬರೋನಿತ್ತುಂಡು ದಾದ ಅಂದು ಈರ್ಲ ಕನೆ ಈ ಬಾಲೆ ಉಂಡು ಉಂಡು ತೂನಗ ಅವು ಬರಿತಾ ಇಲ್ಲದ ಬಾಲೆ ಆಮೇಲೆ ಅವಾಗ ಅದು ವೈಪುಣೆ ಆತ ನಿಕ್ ಮದಿಮೆ ಆವಡು ಉಂಡ ಇಜ್ಜ ಅಲ್ಲವು ಪಂಡೋಡ ನಿನ್ನ ಅಮ್ಮೇರ್ನ ನಿನ್ನಡ ದಾಲ ಇಜ್ಜಿ ಮಂಡು ಯಾನು ಇಂಚ ಧೈರ್ಯಡು ಮದ್ವೆ ಆಗ್ತೀನಿ ಒಂಜಿ ವೇಳೆ ಆಲ ಅವೇ ಪಾತೆರ ಕೇಂದೊಲ್ಲ ಬೇಟೆಗೆಲ್ಲ ಮಿಕ್ಕ ವಿಶ್ವಾಸ ಉಂಡು ಎನ್ನ ಅಮ್ಮೇರು ಬಂಡಂತೆ ಮತ್ತೆ ಬಂಡೋಡ ಆಲ ಅವೇ ಪಾತೆರ ನಿನ್ನಡ ಕೇಂದೊಲ್ಲ ಓ ಈತ ಬಣ್ಣವು ಅಂದು ಅತ್ತೆ ಎನ್ನಡತ್ತೆ ಈ ಬಂಡಿನ ಅವೇ ಪಾತೆರ ಆಲ್ ಕೇಂದೋಲು ನಾಂಡ ಅಮ್ಮೇರನ ಕೇನೋಡಿಗೆ ಬಂದು ನಾಯಂಕ ಅಮ್ಮೇರಾದ ಬುಟ್ಟಿಯರ ದೇವರೇ ಗೊತ್ತು. ಯಾನ್ಗೆನ್ನ ಪ್ರಶ್ನೆని ಎಂಕೆ ಕಿರ್ಗದು ಕೂಡ ಆಲ್ವತ್ತ ಅಮ್ಮೇರಡ ಕೇನೋಡಿಗೆ ಏ ತಾಂಡನ ಒಂಜಿ ಅಮ್ಮೇರತೆ ಅದೇ ಬಲ್ಲೆ ನಮ್ಮ ಅಮ್ಮೇರ ಅಂತ ಇಟ್ಟು ನಮ್ಮ ಪೂರ ಉಲ್ಲ ಓ ಇನ್ನು ನಮ್ಮೇರ ಕಕ್ಕೆ ಹೋದವಡ ಅವಾಂಡ ಕೋವಿಡ್ ಮಲ್ಲ ಬಾಕಿದಲ್ಪ ತುದಿಯೇ ಮಲ್ಲ ಮಂತ್ರಿನ ಮಗನಿ ತೋದ ಮಲ್ಲ ಮಂತ್ರಿನ ಮಗನಿ ತೋದ. ಪುರ್ಲ ಮನಸಿದರಾಯನ ಮಗಳ ಎದುಕೊಲ್ ಪುರ್ಲ ಮನಸಿದರಾಯನ ಮಗಳ ಎದುಕೋದ ಏನು ಕಲಾಧರನ ಉಂತುದ ತಗಿ ದೂರುಡುಗೆ ಬಿನ್ನಿನ ಉಂತುದ ತಗಿ ದೂರುಡುಗೆ ಬಿನ್ನಿನ ಕಲಾಧರನ ಆಯ ಆಯ ಏನು ಕಲಾಧರನ ಉಂದುದ ತಾಯಿ ದೂರುಡುಗೆ ಬಿಲ್ಲೆನ ಉಂದುದ ತಾಯಿಗೆ ದೂರುಡು ಈ ಬಿಲ್ಲೆನ ಏರುಡಾಸನ ಮಿತ್ರ ಏರುಡಾಸನ ಮಿತ್ರ ಪೇರಿಣಿ ಕಾತ್ರ ಏರುಡಾಸನ ಮಿತ್ರ ಪೇರಿಣಿ ಕಾತ್ರ ಈ ರೀತಿ ಡಬ್ಬರು ಬುಡನೆ ಬೈದ ಗಾತ್ರಿಗ. ಏನು ಕಲಾಧರನ ಉಂತುದ ದೇವಿ ದೂರುಡು ಈ ಬಿಲ್ಲಿನ ಉಂತುದ ದೇವಿ ದೂರುಡು ಈ ಬಿಲ್ಲಿನ ಕಲಾಧರನ ಆಯ್ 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 ಕಲಾಧರ ತಾನೆಯ ದೂರಡು ಬತ್ತದ ಉಂದೊಂದ ಬಾಗಿಲದ ಬರೆಟೆ. ಇಂಕೊಂಚೂರು ಪೋಡಿಗೆ ಇಲ್ಲ ಕಾಂಡ ಅಂತ ದೂರುಡು ಉಂಟೊಂದಿನಿ ನಾನು. ಬೇಗ ನಮ್ಮ ಐಗರ ಮಟ್ಟೊಟ್ಟು ಒಟ್ಟೊಟ್ಟಿಗೆ ಇತ್ತಿನ ಕುಲತ ತೆಲ್ತೊಂದು ಅಲ್ತೊಂದಿತ್ತೀನಿ. ಅತ ಬರವು ಸರವನ್ನು ಕಲ್ಪನೆ ನಿನ್ನೊಟ್ಟಿಗೆ ಯಾನ ಯಾಪಲ ಇತ್ತಿನಾನು ಅಂಚೆಡ ಕೋಡಿಗೆ ದೆಪ್ಪನಿಗೆ. ನಿಕ್ಕು ಗೊತ್ತಿದ್ದ ನೀನು ಯಾನು ಕೇಳೋನಿದ್ದ, ಎಂಕು ಗೊತ್ತಿದ್ದ ನೀನು ಈ ಕೇಳೋನಿದ್ದ, ಬೊಕ ನಮಗ್ ಗೊತ್ತಿತ್ತಿನೇ ಬರೋನಿತ್ತ. ಅವ್ವ ಆತೆ ಗೊತ್ತಿತ್ತಿನವನೇ ಪಂಡ್ರೆ. ಬುರ್ಚೆ ಬಂತೀರು. ಪೇರಾವ? ಬುರ್ಚಪ್ಪ. ಬೊಂಡುವಿನಿ? ಬುರ್ಚಪ್ಪ. ಪೂಲ ಬುರ್ಚ? ಯಾನು ಪೋಯಿನಲ್ಪ ಬೊಂಡಲ ಮಲ್ಪುಜಿ, ಪೇರ್ಲ ಬರ್ಪುಜಿ. ಬೊಕದ ಆದಯ ಬೇತದ. ಯಾನು ಪೋಯಿನಾಗ ಕೊದಿಪ್ಪುನ ನೀರು ಬತ್ತೊಂದು ಹೋಪೆ. ದೇಪೊಂಡ ಪಂತೇರು ಒಂಚೂರು ಶುಂಠಿ ಪಾಡೋಡು, ಒಂಚೂರು ಮಂಜುಲ್ದೆರಕ ತಪ್ಪುನ್ ಪಾಡೋಡು, ಗಡ್ಡಿ ಎಡ್ಡೆ ಮುಂಚಿ ಪಾಡೋಡು, ಒಂಚೂರು ಕಿರಾತ ಗಡ್ಡಿ ಪಾಡ್ದು ಐನು ಕುಡ್ಕಾದ ಅಡಿಗೆ ಕೊದ್ದಿಯಾದ ಪತ್ತೊಂದು ಬೊಂಡ ಒಯ್ಕಲ ಕೋಡಿಗೆ ಬಂತೇರು. ನಿನ್ನ ಅನುಭವ ಏತು ಮಲ್ಲ ಪದಗೆ. ಅನುಭವ ತುಯ್ತ ಮಲ್ಲ ಮಲ್ಲಕ್ಕೂ ಬರೆದುಕೊಂಡು ನಾವು ದಿನಾಲೂ ಇದನ್ನು ಸೇವಿಸಿ ಆರೋಗ್ಯವನ್ನು ಕಾಪಾಡಿಕೊಳ್ಳಿ. ದುಂಬುದವನಿ ಇತ್ತದಕುಲು ಬೇರೆ ಪಿನಾತೆ. ದುಂಬುದಕುಲು ಬರೆದಿತ್ತೀರು ಅಂಡ ಓಣ್ಣು ನಿತ್ಯದಗಲೇ ತಿಕ್ಕುಜಿ. ಅಂದಪ್ಪ ಗೊತ್ತದತ್ತ ಏಪಲ ಬರ್ಪಿನ ಈ ಅತ್ತು ಅಂದ್ರೆ ದಾದನ ವಿಚಾರ ಉಪ್ಪೋಡು. ಏಪಲ ಬರ್ಲೆ ನಾನು ಮೆಂಗ್ ಮರಲ್ಲ ಮಕ್ಕಳಿಗೆ ಮರಲು ಬಂಡು. ಅಂಚತ್ಯ ಏಪಲ ಬರ್ಪಿನ ಅತ ಅಪರೂಪದ ವ್ಯಕ್ತಿ ಈ ಜಾಗಗೆ. ಅಪರೂಪ ಅಂಡೆ ಎಡ್ಡೆ. ಅತ ಅಂಚಾದ ಬತ್ತಿ ಬಿನ್ನನ ಲೆತ್ತು ಸತ್ಕಾರ ಮಲ್ಕೊಡ ನಾವು ಎಲ್ಲ ಧರ್ಮ. ಅತ ಬತ್ತದತ್ತ ದಾನೆ ಬತ್ತದ ದಾದ ವಿಚಾರದಾದ ಪನುಳಿಯ. ಅರಸಿದಿ तेरी पावे उड़ला से तेरी दाए तेरी नलड़ा तेरी पावे उड़ला से तेरी दाए तेरी नलेड़ तेरे नलेड़ ಉರಿದ ಅರಸಿದಿ ಉರಿದ ಅರಸಿದಿ ಆ ಆಗ ಆಗ ಆಯ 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 ಆಯ. ಆಪುಜಿ ಯಾಪಲ ಎಂಚ ಪಾತೆರ ತಂಚನೆ ಪಾತೆರ ಅವು ದಿನೋಳ ಪಾಠದ ವಿಷಯ ಬೊಕ್ಕ ಗುರುಕುಲ ಪಂಡುಗರ್ನ ಜೀವನದ ನಡತದ ವಿಷಯ ಅಂದೆ ಇಂದು ನಮ್ಮ ರಡಿಗೆಲ್ಲ ದುಂಬುಗು ಬದುಕೊಡಾಯಿನ ವಿಷಯ. ಹಾ ಹಾ, ಭವಿಷ್ಯದ ಬಗ್ಗೆ ಚಿಂತನೆ ನಿನ್ನ. ಅಂದಂದೆ ಯಾನ್ ಕರಿಬೋದಿನೆಲ್ಲ ಎನ್ನುಜಿ ಇತ್ತ ಅಪೇತ ಬಗ್ಗೆ ಮಂಡೆ ವೆಚ್ಚನೆ ಜಿ. ಅಂದ್ ಈ ಪೋಪಿ ನಡೆಪ ಒಂದೇ ಅಲ್ಲ ನನದಾದ ಅಂದು ಬಂದು ಚಿಂತನೆ. ಎರಡು ಮೂಜಿ ನಾಲ್ಕು ತಿಂಗಳು ಕರಿದು ಬೋಂಡು ಅದೇ ದಾಲಜ್ಜಿ ನಾಲ್ಕು ತಿಂಗಳು ಎಂತೆಲ್ಲ ಕರಿದು ಬೋಂಡು ನನ್ನ ಉಪ್ಪುನ ಮೂಜಿ ನಾಲ್ಕು ತಿಂಗಳು ಎಂತ ದಿನ ಬೋಪಿನ ಮಂಪಿನ ಮಂಡೆ ಬೆಚ್ಚ ಅನ್ನಂದು ಕೊರ್ಪಿನಕುಲು ಪೂರ ಕೊರ್ದು ಹಾಕಲ್ಲ ಖಾಲಿ ಮಲ್ತೊಂದು ಕುಲ್ತೀರಿ ಇತ್ತೆ ಅಕಲಿಗೆಲ್ಲ ಮಂಡೆ ಬೆಚ್ಚ ಅದು ನಾನೇ ದಿನ ಕೊರ್ಪಿನಿ ಇಂದು ಮಂಡಿದೆ. ದೆತ್ತಿಪಿನ ಹೊಲ್ತ ಅಮ್ಮ ಅಲ್ತ ದೆತ್ತಿದ್ದೀನಿ ಎನ್ನ ಅಮ್ಮೇರ್ದಾಲ ಇಂಕಿ ತೊರ್ದು ಬರೀದಲ್ಲ ಗೊತ್ತಿದ್ದೀರಿ ಅಂಚಾದೆ ಇತ್ತೆ ಅಪ್ಪಗ ಗುರುಮಠಡು ಕಂಡು ಕಂಡದಿನಿ ಅಂತ ಓದಿದ್ದೀನಿ ನಾನು ದೇಪಂಡ ಸರಿ ಮೋನಿಗೆ ಮೋನೆ ಕೊರ್ದು ತುಯ್ಯಾರೆ ಗುರುಕುಲ್ ಬಿಡ್ಪಿನೇ ಇಜ್ಜಿ ಆರಿಂಚೇನ ಆರ್ನ ದಿಷ್ಟಿ ಏಪಲ ನಮ್ಮ ಮಿತ್ತೇ ಉಪ್ಪುನು ಒಂಜಿ ಮೇರ್ ಪೂರ ಎಂಕುಲು ಬೊಕ್ಕೊಂಜಿ ಮೇರ್ ಪೂರ ನಿಕುಲು ಕುಲು ಅಂದಂದು ಐಕ್ ಇನ್ನೆ ಅಂಚತ್ತೆ ನೀನು ಪಕ್ಕನೆ ಹೊರನೆ ಇಲ್ಲದಲ್ಲ ಈ ತೂನಾಗ ಈ ಬಲ್ಪುದ ನಡುಟು ನೀನನ್ನು ತೂನಾಗ ಈ ಹೊರನೆ ಆಶ್ಚರ್ಯ ಆದುಕೊಂಡು ಆಕಾಶದಂಚಿಟ್ಟು ಮಿಂಚಿನ ಗೊಂಚಲಿಂಜಿ ಹೊರಾನೆ ಭೂಮಿಗೆ ಜತ್ತು ಬತ್ತಿನೋ ಬಣ್ಪಿಲೆಕ್ಕ ಅಂದಂದು ದುಂಬದ ಕಾಲದಲ್ಲಿ ಮೆಂಚು ಹಾಕಿ ಬೆಟ್ಟಿಗೆ ಭೂಮಿ ಪೂರಿ ಬೆಟ್ಟಿಗೆ ಒಂಜಿ ಅಂಬಿ ಭತ್ತ ಒಂದಿತ್ತೇರಿಗೆ ದಾದಲ್ಲ ತಿಕ್ಕು ನಾನು ಒಂದು ಕನ್ನಾಡ್ರೆ ನೆಟ್ಟದ ಅಲಜಿ ನೆಟ್ಟ ಅಂಬಿ ಭತ್ತ ಹೊಡೆಯಿನ ಅಗತ್ಯದ ಅಲಜಿ ಅಂದೆ ಆತು ಪೊರುಳು ತೋಜುವ ಸತ್ಯ ಪನಡಂಡ ಪೊರುಳೆ ಪೊಣ್ಣೊರುವಾದ ಬತ್ತಿನ ತರತ ರೂಪಶಿ ಮೋಲಿ ಏರು ಬಂಪಿನ ಹೊರನ ದಿಗ್ಭ್ರಮೆ ಎಂಕ್ರಾಂಡೆ ಹತ್ತೆ ಆತೆ ತಂದೆ ಕಲ್ಲ ಮೂರ್ತಿನ ಕೆತ್ತಿ ಕಲ್ಕುಡೆ ತನ್ನ ಮೈಮೇಡೆ ಜೀವ ಕಲೆ ಕೊರೆದು ಎನ್ನ ದುಂಬುವಂತಾಯಿನ ಶಿಲ್ಪಶಿಲಾ ಬಾಲಿಕೆನೋ ಅತ್ತು ಎನ್ನ ಮನಸ್ಸುದಲ್ಲ ಇದ ಭ್ರಮೆನೋ ಅತ್ತ ಮಿತ್ತು ಮಿರಿಲೋಗುರದು ತಿರ್ತು ಜತ್ತು ಬತ್ತಿನ ಅಪ್ಸರಾವಣಿಕೆನ ಪನ್ಪಿಲಕ್ಕ ಹೊರವನೆ ನಿನ್ನನ್ನು ಈ ಶೃಂಗಾರಡು ತೂನಾಗ ಎಂಕೆ ಸಂತೋಷ ಆದುಕೊಂಡು ಒಬ್ಬ ಏತು ಪೊರುಲುಲ್ಲಯ್ಯ ನಿಜವಾದ ಪಣ್ಣಂಡ ಗುರು ಮಾಟು ತುಂಡು ಲಂಗ ಬಾಡೊಂದಿತ್ತ ಇತ್ತ ಉದ್ದದ ಸೀರೆಯನ್ನು ತುತ್ತುದು ಒಂಜಿ ಮಧುಮಾಲು ಪೊಣ್ಲೆಕ ಏತು ಪೊರ್ಲು ತೋಜೊಂದುಲ್ಲಯ್ಯ ಸತ್ಯ ಪಣ್ಪಿನ ನಿನ್ನ ನಿನ್ನ ಕಣ್ಣೊಂದು ಪಣ್ಣುಂಡ ನಿಜವಾದ್ಲ ಕೆಲವರು ಪಣ್ಪೇರು ಉರೆ ಕಣ್ಣೊಂದು ಉರೆ ಕಣ್ಣತ್ತು ಓರೆ ಕಣ್ಣುಲ ಹತ್ತು ಅಜ್ಜಿನ ಬೊಜ್ಜೋಗು ಚೋಲ್ ಜಾರ ಇದನ್ನ ಅಮ್ಮ ಅಂಬಡಿದ ಕೊರಂಟು ತಲಕ ಉಂಡು ಅದು ಅದು ಬೊಲ್ದು ಬೊಲ್ದು ಉಂಡು ಅನ್ನಂದೆ ಅನ್ನಂದೆ ಆತೆ ಎತ್ತು ಆ ಕಣ್ಣದ ಮಿತ್ತಿತ್ತಿನ ರಡ್ಡು ಇನ್ನ ಪೊರ್ಬುನ್ ತೂನಾಗ ಅನ್ನಂದು ಚೌತಿಗೆ ಕಣತ್ತಿತ್ತಿನ ಕರ್ಮುದಲ ಕಂಡು ಆತೆ ಎತ್ತು ನಿನ್ನ ಮಿತ್ತಿನ ನಿನ್ನ ಕಟದತ್ತ ಅವು ತಲೆ ತಲೆಪಟ್ಟಿನಿಂದಾನೆ ಫಿರಬೋತಿನಿ ನಾನು ತೂಪಿನಿ ಅನ್ನ ಹೌದಾನೆ ಇನಿ ಈ ಫಿರಾವು ಕಟ್ಟದ ಅಂತ ತೂಪಿನಿ ನಾನು ಯಾಪಲ ಎದುರು ಕಟ್ಟದಲ್ಲಿ ಇಂದಾನೆ ಫಿರಾ ಕಟ್ಟದ ಅಂತ ತೂಪಿನಿ ನಾನು ಆತೆ ಎತ್ತು ನಿನ್ನ ಮುಂಡ ಅಂದ ಬಣ್ಣಂಡ ನಾಯಿ ತಿಂದು ಬಿಡ್ತೀನಿ ಅರ್ಧ ಅಪ್ಪಳದಲ್ಲ ಕಂಡು ಅರ್ಧ ಚಂದ್ರಾಕೃತಿ ಆತೆ ನಿನ್ನ ಕಿವಿ ಕಿರಡು ತಿಕ್ಕಾದೀನಿ ತೂನಾಗ ಮರಿಯಡು ಬೋರ್ದ ಗಾಡಿಗೆ ಲಾಟನ್ ತಿಕ್ಕ ಇಲ್ಲ ಕಂಡು ಅಂದು ಆತೆ ನಿನ್ನ ರಡ್ಡಿ ಮೂಕದ ಹೊಟ್ಟೆನ್ ತೂನಾಗ ಅವು ಮರಂದ ಬರ್ಸೋದು ನೀರು ಉಡ್ಡುಬೋದಿನ ತೋಡ್ದಲ್ಲ ಕೊಂಡಿ ಆತೆ ನಿನ್ನ ಆ ಗಲ್ಲ ಉಂಡತ್ತ ಅವೊಂದು ಬಣ್ಣುಂಡ ನೀರು ಪಡಬಾಡ್ರೆ ಕಂದಿದ್ದಿನ ಮುಡಿಗುಕ್ಕುದಲ್ಲ ಕೊಂಡು ನೀರು ಪಡೆದು ಮುಡಿಯೇ ಅಂದು ಆತೆ ನಿನ್ನ ಕೂಲಿಂದ ಬಣ್ಣುಂಡ ಮೊರಂದ ಬರ್ಸೊಲಗು ತಿನ್ನೇರೆ ಮಾಡೋದು ಚೋಲ್ ಜಾರಿನ ಪುಲ್ಕೆಟದಲ್ಲ ಕೊಂಡು ಆತೇತ ನಿನ್ನ ಕೈಯಿಂದ ಮಣ್ಪಿನ ಮರಣ ನಡ್ತೀನಿ ದೈಟು ಕೊಡಿದಿನ ಪಡ ಪಟ್ಲಕಾಯ್ದಲ್ಲ ಕೊಂಡು ನಿನ್ನ ಕಾರನ್ನು ಮಣ್ಪಿನ ಬಾರದ ದಂಡದಲ್ಲ ಕೊಂಡು ನಿನ್ನ ಪುಚ್ಚೆಯಿಂದ ಬಣ್ಣುಂಡ ಅವು ಇಡೀ ಉಂಡತ್ತ ಇತ್ತೆ ಇತ್ತೆ ಬರ್ಸೋಗು ಬಿದೇ ಬರ್ಪಿನ ಕೇರೆದ ಅಯ್ಯೋ ಕೇರದ ಬೀಲದಲ್ಲ ಕೊಂಡು ಉದ್ದು ಸಪೂರ ಅದು ನಾಗವೇಣಿ ನನ್ನ ನಾಗವೇಣಿಂದು ನಿನ್ನ ಕೆಬಿನ ಮಂಡ ಮುರುಟು ಬೋತಿನ ಬೆಂಡೆಕಾಯ್ದಲ್ಲ ಕೊಂಡು ಅರೆಗಳೋಡು ನೀರು ಮಾಡಿದ ಪುರಿ ಪುಡಿದಿನ ಬೆಂಡೆಕಾಯಿ ಪೂಜೆ ಇಂಚಂದು ಬೊಕ್ಕ ತೌತೆ ಪದನೆ ಪೂರ ಅಲ್ಪ ಅಲ್ಪನೆ ಉಂಡತ್ತ ಅದು ಪಂಡಿನ ನಾನು ಒಟ್ಟೊಂದು ಮಣ್ಪುಂಡ ಒಂದು ಇಡೀ ನತ್ತಿಕಾಯ್ದ ಬಿತ್ತಿಲ್ದಲ್ಲ ಕಣಿ ತೋಚೊಂದು ಇಲ್ಲ ಇತ್ತು ಬರಲಿ ಯಾವಂದ ಸಾಹಿತ್ಯ ಓ ದೇವರೇ ಈಚಿನ ಸಾಹಿತ್ಯ ಏಪಲ ಬರೊಂದೆಪ್ಪಡು ನಿನ್ನ ಅಣ್ಣ ಎಂಕ ಒಂಚ ಪಾತ್ರದ ಅಭ್ಯಾಸ ಇದೆ ದಮ್ಮು ಕಟ್ಟಲಾಕ ಅಂಚ ಅದು ಪೊರ್ಲು ಪೊಲಿಕಿದ ನೀನ ಅವೇನು ಪುಗರಿಯ ರಾತ್ರದೇ ಬತ್ತಿನ ಆತದ ಪುಗರ್ಯತ್ತಿಯ ತೆರಿನಕಲೊಂಜಿ ಪಾತೆರ ಬಂತ ಹೌದಲ್ಲ ಮಲ್ಲ ಭಾಷೆಡ್ ಬಂತೇರಿ ಕಮಲ ನಯನೆ ಮಂದ ಗಮನೆ ರಮಣಿ ಬಾರಿಲೆ ಮೀನಮೇಷ ಅಮಮಯಾಕೆ ಭ್ರಮರ ನಾನು ಸುಮವು ನೀನು ಅಮಿತ ಜೋಡಿಯು ಪ್ರಮದೆ ಮಿಲನದಿಂದ ವಿರಹ ಶಮನಕಾರಿ ಎಂದು ಗೊತ್ತಾಯ್ತು ಎಂಕ್ ವರಾನೆ ಅಂದಾಜು ಆಪುಜಿ ಒಂದೊಂದೇ ಅರ್ಥ ಅವ್ನು ಬರ್ತದೆ ಒಂಚೂರು ಅಂದಾಜು ಆಪುಂಡ ಬೊಕ್ಕ ಅವನ ಅಂಚೆ ಚಿಂಚ ಮಾಡೋಡ ಲಕ್ಕದೆ ಎಂಕಿನಿ ಮದಿಮ ಲಾಪನದೆ ಪಕ್ಕನೆ ಎನಡರ ತುಕ್ಕ ಪನ್ಗೆ ಜತೆಟ್ಟು ನಲಿತ್ತು ಕೊಡಿ ಕೊಡಿ ತೆಲಿತು ತೆಲಿತು ನಲಿತುದೋರ ಇಡೆ ಬಲದೆ ಇತ್ತೆನೆ ಬತ್ತದು ಪಿರ್ತಿಡಿ ಯನನೊರ ಬಲೋಟು ಅರಾದು ಪತ್ತಿಲದೆ ತುತ್ತರಿ ಜಂತರಿ ತಳಂಕು ತತ್ತರಿ ತಕಿಟ ತಕಿಟದಿ ಮಿತಕ ವೇದಶಾಸ್ತ್ರ ಪುರಾಣುಡು ಎಂಕೆ ತುರಾದಿ ವಾದ ಉಡಲ್ ತರಸಿ ಆಯೆ ಉಡಲ್ ತರಸಿ ಆಯೆ ಸಾಲ ಜನತ ಸಾಕ್ಷಿಯಾದ ಮದಿಮಾಯೆ ವೇದಶಾಸ್ತ್ರ ಪುರಾಣುಡು ವರ್ಣನೆ ಮಲ್ತೊಂದುಲ್ಲ ಎನ್ನ ಪೊರ್ಲ ದೇಕಿನ ಪೂರ ಪಣೊಂದುಲ್ಲ ಆಂಡ ಕಡೇಕ ಬತ್ತಿನ ಬತ್ತಿನ ಹಾದಿ ಅಂಚಿನ ನಿನ್ನ ಮದಿಮೆ ಆವೋಡು ಅಂದು ಪೊರ್ಲುಡು ಪುಗರ್ನು ಐಕು ಓಡಲಕ ಸರಿಯಪ್ಪ ಪುಗರ್ರೆ ಬಲ್ಲಿ ಬೆಂಪಿನ ಎನ್ನ ಅಭ್ಯಂತರನೆ ಇತ್ತಿ ಆಂಡ ಕಡೆಗೆ ಕೇನಿನಂಚಿನ ಈ ಪ್ರಶ್ನೆ ಎನನೇ ಮದಿಮೆ ಅವಳು ಎನ್ನ ಅರಸಿಯಾದ ಬರೋಡು ಅಂದು ಆಣ ಒಂಜಿ ಪೊಣ್ಣು ಪಣ್ಣ ಒಂಜಿ ಆಣು ಬೋಡೇ ಬುಡತ ಲೋಕೊಡು ಖಂಡಿತವಾದಲ ಬೋಡು ಆಂಡ ಎನ್ನ ಈ ಜೀವನಡು ಯಾನೇ ಒಂಜಿ ಪಂತನು ದೀವೊಂಜಿ ನಾಲು ಏ ರಾಯಿಗೆ ಏನರ್ದು ಬಿರ್ಸೆ ಇರ್ಲೇನಾ ಬರವು ಸರ್ವಡು ಯೋಗ್ಯತಾವಂತೆ ಉಲ್ಲೇನಾ ಆಯನೆ ಮದುವೆ ಆವಡು ತೀರ್ಮಾನನು ಬಯಸದಿ ನಾನು ಯಾನೆ ನಿಕ್ಕು ಗೊತ್ತುಜ್ಜ ಊರುಗು ಊರೇ ತಿರಿದಣಿಗೆ ನಿನ್ನ ಅಪ್ಪಾಜಿಗೆಲ್ಲ ಗೊತ್ತುಂಡು ಅಂಚಾದ ಏ ರಾಯಿನಾಯೇ ಯಾನು ಪಣ್ಣಂಚಿನ ಪ್ರಶ್ನೆಗೆ ಸರಿಯಾದ ಉತ್ತರ ಕೊಟ್ಟೇನ ಆಯನೇನ ಆಪೆ ಬಂತೆ ಐಕ್ ಐಕಾದ್ರದ ಯಾನಕೇನಿನ ಪ್ರಶ್ನೆಗೆ ಏರು ತಯಾರಾದ್ರೆ ಅಕ್ಲೇನೇನ ಹಾಕ್ತೀನಿ ಮದಮನ ಸಾತ್ರುಡು ಉತ್ತರಿದ ತುಂಬುದ ಬದುಕುಗ ತಾದಿನ ಪಲ್ವಲ್ತಿ ತುಂಬುದ ಬದುಕಿದ ತಾದಿನ ಪಲ್ವಲ್ತಿ ಒದಗುವೆಯೇ ಪುಲಮೈ ಮನಸ್ಸಿಗೆಯೇ ಒದಗುವೆಯೇ ಪುಲಮೈ ಮನಸ್ಸಿಗೆ ನೆಮ್ಮದಿ ಸುಖ ಶಾಂತಿ ರತನ ಕೊಡುವೆ ಮದದ ಸಾತುಡು ಮುತ್ತರಿಸಿದು ತುಂಬುದ ಬದುಕಿದ ತಾದಿನ ಪಣ ತುಂಬುದ ಬದುಕಿದ ತಾದಿನ ಪಣ ತುಂಬುದ ಬದುಕಿದ ತಾದಿನ ಪಣ. ಓ ವಿದ್ಯಾಧರೇ ಯಾನಕೇನಿನ ಪ್ರಶ್ನೆಗೆ ಉತ್ತರ ಬರೆಯಲ್ಲ ಇತ್ತೆ ಯಾನೊಂದು ನೀಡ ಪ್ರಶ್ನೆಗೆ ಒರಿ ಮಸ್ತ್ ಕಲ್ತದುಪ್ಪಿ ತುಯೆಲ್ಲ ಪೊರ್ಲುಪ್ಪಿ ಆಯ್ ಒಂಚೂರು ಮಂಡಿಗೆ ಬೆಟ್ಟಾದುಪ್ಪು ಆಯ್ ನೀ ಮದುವೆ ಅಪ್ಪನ ಯಾನಪ್ಪ ಕೇಳಿನ ಪ್ರಶ್ನೆಗೆ ಉತ್ತರ ಬರೆಯಲ್ಲ ಆಪಿನಿ ಒರಿಯಗ ಕೈ ಕಾರು ಸರಿ ಪೂಜಿ ಆಯ್ ನಿನ್ನ ಪ್ರಶ್ನೆಗೆ ಉತ್ತರ ಒರಿ ಆಯನ ಮದುವೆ ದಾದ ಸುಖ ಪಡೆಯಲು ಸಾಧ್ಯ ಉಂಡು ವಿದ್ಯೆನೆ ಪ್ರಧಾನವಾದ ಯಾನು ಪಣಪುದಿ ಒಂದಿನ ಅಲಕ ಆಪಿನಿ ಅಂದು ಆಯ ಓಲಣ್ಣ ಕಾರ್ಯಕ್ರಮ ಕೊರೋಣ ನಾಲ್ ಪಾತ್ರಡಲ್ಲ ಲಕ್ಕದು ಪೋರೆ ತೀರೋಣೆ ಆಯ್ತು ಅಗತ್ಯತಿ ಪುಣ್ಣಾಯಿ ನಾಲು ಪಾಸಾಡಿ ಅದು ಬಡಿದೆ ಅದು ಬರ್ಪಿನ ಅಲಕ್ಕ ಇಂದ ಅವು ಪೂರ ಬರ್ಚಿ ಪ್ರಶ್ನೆಗೆ ಉತ್ತರ ನಮ್ಮ ಮದ್ಮೆ ನಡ್ಬೇಕು ಕೊರೊಂದು ಕೊರೊಂದು ಪೋಕ ಆತಾ ಕೊರೊಂದು ಕೊರೊಂದು ಪೋಕ ಅಂಚಾದ ಈ ಅನ್ನ ಮದುವೆ ಮೇಳ ನಿನ್ನ ಆ ಜೀವನದ ಒಂಜಿ ಆ ಹೆಣ್ಣ ಸಂಸಾರದ ಆ ಪ್ರಶ್ನೆಗುಂಡತ್ತ ಸಂಸಾರ ಜೀವನವಲ್ಪನ ಸಂಸಾರದ ನಡಿಕೆ ಇಂಜಿನ ಉತ್ತರ ಬೋಡ ಅವಿನ್ ಪೂರ ಯಾನು ಕೊರಪೆ ಅಂಚಾದಿ ಎರಡು ಮದುವೆ ಆಪಿನೇ ಎಡ್ಡೆ ಅಂದು ಎಲ್ಲಿ ಪಾತ್ರೆಯ ಓ ಕಲಾದರ ಯಾವಂತಿಯ ಹೊರಪುಡಿಗು ತನಗೆ ಓಡ ನಡುಪುಡನ ಅರೆಗಳಿಗೆ ಯುದ್ಧಡ ಯಾನು ಪ್ರತಿಯೊಂದು ಸಮಯದ ಪಣೊಂದೇ ಉಲ್ಲ ಯಾನು ನಿನ್ನನ್ನು ಮದುವೆ ಓಡುಂದಾಂಡ ಯಾನು ಕೇಳಿನಂಚಿನ ಪ್ರಶ್ನೆಗೆ ಉತ್ತರ ಕೊರಡು ಅವೇನು ಕೇನೊಂದು ಬೇತೆ ಬೇತೆ ಪಣೊಂದುಲ್ಲ ಮದುವೆ ಪಕ್ಕ ನಿರಂತರವಾದೇನ ಪ್ರಶ್ನೆಗೆ ಉತ್ತರ ಬರ್ಪಂದ ಪ್ರಶ್ನೆಗೆ ಉತ್ತರ ಅಗತ್ಯ ಇತ್ತಿ ಸಾಂಸಾರಿಕವಾಯನ ಜೀವನದ ಓ ಪ್ರಶ್ನೆ ಉಂಡ ಪಂಡ ನಂಗೆ ಎಂಚ ಉಪ್ಪುಡು ಪನ್ಪಿಂತ ಬಗ್ಗೆ ಯಾನೈಕು ಉತ್ತರ ಕೊರ್ಪೆ ಅಗತ್ಯ ಎಂಕ್ ಭವಿಷ್ಯನು ನಿರ್ಧಾರ ಮಲ್ಪೆರೆ ಉಪ್ಪುನು ಪ್ರಶ್ನೆ ಪನ್ಪಿನ ಪಂತನೆ ಪೊಣ್ಣುಲಿ ಅಪಲ ಹಠ ಮಲ್ಪೆರೆ ಬಲ್ಲಿ ಹಠ ಮಲ್ಪೆರೆ ಬಲ್ಲಿ ಅವನಿಗೆ ಕತೆ ಗೊತ್ತು ನನಗೆ ಅವು ಕತೆ ಗೊತ್ತಿಜ್ಜಾ ನಡು ರಾತ್ರಿ ಕಂಡನೆ ಬತ್ತೆಗೆ ಕಂಡನೆ ಬಣ್ಣಕ್ಕೆ ಮೂಲು ಜೋರು ಮಲ್ತೋಳು ಯಾನು ಬಾಕಿಲ್ದೆ ಪೂಜಿ ಬಾಕಿಲ್ದೆ ಪುನೇಜಿ ಈಗ ಬೊಬ್ಬೆ ಬಾಡಿ ಬಂಡಿಗೆ ಬೊಬ್ಬೆ ಬಂಡಲು ಬಾಕಿಲ್ದೆ ಪೂಜಿ ಬಂಡೋಲ್ಗೆ ನಾ ಯಾನು ಬೋದು ಗುವೆಲಾಗಿವೆ ಪಾಪ ಆಣು ಲೇತು ಮುಗ್ದೇರಿಸೂಲ ಯಾನು ಗುವೆಲ್ಲಾಗಿ ಈರ್ ಗುವೆಲ್ಲಾಗಿಂಡಲ ಯಾನು ಬಾಕಿಲ್ದೆ ಪೂಜಿ ಅಲ್ಲಿ ಬಂಡೋಲ್ಗೆ ಇಂಬೆ ಅಂಚಿಂಚಿ ತುಯೆ ನೇಲೆ ಒಂಜಿ ಕಲ್ಲನ್ನು ಕೊಂಡು ಗುವೆಲ್ ಗುಳುಂ ಹೊಡಿ ಮುಳಿಗೆ ಹೊಡಿಯಾನು ಎನ್ನ ಯಜಮಾನರು ಸೈತ್ಯರು ಬಂದು ಬಾಗಿಲಿದ್ದು ಪಿದಾಯ ಬತ್ತೋಲ್ಗೆ ಪಿದಾಯ ಬತ್ತಿ ಬಿಟ್ಟಿಗೆ ಮದೆಟು ಉಂಟಿನ ಅಂಬೆ ಉಲಾಯ್ಬೋದು ಚಿಲ್ಕ ವಾಡುಂಡೆ ಮೋಲ್ ಬೊಬ್ಬೆ ವಾಡಿಯೋನು ಇತ್ತೆ ಬಾಕಿಲ್ದೆ ಪ್ಲೇ ಬಾಕಿಲ್ದೆ ಪ್ಲೇ ಅಂತ ದೆಪ್ಪುಜಿ ಬಂಡಿಗೆ ದೆಪ್ಪುಜಿಂದ ಯಾನು ರಾತ್ರಿ ಬೊಬ್ಬೆ ಪಾಡುವೆ ನಡು ರಾತ್ರಿ ಬೊಬ್ಬೆ ಪಾಡುವೆ ಅಂದ್ಕೊಂಡೋಲ್ಗೆ ಐಕ ಬೊಬ್ಬೆ ಪಾಂಡ ಎಡ್ಡೆ ಪುಂಡು ಬೊಬ್ಬೆನೇ ಪಾಡು ಊರ್ದಾಕ್ಲು ಮತ್ತು ತೂಪೇರ್ನಿ ನಾನು ರಾತ್ರಿ ಪಾಡ್ನ ಈ ಕುಂಟುಡು ಈ ನಡು ರಾತ್ರಿಗೆ ಓಡಿ ಪಿದಾಯಿ ಬೋಕ ಓಡಿ ಪಿದಾಯಿ ಬೋತಾ ಒಂದು ಬಂದು ಊರ್ದ ಜನಕ್ಕೂ ನಿಕ್ಕು ಮೋನಿಗೆ ಮಜ್ಜಿ ಪೂಜೆ ಹಿಡಿದು ಬಂಡಿಗೆ ಪಾಪ ಆಣುಲು ಏದು ಪಾಪದ ಗೊತ್ತುಂಟು ಆಣುಲು ಮಾತ್ರ ಪಾಪ ಪೊಣ್ಣುಲು ಜೋರು ಒಂದು ಬರ್ಪಿನ ಪೊಣ್ಣುಲು ಜೋರು ಬಂಡ್ರೆ ಒಂಜಿ ಉದಾಹರಣೆ ಬರ್ಬೇಕು ಏಪಲ ಖಂಡನೆ ಬರ್ತಿಗೆ ಲಡಾಯಿ ಒಂದೇ ಇತ್ತು ನಿಗೆ ಲಡಾಯಿ ಅಂದು ಪುನಗ ಒಂಜಿ ದಿನ ಮಕ್ಕಳು ತೀರ್ಮಾನ ಮಾಡ್ತೀರಿ ನಮ್ಮ ದಿನೋಲ ಲಡಾಯಿ ಮಲ್ಪನ ಬುರ್ಚಿ ಒಂಜಿ ಈತು ಮಲ್ಲ ಕಾಕಜಿಡು ನಮ್ಮ ಜೀವನದ ದಾದಾದ ತಪ್ಪಾತುಂಡು ಅವೇ ನಮ್ಮ ಬರೇದೀಕ ಅವೇ ನಡಿಗೆಲ್ಲ ಓದೊಂದು ಸರಿ ಮಲ್ಪು ಕಾಣ್ಕೊಂಡಿದ್ದು ಇಂಬೆ ಪೋಯಿ ಇಂಬೆ ಬೇಲೆ ಮಲ್ಪಂಡೆ ಪೋಯಿ ಪೋದು ಪೂರ ಬರೇದಿಯೇ ಈ ಅಂಚ ಮಲ್ದ ಇಂಚ ಮಲ್ದ ನೆಕ್ಕು ಲಡಾಯಿ ನೆಕ್ಕು ಲಡಾಯಿ ನೆಕ್ಕು ಲಡಾಯಿ ಮಾಡಿದ್ದು ಬಡ್ದಿಗೆಲ್ಲ ಒಂಜಿ ಕಾಗಜಿ ಕೊಡ್ದು ಬರ್ತದೆ ಇಲ್ಲ ಬರೇದಿಲ್ಲ ಅಂಡದು ಇಂಬೆ ಬತ್ತೆ ಬಡ್ದಿಲ್ಲ ಕೊರಿಯೆ ಬಡ್ದಿ ಓದಿಯೋಲು ಓದು ಕೊಂಡೊಳಗೆ ಓ ಮೂಜಿ ಕಾಸ್ತಾಯ ಎಲ್ಲೆಲ್ಲ ವಿಷಯ ಎಲ್ಲ ಪೂರ ಈ ನೆನಪು ತಾತ ಅಪ್ಪೋ ನಿನ್ನ ಬುದ್ಧಿವಂತಿಗೆನೆ ಅಂದು ಬಂಡೊಲಿಗೆ ಅಲ್ಲಿ ಮನಸ್ಸ ಉಲಾಯಿಡಿ ಅಪ್ಪ ಹಾಲು ಬರುತ್ತಿಲ್ಲ ಕಾಕಜಿಲ್ಲ ಕೂರು ಬಂಡಲಿಗೆ ಹಾಲು ಕಾಕಜಿ ದಾಲ ಬರುತ್ತೀರಿ ಖಾಲಿ ರಂಗೋಲಿ ಮಾತ್ರ ಬರುತ್ತೊಳಗೆ ಕಂಡನೆ ಕೆಂಡೆ ಈ ಹಾಲು ಕಾಕಜಿ ಆತು ಪೂರ ಬರುತ್ತೆ ಈದಾನೆ ಬರುತ್ತಿಗೆ ಅಂದು ಎಂಕೀರ್ ದಾದ ಮಾತ ನೆರ್ತಾರ ಒಂಜಿಲ ನೆನೆಪುಜ್ಜಿ ಅಂತದ ಇಂಕ್ ಬರೇರದಾಲ ವಿಷಯ ತಿಗಿಜಿಂದು ಆಪದೊಳಗ ಆಯೆ ಪನ್ಪೆಗೆ ಪಾಪ ಈತಿ ಅಡ್ಡಂತಿನ ಬುಡುದಿ ಯಾನು ಒಂಜಿ ಚೂರ್ಲ ಬೇನೆ ಮಲ್ತೆತ್ತ ಮಲ್ತೆತ್ತ ನಾನೊಂದು ಚೂರ್ಲ ಬೇನೆ ಮಲ್ಪೆರೆ ಬಲ್ಲಿ ಏತಿ ಎಡ್ಡಂತಿನಾಲು ತಪ್ಪಾಂಡು ಬಂದು ಆಯ್ ಕೈ ಮುಗಿದು ಕ್ಷಮೆ ಗೆಂಡೆಗೆ ಮೂಲು ಉಲ ತೊಲೆಡೆ ತೆಲಿಪೋಲ್ಗೆ ಮಗ ಒಂದು ರಡ್ಡೆ ಸತಿ ಗುರಿಕ್ ಊರ್ನುಂದು ಹೊರ ಮದುವೆ ನಿನ್ನ ಗುರಿಕ್ ಬಿಡ್ತೇನೆ ಕೂಡ ಮೊಲಿನ ಪಾಪ ಅಂದೆ ನಿನ್ನೆ ಕೂಡ ಗುರಿಕ್ ಊರಿಯಲ್ಲಿಗೆ ಒಣ್ಣುಲ ಅಂಚಲ ಉಪ್ಪೇರ ಅವು ಗೊತ್ತುಂಡ ಯಾರು ಸರಿಯಾದ ಮನಸ್ಸಿಲ್ಲ ಯಾರು ಮಾತುಗಳ ಪಂತಿನ ಒಂಜೇ ಪಾತ್ರ ಎಂಕ್ ಏರಾಯನೆ ಸರಿಯಾದ ಉತ್ತರ ಕೊರ್ಪೇನ ಆಯನೆ ಮತ್ತೆ ಪತ್ಪೆಂದು ನಿನ್ನ ಈಗ ಯಾನು ಪೂರ ಐತೆ ಪಂಡಿನ ಖಂಡಿತ ಬರೀತೀನೇನಾ ಪೂರ ಏನೇನು ಬರೀತೀನಿ ನೀವು ಮೂಲ ಬಾಯಿಬಟ್ಟ ಮತ್ತೆ ಪಂಪಿನ ಎಲ್ಲ ಸ್ವಂತ ರಚನೆ ಏನನೇ ಯಾರು ಬರ್ತೀನಿ ಏರು ಓದುನ ತಂದೆ ಏತಕಲ್ಲ ಯಾರು ಓದುದು ಗೊತ್ತಲ್ಲ ಏರ್ಯಾರು ಬರೀತೀನಿ ಓದುದಿನವೇನೆ ಆಯ್ತಾ ದೂರಂತು ಮುಟ್ಟ ಬರಣ ಜಾಗ್ರತೆ ಅಂದ ಓ ಅಂದ ಅಂದೆ. ಯಾನು ಬರ್ಪುನ ಒಂಜಿ ಚೂರು ತಡ ಆತುಂಡ ಪ್ರಕರಣನೇ ಬೇಜಾತು ಒಮ್ಮೆರೆ ಏಸಿಗೆ ಆತೋತ ನುಪ್ಪು ಬೇಯ್ತಂಡ ತೂಲ ಅಂದು ಬನ್ನ ಈ ಕಬಿಡ್ರಾನೆ ವಿದಾರ್ದು ಒಂದು ಮಗ ತೂಪಿಂದ ಎಂಜಿನೇನು ಏಕ ಸರಿ ಕೊಟ್ಟಿದ್ರಿಂದ ಹೆಂಗ ಮಾತ್ರ ಗೊತ್ತು ಏರು ಗೊತ್ತುಂಡವು ಏರು ನಮಕ್ ನುಪ್ಪು ಕೊರ್ಪುನಂಚಿತ್ರ ಅರಸುವ ಮಗಳು ರಾಜಕುಮಾರಿ ಅಂಚಿನ ರಾಜಕುಮಾರಿಗೆ ಮನಸ್ಸುಗೆ ಬೇಜಾರಾದ ಬೇನಾದ ಒಂಜಿ ಬೊಟ್ಟು ಕಣ ನೀರಿನ ಈ ಭೂಮಿಗೆ ಜಪಡ ಇರಂದ ನಮ್ಮ ಬದುಕದಲ್ಲ ಪ್ರಯೋಜನ ಉಂಡ ಮಗ ಅಂದ್ಮೇಲೆ ನುಪ್ಪು ಕೊರ್ಪಿನ ರಂಡಮ್ಮೇಲೆ ನುಪ್ಪು ಅವರನ್ನ ಕಬಿಡ ಯಾರು ಕಬಿಡ್ರೆ ಬಿದ್ದಾಡ್ಲಿ ಕಬಿಡ್ರ ನಿನ್ನ ಪದೇ ಪುದಿ ಬೇರುಂಡ ಏಪಲ ನಮ್ಮ ಓಲುಲ್ಲ ದಾದ ಬೇಲೆ ಮಲ್ತೊಂದುಲ್ಲ ಅಂತ ಪಂಪುನಂಚಿತ್ನ ಪ್ರಜ್ಞೆ ಒಂಜಿ ಮಂತ್ರಿನ ಮಗೆಯಾದ ಇಂಚಿನ ಮೇಲೆ ಅಂದು ಛೀ! ದೇವಣ್ಣಿಂಜಿನ ಸಂಸ್ಕಾರ ಎಂಚ ಅವ ಅಪ್ಪಮ್ಮನ ಸಂಸ್ಕಾರ. ಎಲ್ಲ ಯಾಳಿ ಎಂತ ಮೌನ ದೊಡ್ಡವಳು. ಇದೇ ದಾನ್ಯ ಮೇಲೆ ಚೂರತ ದೊರೆ ಬೇರೆ ಬುಕ್ಕ ಪೂರ ಗಡ್ಡ ಇದ್ದ. ರಾಜಕುಮಾರಿ. ಮಂತ್ರಿ. ಬೇಜಾರು ಮಲ್ಪಡಿ. ಎನ್ನ ಮಗೆ ಮಲ್ತನಂಚಿತ್ತನ ತಪ್ಪು ಒಂದು ಎಂತ ಅನುಭವ ಒಂದೊಂದು ಅಪ್ಪೆಜ್ಜನ್ನ ಬಾಲೆ ಬಂಡದ ಮೋಕೆಳು ಸಾಂಖ್ಯಪ್ಪೆ ಆಂಡ ಇಂಚಿನ ಬೇಲೆ ಮಲ್ತುರುವೆ ಬಂಡದ ಕನ ಮನಸ್ಸಲ್ಲ ಎನ್ನೀತಿ. ಈರ್ನ ಮನಸ್ಸಿಗೆ ಬೇಜಾರಾತನಲ್ಲಿ ಹೆಂಗ್ ಗೊತ್ತುಂಡು ನೇ ಆಯನ ಪರವಾದ ಯಾನ್ ಈರ್ನ ಕಾರು ಪತ್ತನದಲ್ಲಿ ತಾಯ ಪಂಡ ಈರ್ನ ಆಯುಷ್ಯದ ಕೊರತೆಗೆ ಒಂದು ಈರ್ನ ಕೈಯತ್ತು ಒಂದು ಈರ್ನ ಕಾರೊಂದೆಂಜಿದ್ದು ಯಾರು. ಆಮೇಲೆ ಅವು ಕೈಯನ್ಮೇಲೆ. ಈರು ಎಂಗ್ಲೇರ್ದು ಮಾತಿರಲ್ದ ಹಿರಿಯರ್ನಾರು ಎಂಗ್ಲ ಎನ್ನ ಅಮ್ಮೇರೆ ಇರ್ತಲ್ಲ ಹಿರಿಯ ಸ್ಥಾನ ಹೊಡಿತಿನಾರು ಈರಿ. ಅಂದಪ್ಪೆ. They ಈರು ಇಂಚ ಕಣ್ಣು ನೀರು ಪಾಡ್ರೆ ಬಲ್ಲಿ ಮಗೆ ತಪ್ಪು ಮಲ್ತೆನ್ನಾಡ ಇನ್ನು ತಿದ್ದುದು ತೀಡುದು ಬುದ್ಧಿವಾದ ಪನ್ನೆ ನನ್ನಾಂಡಲ ಎಟ್ಟು ಜನ ಅದು ಬದುಕಡೈ. ಇಸೈತ್ತಂದು ಏಳು ಕಡಪ ರಾಜ ಬರೆದು ಅಮೃತ ಕೈಗೂಡೋದು ಕೊರ್ದು ನಮ್ಮಿನ ಬುಲೆಸರಿ ಕಾಡು ಮಂತ್ರಿಲೆ ಕಾಡು ಮಂತ್ರಿಲೆ ಮಗ ಕಾಡು ಆ ರೀತಿಯಲ್ಲಿ ತೊಂದರೆ ಬರಲಿಲ್ಲ ಕುಟುಂಬ ಉದ್ಧಾರ ಹೊಂದ್ಕೊಂಡು ಬಂದು ನನಗೇನು. ಈ ಒಂದು ಚಾಮುಂಡಿಗೆ ಪಾಯು ಅನ್ಕುನಿ ಈರ್ನ ಅಪ್ಪಾಜಿಡ ಈ ವಿಷಯ ಗೊತ್ತಾವನ ಅಂಡ ಆರು ಶಿಕ್ಷೆ ಕೊರ್ಪೆರಿಂದ ಬೇಜಾರತ್ತು ಮಂತ್ರಿ ನಮಗೆ ಇಂಚ ಮಂತ್ರ ಪನ್ಪುನ ಎತ್ತೆಟ್ಟು. ತೆರಿನ ಗುಲ್ದಾದ ಮಂತಿರು ಎತ್ರ ನಾರಿಸ್ತು ಪೂಜ್ಯಂತೆ ರಮಂತೆ ಎತ್ರ ಪಿತೃ ಸತ್ರ. ಬೊಡ್ಚನ್ನಲ್ಪ ಏತಲ ಬಾತೆರ್ವೆ ಬೊಡಿತನಲ್ಪ ಬಾತೆರ್ವಿ. ಮಗ ಏಳ ಮಂಡೇರಿ ಆಯ್ ಬಾತೆರ್ನಿ ಉದ್ದಾಣು ಮಂಡದು. ಅಪ್ಪಾಜಿಡ ವಾ ಕಾಲ ಉಲ್ಲಪ್ಪಂಡ್ರೆ ಆರು ಬೇಜಾರಡು ಒಂಜಿ ಬೊಟ್ಟು ಕಣ ನೀರು ಈ ಭೂಮಿಗೆ ಜಪಡ ಇರುಂಡ. ನಮ್ಮ ಭೂಮಿ ಸುಡು ಸುಡು ಸುಡುಕರಿಯಾದ ಭೂ. ಅಷ್ಟಿನ ತಪ್ಪುಗ ಅವಕಾಶ ಮಂತು ಕೊರಡೆಪ್ಪೆ. ಇಜ್ಜಿ ಮಂತ್ರಿ, ಈ ವಿಚಾರಣೆ ಯಾನು ಎರಡಲ ಪಂಪಜಿ ಆಂಡ ಜಾಗ್ರತೆ ಕೊಡಾರು they ಪಂಡ ಇಂಚಿನ ಪ್ರದೇಶುಡು ಪುಣ್ಣು ಪೊಡ್ನಿಯೋಳು ಕೋಪಿನ ಕೊಡ್ತುಡು ಇಂಚ ಮಲ್ತಿರಡ ಇಂಚ ಮಂತ್ರಿ ನಮಗೆ ಎಲ್ಲ ಗಿರೇಗ ಅಪವಾದ. ಈತನೆಟ್ಟ ಮೋಕೆಡು ಸಾಂಕಿನ ತಪ್ಪುಗು ನಾಡಲ ತಿದ್ದುದು ಒಂಚೂರು ಬುದ್ಧಿ- ನನ್ನ ಯಾನ ಶಿಕ್ಷೆ ಕೊಡ್ತಪ್ಪೆ, ಯಾನ ಶಿಕ್ಷೆ ಕೊಡ್ಪೆ. ಭಾರಿ ಕಲ್ತದೆ ಬಂಪಿನ ಮದ ಏರಿದ ದೊರೆ ಮಗಳಿ, ಬಾರಿ ಕಲ್ತದೆ ಬಂಪಿನ ಮದ ಏರಿದ ದೊರೆ ಮಗಳಿ, ಮಂತ್ರಿನ ಏರಿ ಘನತೆಗೆ ಕುಂದು ಕೊನತಲೆ ಬುಡುವನ ಬೇಗ ಬುಡುವನ ಬೇಗ ಊರು ಊರುಡು ನಾರ್ತಿ ಬೀದಿ ಬಿಕಾರಿ ಪೆತ್ತೆ ಕುಜುಪೆ ಒರಿಯನೆ ಬಾರಿ ಪಂಡಿತಿಲ್ದೆ ಬಾರಿ ಪಂಡಿತಿಲ್ದೆ ಮದಿಮೆಗಿಲೆತ ಬರುಡು ಕುರುಡು ಭಾರಿ ಕಲ್ತದೆ ಬಲ್ಪಿನ ಮದ ಏರಿದ ದೊರೆ ಮಗಳ ಆ. ಆಮೇಲೆ ಈ ನಡು ನೀರು ಕೈ ಬಿಡುಪಾರ. ನಡು ನೀರು ಕೈ ಬಿಡ್ನತ್ತ ನೀರ್ದ ಮಿತ್ತು ಹೋಮ ಮಲ್ತಲೆ ಕಾದುಕೊಂಡು ನಮ್ಮ ಸ್ಥಿತಿ. ದಾದೆ ಮದಾನೆ ನೀರು ಓಡೋಡು ಕುಲ್ದು ಹೋಮ ಮಲ್ತುಂದುಲ್ಲ. ಅಂಚತ್ಯ ಇಜ್ಜಿನ್ನ ಅಂಡ ಯಾನ ಪಂಡಿಲಕನೆ ಈ ಸ್ಥಿತಿಕ್ ಬತ್ತ ಮುಟ್ಟಿ ಬೊಕ್ಕಾನ್ಲ ರಾಜಕುಮಾರಿ ಬಗ್ಗುವಲು ನೆನ್ನೆ. ಹಂದು ಬಗ್ಗುಯೋಲು ಬಾ ದುರಂಕಾರನೇ ಅಲ್ಲೇಗು. ಮಹಾನ್ ದುರಾಂಕಾರ್ಯಾಲು. ಜುಂಬು ದಕ್ಕದಿನ ಬಸಲ್ ದಂಟದಲಕ ಒಲ್ಲಲ್ಲ ಅದು ಜುಂಬು ದಕ್ಕದಿನ ಬಸಲ್ ದಂಟದಲಕ. ಆವು. ಅದೇ ಬಸಲ್ ದಂಟ ಜುಂಬು ಯಾಕಿಲಕ ಒಲ್ಲೋದು. ಅಂದ ಕನ್ನಡಿ ತೂತನ. ಹೇಗೆ ಅಮ್ಮೇರೆ ಅಮ್ಮೇರೆ ನೀನೆ ಮಗೆಯತ್ತ ಕನ್ನಡಿ ನಂಗೆ ಕನ್ನಡಿದೆ. ದಾದ ಮಲ್ಪುನ ಪನ ಮಗ. ದಾದ ಮಲ್ಪೋರಿಕ್ಕೆ. ಯಾನ್ ಬರ್ಪುನ ಅರೆ ಗಳಿಗೆ ಪೊರ್ತಾಪುನ ಅಂಡ. ಅಲ್ಲಿ ಜೀವ ಮಾಡೋದ ಕೈಯನ್ನು ಬಿಡ್ತಾ ಹೇಳು ಅಂತ ಏನಲ್ದ. ನಿನ್ನನ್ನು ಬಿಡ್ತಾ ಇಲ್ಲತ್ತು ಪೋದು ಮ ಅರಸುಲೆಡ ದೂರು ಮಿನಿ ಕೊರ್ತೋಲ್ನಾಂಡ ನಮ್ಮ ರಡ್ಡು ಜನ ಊರುಡ್ದು ಗಡಿಪಾರ ಆತೋಡು ಗೊತ್ತುಂಡ. ಅಮ್ಮೇರೆ ಅಲ್ಲಿ ನಾನು ಮೈ ಮುಟ್ಟಿಯಾನ ಅಲ್ಲಿ ಬಲಾತ್ಕಾರ ಮಾಡ್ತೇನ ಅರಸುಲು ಹೋದಂತ ತೀರ್ಮಾನ. ತೀರ್ಮಾನ ಮಲ್ಪೇರ ಅಪ್ಪ ಸಾರ್ವಜನಿಕವಾದ ಅವು ದಾಲ ಪನ್ಪುಜೇರು ಊರ್ದ ಜನಕ್ಕಲು ಇರಲ್ಲ ಪುಡವೇರು ನಾಯಿ ಮುಟ್ಟಿದ್ದು ನಾಯಿಗೆ ಏನು ಮಾಡೋದು ಎಂಕೆ ಮದುವೆ ಅಂತ ಕೊರ್ಪೇರು. ಅಯ್ಯೋ ದೇವರೇ, ಬೊಕ್ಕ ನಮ್ಮ ಬದುಕೋಡ ಮಗ ಈ. ಮಲ್ಲ ಯಾನ್ ಸಂಸಾರ ಮಲ್ಪೆ ಈರು ಈರಿನ ಬಗ್ಗೆ ಹೆಂಗ್ ಭರವಸೆ ಯಾನ್ ಬದುಕು? ಯಾನು ಸಾಯ್ತಂದಲ್ಲ ಅವ. ಅಪಮಾನ ಆಗಿರೋದು ಬೊಕ್ಕ ಈರು. ಅಂಚತ್ತು ಉಂಬಲು ಎಂಚಿನ ಮಲ್ತಂದಾಂಡಲ ನಮ್ಮ ಸಾದಿಗೆ ಬರ್ಪುಜೋಲೊಂದು ಗೊತ್ತಾಂಡು. ಉಂಬಲು ನಮ್ಮ ಸಾದಿಗೆ ಬತ್ತಿಜೋಲ್ನ ದಾನೆ ಉಂಬಲ್ನ ಸಾದಿಗೆ ನಮ್ಮ ಬೋಯ್. ಎಂಚಂದರೆ? ಇತ್ತೇನೆ ಇಲ್ಲು ಬಿಡೋರಿ. ಯಾನ ಮಾತೆಲ್ಲ ಪನ್ಪೇರಿ ಇಲ್ಲು ಕುಡಿಯರೆ ಬಲ್ಲಿ, ಇಲ್ಲು ಕುಡಿಯರೆ ಬಲ್ಲಿ, ಆರೋಗ್ಯವನ್ನು ಕಾಪಾಡಿ, ಅಗತ್ಯ ಬಿದ್ದರೆ ಮಾತ್ರ ಹೋಗಿ ಅನ್ಪೇರು. ಈ ಅಂಚಿನ ಬರ್ತಿಡಿ ಅನ್ನು ಕೂಡ ಈ ಸ್ಥಿತಿಟ್ಟು ಇತ್ತ ಗಂಭೀರ ಸ್ಥಿತಿಟ್ಟು ಇಲ್ಲು ಕುಡಿಯರೆ ಪನ್ಪಾರ. ಅಂದು ದಾಯಿ ಈ ಗಂಭೀರ ಸ್ಥಿತಿಟ್ಲ ಈ ಇದೇ ಮುಟ್ಟ ಬತ್ತದ ನನ್ನ ನಿಕ್ಕು ನನ್ನ ಜನ್ಮಕಾಲೋಡ್ ದಾಲ ಆಪುಜಿ ನಿಗಂಟ. ದಾದ ನಮ್ಮೇರೆ ಅಮ್ಮೇರ್ನ ಒಕ್ಕೂಟ ಉಂಡ ತಾಯಿಗೆ ವರದಗುಲ್ಲರೆ ಹಾಕೋಣ. ಸರಿ ಅಣ್ಣ ದಾದಕ್ಕೆ ಈ ಇಲ್ಲು ಬಿಡುಡು ಕೋಲ ಊರೂರು ಸಂಚಾರ ಮಲ್ಪು ಪ್ರಪಂಚ ಬಜಿ ಕುಜುಂಬೆ ಹೆಟ್ಟೆ ಪನ್ಪುನಯ ಏರುಳ್ಳಿ ಆಯ ತೂವರ ನರಮ್ಮ ನಿಲಕ ಇತ್ತೆಂಡಾಡು ಆಯ ನರಮ್ಮನಿಂದ ವಾ ವಿಭಾಗೊಡ್ಲ ಆಯನ ನಾಡ್ದ ತರವಲ್ಲಿ ಒಂಜಿ ಆದಿಮಾನವೇ ಅಂಡಲ ತೊಂದರೆ ಅಂಚಿನ ಮಂಗನು ಅಂಚಿನ ಹೆಡ್ಡನ ನಾಡೊಂದು ಬರುದು. ಆಮೇಲೆ ಅಂಚಿನ ಮಂಗನ ಕಲೆ ನಾಡ್ರೆ ಏನಾರು ಸಾಧ್ಯ ಇಜ್ಜಿ ಐಕೆ ಈರೇ ಸರಿ. ಇಜ್ಜಿ ಏನಾದ್ರು ಆ ಒಂದು ಕನ್ಪುನ ಕಾರಣಕ್ಕೆ ನಿನ್ನನ್ನು ಕಡಪಡೊಂದುಲ್ಲ. ತೂಲೆ ಮೇರೆ ಯಾನ ಆಮೇಕೆ ಗೋಪೆಲ್ಲ ಚಿಕ್ಕವೇರ ಬಂದದು. ತಾಯಿ ಯಾನ ನಾಡಿ ಎಂದ ತೆಂಕಾಯಿಡು ಮಾತ್ರ ಈ ಅಂಚತ್ತು ತೆಂಕಾಯಿಡು ಬಡಕಾಯಿಡು ಪೂರಾ ನಾಡ್ರ ಯೋಗ್ಯತೆ ಇತ್ತನೆ. ಕಂಬಾಗ ಸರಿ ಆಚೆ ತೆಂಕು ಅಲ್ಲ ಈಚೆ ಬಡಗು ಅಲ್ಲ ಇವ ತೆಂಬಡಗು ಒಂದು ಬಂಡೆರಡು. ಪನ್ಪುನಕುಲು ಪನ್ಪೇರ್ ಮಗ ನಮ್ಮ ಸಾಧನೆ ಮಲ್ಪುನಲ್ಪ ನಮ್ಮ ಏತ ಮಿತ್ತು ಪೋಯನ್ನಾನ್ಲ ಏರಾನ್ಲ ಒರಿ ಕೊರತೆ ಪನ್ಪುನ ಇಪ್ಪು ಅವು ಬೋಡು ಬೋಡು ದಾಯಿ ಇಜಿನ ನಮಕ್ ಪ್ರಚಾರ ಇಜ್ಜತ್ತ. ಐದು ಬೋಡಾದು ನಮ್ಮನ್ನು ಅವೊಂಜಿ ಪನ್ಪೇರತ್ತೆ ಎಂಜಿನ ಪನ್ಪಿನವು ಸ್ವಚ್ಛಗೊಳಿಸುವುದು ಎಂಜಿನ ಪನ್ಪೇರತ್ತೆ. ಸ್ವಚ್ಛಗೊಳಿಸು ಅಂದು ಪನ್ಪಿನಕುಲು ಪಣೊಂದು ಪಣ್ಣ ಅಂಕದಾನೆ ಹುಡು. ಹಂದಿ ಇದ್ದಲ್ಲಿ ಹೊಲಗೇರಿ ಹೇಗೆ ಶುದ್ಧವೋ ಹಾಗೆ ನಿಂದ ಕರಿರಬೇಕು. ಹೊರರ ಇರೆಗೆ ಮಂಡೆ ವೈಪಿ ಪಕ್ಕ ಎಂಕ್ ಬೊಕ್ಕ ಗೊತ್ತಾಗುದು. ಅನ್ನಂದು ಅವು ನಿನ್ನ ಬಾಯಿಡೆ ಬರಡಂದು ಅಲ್ಲ ಕಾತನಿ. ಅನ್ನಂದು ಎಂಕ್ ಗೊತ್ತಾಂಡು ವಾ ಈರ ಈರಿಯನ್ನ ಅಮ್ಮೆರಾದ ಗುಡಿನ ಗೀರಿನ ಜನ್ಮ ಸಾರ್ಥಕ ದೇವಂಡ ಹಿರಿಯರಿಗೆ ಕಲ್ತದಿನ ತಂದು ಪೂರ. ಮಗ ಹೋದು ನಾಡು ಆಯ ಹೆಡ್ಡೆ ಆದಿಪ್ಪಡು ಆಯನ ಪ್ರಪಂಚದ ಆಯನಾತ ಮಲ್ಲ ಬುದ್ಧಿವಂತೆ ಏರ್ಲ ಇಜ್ಜಿ ಪಂಡದ ಮಲೆಗೆ ಮದುವೆ ಮಲ್ತು ಕೊರಡು. ಆಯ ಮಂಗೆ ಏನನೇ ಹೆಡ್ಡೆ ಎಂದು ಒಂಡೇಡ ನಿನರ್ದಲ ಹೆಡ್ಡೆ ಆದಿಪ್ಪುಡ ನಿನನೇ ಹೆಡ್ಡೆ ಎಂದು ಕನ್ಪುಣ ಇವರಿ ಉಲ್ಲೇನ್ ಮಾಂದ ಆಯ್ ನಿನರ್ದೆ ಹೆಡ್ಡೆ ಎಂದು ಲೆಕ್ಕ ಯಾನ ನಿನ್ನ ಅತಿ ಬುದ್ಧಿವಂತೆ ಎನ್ನುವಂತ ಅಂಚಾದು ಅಂಚಿನ ನಾಡ್ದು ಕೊಣ ಮದುವೆ ಮಲ್ಪುಗ ಆಲ್ನ ಬಾಳು ಕೊಂಡು ಪನ್ಪುರ ಉಂಡತ್ತ ಆಲ್ನ ಜೀವನ ಪನ್ಪುರವು ಬಜಿ ಗೆಂಡತ್ತು ಮಜ್ಜಿದ ಲೆಕ್ಕ ಅದು ಓಡು ಐತೆ ಗೆಂಡ ಉಂದೊಂದು ಆಲ ಎಣ್ಣೋಡು ಗೆಂಡ ಇಪ್ಪರೆ ಅಲ್ಲಿ ಮಜ್ಜಿ ಅದು ಓಡು. ಆತ ಮಲ್ಪು ಆತು ಯಾ ನಾಡುವೆ ಈ ಮೀಟ್ ಈರ್ ನಾಡ್ಲಿ ರಡಿಗೆಲ್ಲ ನಾಡು ನಾಡು ಏರಿಗೆ ಸುರುಕು ತಿಪ್ಪೇರ ಆ ವಿಷಯ ಬಣ್ಣ ಆವೊಮ್ಮೆ. ಸಾಲಿ ಸಾಲೆ ಕಾಡ ನಡುಟ್ಟಿ ಅವಳು ಮೂಡಿ ನೇಸರಿ ಪುರ್ಲು ಕೋಡಿ ಕೋಡಿ ಪೂರ ಪಾಡಿ ಬುಲ್ಬುದ ಸಾರ ಜಾಡ್ಯ ಲೋಕದ ದೂರ ಆ ಪುಲ್ಲ ಕಾಂಡದ ಪುಲ್ಲ ಗಲಿಗಿಡಿ ಮಲ್ಲ ಕಂಬಲಿಗೆ ಕಾಳೆ ಕುರ್ಪ ಕಾಳೆ ಬರ್ತೇನೆ ಗುಡಿ ಕಾಳೆ ಕಾಳೆ ಕುರ್ಪ ಕಾಳೆ ಬರ್ತೇನೆ ಗುಡಿ ಕಾಳೆ ಮುಡೈದ ಸಾಲು ಸಾಲು ಕಾಡ ನಡುವೆ ಅವನು ಮುಡಿ ನೆಸರು ಪುಲ್ಲು ಕೋಡಿ ಕೋಡಿ ಪುರ ಬಾಡಿ ಸೊಟ್ಟ ಮಾರುತ್ತಾನೆ ಒಟ್ಟಿಗೆ ಕುರಿ ಕೂಟ ಗಟ್ಟಿ ಮುಟ್ಟುತ್ತಾನೆ ಸೊಟ್ಟ ಮಾರುತ್ತಾನೆ ಒಟ್ಟಿಗೆ ಕುರಿ ಕೂಟ ಬೊಟ್ಟ ಗುಡ್ಡಿನ ಎದ್ದು ಗಟ್ಟಿಡು ಪದ ಬಂದು ಕೈ ಕಟ್ಟು ನಾಯಗಾಟ ಬೊಟ್ಟ ಗುಡ್ಡಿನ ಎದ್ದು ಗಟ್ಟಿಡು ಪದ ಬಂದು ಕಟ್ಟು ನಾಯಗಾಟ ಕಾಲೆ ಕುರ್ಬ ಕಾಲೆ ಬರ್ಬೇಡ ಗುರಿ ಕಾಲೆ ಕಾಲೆ ಕುರ್ಬ ಕಾಲೆ ಬರ್ಬೇಡ ಗುರಿ ಕಾಲೆ ಓಲೆ ಪೋವಡಿ ನಿತ್ಯ ಬೇಲೆ ತಿವಿರಿ ಸತ್ಯ ತೂಲೆ ಪನುವೆ ಮಾತ ಓಲೆ ಪೋವಡಿ ನಿತ್ಯ ಬೇಲೆ ತಿವಿರಿ ಸತ್ಯ ತೂಲೆ ಪನುವೆ ಮಾತ ದಾಲೆ ತಟ್ಟಿನ ಬುದ್ಧಿಶೀಲ ಅವ ಪರಂದಿ ದಾಲ ವಂಚನೆ ಇತ್ತಿ ಕಾಲೆ ಕುರ್ಬ ಕಾಲೆ ಬರ್ಬೇಡ ಗುರಿ ಕಾಲೆ ಕಾಲೆ ಕುರ್ಬ ಕಾಲೆ ಬರ್ಬೇಡ ಗುರಿ ಕಾಲೆ ಉದಯಿತ ಸಾಲು ಸಾಲು ಕಾಲ ನಡುಟಿಯವಳು ಹೋಗಿ ಹೆಸರು ಪುರುಳು ಕೊಡಿ ಕೊಡಿ ಪುರ ಬಾಡಿ ಕೊಲ್ಪುತ ಸರ ದಾಡ್ಯ ಲೋಕದ ದೂರ ಆ ಮಲ್ಲ ಕಂಬಲಿಗೆ ಕಾಲೆ ಕುರ್ಬ ಕಾಲೆ ಬರ್ಬೇಡ ಗುರಿ ಕಾಲೆ ಕಾಲೆ ಕುರ್ಬ ಕಾಲೆ ಬರ್ಬೇಡ ಗುರಿ ಕಾಲೆ ವೀರಪ್ಪ ಏ ಕಾಪುಲ ಸ್ವಲ್ಪ ಬಚ್ಚಿಡಿ. I ಯಾರು ಗೊತ್ತಾನೆ ಏನೈತೆ ಕುಲುಬೆಲೆ ಕಾಲಿ ಕುರುಬೆರೆ ಕಾಳು ಕುಲುಬೆಲೆ ಕಾಲಿ ಕುರುಬೆರೆ ಕುಲುಬೆಲೆ ಕಾಲಿ ಪಾತೆನೈತೆ ಹಾ ಪಾತ್ರ ಉಸತುಂದತ ಹಾ ಏತ್ ಅಜ್ಜಿದ ಬನುಚಾವೆ ಪಾತೆ ನಾವು ಹಾ ಅಜ್ಜಿಲದೆ ಅಬ್ಬ ಬಚ್ಚಿಂಜಿ ಅಜ್ಜಿ ಎಂದ ಏಪಲ ಪನೊಂದಿಪ್ಪಲು ನಮಗ ಏಟಲ ಪಾತೆಲ್ಲ ಪೋಚಿಂದು ದಾನೆ ಆ ನರಮನೆಯನ್ನು ನಂಬೆಲೆ ಬಲ್ಲಿಗೆ ಪೊಕೇರೆ ಕುಲಿಕುಲೆ ನಾಂಡ ನಂಬು ಮಗ ನರಮನೆಯನ್ನು ನಂಬು వచ్చిಂది ಹೌದಾನೆ ಕುಲಿಕುಲಿಗೆ ಬಂಜಿದಿಂಜಿನಾಡೆ ಮುತ್ತ ಮೇಪಾಗೆ ಹಾ. ಬುಕ್ಕ ಪೋದು ಮನಿಪ್ಪಂದೆ ಚೇತೋನ್ವಾಗೆ ಹಾ ನರಮನೆ ಜತ್ತಿಗೆ ಬೊಕ್ಕ ఆయన ಬಂಜಿದಿಂಜಿನಾಡೆ ಮುತ್ತ ಬೆನ್ಪೆಗೆ ಬುಕ್ಕ ಬಾಕಿದಕ್ಕನ ಮಂಡ್ಯಗೆ ಹಾಕದು ಗಂತು ಗತ್ತು ದೀಪೆಗೆ ಅಜ್ಜಿ ಬನ್ನಿ ಹ್ಮ್, ಹ್ಮ್. ಐಕ್ ನೀರಂಚಿನ ಎತ್ತದೆ ಇಜ್ಜ ಅಂಚ ಪಾತೆರ್ಗೆ ಹಾ, ಹಾ. ಓಯ್ ಎಂಕ್ ಬಾಲಿ ಬೇಜಾರಿ ಅನ್ನೆರಡ ಪಾತೆರ್ಜಿ ದಾನೆ ಬೇಜಾರು ಮಾತೆಲ್ಲ ನಾನು ಪೆದ್ದೆ ಪೆದ್ದೆ ಬನ್ಪುನು ಪೆದ್ದೆಂದು ಅಂತ ನಾನು ಪೆದ್ದೆಗೆ ಎದ್ದೆಗೆ ಅವು ಹೆಡ್ಡೆ ಹೆಡ್ಡೆ ಎದ್ದೆ ಎದ್ದೆ ಅಯ್ಯೋ ಆವು ಆವು ಈ ಪಂಕ್ತಿ. ಮಾತ ಬನ್ಪುನಿ ನಾನು ದಾನೆ. ನಾನು ಸಮ ಉಲ್ಲೆ ಮುಕ್ಳಿಗೂ ಗೊತ್ತಾಯ್ತು ಜಾತೆ ನಾನಲ್ಲ ಹೌದಾಯ್ ನಾನು ಹೇಳ್ತೇನೆ ಕೇನೆ ಹಾ. ಏನದು ಅಚ್ಚು ಬಂದಲ್ಲ ನೀನು ಮಾತೆಲ್ಲ ಪೆದ್ದೆ ಪೆದ್ದೆ ಬನ್ಪೇರ್ ಮಗ ಹಾ. ಈ ಬೇಲೆಗೆ ಬೋಲಂಗ್ ಬಂದ ಹಾ ಹಾ ಗೌದಿರ ಸ್ವಲ್ಪ ಕೊನೊಂದು ಬೇಲೆಗೆ ಸೆಲೆ ಹಾ ಅವು ಎನ್ನ ಅಜ್ಜಿಗಿಲ ಗೌದಿರಗಿಲ ಬಾಯಿ ಎತ್ತಿತ್ತು ಹಾ ದುಂಬಿದ್ದು ಹೆಚ್ಚಿನ ಗೊತ್ತಿಜ್ಜಿ ಹಾ, ಹಾ. ಏನನ್ನು ಪುದಚ್ಚಿ ಬೇಲೆಗೆ ಸೆಲೆ ಅಲ್ಲ ಹಾ ಹಾ ಬೇಲೆ ಮಾಡ್ತು ಒಂದಿಟ್ಟೆ ಹ್ಮ್ ಒಂಜಿ ದಿನ ಗೌಡಿಯನ್ನ ಬಂದೇಲಿ ಹಾ. ನಮಗ ಕಾಲ ಬಾಲಿ ಕುಚಾನು ನಿನ್ನ ಬೇಲೆ ಮತ್ತೆ ಎದ್ದೆ ಮಲ್ಪಾಯಿ ಹಾ. ಇಂದ ನಿಕ್ ಪತನು ನಿಂಕ್ ಪನ ಕುಲಿ ಹಾ ಗೌಡಿ ಪಣವ ಪನ ಕುಲಿ ಪನವನ್ನು ಕೈತ್ ಪತ ಒಂದ್ ಬತ್ತಿ ಹಾ. ಮತ್ತದು ಇಲ್ಲ ಬತ್ತು ತುಪ್ಪೆ ಪನ ಉಚ್ಚಿ ದಾನೆ ನಾದನ ಕಾಲಿ ಕೈ ಒದೆ ಹೊತ್ತು ನುಯ್ಯಲೆ ಗೊತ್ತು ಹಾ ಓಲ ಬುರುತು ಆಗ ಅಜ್ಜಿದ ಬಂದೆ ಪನವು ಕೊಲ್ತೇಳಿ ಡಾಕ್ಟರ್ ಬಂದೊಂದು ಆಯ್ಕೆ ಅಜ್ಜಿ ನಡೆಯಲ್ಲ ದಾನೆ ಬನ್ನವನು ಮತ್ತೆ ಅಂಚದಿ ಒಂದು ಬರ್ಪುನ ಹತ್ತು ಮಗ ನನ್ನ ಕೊಡಿಯನ್ನ ಮತ್ತೆ ಕತ್ತೊಂದು ಬಲ್ಲ ಅಂತ ಬಂದ ಹಾ ಮನದನಿ ಗೌಡಿಯರು ಬಂದೇರು ಪನವು ದಾಕದ ಬೋತನ್ ಬಂದೆ ಹ್ಮ್. ಆಯ್ಕೆ ಬಂದರೆ ನೀ ನನ್ನ ಪನವು ಮಾತ ಬೊಚ್ಚು ಮಗ ನಿನ್ನ ಬುದ್ಧಿ ಮಾತ ಒಂತೆ ಬುಲೆಯೋದು ಯಾನು ನಿಕ್ಕಂತೆ ನೇಯ್ ಕೊಲ್ಪೆ ಹಾ. ನೇಯ್ ಪಾತು ನಾನು ಬಂದೆ ಹಾ ಹಾ ನೇಯ್ ಕೊಲಿಯಲ್ಲ ಅಜ್ಜಿ ಬಂತನತೆ ನನ್ನ ಗೌಡಿಯಲ್ಲಿ ಹೆಂಚಿನ ಕೊಂಡಲ್ಲ ಮತ್ತೇಡು ಕತ್ತೊಂದು ಬರೋದೊಂದು ಅಂದ. ನೇಯಿಂದ ಮತ್ತೇಡು ಕತ್ತೊಂದು ಬತ್ತೀವಿ ಹಾ ಹಾ ಇಲ್ಲ ಬರ್ತದ್ದು ನಗದಾದೊಂದು ದಾನೆ ದಾಲ ದೀತಿ ಜಾಗ ಚಂದಿ ಆತು ನೆತ್ತಿ ಕಂಚ ದಾಲ ನೆಯ್ ಓದಿ ಪುಂಜಿ ನೀರಾತ್ ನೀರಾತ್ ನೀರಾದ ಪೋದಿಪ್ಪತೆ ಅಚ್ಚು ತಲಿ ಎನ್ನ ಕೆಬಿಟ್ಟು ಬತ್ತದ ಪೀಂತಾಯಲಿ. ಬೊಕ್ಕ ಮಂಡಲ ನನ್ನ ಗೌಡಿಯಲ್ಲಿ ಇಂಚಿನಲ ಕೊಂದ ಮಗ ಒಂಜಿ ಕದ್ದೆದ ನೀರು ಪಾದ ಇಟ್ಟು ಪಾದೊಂದು ಬರೋರು. ಮನದಲ್ಲಿ ಗೌಡಿಯರು ಬಂದೇರಿ ನಿಕ್ ನೇಯ್ ಮಾತ ಕೊಂದ ಪ್ರಯೋಜನ ಆಪುಜಿ ಮಗ. ನಿಕ್ ಒಂಜಿ ನಾಯಿದ ಕಿನ್ನಿ ಕೊರ್ಪೆ ಇಲ್ಲಾಲ್ ಕೊಂದದು ಕೊಪ್ಪುಲ ಒಂತೆ ಬುದ್ಧಿ ಪುಲೆ. ಅಚ್ಚಿ ಬಂತನತೆ ಕಾಲಟ್ಟು ನೀರು ಬಾರ್ದು ಪಾತೊಂಬಾರು ಗೌಡಿಯರು ಕೊಲ್ನೇನಿಂದೆ ಒಂಜಿ ಕಾಲಟ್ಟು ಮುತ್ತ ನೀರು ಬಾರ್ದು ನಾಯಿದ ಕಿನ್ನಿ ನಾಯ್ತು ಪಾದೊಂಬತ್ತೆ ಇಲ್ಲ ಬತ್ತು ತುನಗೆ ಎಂಚಿನೇ ನಾಯಿ ಚಂದಿ ಚಂದಿ ಇತ್ತಿಂది ನನ್ನ ನುಂಗಾಡು ಬಂದೆ ಪತ್ತದ ಪುಂಚೆ ಕಮ್ಮಿದ ನಾಯಿದ ಕಿನ್ನಿ ಅದು ಪೋದು ಕೆಂಪು ಕೆಂಪು ಬಣ್ಣ ಬುದೊಂದು ಇತ್ತಿಂದೆ ಅಂದ ಆಯ್ತು ಬುಕ್ಕ ಅಜ್ಜಿ ಸಾಲಿ ಬೆತ್ತು ಬಾತಲ್ಲ ನಾಯಿ ಸಾಯ್ತೀನಿ ಬಂದ. ಬುಕ್ಕಿ ಅಂಚ ಬುಕ್ಕ ಅಜ್ಜಿ ಬಂದಲ್ಲ ನನ್ನ ಗೌಡಿಯರ್ ಕೊಲಿಯನ್ನ ಬಲವಾದ ಹೋಯ್ತು ಬಲ ಮಗ ಅಂತ. ರಟ್ಟು ದಿನ ಕಲಿನಾಗ ಗೌಡಿಯರ್ ಬಂದೇಳಿ ನಿಕ್ ಹೋಗ್ಕೊಂದಲ ಪ್ರಯೋಜನ ಇದ್ದಿ ಮಗ ಕಾಲ ನಿಕ್ ಯಾನಂತೆ ಅಲಿ ಕೊಲ್ಪೆ ನಿಕ್ಲು ಗಂಜಿ ಮಾಡ್ತದೆ ಉಲ್ಲಿ. ಅಜ್ಜಿ ಬಂತನತೆ ಬಲ್ಲ ಬಾರ್ದು ಹೋಯ್ತಂಬಾರೋಡು ಗೌಡಿಯರ್ ಕೊನ್ನ ಅಲಿತ್ತ ಕೋಣಿಗೆ ಬಲ್ಲ ಬಾರ್ದು ಹೋಯ್ತು ಬತ್ತೆ ಗುಜ್ಜಿಲ್ದು ಬತ್ತ ತುನಗೆ ಹೆಂಚಿನೊಂದಿಯೇ ನಾಲದ್ದು ಕೋಣಿ ಮಾತ್ಲೆ ಒಳಿದು ನಾಲಿ ಇಜ್ಜಿ. ಬುಕ್ಕಿ ಬುಕ್ಕ ಮುಖ ಮುಖ ಅಜ್ಜಿ ಕುದಾಗ ಅಂಚ ಹೋಯ್ತೊಂದು ಅತ್ತಂದ ಒರಿ ಬಾರಿ. ಒಲೆ ಪೂಜೆ ನೆಂಗ್ ಗೊತ್ತುಂಡು ಅಜ್ಜಿ ಬಂತನತ ಮುಕ್ಕುಲೆ ಪನ್ಪುನು ಮುಖ ಎಂದಾರ ಮಲ್ತಿನ ಮುಕ್ಕುಲೆ ನೆಲ್ಪು ನೆಂಕು ಕುದ ಬಾರಿ ಬೇಜಾರಾಪುನು ಒಲೊಡ ತುನ್ನ ಕೊಲ್ಪೊಲ್ ಸೈಕಲ್ ಆಪುನು ಗೊತ್ತುಂಡೆ. ಅಂದ. ಆ ಸೈಕಲ್ ಅವೇ ಸೈತಿನ ಬೊಚ್ಚಿ ನನ್ನ ಕುದ ನನ್ನೊಂದು ಪುಟ್ಟಿಯಲ್ಲಿ ಎತ್ತಿನ ಕುದ ಈತ ಮಲ್ಲೆಯವರನ್ನು ಏತು ವರ್ಷ ಕಾಪದ ದೈಕೆ ಸೈಪುಜಿ. ಅಂದೆ ಮುಖ ಗೌಡಿಯರ ಒಂದನ್ನು ಬಂದೇರಿ ನಿಕ್ಕ ಯಾನು ಎದ್ದ ಬೇರೆ ಕೊಲ್ಪೆ ಮಗ ಕಾಲ ಬಂದೇರಿ. ಯಾನು ಬುಕ್ಕ ಗೌಡಿಯನ್ನ ಉಲೈದು ಜಪ್ಪುನ ಕೊಲ್ಲಿದೆ ಬೇಲೆ ಗೌಡಿಯನ್ನ ಗೌಡಿಯರು ಜಪ್ಪುನ ಕಾಲ ಒತ್ತುಬೋದು ಕಾಲು ಕಾಲಿಂಚ ಒತ್ತೇಳೆ ತಲೆ ಕಿಂಬೇಲೆ ಮತ್ತೆ ಬೇಲೆ ಅಂದ ಒಂಜಿ ದಿನ ಬೇಲೆ ತಲ್ಪಟ್ಟು ಗೌಡಿಯರ ಕಾಕದ ಬೇರೆ ಬತ್ತೇರಿ. ಗೌಡಿಯರು ಜಪ್ಪುನ ಕೆಂದ ಪಂದೆ ನಮಗ ಕಾಲ ಎನ್ನ ಮೋನೆದು ಒಂಜಿ ಕೆಲೆಂಜಿಲ ಕುಲ್ಯರೆ ಬಲ್ಲಿ ಕಾಪೋಡು ಬಂದೆ ಉಮ್ಮಿಲ್ಲ ಕುಲ್ಯರೆ ಬಲ್ಲಿ ಮೇಯ್ತು ಯಾನು ಬದಿಗೆ ಬತ್ತದ ಉಂಟು ಒಂದೆ ಅಂದ ಜಿ ಉಂಟು ಪೊತ್ತನ ಕೊಂಚ ಕೆಲೆಂಜಿ ಬತ್ತದ ಗೌಡಿಯನ್ನ ಮೂಕುದು ಕುಲ್ಲುನತಿ. ಹಾ ಗೌಡಿಯರು ಬಂತನತೆ ಕೆಲೆಂಜಿ ಕುಲ್ಯರೆ ಬಲ್ಲಿಂದ್ರೆ ಯಾನಿ ಬದಿಗೆ ತುರುಕು ಎತ್ತದ ಬಂದೆ ಕೆಲೆಂಜಿದ ಅವು ಗೌಡಿಯಲ್ಲಿ ನಿಕ್ಕು ಗೊತ್ತು ಜಲ್ಪ ಕುಲ್ಲಚ್ಚಿ ಲಕ್ಕ ಲಕ್ಕ ಬಂದೆ ಅವು ಮತ್ತಿಜಿ ಬದಿಗೆದು ಒಂದೇ ಪೆತ್ತು ಕೊಲಿಯ ಕೆಲೆಂಜಿಗೆ ಕೆಲೆಂಜಿಲ ಅದು ಪೋತುಂದಿ ಕೆಲೆಂಜಿಲ ಅದು ಪೋತುಂದಿ ಗೌಡಿಯನ್ನ ಮೂಂಕು ದೈತೆ ಮೂಂಕುದು ಕೆಂಪು ಕೆಂಪುದ ನೀಲಿ ಪಿದಾಯಿ ಬರ್ತದೆ. ಬುಕ್ಕ ಅಂಚ ನೀರತ್ತ ನೆತ್ತೆ ನೆತ್ತೆರ ಕೆಂಪು ಉಪ್ಪುಂದ ಕೆಂಪು ಕೆಂಪು ನೀರು ಬರ್ತದೆ ಮುಖ ಗೌಡಿಯಲ್ಲ ಹಾಕದು ಬೇರೆ ಬರ್ತೇನೆ ಬರ್ತದೆ ಮುಖ ಬರ್ತದ ಅಜ್ಜಿದ ಮಾತ ಬಂದೆ ಅಪ್ಪಗ ಅಜ್ಜಿ ಬಂದಾಳೆ ನಮಗ ಕಾಲ ನಿಕ್ಕಿಂಚ ಬೇಲೆ ಮಲ್ತನ ನಿಕ್ಕಿನ ಮಂದೆ ಕಲ್ತೆ ಆಪುಜಿ ಮಗ ಈ ಪೋದು ಪೇಂತಿದೆ ತಿಳ್ಕೊಂಡು ಬಲ್ಲ ಪೇಂಟಿಗೆ ಪೋಯಿನತಿ ಅಂದ. ಆ ಪೇಂಟೆಲ್ಲ ಬಂದಾಗ ಪೆಟ್ಟು ತಿಂದಿದೆ ಬರ್ತೀನಿ ಪೇಂಟೆಗೆ ಪೋಯೆ ಪೇಂಟೆಗೆ ಪೋದಿಂಚ ತಿಳ್ಕೊಂಡು ಪೋನಾಗ ಬುಕ್ಕ ಕತ್ತಲೆ ಅಂದತೆ ಎಂಕ್ ಗುಚ್ಚಿಲ್ದಾರೆ ಬಲ್ಲೆಲ್ಲ ಪೋದಿಗೆ ಅಂದೆ ಒಂಜಿ ಇಲ್ಲಾಲ್ ಪೋದಕ್ಕೆ ಅಂದೆ ಒಂದು ಅನ್ನ ಯಾನೊಂಜಿ ಪುಲ್ಯ ಮುತ್ತ ಮುಲ್ಪ ಚೆಪ್ಪು ಎಂಕ್ ಪೋದಿಗೆ ಆಪುಂಡು ಇಲ್ಲದೆ ಪೋಯಲೆ ಬಂದೆ. ಐಕಾರೊಂಜಿ ತೋಳದ ಮನಿ ಇಲ್ಲದ ಪಿದೈ ಬತ್ತು ಬಂದೇಲಿ ಮುಲ್ಪ ಮತ್ತ ಅಂಚ ಗುತ್ತ ಜನ್ನಕ್ಲು ಮತ್ತೆ ಜೆಪ್ಪೆರೆ ಬಲ್ಲಿ ಮುಲ್ಪ ಇಲ್ಲದ ಪೊಂಜೆ ನಕ್ಲು ಇಲ್ಲೇಲಿ ಬಂದೆ ಅಂದತ ಅಂಚ ಬಚ್ಚಿನ ಮಂದ ಪಿಲ ಗುಚ್ಚಿಲ್ ಬರ್ಕೊಂಡು ಒಂತೆ ದುಂಬು ಬತ್ತೆ ದುಂಬು ಬಂದಾಗ ಕುದ ಪೋದಿಗೆ ಅಲ್ಲಿ ಕತ್ತಲೆ ತೂನಾಗ ಕುದೊಂಜಿಲ್ಲದ ಬಾಕಿ ಬತ್ತೆ ಅಲ್ಪ ಬಂದೆ ಅನ್ನ ಏನೊಂದು ಚೂರು ಪುಲ್ಯ ಮುತ್ತ ಚೆಪ್ಪದ ಅನ್ನ ಇಂಕ್ ಇಲ್ಲ ಕೋಯಲೆ ಪೋದಿಗೆ ಹಾಪುಂಡು I ಕಾಲು ಇಲ್ಲದ ಬಂದಿರಿ ಮುಲ್ಪ ಪೊಂಜನಕುಲು ಉಲ್ಲೇರಿ ಜಪ್ಪೆರೆ ಮತ್ತೆ ಬಲ್ಲಿ ಗುತ್ತ ಜನಕುಲು ಪೋಲ ಬಂದೆ ಕುದಂತದ್ದು ಮುನು ಜೋರು ಪೋದಿಗೆ ಅಲ್ಲಿ ಒಂಜಿಲ್ಲದ ಬಾಕಿಲ್ ಬತ್ತಿ ಒಂಜಿ ತೋರದ ನನ್ನ ಮನಿ ಚಾನೆ ಮಂದದ ಇಂಚ ಮೀಸೆದ ಹಾಕಿದೆ ಬತ್ತೇರಿ ಬತ್ತದ ದಾದ ಕೆಂದೆ ದಾಲ ಜನ ಪೊಂಜನಕಲು ಉಲ್ಲೇರೆ ಇಲ್ಲ ಅಲ್ಲಿ ಕೆಂದೆ ತಾಯಿಗೆ ಕೆಂದೆ ಇಜ್ಜನ್ ಕೊಂಜಿ ಪುಲ್ಯ ಮುತ್ತ ಜೆಪ್ಪೆಳೆತ್ತು ನನ್ನ ಬಂದೆ ಪಂತನ ಒಂಜಿ ಗೊತ್ತುಂದಿಯೇ ಸರಿ ಹಾಕಿದೆ ಮೂಂಕು ಮುತ್ತು ಮಾತ ದಳಿನ ತಾಕಿ ಎನ್ನ ಮೂಂಕುದೆ ಕೆಂಪು ಕೆಂಪುದ ನೀರು ಮಾತ ಪಿದಾಯಿ ಬರ್ತದೆ ಎಂಕ್ ಪೋ ಯಾನಿಕೆ ಅನ್ನು ಎಂಕ್ ಮುಕ್ಕುಲು ಪನೊಚ್ಚ ದಾಯಗ ಆಕನೇನು ಪನೊಚ್ಚ ಈ ಆಕಳ ಪಾತೆನ ಸರಿಯ ದಾದ ಬತ್ತೇರಿ ಈ ಬೊಕ್ಕ ಪುಣ್ಯನ ಕುಲ್ಲೇರಂದ ಅಂಚ ಕೇಂದ್ರ ಅಂದಕಲು ರಡ್ಡು ದಿಕ್ಕಿನ ಪಂತೇರತೆ ಪೊಂಜನ ಕುಲ್ಲೇರು ಜಪ್ಪೆರೆ ಬಲ್ಲಿ ನನ್ನ ಆಕಲೆಗೆ ಒಂಜಿ ಬೇಲೆ ದಾಯಿಂದ ಸುಲುಟೆ ಯಾನಕ್ಕೆ ಅನ್ನಪ್ಪ ಪೊಂಜನ ಕುಲ್ಲೇರ. ಹಾಕೇರು ಪೇಂಟೆದಕ್ಕೆ ಮಾತ ಅಂಚನೆಗೆ ರದ್ದು ಬಾತೆದ್ದು ಮೂಜಿ ಬಾತೆನ್ನಗ ಹಾಕುನ್ನೆಗೆ. ಐಕ್ ಅಜ್ಜಿ ಬಂದ ನಿಕ್ಕ ನನ್ನ ಬೌಲ ಬೊಚ್ಚಿ ಮಗ ಕೂಲಿ ಕಾಪುಲ. ಐದು ಮುಖ ಕೂಲಿ ಕಾಪುನಕ್ಕೆ. ಅಂದ. ನೂದುಂಡು ನೂದು ಕುಲಿಕುಲು. ಅಂದ. ಆ ಕಲಿನ ವಾರ ಲದ್ದಿಯನ್ನು ಪಿಲಿ ಬರ್ತದೆ ನನ್ನ ಸ್ವಲ್ಪ ತಾಜುಂಡು. ರಡ್ಡೆನ್ ಪಿಲಿ ಬರ್ತದೆ ಸ್ವಲ್ಪ ತೆನ್ಮ. ಲದ್ದಿಯನ್ನು ತುಂಬುದವರ ಬರ್ತದೆ. ಪನೋಡ್ಚೆ. ಎಂತಲ ವಾರದ್ದು ವಾರ ಮಾತ್ರ ಲೆಕ್ಕ. ಕಲಿನ ವಾರದ ಒಲಿನೇನು ಕೇನೆಲ್ಲದ್ದಿ, ಈ ವಾರದ ಒಲಿನೇನು ಕೊರಿಯಲ್ಲದ್ದಿ. ವಾರ ವಾರ ಶನಿವಾರ ಶನಿವಾರ ಅಂಚ ಆಯ್ಕೆ ಇತ್ತೆ ಇತ್ತೆ ಎದ್ದೆ ಕುಲಿ ಮೇವು. ಕುಲಿ ಕುಲಿ ಎದ್ದೆ. ಅಂದ. ಮನಿ ಪೂಜೆ ನೋತುಲ್ಲ ಮನಿ ಪೂಜೆ ನೆರಿಂದಲ ಮನಿ ಪೂಜೆ ಪೋದಕ್ಕೆ ಒಂದು. ನನ್ನ ಮನೆ ಅಂಚತ್ತೆ ಸತ್ಯೋಟು ಲಡ್ಡು ಸತ್ತ ಪಾತಿಂದಲ್ಲ ಇಂಚ ಇಂಚ ಮಸಿ ಒಂದು ಬರ್ಪೇರು ಗೊತ್ತುಂಡೆ ನನ್ನಂಚ ಮೇಲೆಂದು. ಕುಲಿ ಕುಲಿನ ಕೊಂತ ಮೇಲೆ ಬಿಡ್ಪುನು ಬುಕ್ಕ ಕನಕ ಮಲ್ಪುನು ಕನಕ ಮಲ್ತದ ಕಂತ ಕೊಂಡು ಕೊಲ್ಪುನು ಅಜ್ಜಿದ. ಅಜ್ಜಿ ಬುಕ್ಕ ಪತ್ತೊಂದು ಪೊದು ಗೌಡಿ ಎಣ್ಣೆ ಕೊಲ್ಪುನು. ಹಾ, ಹಾ. ಅಂಚ ಕನಕ ಇಲೆಗೆ ಕನಕ ಬೋಡ ನೆಂದನೆ ಪಲ್ಲೆ ಅವೇ. ಇಲೆಗೆ ಬೋಡೆ ಕನಕ ಬುಚ್ಚೆ ಇತ್ತೆ ಕನಕದ ಬೇರೆ ಬಾರಿ ಕಮ್ಮಿಯೇ. ಅಂದ. ಅದಕ್ಕೆ ಕಾಕಾಜಿನ ಮಟ್ಟದ ಕೊಂಡೋದು ಗುಡುಕದ ಮಂದೆ ಚಾಪುಂಡು ಐಕೆ ಇತ್ತೆ ಪಿದಾದಿ ಸಾಧಾರಣ ಕುಯ್ಕೇನು ಮಾತ ಮೇಲೆ ಬಿಟ್ಟೆ ಮಲ್ಲ ಮಲ್ಲ ಇಡಿಯ ಮರಪುರ ಮಾತ ಕಟ್ಟದಾನೆ. ಈ ಸರ್ತಿ ಒಯ್ಕ್ ಗದಿ ದಿಪ್ನ ಒಂದಿಕ್ಕು ಗದಿ ದಿಕ್ಕ ಅಂದ್ ಮಲ್ಲ ಮರಪ್ಪು ಗದಿ ಪರಾಮರ ಒಂಜಿ ಗದಿ ದೀದಿ ಈ ಸರ್ತಿ ಒಯ್ ಮಲತ ಮಿತ್ತು ಬತ್ತದಾಂಡಿ. ಅಂದ. ಇತ್ತೆ ಕದೆ ಮುಲ್ಪೊಂದು ಕೊದಿ ಮುಲ್ಪೊಂದು ಯಾನ ಕದೆತ್ತು ಕೊದಿನ ಕತ್ತನ ಕದೇನು ಕುದ ಕತ್ಪೊಚ್ಚ ಐಕ್ ಕೊದಿ ತುಂತುದು ಕದೇನ ಕತ್ತನ ರದ್ದು ಮೇಲೆ ಒಲನೆ ಆಪಿದ. ಏ ಎಂಟಲ ಬುದ್ಧಿಂದು. ಏನಾನು ಮುಗುಳು ಪೆಜ್ಜ ಅಂತ ನಕಲಿಗೆ ಬುದ್ಧಿದ್ದಿ ಗದಿದೆ ಕಥ. ತಡೆಲ ಬುದ್ಧುಲ ತಡೆಲೆಯ ತಡೆಲ ಬುದ್ಧುಲ ತಡೆಲೆಯ ಬೆಲ್ಲದ ಕೊಡಿಪಿಂದ ಮುದ್ದುದಯ ಕಡೆ ಬತ್ತ ಮಲ್ಲಯ ಸೈಯದೆ ಗಡಿಬಿಡಿಯ ನಿಕ್ಕು ಬಲ್ಲ. ಓ ಮರ್ಲ, ಓ ಮರ್ಲ. ಓ ಎರನೇರೊಂದಿಗೇನು ಈ ಈ ಮರತ ಕೊಡಿಟು ಒಂದೊಂದು ಮುದಲಿಗಳು ಮಡುಟು ಕರ್ತೊಂದಿಲ್ಲಕ್ಕ ನಿನ್ನ ಮಂಜೆ ಪೆದ್ದೇನು ಬಂದ ವಿಧಾನ್ಯಾನು ಪೂರ್ಣ ಓಲು ಪುಣ್ಯ. ಯಾನು ಮರ್ಲೇನ? ಮರ್ಲೆಯಾಲತ್ತಿ ತಿಪ್ಪಿ ಉಲ್ಲತ್ತ ಸೈಪಲಾಯಿ ಮಲ್ಲ ಮಾತನ ತಾಯಿ ಮಾತನ ಚರಿತ್ರ ಬರಡ ಸಾಯುಗಿ. ನಾನೇ ಮರದ ತಿರ್ತು ಬೂರ್ದಿ ಸೈಪನ, ಮರದ ತಿರ್ತು ಬೂರ್ದು ಸೈಪನ. ಈ ತೆನ್ನ ಗೆಲ್ಲದ ಅದಿತ್ತುಲ್ಲನ ಮಿತ್ತುಲ್ಲನ ಅದಿತ್ತುಪುನತ ಯಾನಿತ್ತೆ ಕೊಜಿತುಂತುದು ಕದನ ಕತ್ತನ ಯಾನು ಪೂರ್ದು ಸೈಪೇನ್ ಪತ್ತ ಅದಿತ್ತಿತ್ತನ ನಿನ್ನ ಮೇಲ್ಗೆ ಬೂರ್ದ ಈ ಅಪ್ಪ ಚಾಪು ಜನ ಮಲ್ಲೆ ಯಾನತ್ ಮಲ್ಲೆ ಈ ಪೋ ಪೊಕ್ಕಡಿ ಕಿರಿಕಿರಿ ಬಂದ್ಬಿಟ್ಟು. ಈ ತಿರ್ಚಪ್ಪು ಬೊಕ್ಕ ಯಾನ್ ಪನ್ಪೇನ್ ತಿರ್ತು ಜಪ್ಪಿಯ ತಿರ್ತು ಜಪ್ಪು. ಅಯ್ಯೋ ಪುಣ್ಯಾತ್ಮ, ಹೊರ ತಿರ್ತು ಜಪ್ಪುಲ ಈ ಮುಲ್ಪ ಮಡುಟು ಕಡ್ತಾಡ ಮರ ಮಗುರು ಮರ ತೊಟ್ಟಿಗೆ ಈಲ ಮಗುರು ಆ ಮರ ತೊಟ್ಟಿಗೆ ಈ ಬುಡ್ದಿ ಸೈಪಾನ್ ಪನ್ಪಿನ್ಯಾನು. ಮರನ ನೀ ಈತಾನೆ ಬಾಡಿಗೆ ತೊಂದನ ಇಚ್ಚತ್ತ ಬೊಕ್ಕ ನಿಕ್ಕಿದಾನೆ ಮಂದೆ ವೆಚ್ಚ. ಅಂದ ಮಾರಾಯ, ಈ ಸೈಯರೇ ಬಿದರ್ದ ಅನ್ನೇನು ಗೊತ್ತಾಗ್ಬೋದು ನಿಕ್ಕು ಕುಟುಂಬ ಸಂಸಾರ ಎಲ್ಲರೂ ಬಡದಿ ಜೋಕುಲು ಬಾಲಲ್ಲಿ. ಅಜ್ಜಿಲ್ಲ ಅಜ್ಜಿ ಅಜ್ಜಿಲ್ಲ. ಮದುವೆ ಆತಲ್ಲ? ಆ ಅಜ್ಜಿ. ಅಜ್ಜಿ ಉಲ್ಲಲ್ಲ? ಆ ಅಜ್ಜಿಗೆ ಕನಕ್ ಮಲ್ಪುನು. ಅಜ್ಜಿ ಹೋತಲ್ಲ? ಇಜ್ಜಿ ಉಲ್ಲಾಳೆ. ಐತಿ ಇತ್ತನೇ ಕನಕ್ ಮಲ್ತೀಪಿನ. ಗೌದೇಲೆಗ್ ಕೊನೊಂದು ಮಾಲೇಲೆ ನಿಕ್ಕೆ ಕನಕ್ ಬೋದ ಕನಕ್ ಬೋದ ನಿಕ್ಕೆ. ಎಂಕಿತ್ತೆ ಬಚ್ಚು ಕನಕ್ ಇತ್ತೆ ಕನಕ್ ಇತ್ತಂದಲ ಪ್ರಯೋಜನ ಇತ್ತು. ಆತ ನಿಕ್ಕೆ ಕನಕ್ದಾಯ ನಾಲ್ ಅದಾರು ಯಾವು ಅದಾರು ಯಾವು ನನ್ನ ಸದ್ಯೋಗಿ ನನ್ನ ಕಣಕ್ಕನ ಆಡ್ರೆ ಬೋಚಿ ಏರೆಲ್ಲ ಬೊತ್ತ ಏರೆ ಉಂಡು ಮಾಡೋದು ನನ್ನ ಕಣಕ್ಕನ ಏರೆಲ್ಲ ಬೊತ್ತ ಹೋಗಿ ಈ ಮಂಡಿ ಚವಲ್ ಬೋಚಿ ಅದು ಇಂಕ ನೀ ಬಿಂದೆಪ್ಪು ನಾತೆ ಇತ್ತೆ ಈ ಕಣಕ ಕಟ್ಬೇರೆ ಬೈದತ್ತ ನೀನನ್ನು ಹೆಡ್ಡಿ ಎಂದತ್ತ ನಾನು ಬುದ್ಧಿವಂತ ಎಂದು ಬರೋಡ ಮರತ್ತ ಕೊಡಿ ಟೀ ಉದುದ ಮುದೇಲಿನ ಕರ್ತೊಂದಿಲ್ಲ ಮರ ಮಗುರುಜ ಅಪ್ಪ ಈ ಮಗನ ಈ ಸೈಪು ಜನ ನಿಕ್ಕ ನಿನ್ನ ಕುಟುಂಬದ ಅಜ್ಜಿ ಗುಂಡ ಬೇತೆ ಏರ್ಲಜ್ಜರ ಮಗ ಮದುವೆ ಆತಲ್ಲ. ಈ ಇಜ್ಜ ಬೊಕ್ಕ ಜೋಕುಲಾತದ ಎಂತಲ ಒಟ್ಟುಜ್ಜಿ ನಿನ್ನ ಉಳ್ಳ ಅಂಚನೆ ಮದಿಮೆ ಒಂದಿನ ಜೋಕುಲ ಕೆಲವರಿಗೆ ಆಪುಂಡಿಯ ಬೊಕ್ಕ ಮದ್ಮೆ ಆಪಿನಕಲ್ಲ ಉಲ್ಲೇರಿ ಅವು ನಿಕ್ಕಿಲ್ಲ ಅಂಚಿನಕಲು ಎಂತಲ ಪಾಪದ ಇತ್ತೆ ಒಂಜಿ ಮದ್ಮೆಯಾರೆ ಮನಸ್ಸುಂಡ ನಿಕ್ಕು ಗೌಡೇರಿ ಮೀನು ಪೊಣ್ಣು ತೂತೇರ ಗೌಡೇರಿ ಐಜ ಪೊನ್ನುಂದ ಉಂಡು ಓ ಎಟ್ಟಿ ಉಂಡ ಎಡ್ಡಿ ಉಂಡ ಎಡ್ಡೆ ನಿನ್ನ ಬುದೆಟ್ಟಿ ನಿಮಿನಿ ಕೊರ್ಪನ ಮಾರಾಯ ಎಂಕಲ ಮದುವೆ ಆತಿದ್ಯಾ ಬೊಕ್ಕ ಇಚ್ಚಿನ ಎನ್ನಾತಿಗೆ ಮುಲ್ಪ ಕನಕ ಕಲ್ಪನ ಬಂತು ಮದುವೆ ಮಾಡ್ಪ ಬನ್ಪ ಮಲ್ಲ ಪೋಯ ಏ ಮರಲ ಇದೆ ನಿಕ್ಕು ಮದುಮೆಯಾರೆ ಮನಸ್ಸುಂಡ ಪೊರ್ಲ ಗಂಟದ ಪೊಣ್ಣು ತೊಜಪಣ್ಣ ಮದುವೆ ಆಪಣ್ಣ ಪೊಣ್ಣು ಅಂತ ತೌತೆದ ಚುಪ್ಪದು ಕೆಂಪು ಕೆಂಪು ತೌತೆದಲ್ಲ ತೌತೆ ಚಪ್ಪೆ ಚಾರತೆ ಪುಡ್ಕೆನ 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 ಇದು ಕೆಂಪುಡ್ದಲ್ಲ ಕಬಣ್ಣ ಬೊಕ್ಕ ಪುಡ್ಕೆನ ಪೊರ್ಲ ಗಂಟದ ಪೊಣ್ಣು ಬೇರೆ ಬೊಲ್ಲಿ ತಲ ಕೊಲ್ಲು ಅವನಮ್ಮನೆ ಬೊಲ್ದು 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 ಇಡೀ ಮುಟ್ಟ ಕುಜಲ್ ಪೊರ್ಲು ಕಣ್ಣು ಸ್ವರ್ಗಲೋಕದ ರಂಬೆದಲ್ಲ ಕೊಲ್ಲು ಆತು ಬುರ್ಲು ಎಂಕ್ ಬೇತನಿ ಗಂಟ ಅಂತ ಈ ಯಾನು ಪಂಡಿಲ್ಲಗನೇ ಕೇನು ಆ ಪೊಣ್ಣ ನಿಕ್ಕಿ ಆ ನಿಕ್ಕಿ ಮದ್ಮೆ ಆಪಿಲಕ ಪ್ರಯತ್ನ ಬರ್ಪೇನೆ ಈ ಎನ್ನೊಟ್ಟಿಗೂ ಏನ್ ಅಮ್ಮೇರಿತ್ತು ನಡೆ ಬರೋದು ಅಜ್ಜಿ ಬಂತಾರೆ ಏರನ್ನೆಲ್ಲ ನಮ್ಮ ಮಗ ಅಮ್ಮೇರನ್ನು ನಂಬೊಚ್ಚಿ ಏನ್ ಅಮ್ಮೇರೆ ನಂಬೊಚ್ಚಿ? ಏನ್ ಅಮ್ಮೇರನ್ನ ನಂಬೊಚ್ಚಿ ಬಂತಲ್ಲ ಅಜ್ಜಿ ನಿನ್ನ ಅಮ್ಮೇರೆಲ್ಲ ನಂಬುಜ ಕುಜ್ಜ ಅಜ್ಜಿ ಮಾತ್ರ ನಮ್ಮೆಚ್ಚಿ ಅಂಚಾದೆ ಬಂದಿ ಅಮ್ಮ ಬರ್ತೆ ಮದುವೆ ಅಂದ ನಿನ್ನ ಎಂಕ ದುಮ್ಮೆ ತುಕ್ರ ಮಡಿಯೆ ಮಡ್ಡಿ ಐತ ಚೋಮು ಗಿರಿಸೆ ಅಗುಲು ಎಲ್ಲ ಬರ್ತದೆ. ಮಾತು ಬಲೆ ಒಣ ತುಂದಿಗೆ ಒಲಿಗೆ ಒಲಿಗೆ ಬಲೆ ಪೂರ ಬೊಕ್ಕ ಮದುವೆ ಆಯ್ನಿಡ್ದು ಬೊಕ್ಕ ತನಿಕ್ ಮದುವೆ ಮನಸ್ಸುಂಡತ್ತ ಪೊಣ್ಣು ಬೋಡತ್ತ ಬೋದು ಮಾರಕನ ಮಗಲಿನ ನಿಕ್ ಮದ್ವೆ ಆಲ್ಪವೆ ಮಾರಪ್ಪನ ಮಗಲ ಮಾರಪ್ಪನ ಮಗಳ ಗಿರಿಯಪ್ಪನ ಮಗಲಿನ ಗಿರಿಯಪ್ಪಿ ಗಿರಿಯಪ್ಪ ಎಂದು ಭಾಗವತಿ ಮಗಲುಂಡ ಎಲ್ಲಿ ಬಲತ್ತವು ಆಜನತ್ತು ಬೇತೆ ಮಹಾರಾಜೆ ಊರ್ದಾರ ಸುಲ್ಲ ಮಗಲೇನು ಈಗ ಮದ್ವೆ ಆಗ್ಲಿಕ್ಕೆ ಯಾನು ಪ್ರಯತ್ನ ಬರ್ಬೇಡ ಅಂದ. ವೈಕಲ ಎನ್ನೊಟ್ಟಿದ್ದು ಏನ್ ಅಮ್ಮೇರಿ ಕಡೆ ಬರೋದು ಬರ್ಪೆ ಬರ್ಪೆ ಬಾಕಿದಾಗೆಲ್ಲ ಅಮ್ಮೇರೆ ನಂಬೋದು ಎನ್ನ ಅಮ್ಮೇರೆ ನಾನು ಗುರುಕುಲದ ಬರ್ಪೆ ನಿಕ್ಕಲ್ ಮಾತ ಪೋದ ಅಲ್ಪಕ್ಕಿದೆ ಜಪ್ಪುಲೆ ದೊತ್ತಿದೆ ಯಾನು ಪೋದು ಪಕ್ಕ ಬರ್ಪೆ ಅಜ್ಜಿದ ಪಲ್ಲೆ ಅವ ಯಾನು ಬರೋದು ನಾನು ನೆನ್ನಿ ಪಾತೊಂದು ಪೋ ನಿಕ್ಕು ಮದುವೆ ಆವಡು ನಿಕ್ಕು ನೀಯೇ ಬತ್ತೊಂದು ಬರು ಅಮ್ಮೇರೆ ಜಾರುಂಡು ನೀರು ನೀರು ನೀರುಂಡು ಜಾರುಂಡು ನೀರು ನೀರು ಅವು ಅಮೃತ ಶಿಲೆ ಮಾರ ಐಕ್ ಸ್ಫಟಿಕ ಶಿಲೆ ಅಂತ ಪನ್ಪೇರು ಪದಿಕ್ಕೆ ಶಿಲೆ ಅಯ್ಯೋ ಸ್ಫಟಿಕ ಶಿಲೆ ಅಷ್ಟು ಮಾರೆ ಅಂಚದಿ ಜಾರು ಅಂತ ಬರ್ತೀನ ಅಮೃತ ಶಿಲೆ ಸ್ಫಟಿಕ ಶಿಲೆ ಮಗ ಯಾನು ಪಣ್ಣ ಇದು ಮಲ್ಲಂದು ಪೂರ ಅಮ್ಮೇರ್ ನಾನೇ ಯಾನು ಪಣ್ಣ ವಾ ಬೇಲೆನೆಲ್ಲ ಈ ಸರಿ ಮಲ್ತಿ ಜನ್ನಾನ್ಲ ತೊಂದರೆ ಅಜ್ಜಿ ಈ ಒಂಜಿ ವಿಷಯ ಭಾರೀ ಎಡ್ಡೆ ಬೇಲೆ ಮಲ್ತದ ಓ ಅಮ್ಮೇರೆ ಯಾನು ಹೆಡ್ಡನ ನಾಡೊಂದು ಬಲ ಮಂಡೆಜ್ಜನ್ನ ಬೊದುಲನ್ನ ನಾಡೊಂದು ಬಲ ಅನ್ನುವಂತನ ಈ ಬೊದುಲೇ ಪನ್ಪುರಂಚಿತ್ನ ಶಬ್ದ ಒಂಜಿ ಅರ್ಥ ಉಂಡು ಅಂಡ ಐನೇ ಕೊಣತ್ತದತ್ತ ಅಮ್ಮೇರೆ ಓ ಏತ ಅರ್ಥ ಉಂಡು ನೀರೇ ಗೊತ್ತುಂಡ ಯಾನು ಸೀದಾ ಕುರುವೇರ್ನ ಕೇರಿ ಪೋಯೆ ಹೋದಾನಗ ಬೇಜಿ ಮಲ್ಲ ಮರತ ಕೊಡಿಟುಂಟುದು ಮುದೆಲ್ಲ ಕಡ್ತೊಂದುಲ್ಲೆ ಅಂದ ಮರಟ್ಟುಂಟು ಮರತ ಕೊಡಿಟುಂಟುದು ಮುದೆಲ್ಲ ಕಡ್ತೊಂದುಲ್ಲೆ ಅಪ್ಪ ಗಂಡ ಈರ್ ಬಂದಿನ ಜನ ಮೇನೆ ಎಂದು ಬಂದದು ನಾಡೊಂದು ವೈದ್ಯರು ಮದುವೆ ಉಂಟು ಬಂತೆ ಮೇಲೆ ಅಂಚೆ ಪೊಣ್ಣ ನಾವು ಸೈಡ್ ಬೈದಿನಿ ಅಂದ ಸರಿ ನನ್ನ ಯಾನ್ ತಗೊಂಡ್ಬೆ ಯಾವ ನಿನ್ನೆನೆ ಪೂರ ಬಿಚ್ಚಾದ ವಿಶ್ರಾಂತಿ ತೊಂದು ತೊಂದರೆ ಚೋಡು ಏನಿಲ್ಲ ಇದು ನಿನ್ನ ಕೈ ದೂರ ಹಂಚಿ ಹೋಯ್ತು ಆಯ್ತು ಮದ್ವೆ ಅಂತೆ ಮದಿಮೆ ಮಲ್ಪೆ ಎಂದು ಇದೇ ಮುಟ್ಟ ಆಯ್ ನನ್ನ ಎನ್ನ ಅಮ್ಮೇರ್ ನಿಕ್ ಮದುವೆ ನನ್ನ ನಿಕ್ಕ ಮದಿಮೆ ಅಲ್ಪಣ ಯಾನು ಯಾನು ಕುಲುಬೆಲೆ ಕಾಲೆ ಕುಲುಬೆಲೆ ಕಾಲೆ ಉಲಿಬೇಲೆ ಕುಲಿಬೆಲೆ ಕುಲುಬೆಲೆ ಕಾಲೆ ಕುಲಿ ಮೆಪ್ನೆ ತುಳುವೆ ಬೆಲಕಾಯಿ ಕುಲಿ ಮೇಪುನಾಯೆ ಕುಳುಬೆಲೆ ಕಾಲೆ ಆ ಕುರುಬೆರ ಕಾಳೆ ಕುಲುಬೆಲೆ ಕಾಲೆ ಈ ಕುರುಬೆ ಕುರುಬೆ ಮನೋಜಿ ದಾನೆ ನಾನು ಕುಲ್ಲುನ ಕುಲುಬೆ ಉಂತನ ಕೇಳುವೆ ಬಾರಿ ಹುಷಾರಿಲ್ಲ ಹುಷಾರ್ ಅಜ್ಜಿ ಬಂತಾರ ಹುಷಾರಿದ್ದಿನ ಈ ಸರ್ತಿಲ ಬದುಕೆಲ್ಲ ಬಾಲಿ ಬಂಗ ಒಂದು ಮಗ ಅಲ್ಲಿ ಅಂದ ಏರ್ ನಿನ್ನ ಅಜ್ಜಿ ಬಂತನ ಎನ್ನ ಅಜ್ಜಿ ಬುಕ್ಕ ಬಾಕಿದ ಅಜ್ಜಿ ಎನ್ನೆಲ್ಲ ದಯ ಬರ್ಪಲ್ ಪೆದಂಬಾತ ಮದಿಮೆ ಅಲ್ಪಲ್ಲೇ ತೊಂಬತ್ತದೆ ಈ ದಾನೆ ಬತ್ತಂದಾನೆ ಮದಿಮೆ ಮದಿಮೆ ತುಯ್ಯಾನ ಇಂದು ಪೂರ ನಮ್ಮನೆ ಇರೆನ್ ತೂತೇನೆ ಏನನ್ ತೂತ ಇರೆನ್ ತೂತೆ ಓಲ್ ತೂತ ಇರೇನು ಗೊತ್ತು ನಂಗೆ ಯಾನ್ ಏರಿಯಾ? ಇದು ಮಂಟ್ಲಾಪೆ ಮಂಟ್ಲಾಪೆ ಮೆಂಟ್ಲಾಪೆ ನಮ್ಮಿ ಮಂಟ್ಲಾಪೆ ಮಂತ್ರಪ್ಪಿ ಮಂಟ್ಲಾಪೆ ಏನನ್ ತೂತಾನ ಇರೆನ್ ತೂತೆ ಓಲು ಗೌರನ್ನುಲ್ಲ ಮದಿಮೆ ದಾನಿ ಹಾ. ಇರೆನ್ನ ಕಾಲ್ದಾನಿ ಕುದುರೆ ತಕೊ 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 ಇಂತ ಪೋಯ್ನಿ ಅಯ್ಯೋ ದೇವರೇ ಎನ್ನೊಂಜಿ ಅವಸ್ಥೆನೆ ಮಾರೆ ಯಾನ ಮಂತ್ರಿ ನಿನ್ನ ಕಾರ್ದವುಲ ಇಡೆ ನೂರೊಂದು ವೈನ ಇಂತ ಪೋಯ್ನಿ ಕುದುರೆ ಅವಲ ಅಲ್ಪ ನೂರೊಂದು ಯಾನ್ ಒಲ್ಲ ಕಣಾಟದ ನಾನು ನಿಕ್ಕು ಯಾನ ಮದಿಮೆ ದಲ್ಪ ಮಾ ಗೌಡನ್ನಿಲ್ಲ ದೊಂಪೊಡು ಉಂಟು ಇಂಚ ಕತ್ತೊಂದು ಇಂತೆ ಇಂಚ ಕಾಲ್ದಿದೆ ಆಹಾ. ಈ ರಾಜಿ ಆತ್ಮತ್ತಕ್ಕೂ ಕುದುರೆ ತಕ್ಕು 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 ಇಂಚ ಪೋಯ್ನಿ ಆ ಯಾನ್ ಕುದುರೆಡ್ ಬರ್ತನ ಅಂದ ಈ ಕುದುರೆ ಬನ್ನಾಗ ಕೈತಾರೆ ಕೈತಾರೆ ಎತ್ತುನಾಗ ಈ ಪಾತ ನಡೀತಂಡು ನಂಗೆ ಪೋದಿಗೆ ಅದು ಕೈ ಕಾಲು ಮಾತನ್ನ ಅದಕ್ಕೆ ಇದು ಇಂಚ ಮುಲ್ಪ ಮಾತ ತನ್ನ ಆತೆಗೆ ಚಂದಿ ಅದು ಕಾಲು ಇಂಚ ಜತ್ತು ನೀರಿನ ತಲೆಕ್ಕು ಬೂರ್ದಿನಿ ಎಂಚ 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 ಏನು ತೂದು ಪೋದಿಗೆ ಅದು ಇಂಚ ಮಾತ ಚಂದಿ ಚಂದಿ ಅದು ಕಾಲು ಜತ್ತು ನೀರಿನ ಮಂದೆಗೆ ಬೂರ್ದಿನಿ ಓ ದೇವರೇ ಯಾನು ಗೌಡೇರ್ನ ಇಲ್ಲಡೆ ಬಂದಾಗ ಏರೋ ಎಂಕ ಪನ್ನೀರ್ ತಲ್ತೇರಿ ಇಂದ ಲೆಕ್ಕ ವಾಡ್ನಿ ಮಾರ ಅವು ಪನ್ನೀರತ್ತ ಪನ್ನೀರತ್ತಿ ಬೊಕ ಅವು ಎನ್ನ ಮೈ ನೀರಿ ಎಂಜಿನ ಗಣೆ ಕೊಂಚ ನಮೂನೆ ಬೊಡ್ಚವು ನೇಯ್ತ ನೀರು ನೇಯ್ತ ನೀರು ಹಾ ನೇಯ್ತ ನೀರು ಏನಿದ್ರೆ ಪಾತೆಲ್ಲ ನಿತ್ತೆ ಅಪಗ ಅಲ್ಪ ಮಾತ ಬಂದಿರ ಮಂತ್ರಿ ಮೊಲ್ಲ ಕುದುಕೆ ಪಾತೆಲಚ್ಚಿ ಪಾತೆಲ ಯಾರೇ? ಮಂತ್ರಿ ಮಲ್ಲ ಕುದುಕೆ ಆಡ ಪಾತೆಲಚ್ಚಿ ಬಂದೆ ಹೌದಾನ ಕುದಿಕಡ ಪಾತೆರ್ರವಲ್ಯ ಅಜ್ಜ ಅಜ್ಜಿ ಬಂತಾಳೆ ಎಂಚ ಪಿಲಿನಾಂದ ನಂಬು ಮಗ ಕುದುಕನ ನಂಬೊಚ್ಚಿಂದು ಐಶ್ ಶಬಾಷ್ ಪಿಲಿನಾಂಡಲ ನಂಬು ಕುದುಕನ್ ನಂಬರ್ ಹೌದಾನೆ ಪಿಲಿಕ್ಕಲ ಕುದುಕಾಗ್ಲ ಆತು ವ್ಯತ್ಯಾಸ ಉಂಡೆ ದಾನೆ ಒಂಜಿ ಕುದುಕೆ ಪಿಲಿಕ್ ಕಂದಾನೆ ಆಯ್ನ ಕತೆ ಗೊತ್ತುಂಡೆ ಎಂಚಮ್ಮ ಒಲ ಒಂಜಿ ಕಾದದು ಒಂಜಿ ಜವಾನಿ ಪಿಲಿ ಇತ್ತನಿಗೆ ಆ. ಅಕ್ಕಿಲ ತಿಕ್ಕಿಂದಿಲ್ಗೆ ಆ. ಕಂದಾನೆ ಇದ್ದಿ ಪಿಲಿಕ್ ಆ. ಅಜ್ಜಿ ಬನ್ನೆ ಅಜ್ಜಿ ಬನ್ನೆ ಅಜ್ಜಿ ಬನ್ನೆ. ಅಜ್ಜಿ ಬನ್ನೆ ಆ. ಅಪ್ಪಗ ಒಂಜಿ ದಿನ ಊರ್ದೊಂಜಿ ಬಾರಿ ಒಂಜಿ ಉಚಾತ ಕುದುಕೆ ಇತ್ತನಿಗೆ ಆ. ಆ ಕುದುಕೆ ಫಲ ಬರ್ತದೆ ಈ ಪಿಲಿತ ಗುವೆತ್ತ ಕಾಯ್ತಲ್ಲ ಲೆಪ್ಪನಿಗೆ ಏರಿಯ ಇಲ್ಲ ಆ. ಅದು ಗೊತ್ತು ಪಿಲಿ ಪೂಜಿ ಆ. ಪಿಲಿತ ಕಿನ್ನಿಲು ಬಂಡಗೆ ಎಂಕುಲು ಅಪ್ಪೆ ಉಲ್ಲಲಕ್ಕೆ ಎಂದು ಕುದುಕೆ ಆ. ಕಿನ್ನಿಲು ಬಂಡ ಇಜ್ಜಾಲಿ ಅಪ್ಪಗ ನಮ್ಮೇಲೆ ಬರ್ತದೆ ಕೇಂದು ಪೋಯ್ ಪಲ್ಲ ಅಂತ ಬಂದಿನಿ ಓಹೋ ಹೋ ಹೋ ಹೋ. ಕುದುಕೆ ಆ. ಆನಿ ಬಯ್ಯ ಅದು ಅಪ್ಪೆ ಬತ್ತಿ ಕಿನ್ನಿಲು ಬಂಡಗೆ ಅಪ್ಪೆ ಅಪ್ಪೆ ಅಮ್ಮೇಲೆ ಬರ್ತದೆ ಕೇಂದು ಪೋಯ್ ಆ. ಅಪ್ಪಗ ಪಿಲಿ ಆಲೋಚನೆ ಮಾಡ್ತೀನಿ ಆ. ಎಕ್ಕ ಗೊತ್ತು ಚಂದಕ್ಕೆ ಈ ಕಾಡಿದ ಏನಪ್ಪ ಎನ್ನ ಕಂದಾಜು ಆ. ಹಾಂದ ಆ. ಮನದಲ್ಲಿ ಕುದ ಪಿಲಿ ಫೋನ್ ಆ. ಕುದಕ್ಕೆ ಕುದ ಬರ್ತದೆ ಆ. ಮತ್ತೆ ಗೋಯ್ತ ಪಿದ ಇಂತುದಿಲೆತ್ತನಿಗೆ ಆ. ಏರಿಯ ಇಲ್ಲಾಲೆ ಆ. ಕಿನ್ನಿಲು ಬಂಡ ಎಂಕುಲು ಅಪ್ಪೆ ಉಳ್ಳಾಲ ಇಜ್ಜಾಲಿ ಅಮ್ಮೇಲೆ ಬರ್ತದೆ ಕೇಂದು ಪೋಯಲಿಂದ ಆನಿಲ ಬಂದದ್ದು ಕೂಡ ರಡ್ನೇ ದಿನ ಹಾ. ಆಹಾ ಆನಿ ಪಿಲಿಕ್ ಮಂದೆ വെച്ചാണ് ಈ ಕುದುಕೆ ಏಲಪ್ಪಂದು ಎಂಕ ಕಂಡನೆ ಆಯ್ನ ಜನ ಏರು ತೂಕ ಅಂದ್ರೆ ಉಲೈ ಮನದಡಿ ಗುವೆತ್ತ ಉಲೈ ಕುಲ್ಲುಂದು ಆ. ಕುಲ್ಲುದು ಕಿನ್ನಿಲ್ದ ಬಂದಿದೆ ಇನಿ ಬರ್ತದೆ ಎಲ್ಲ ಲೆತ್ತೆ ಎಲ್ಲ ಇಜ್ಜಾಲ್ ಬಂದೆ ಆ. ಅಂಚನೆ ಕುದುಕೆ ಬರ್ತದೆ ಆ. ಅವೇ ಬರ್ತದೆ ಬರ್ತದಿಲ್ಲ ಏರಿಯ ಇಲ್ಲಾಲೆ ಆ. ಕಿನ್ನಿಲ್ ಬಂಡ ಎಂಕುಲು ಅಪ್ಪೆ ಉಳ್ಳಾಲ ಇಜ್ಜಾಲ್ ಅಮ್ಮೆ ಬರ್ತದೆ ಕೇಂದ್ರ ಪನ್ನಗ ಪಿಲಿ ದಬು ಆಹಾ. ಕುದುಕೆ ಬರ್ತದೆ ಆ. ಪಿಲಿ ಬೆಳಿ ಬರ್ತದೆ ಆ. ಬಲ್ತು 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 ಯಾವ ಮಾರ ಜಿಂಜ ಬಲ್ತದ ಆವು. ಬಲ್ತು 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 ತನಕ ಆ. ಒಂಜಿ ಮರತ್ತ ಬೇರೆ ಇಂಚ ಪೊದಿತ್ತಿನಿಗೆ ಆ. ಕುದುಕೆ ಆಯ್ತು ಪುಸ್ಕನು ಪಿಲಿ ಬಲಿಪುನ ಏವುಡತೆ ಆ. ಪಿಲಿಲ ಬೇಲ್ದೆಟ್ಟಿ ಪುಸ್ಕನು ಉಂದಿಗೆ ಆ. ಪಿಲಿತ ಸೊಂತೋಟು ಬುಕ್ಕ ತೋಳಗೆತೆ ಅನ್ನನ್ನ ಸೊಂಟ ಸಪೂರ ಆ. ಪಿಲಿತ ಸೊಂತೋಟು ಬೇಲ್ದೆತ್ತಿ ಕಣ್ಣು ಪಿಲಿ ಆ. ಆಂಡ ಆ. ಪಿಲಿ ಕಂಚು ಪೋಯಿಲ್ಲ ತಿಂಚು ಪೋಯಿಲ್ಲ ಆ. ಕುದುಕೆ ಆತ ದೂರ ಪೋಯಿನ ಮೆಲ್ಲ ಉಂತುದು ತೂನು ಆ. ಮೆಲ್ಲ ಆಪಿದ ಮೀಟೆಂಚ ಬತ್ತಿನಿಗೆ ಆ. ಬತ್ತದೊಂಜಿ ಮರದೊಂಜಿ ಬೂರುನು ಹೋಯ್ತೊಂಬ ಆ. ಬತ್ತದ ಪಿಲಿತ ನಾಲಿಗೆ ಕೊನದು ಕಟ್ಟಿಗೆ ಆ. ಕಟ್ಟದ ಬಂದ ನಿಂದ ನಿಕ್ಕೆ ನಿಂತೆ ತಾಳಿ ಕಟ್ಟೆ ನಿನ್ನ ಜೋಕುಲ್ದ ಪೋದು ಪನ್ನು ನಿಕ್ ನಮ್ಮೆ ಆಯನೆ ಕುದುಕೆ ಪನ್ನ ಪೋದು ಅಂಚ ಕುದುಕೆ ಪಿಲಿಕ್ ಕಂದನೆ ಆಯನೆ ಅವಂಚತ್ತಮ್ಮ ಬೊಕ ಅವು ನಿನ್ನ ಅಜ್ಜಿ ನಿನ್ನಡ ಪಂಡ್ರ ಎಡ್ಡೆ ಆಪುಜಿ ಪನ್ಪುನ ಉದ್ದೇಶಡು ಅಂಚ ಪಂತನ ಅದಿಪ್ಪು ಅವು ಕತೆ ಅಂಚತ್ತು ಬೊಕ್ಕ ಎಂಚ ಅವು ಕತೆ ಬೇತೇನೆ ಉಂಡು. ಎಂಕ್ ಪನ್ನೆ. ಎಂಕ ಪನ್ಲೆ ಎಲ್ಲನ ಪೆಟ್ಟಿಗಿನ ಪಾಗಂದ ಚಿನ್ನ ಕತೆ ಉಂಡು ಆಯ್ತು ಬೊಗುಚ್ಚ ಬೊಗ. ಬೊಡ್ಚಿ. ಅಂಚ. ಉಂದು ಉಂದು ಅರಮನೆ. ಒಂದು ಅರಮನೆ ಅತ್ತು. ಬೊಕ್ಕ ಒಂದು ಎನ್ನ ಇಲ್ಲಿ ಮುಲ್ಪ ಏಲ್ ಮಾತು ಉಳ್ಳೇರ್ ಮಂತಿಲ್ಲೆ. ಯಾನ್ಲ ಎನ್ನ ಮಗಿಯಲ್ಲ ರಟ್ಟು ಜನಕ್ಕೂ ಇದು ಮಲ್ಲ ಅಂದು ಅತ್ತಿ ಮಂಕ್ಲಪ್ಪ ಏತಾ ಜನ ಪಾಪದಕ್ಕಲು ಮತ್ತೆ ಇಲ್ಲಿ ಚಂದ ಉಲ್ಲೇರ್ಗೆತೆ ಅಂದು. ಅಕ್ಕಲೇನೆ ಲೆಪ್ರಾದಿ ಇಲ್ಲದೊಲೆ ಕುಲ್ಲಾಯ ಆಪುಜಿ ಲೆಪ್ಪಡಾವಲಿ ಆಂಡ ಅಕ್ಕಲೆಗೆ ಯೋಗ ಇಜ್ಜಿ ಇಂದ ಪ್ರಪಂಚಡು ಪ್ರತಿಯೊಂದು ಅರಮನೆ ಪುಟ್ಟನಾಗಲ ಬ್ರಹ್ಮದೇವರು ಆಯನ ಆಯನ ಹಣೆಟ್ಟು ಬರೆದಿಪ್ಪೇರು ನಿನ್ನ ಜೀವನಡು ಈ ಇಂಚ ಬದುಕೊಡು ನಿಕ್ಕಿ ಈತೆ ಎಂಕಲ್ಲ ಕಂತ್ರ ಮಲ್ಲಕಲ್ಲ ಮಂಡೇಡು ಬರೆತೆ ಈ ಮಂತ್ರಿ ಯಾవుಡು ಮಲ್ಲ ಅರಮನೆಟ್ಟು ಒರಿಯೇ ಬದುಕೊಡು ಅಂಚಾದಿ ಅನುವರಿಯೇ ಸಾದಿಡಿ ಬೋಪನಕ್ಕಲು ಸಾದಿಡೇ ಬೂಡ್ದು ನಿಕ್ಕಲು ಬದುಕೊಡು ಇಂದ ಬರೆದಿಪ್ಪು ಅಕ್ಲೇನು ಪೂರ ಕೊಣತ್ತ ಮೂಲಗುಲ್ಲ ರಾಪಜಿ ಅತ್ ಮಂಗಳಪ್ಪ ಇಲ್ಲ ಈತ್ ಮಲ್ಲ ಇಲ್ಲ ಲಕ್ಕದುಂತೋಡಂಡ ಏತ್ ಪಾಪದಕ್ಕನ ಇಲ್ಲ ಅಡಿಕೆ ಬುದ್ದಿನದ ಅಣ್ಣತ ಅವ್ರದ ಐತೆ ಅವು ಇಪ್ಪಾಡು. ಅದೇ. ಇಂದು ಏರ್ಕೊಂಡು ಇಲ್ಲ ಈತ್ ಮಲ್ಲ ಇಲ್ಲ. ಒಂದು ಎಂಕ್ ಎನ್ನ ಅಮ್ಮೇರು ಕೊರ್ನಿ. ಅರೆಗೆ ಏರ್ಕೊಂಡು ಅರೆಗ್ ಆರ್ನ ಅರಸುಲು ಕೊರ್ನಿ. ಅರಸುಲೆಗೆ ಏರ್ಕೊಂಡು ಅರಸುಲೆಗ್ ಆರ್ನ ಅಮ್ಮೇರು ಕೊರ್ನಿ. ಆರೆಗೆ ಏರ್ಕೊಂಡು ಆರೆಗ್ ನಿನ್ನ ಅಮ್ಮೇರು ಕೊರ್ನಿ. ಎನ್ನಮ್ಮೇರು ಕೊರ್ನತ್ತು ಬುಕ ನಮ್ಮ ಮಾತೆನ ನಮ್ಮೇಲೆ ಬೀರಪ್ಪೆ ಕೊರ್ನಿ. ಈ ಬಜಿ ಹೆಡ್ಡೆ ಅಂದ್ರೆ ಎಂಜಿನ ಮಾರೆ ಈ ಹೆಡ್ಡೆತ್ತು ಒಂಚೂರು ಮಂಡೆ ಉಂಡು ನಿಕ್ಕಲ ಎಂದೆಲ್ಲ ಮಂಡೆಡ್ ಕುಚ್ಚಿಂದು ಅಂದು ಮುಂದೆ ಮಾತ ಮಲ್ಲಕನ ಮಂಡೆಡೆ ಇಪ್ಪೊಡು ನನ್ನ ಮಲ್ಲಕನ ಅಮ್ಮೇನ ದಂತ ಅವೇ ಅಜ್ಜಿ ಬಂತಾಲೆ ಅಂದ ದೇವೇರು ತಾಳೆ ದೊಲೆ ನೀರು ಮೈತ್ಲೆಕ್ಕ ಪಾಪದಕ್ಕನೆಲ್ಲ ಮಂಡೆ ದೊಲೆ ಬುದ್ಧಿ ತಿಂಜಾದ ಪೇಲಿ ಅಂದ ಈ ಏರನ್ನು ಅನ್ನ ಮಾರೆ ಯಾನ ಕುಳುಬೆಲೆ ಕಾಲೆ. ಓ ಏತವಲ್ಲ ಕುರುಬೆತ್ತ ಕುಲುಬೆ ಕುಲುಬೆ ಅಂದ್ರೆ ಎಲ್ಲ ಚಾವ ಬಾನೆ ಕುಲುಬೆಲ ಆನ ಮಗಳ ಕೈನೋಲ್ ಸಾಡಳಿತ ಮಲ್ತಿದೆ ಅವೇ ಎಂತ ಕುಲುಬೆಲ ಆನ ಮಗಳ ಕೈನೋಲ್ ಸಾಡಳಿತ ಮಲ್ತಿದೆ ಓಲು ಅಲ್ಪ ಕಾದಿದ್ದು ಕುಲಿ ಕುಲಿ ಐನೋಲ್ ಸಾಲಿ ಸಾಂಕುಣ ಕಾದಿದ್ದು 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 ಏತು ಏತು ಗುರಿಕುಲು ನೂದು ನೂದು ಗುರಿ ಕುಲಿತ ನೂದು ಕಲಿನ ವಾಳೋಡು ಲಡ್ಡನ್ನು ಪಿಲಿ ಬರ್ತನೆ ನನ್ನ ಸ್ವಲ್ಪ ತಾಜುಂಡು ಕರ್ಣವಾರೋಡು ರಡ್ಡೇನು ಪಿಲಿ ಬರ್ತದೆ ಸ್ವಲ್ಪ ತಾಜುಂಡು ಅವು ಸ್ವಲ್ಪ ಎನ್ಮತ್ತ ಮಾರೆ ಅವಡಾಯ್ನ ಲಡ್ಡನ್ನು ತುಪ್ಪದ ವಾರ ಬರ್ತದೆ ಇತ್ತ ಅಪ್ಪಂಡ ದುಂಬುದ ವಾರದ ಅವು ಲೆಕ್ಕ ಇಜ್ಜ ಕಲಿನ ವಾರದ ಲೆಕ್ಕ ಅಜ್ಜಿ ಈ ವಾರದ ಮಾತ್ರ ಲೆಕ್ಕ ಅಂದ ದುಂಬುದ ಬರ ಲೆಕ್ಕ ಇಜ್ಜಿ ಅದ ಐಕ್ಯತ ಬಾಕಿ ದುಂಬುದೇನು ಕೇಂದ್ರ ಲಜ್ಜಿ ದುಂಬುದ ಲೆಕ್ಕ ಲಜ್ಜಿ ಅಜ್ಜಿ ಬಂತಲ್ಲ ಕೇನೆಲ್ಲಜ್ಜಿ ಕೊಲಿಯಲ್ಲಜ್ಜಿ ಮಗ ಅಂದ ನಿನ್ನ ಅಜ್ಜಿನವರ ತೂವಡು ಮಾರ ಅಜ್ಜಿ ಅಜ್ಜಿ ಸಹಿತ ಅಜ್ಜತ್ಯ ಓಡ್ತಿದ್ದು ಓಡ್ತದು ಮಲ್ಲಜ್ಜಿ ಒಂದು ಮದ್ವೆ ಮಜಿ ಮೆಜ್ಜಿ ಆತಿಜಿ ಅವ ಅಜ್ಜಿ ಬಂತಲ್ಲ ಏನೇನು ನಂಬುನ್ನ ಪುನಃ ಜೋಕ್ಲಿನ್ ನಂಬೊಚ್ಚಿ ಮಗ ಅಂది ಪುನಃ ಜೋಕು ಮೂಗು ಚಿತ್ತಿನ ಪುನಃ ಜೋಕು ಪೊಣ್ಣು ಜೋಕುಲು ಪೊನ್ನ ಜೋಕುಲು ಅವು ನಿನ್ನ ಅಜ್ಜಿ ಪನ್ನ ಸರಿ ಸರಿ ಇತ್ತಂಡ ಪೊಣ್ಣು ಜೋಕುಲು ಇಜ್ಜಿಂದಂಡ ನಮ್ಮನ್ನು ಪುನಃ ಮಲ್ಪುಣ ಜೋಕುಲು ಅಂದಂದಿ ಅಂದ್ ಎಂಕ್ ಅಜ್ಜಿ ಬಂತಲ್ಲ ನಿಕ್ ಮದಿಮೆ ಬೋಚ್ಚಿ ಮಗ ನಿಕ್ಕೆ ಆನುಲ್ಲ ಮಾತೆಕ್ಲ ಹಾ ಮಾತೆಕ್ಲ ಒಂದು ನನ್ನ ಮೀ ಪಾಯಲೆ ಜಪ್ಪುದಾಯಲೆ ಮಗ ಅಂಡ ಆ ಪೂಜೆಯ ಅಜ್ಜಿ ನೀ ಅಲ್ಲೇನ ಸೈತುವ ಪೂಜಲ ಬೊಕ್ಕ ನಿಕ್ಕ ಬದುಕರೆ ನಿನ್ನೊಟ್ಟಿಗೆ ಬದುಕರೆ ರಲ್ಲ ಬೊಚ್ಚ ಈ ಅರಸುಲ ಮಗಲೇನು ಮದ್ನಾಪನ ಅರಸುನ ಮಗಲ ಅಂದು ದಾನೆ ಆಯ್ತದಲ್ಲ ಗುಣ ಲೋಗೊಂಡ ಮಂಗಳಪ್ಪ ದಾಯೆ ಬುಕ ಏನು ಕುಲಿ ಮೇಪನಲ್ಲಿ ತಮ್ಮ ಅರಸು ಮಗಲೇನು ಮದಿಮೆ ಅಲ್ಪ ವನ್ಪಾಳಿ ಎಂಚಿನೇ ಪಕ್ಕದೆಲ್ಲ ಯಾನ ಮಲ್ಪ ಬೇ ಯಾನ ಪೂಜಿ ಯಾನ ಮಲ್ಪ ಬೇ ಯಾನ ಪೂಜಿ ಆವಡು ಯಾನ ಪೂಜಿ ಆವಡು ಎಂಕ್ ಮದಿಮೆ ಬಚ್ಚ ಹೋಬೆ ಹೋಬೆ ಹೌದಾ ಇಲ್ಲಿ ಬಲ್ಲಿಗೆ ತೊನ್ನಿ ಬಲ್ಲ ನಿಕ್ ಜತೊಂಡ್ರ ಯಾ ಮದಿಮೆ ಮದಿಮೆ ಆಪುಜ ಆಪುಜಿ ಆಪುಜಿ ಆಪುಜ ಆಪುಜಿ ಆಪುಜ ಯಾನ ಆಪುಜಿ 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 ಯಾನ ಆಪುಜಿ ಆಪುಜಿ ಆಪುಜ ಆಪುಜ ಬಾಯಿ ಮುಚ್ಚಿ ಮುಚ್ಚಿ ಬಾಯಿ ಮುಚ್ಚಿ ಮುಚ್ಚಿ ಬಾಯಿ ಒಂದು ಒಂದು ಬೀಸಾತ್ಯ ಒಂದು ಬೀಸಾತ್ಯ ಒಂದು ಕತ್ತಿ ಆತ ಒಂದು ಕತ್ತಿ ಈ ಕಾಡಗ ಬಣ್ಣದ ಅಲ್ಪ ಮುಚ್ಚಿ ಬಾಯಿ ಆಯ್ ಜನ್ನಾಂಡ ಕತ್ತಿನ ಬಂಜಿಡು ಪೊಗ್ಗಾಯಂಡ ಬೆರಿಟ್ಟು ಬರೋಡು. ಅಯ್ಯೋ, ಕೆಂಪುದ ನೀರು ಬರ್ಪುಂಡು. ಕೆಂಪುದ ನೀರತ್ತು ನೆತ್ತೆರವು, ಕೆಂಪುದ ನೀರೇ. ಅವೇ ಅವೇ. ಹಾ, ಮದ್ಮೆ ಆಪಣ ಇದ್ದಾನ? ಆಪೆ. ಆಪ. ಆಪೆ. ಹಾ, ಸರಿ. ಆಪೆ ಆಪೆ. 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 ಆಪೆನ ಬೊಕ್ಕೊಂಜ ಮದಿಮೆ ಆಪೆ. ಬೊಕ್ಕೊಂಜ. ಮದಿಮೆ ಆಪೆ ಅಂದು. ಮದಿಮೆ ಆಪೆ. ಆಪೆತ್ಯ ಆಪೆ. ಹಾ, ಮದಿಮೆ ಆಪುಣ ನನ್ನ ಇಂಚೆನೆ ಕೆಲವು ಕ್ರಮ ಉಂಡು. ಇಂಚೆ ಇಂಚೆನೆ ಪೋಪುಣ್ಣ ಈ ಮದಿಮೆ ದಡಿಗೆ. ಈ ಮೀನ್ ಎತ್ತಿನಾಡ್ಯ? ಎಂಕ್ಲ ವರ್ಷಗೊಲ ಮೀಪ್ನೆ ಎಣ್ಣೆ ಎಣ್ಣೆ ಬಾತಿ. ಎಣ್ಣೆ ಬಾಟು, ಎಣ್ಣೆ ಬಾಟು. ಎಣ್ಣೆ ಬಾತಿನ ಚಳಿ ಆಪುಜಿ ಮೀನವು. ಅಂದ ವರ್ಷಗೊರ ಪರ್ಬದಪ್ಪಗ ಅಂದು ತರಕ್ಕೆ ಎಣ್ಣೆ ಬಾರ್ದು ಮೀಪುನ ಇತ್ತ ಮೀಯೋಡು. ಓ ಮಿದೋಲ ಇಂಚಿನೇ ನಿನ್ನ ತುತ್ತಾಯ್ತ. ಕುಂತು. ಕುಂಟು ಎಂಚಿನ ಒಂದು ನರಮನೆಯ ಸಂಸ್ಕಾರ ಇದ್ದ ಮಾರ. ಅಂಕು ಇಂಚನೆ ಅಜ್ಜಿ ಬಂತಾರೆ, ಇಂಚನೆ ಮಗ ಈ ಪೊಲ್ಲು ತೋಜು ಅಂದ. ಏರು ಬನ್ನ ಬೊರ್ಲು ತೋಜು? ನಿನ್ನ ಅಜ್ಜಿಗೆ ಬೊರ್ಲು ತೋಜು, ಮುಲ್ಪಪುರ ಬೊರ್ಲು ತೋಜಿ ದಬೈನಿ. ದೇವ ದೆಬ್ಯಾ. ಯಾವು? ಏನ್ಯಾ? ಮೋಚುಂದು ದೆಪ್ಪುಜಿ. ದೆಪ್ಪು. ಒಂದೊಂದು ಎತ್ತದ ಮದಿಮೆ ಬೊಚ್ಚೆ ಅಂಕ್. ದೆತ್ತಿ ಜಂಡ. ಎಂಕ್ ನಾಚಿಗೆ ಆಪುಂಡು. ಎತ್ತಲ ನಾಚಿಗೆ? ನಾಚಿಗೆ ಏನು? ಅಂಕ್ ನಾಚಿಗೆ ಆಪುಂಡು. ದೆಪ್ಪು. ದೆಪ್ಪುಜಿ. ದೆಪ್ಪು. ದೆಪ್ಪದನ ದೆಪ್ಪ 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 ಈ ಅಂಚಿ ತಿರುಗಡಿ. ಯಾನ್ ಅಂಚಿ ತಿರುಗುನದೆ? ಈ ಮಲ್ಲ ಪೊಣ್ಣು. ಬೊನ್ನತ್ತೆ ಈ ಅಂಚಿ ತಿರುಗಡಿ. ಹಾಂ, ಸಯ್ಯ ದೆಪ್ಪು. ಅಬ್ಬ ತಿರುಗುನೆ ಅಂಚಿ. ಆಂಡ ಇಚ್ಚಿ ಅಂಚುಕಲೆ. ಎಂಚಿನ ಮಾರ ದೆಪ್ಪಾಯಿನು? ದೆಪ್ಪುಜಿ, ಈಡೆಗೆ ತೂಪಾರು. ಅಯ್ಯೋ, ಅದೇಗೆ ತುವರ ಅಲ್ಪ ದಾದ ಉಂಡು ಒಂದು ಮಾರ. ದಾದ ಇಚ್ಚಿನ ಗೊತ್ತುತ್ತದಲ್ಲ, ಇಂಚ ಒಮ್ಮೊಂದು ತೂಪಾರತ್ತೆ. ದೆಪ್ಪಾಯಿನು ಇಲ್ಲ. ದೆಪ್ಪು ದೆಪ್ಪು, ಕೈ ದೆಪ್ಪು ತುಕ, ಕೈ ದೆಪ್ಪು, ದೆಪ್ಪು, ಕೈ ದೆಪ್ಪು ತುಕ. ಇಂಚಿದಿರ್ಗೆ ಅವು ಎಂಚಿನ ಮೇಯ್ಟು ಪೂರ ಮೇಯ್ಟ್ ಎಂಜಿನವು? ಮೇಟೋ ಬೀರಪ್ಪನ ಪರ್ಸದ. ಬೀರಪ್ಪನ ಪರ್ಸದ. ಪ್ರಸಾದ. ಪ್ರಸಾದ ವಚ್ಚಾಯಿನು. ಒಚ್ಚಲಚ್ಚಿ ಅಜ್ಜಿ ಬಂತ ದೆಪ್ಪಚ್ಚಿ. ವಚ್ಚಿ ಒಚ್ಚಿ. ಒಚ್ಚ ಮೇಲೆ. ಬಿಟ್ಟಾವ ಇದು? ಬೆಟ್ ಬಿಟ್ಟಾವು. ಈಗ ನೆಂಚಿನ ಮದಿಮೆ ಬೆಲೆ ಮತ್ತೆ ಕುಂತು ಮಾತ ದೆಪ್ಪ. ಅವೇನೆ ದೆಬೈನಿ ದಾಲ ಇಜ್ಜಿಂದ ಬೊಕ್ಕ ದೆಪ್ಪುನೆಕ್ಕ ದಾನೆ ಮಾರೆ ದೆಪ್ಪು. ದಾಲ ಇಜ್ಜಿ. ದಾಲ ಇಜ್ಜಿಂದ ದೆಪ್ಪತ್ತ. ಅಂದಟ. ಅಂದು. ದಾಲ ಇಜ್ಜಿಂದ ದೆಪ್ಪುನೆಕ್ಕ ದಾನೆ? ಅಂಡೆ ಸಮಾಜ ನಾವು. ಅವೇ ಅವೇ ಜನ ದೆಪ್ಪು ಅನ್ಪುನ ಜೋರ್ ಮನ್ಪುನ ಅವೇ ಜನ. ಮದ್ಮೆದ ಮನದಲ್ಲಿ ಚಪ್ಪರ ಗಿದಿರ್ತಲೆ ಗಿದಿರ್ಪುನಲ್ವೇ ತಾನೆ ನಿಕ್ಕ ವಿಚಾರ ಮನಸ್ಸಿಪ್ಪು ಮೂಲ ಇತ್ತನಕ್ಕಳು ಮರ್ಯಾದಾಕಳು. ಅವೇ ನಾವು ನಾಲಿಡು. ಅವು ಉಕ್ಸು. ಏನ? ಉಕ್ಸು. ಉಕ್ಸು, ಉರ್ಕು. ಉಸ್ಕು. ಉರ್ಕು. ಹಾ, ಬರ್ಪುಂಡ. ಹಾ, ಪುರ್ಕು ಪುರ್ಕು ನಿನ್ನ ಕಣ್ಣುಡು ದೆಬೈನಿ ನಾನೆ. ಅವ ಅಜ್ಜಿ ಬಂತ ನಿಕ್ಕು ಕುಲೆ ಬರ್ಪುಂಡು ಮಗ. ಕುಲೆ? ಅನ್ನನಿಗೆ ಇಚ್ಚ వచ్చి ದರಿಪುಂಡು ಎಂಕ್. ದರಿಪುಡ ಎಂಕೊರ ತೂವೊಡು ದರಿಪುಡ ಆ ಕುಲೆ ಎಂಕು ಕುಲೆ ಬರ್ಪುನ ತೂವೊಡು ಬಾರಿ ಮನಸ್ಸುಂಡು ಯಾನ್ಲ ಪನ್ಪುಣ ಕೇಂದ್ರ ಕುಲೆ ಬರ್ಪುನಿಗೆ. ದೆಪೋ ದೆಪೋ. ಇತ್ತೆ ಅವು ಇಂಚ ಬರ್ತೀನಿ ಇಂಚ. ಮಣಿ ಸರಕು ಪಾಡೊಂದು ಹೋ ಅವಿಪಲ್ ಹೋ ಮೀನ್ವಲ ಮೀ ಪೂಜಾ. ಬೆಚ್ಚ ನೀರು ಉಂಡೆ. ಬೆಚ್ಚ ನೀರು ಹೌದಾನೆ? ಚೌಲ್ ನೀರು ಡಾಪು ಜನಕ್ಕೆ ದಾನೆ? ಚೌಲಿನ ಮೀನ ಚೀತಾಪುನ ಜಲ ಬತ್ತಿನ 15 ಉಲೈಕುಲ್ಲ ಬೇಲ್ಗೆ. ಮೂಲಂಚಿನ ಸಮಸ್ಯೆ ಅಜ್ಜಿ ಪೋ. ಚೌಲ್ ನೀರೆಲ್ಲ ಉಂಡು ಬೋರ್ದಂಡ ಬೆಚ್ಚ ನೀರೆಲ್ಲ ಉಂಡು. ಒಂಜೆನೆ ಒಂಜೆಟ್ಟು ಬೆಚ್ಚ ನೀರು, ಒಂಜೆಟ್ಟು ಚೌಲ್ ನೀರು. ಕೈ ಬಾರ್ದು ತೂಲ. ಓ ಓ ಕೈ ಬಾರ್ನಾಗ ಚುಂಕಾನ. ಸುಂಕಂದ ತೊಂದರೆ ಜವು ಬೆಚ್ಚ ನೀರು ಲೆಕ್ಕ. ಏ ನಾನು ಮೀಪಾಯರ ಬರ್ಪಳೆ. ಮೀದು ಗೊತ್ತು, ಅಜ್ಜಿ ಮೀಪವನತೆ. ಮೀಯೋಡಿ. ಮೀಪೆ ಮೀಪುನ ಸಾಬನ್, ಮೀಪುನ ಸಾಮಾನು ಮತ್ತೊಂದು. ಮೀಪುನ ಸಾಮಾನು ಮಾರಾಯ. ಸೋಪುಂಡೆ ಸೋಪು. ಸೋಪತ್ತು ತೋಪು ತೋಪು. ತೋಪೆ ಬನ್ನಿ, ಈ ಹೋಯ್ತು ಬನ್ನಿ. ಅಜಾಲ ಇನೆ ಬನ್ನಿ. ಆ ಉಂಡು ಪೋ. ಓಲು ಮೀಲಕ್ಕ ತೋಜಿ ಮಾರೆ. ವಂಚನೆ ಕುಲಾಯಿ ಪೋದಿಂಚ ಬಂದ ಮೀದೆ ಬರ್ತೀನಿ ಅಂದ ಅಲ್ಲ ಭಸ್ಮಪುರ ಅಂಚೆನೆ. ವಂಚನೆ ಪೋಪುಜಿ ವರ್ಷಗೊಳಗೆ ದೆಪ್ಪುನದೆ. ಎಣ್ಣೆ ಬಾತು ಉಂಟು ಪೋಪು. ಅಂದ ನಗೈ ಬರಿಕುಂತು. ಏರೆಗೆ ಈರೆಗೆ ಬೊಲ್ದು ಕುಂತು, ಬೊಲ್ದು ಕುಂತು ಈರೆಗ. ಎಂಕತ್ತು ನಿಕ್ ಅಂದ ಬೊಲ್ದು ಕುಂತು ನಿಕ್ la ಪಾಡು. ಪಾಡು ಬಂದರಿಲ್ಲ ಪಾಡಿಯೇ. ಪಾಡನ್ನು ಬನ್ನನ ಪಾಡು. ಅವೆ ಪಾಡಿಯೇ. ಅಲ್ಪ ಪಾಡ್ರ ಬನ್ನನ. ಮುಖ ಪಾಡು ಬಂದ ಎಂಕ ದಕ್ಕೆಲ್ಲ ಅಂಚು ಪಾಡಿಯೇ. ಅಂಚಿ ಪಾಡನ್ನು ಮನ್ನತ್ತು. ಮುಖ ಮುಲ್ಪ ಪಾಡು. ಮುಲ್ಪ ಪಾಡ್ರ ಬನ್ನನ. ಅಂತು ಅಲ್ಪ ಪಾಡು ಬಂದಾರೆ. ಮೇಯ್ಕ ಪಾಡು. ಎಂಕಂತ ಏರ್ನ ಮೇಯ್ಕ್? ಮೇಯ್ಕ್ ಪಾಡು ಬಂದತೆ. ಎನ್ನ ಮೇಯ್ಕತ್ತು ನಿನ್ನ ಮೇಯ್ಕ್ ಪಾಡು ಒಂದು. ದೆಪ್ಪು ದೆಪ್ಪು ಎಂಚಿನವು ಎಂಚಿನವು ಐನು ಬುಡ್ಪ ತೂಲ ಎಂಚಿನವು. ಪಾರ್ಥ ಮಿನಿ ಪಾಡಿ ಅಂತ ಕೈ ಕಡ್ಪೆ ನಿನ್ನ ಪಾಡ. ಇದು ರದ್ದ ಕಾರಣ ಐತೋಳ ಪಾಡು. ಬೊಕ ಒಂಜೆ ಒಂಜೆಕ್ಕೆ ರದ್ದು ಕಾರ ವಾಡು. ಮುಖ ರದ್ದು ಕಾರ ಪಾಡು ಬಂದಾರೆ. ರದ್ದು ಕಾರದ ರಡ್ಡು ಒಟ್ಟೆ ಇದ್ದವಳು. ರಡ್ಡು ಒಟ್ಟೆ ಉಂಟಾ? ಒಂಜೇನಾ? ನಾನು ಒಂಜೆ ಒತ್ತಿಗೆ ಬರ್ತೀನಿ ರದ್ದು ಕಾರ ಪಾಡು. ಅಂಗಿವಾಡು ಅಂಗಿವಾಡು. ಇದು ಇರ್ನಾನೆ ಇರ್ನ. ದೈ ಉದ್ದೊಂದು ಸುಮಾರು. ಹಾಡು. ಅಡಿಮೇಲ. ಅಡಿಮೇಲೆ ಅಡಿಮೇಲೆ ತಿರ್ಗಾವು ಅಡಿಮೇಲೆ ತಿರ್ಗಾವು ಅನ್ನ. ಇದನ್ನು ಬಜಿ ಮೆತ್ತೆ ಮಾಡಿ ಇದನ್ನು ಪಾತೆ ನೀರು ಗೊತ್ತು ತಿರ್ಗಾ ಒಂದು ಪೇರ ಹಾಕ್ಯಾರ ನೆಕ್ಕೆ ಬೊಚ್ಚಿನ ಅಂತ ಉಂಟು. ಯಾವ ನನ್ನ ಬೊಚ್ಚಿ ಇದಕ್ಕೆ ಉಂಟದ. ಪಾಡು ಬೇಗ ಪಾಡು ಬೊಕ್ಕ. ಹಾ ಪಾಡು. ಮಂಗಳಪ್ಪ, ಒಂದು ಎಂಚಿನ ಗೊತ್ತಲ್ಲೇ? ಎಂಜಿನ? ಬೊಕ್ಕಿ. ಉಪ್ಪಿ. ಬೊಕ್ಕಿ. ಉಪ್ಪಿ. ಬೊಕ್ಕಿ. ಬತ್ತಿನ ಎಂಕೋರ ತೂವೋಡು ಬೊರ್ಚನೆ ಪೂರ ಕಂಡು ತೂವರ್ದು ಪರಬು ಪರ ಬತ್ತಿನ ಅಜ್ಜಿ ಅಜ್ಜಿ ನನ್ನದಲ್ಲ ಉಂಡ ಆಡ ಬೇಗ ಆಗಿ ಹಾ ಇಂದಾ ಮುಂಡಾಸು ದೀಲ ದೀಯ ದೀಲ ಅವಲ್ ದಿವರವನ್ನ ಅವಲ್ ದಿವರವನ್ನ ಮಂಡ್ಯಗೆ ದೀಲ ಮಂಡ್ಯಗೆ ದೀಲ ಅಂಚಾನ ಮುಂಡಾಸು ದೀಪನ ಅಂಚಾನ ಮುಂಡಾಸು ದೀಪನ ಅಂಚಾನ ಗೊತ್ತಿದ್ದಾನೆ ಮುಂಡಾಸು ರೊಕ್ಕ ಕೊಲ ಮಂಡೆ ಮಾಡುವನ ಮಾಲೆ ಬರ್ಲೇನೈತಿ ಯಾವ ಕಂಡನಿಂದ ಕಂಡಾಕಿ ಮನೆ ಕಂಡಾನಿ ನಿನ್ನ ಮೋನೆಗೆ ಕನ್ನಡಿ ಬೇತೆ ಮುಂಡೆ ತುಪ್ಪೆ ನಿನ್ನ ನಿಚ್ಚ ಅರಸುಲ್ ನಡೆಲೆ ತೋಪೆ ಅರಸುಲ್ ನಡೆ ಬರ ಅರಸುಲ್ ನಡೆಲೆ ತೋಪೆ ಸರ್ತಂತು ಅಲ್ಪ ಒಟ್ರಾಸಿ ಬೊದುಲಲೆ ಕಮಲ್ ಪುನಾಗ್ತದೆ ಒಂಚೂರು ಗಂಭೀರವಾದಿಪ್ಪೋದು ಗಂಭೀರ ಹಾ ಆತ ಬೊಡ್ಚಿ ಮಾರಾಯ ನಾನೇ ಚಪ್ಪಲ್ ನಿಂಗಿದಾನೆ ಆತತ್ತಿ ಹಾ ಅದೋಟು ಇತ್ತೇವ ಹಾ ಆತ ಹಾ ಚೂರು ಹಾ ಯಾ ಈತೆ ಹಾ ಮುಖದಲ್ಲ ಪಾತೆಲ್ಲ ಉಂಡು ಅಲ್ಪಬೋದು ಪ್ರಭಾವ ಪ್ರಭಾವ ಪರಭಾವ ಏರಿಗೆ ಪ್ರಭಾವ ಪರಭಾವ ಪ್ರಭಾವ ಪೂಜಾ ಮರಳು ಪ್ರಭಾವ ಬಂದೆ ಪ್ರಭಾವ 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 ವಿಭಾವ ಇಭಾವ ಇಭಾವ ಏರ್ ಬಾವಿ ಇಭಾವ ವಿಭಾವ ಇಭಾವ ವಿಭಾವ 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 ಹಾ. ವಿಭಾವ ಆನಂದ ದಾನೆಂದ ಆನಂದ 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 ನಂದನ ನಿಂಗದನ ಏನಂತೂ ನಗಂಚ ತೋಜುವೆನ ಏನಂತೂ ನಗಂಚ ತೋಜುವೆನ ನಿಕ್ಕ ರಡ್ಡು ವರ್ಷ ಹೊಡ್ದು ತುಂಬಾ ಅಂಚ ತೋಜಿದ್ದು ಇತ್ತ ತೋಜುವೆನ ತೋಜುವೆನ ನಂದನ ನಂದನ ಪಾರ್ಥಿವ ಕುಲ ತಿಲಕ ಪಾತಿಗೆ ಕೊಲ್ಲೋದು ತಿನಕ ಪಾರ್ಥಿವ ಕುಲ ತಿಲಕ ಪಾತಿದು ಕುಲ ತಿಲಕ ಪಾರ್ಥಿವ ಉತ್ತಮ ಎಲ್ಲಿ ಆಗ್ಲಿ ಪಾರ್ ಪಾರ್ ಶಿವ ತಿವ ಕುಲ ಕುಲ ತಿಲಕ ಚಿಲಕ ಪಾರ್ಥಿವ ಕುಲ ತಿಲಕ ಪಾರ್ಥಿವ ಚಿಲ ಕುಲಕ ಪಾರ್ಥಿವ ಕುಲ ತಿಲಕ ಪಾರ್ಥಿವ ಕುಲ ಕುಲ ಕಿತ್ತಕ ಪಾರ್ಥಿವ ಪಾರ್ಥಿವ ಕುಲ ಚಿಲಕ ಪಾರ್ಥಿವ ಕುಲ ತಿಲಕ ಕುಲ ಚಿಲಕ ಪಾರ್ಥಿವ ಕುಲ ಗಂಭೀರೋಡು ಪಣ ಒಂಜಿ ಸುತ್ತು ಪಣೊಂದು ಬಲ ಎಂಗುತ್ತ ಪೀರಲು ಪನ್ನೊಂದಲ್ಲಿ ಪ್ರಭಾವ ವಿಭಾವ ಆನಂದ ನಂದನ ಪಾರ್ಥಿವ ಕುಲ ತಿಲಕ ಪಣೆ ಎಂಗುತ್ತ ದಿನ ಪ್ರಭಾವ ವಿಭಾವ ಆನಂದ ನಂದನ ಪಾರ್ಥಿವ ಕುಲ ತಿಲಕ. ಗೊತ್ತಾನ ಹಾ ಅಪ್ಪನ ಪೇರು ಹಾ ತುನಗಿಲ್ ಪುಲೆಡೊಂದುಲ್ಲ. ಪ್ರಭಾವ ಪ್ರಭಾವ ಕೊಂಕರಜ್ಜಿ ವಿಭಾವ ವಿಭವ ಆನಂದ ಆನಂದ ನಂದನ ನಂದನ ಪಾರ್ಥಿವ ಕುಲ ತಿಲಕ ಪಾರ್ಥಿವ ಕುಲ ತಿಲಕ ನಿನ್ನೆ ಗಂಭೀರುಡು ಅರಸುಲ್ನೆದುರುಡು ಪನೋಡು ಎಲ್ಲ ಇದೆಟ್ಟು ಬತ್ತದ ದಾಲ ಬಂದ ದಾದ ಪನ್ಪುನಿಯೇ ಐಕೊಂಜಿ ಉಪಾಯ ಬಲಡಿ ಪನಿಯರ್ಲ ಕೇನರ್ಲ ಪೊರ್ತು ಉಂದತ್ತೆ ಏಳೆಂಚಿನ ಪಾತೆಲ್ಲ ಕೇನೆಲ್ಲ ಪನಿಯಲ್ಲ ಒಂದು ಪೊರ್ತತ್ತಿ ಒಂದು ಪೊರ್ತತ್ತು ಆವ್, ಆವ್. ಈತ ಪನೋಡು ಆವ್ ಮೆಂಟ್ಲಪ್ಪ ಆವ್ ಮಂಗ್ಲಪ್ಪ ಈತ ಪನ್ಪುನ ಮಾತ್ರ ಆತು. ಗಂಭೀರತೆ ಆವ್ ಆವ್ ಅರಸುಲೆಗ ಒಂಜಿ ಚೂರು ಅನುಮಾನ ಬರ್ರವಲ್ಲಿ ಆವ್, ಆವ್, ಆವ್. ಎನ್ಮೆದ ಏಳು ಭಾಗದಾತ ಗೊತ್ತಾಂಡ ನಮ್ಮ ಕೆಲಸ ಹಾಳಾವು ಆವ್ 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 ಹಾ. ಯಾನ್ ದುಂಬುಡ್ದು ಗಂಭೀರತೆ ಪೋಪೆ ಪನ್ನುಡ ಪನ್ನುಡ ಪನೊಂದು ಬರ ಪ್ರಭಾವ ಹಾ. ವಿಭವ ಹಾ. ಆನಂದ ಹಾ. ನಂದನ ಹಾ. ಶುಭಕೃತ್ ಹಾ. ಪಾರ್ಥಿವ ಕುಲ ತಿಲಕ ಪ್ರಭಾವ ಪ್ರಭಾವ ವಿಭವ ವಿಭವ ಆನಂದ ಹಾ. ನಂದನ ಹಾ. ಶುಭಕೃತ್ ಹಾ. ಪಾರ್ಥಿವ ಕುಲ ತಿಲಕ ಶಾಬಾಸ್ ಬಾರಿ ಖುಷಿ ಇಂಚ ಪನ್ನೆನ ಕೂಡ್ಲೆ ತೆತ್ತೋನೋಡು ನಾವು ತುಕ ಕೂಡೋರ ಮನ ಪ್ರಭಾವ ಹಾ. ವಿಭವ ಹಾ. ಆನಂದ ಹಾ. ನಂದನ ಹಾ. ಶುಭಕೃತ್ ಹಾ. ಪಾರ್ಥಿವ ಕುಲ ತಿಲಕ ಶಾಬಾಸ್ ಬಾರಿ ಖುಷಿ ಆಗ ಕುಡೋರ ಬನ್ನ ಪ್ರಭಾವ ಹಾ. ವಿಭವ ಹಾ. ಆನಂದ ಹಾ. ನಂದನ ಶುಭಕೃತ್ ಪಾರ್ಥಿವ ಕುಲ ಕೈ ಏರ್ನ ನಿನ್ನ ಅಮ್ಮನ ಬುಗೆಯಲ್ಲಿ ದೀತನ್ನ ಯಾನ ದೀವೋಲಿ ಈ ದೀವೋಲಿಯ ಕುಡರ ಬನ್ನ ಪನಿಯಲ್ಲ ಕೇನೆಲ್ಲ ಒಂದು ಕೊಡ್ತಾತಿ ಏತ್ ಪಾತ್ರ ಬಲ್ಲಿ ಪೋಯ್ಯೋಲ್ಲ ಸ್ವಾಮಿ ಸಲ್ ಯಾವ ಯಾವ ಕಾವಂದರೆ ಈರು ಪಂಡಿ ಲೆಕ್ಕನೆ ನಾಲ್ವರು ತಿರ್ಗದು ಎನ್ನ ಬೆಗರ್ನ ನೆತ್ತರದ ಲೆಕ್ಕ ಜಪಡಾದು ಈರ್ನ ಮಗಲೆಗೊಂಜಿ ಸರಿಯಾಯಿನ ಆಣನ್ನು ನಾಡೊಂದು ಬೈದೆ ಸ್ವಾಮಿ ತುಲಿ ಎನ್ನ ಮಗಳಿಗೆ ಸರಿಯಾಯಿನ ಆಣನ್ನು ನಾಡೊಂದು ಬೈದೆ ಅಂದೇ ಮಂತ್ರಿಲೆ ಓ ಅದಾನೆ ಪೆರ್ಮರಿ ನಿಂಗಿದೇನೆ ಬೇರೆ they ಸ್ವಾಮಿ ಓ ಶಾಸ್ತ್ರಡೊಂಜಿ ಪಾತ್ರ ಉಂಡು ಎಂಚವು ಮಹಾತ್ಮರ ಮಾತಿನ ಮರ್ಮ ಅರಿಯುವುದು ಅಂತ್ಯದಲ್ಲಿ ಇಂದು ಆರ್ಲೆಕಂತ್ರ ಮಹಾತ್ಮರ ಅಂಚೆನೆ ಒಂಜೊಂಜಿ ಅಭಿನಯ ಮಲ್ತೇರ್ನ ಲೈಕ್ ಸಾವಿರ ಅರ್ಥೊಲಿಪುಣು ಸ್ವಾಮಿ ಮಂತ್ರಿಲೆ ಓ ಈತು ಒಂಜಿ ಬಿರ್ಸಾದಿಗೆ ದಾನ ನೀರು ನಾಡೋಡಾಂಡ ಹಾ ಪೂಲು ನಾಡಿಯರು ಎನ್ನ ವಸ್ತು ಪಂಡದ ಪ್ರಯೋಜನ ಇಜ್ಜಿ ಸ್ವಾಮಿ ಕೇನೋಡೊಂದು ಆಸೆ ಎಂಕು ಯಾನು ನಾಡೊಂದು ನಾಡೊಂದು ಕಾಶಿಗೆ ಪೋಯ ಈತು ಬೇಗ ಅತ್ತು ಪಂದ ಉಪಾಯ ಇಜ್ಜಿ ಬೇತೆ ಒಲ್ಲ ತಿಕ್ಕಿಜೇರಿ ಅಂಚ ಕಾಶಿಗೆ ಪೋದು ಕಾಶಿಡ್ಲ ತಿಕ್ಕಿಜೇರಿ ನನ್ನ ಏಪ ಕಾವಂದೆರೆಗೆ ಪಂಡಿನ ಬೇಲೆ ಮಲ್ಪರ ಆಪುಜ ನನ್ನ ಯಾನು ಕಾವಂದೆರೆಗೆ ಮೋನೆ ತೊಜಿ ಪಾವುಜಿ ಓಲಾನ್ಲ ಮೂಲೆ ಸನ್ಯಾಸಿ ಆಪೆ ಅನ್ನ ಪಂಡದು ವಾರಣಾಸಿಗೆ ಪೋಯೆ ವಾರಣಾಸಿಗೆ ಪೋನಗ ವಾರಣಾಸಿಡು ವಿದ್ವಾಂಸರನ್ನ ನಡುಟು ಬೇರಿತ್ತಾರೆ ಸ್ವಾಮಿ ಮೇರ್ದಾನೆ ಮಸಿದತ್ತು ಕೂರ್ದಿತ್ತೇರ ಇದ್ದಪ್ಪ ಬೊಕ ನಡುಟಿತ್ತೇರ ಬಂಟ ಆ ವಿದ್ವಾಂಸರನ್ನ ನಡುಟು ಅದೇ ತುಲೆ ಈ ನವಗ್ರಹಕ್ಕಲ್ನ ನಡುಟು ಸೂರ್ಯದೇವರಿಗೆ ಏತು ಪ್ರಭಾವನು ತೊಜಿಪಾಬೇರ ಅಂಚೆನೆ ಆ ಆತ ವಿದ್ವಾಂಸರನ್ನ ನಡುಟು ಇಂಬೆರ್ನ ಒಂಜಿ ಒಜೈ ಪನ್ಪುನ ದೆರ್ತದ ಒಂಜಿತ್ತದು ಬಾಣದಂಪುಡು ಮೆನ್ಕುನ ಸೂರ್ಯನಾರಾಯಣ ದೇವರ ಮೆನ್ಕೊಂದಿತ್ತೇರು ಹಾ ಅಂಚ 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 ಅಲ್ಪರ್ದು ಅಲ್ಪ ಪೋದು ಯಾನು ಇಂಬೆರಡ ದಾಲ ಪಂತಿ ದಾಲ ಕೇಂದಿಜಿ ಬೊಕ ಆಯ್ಕೆ ಮಲ್ತಾರೆ ಎನ್ನ ಮೋನೆಂತು ಏರಿ ಒಂಜೇ ಪಾತ್ರ ಬಲ ಇಂಚಿನ ತೇಜವತಿ ಬರ್ತನ ಕುಮುದ ಪ್ರಿಯಾ ಇರಡ ಪಾತೆರಂದೆ ಇರು ಆ ಊರುಡ್ದು ಬರ್ತಾರೆ ಇನ್ನ ಪುದರದಾದ ಮಂತ್ ಮೇಲೆ ಪಿನ್ನೊಂದೇರು ತಿನ್ನೊಂದೇರು ಮಂತ್ರಿಲೆ ಓ ಮೇರು ಸಾಮಾನ್ಯರತ್ತು ಅತ್ತ ತೂಣದ ಸಂಕಲ್ಪ ಬತ್ತನಲ ಹಾ. ದಾದನ ಒಂಜಿ ಸಂಗತಿ ಮೇಳೊಂಡು ಮಂತ್ರಿ ಅನುತೆರಿಯ ಅಪ್ಪ ಲಾಭನ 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 ಮಂತ್ರಿಲೆ ಓ ತೂಪಿನಗಲ ಕಣ್ಣಗ ಐಸಿರಾವಡೊಂದು ರಾಮಾಯಣದ ಚಿತ್ರಪಟಲೇನು ಮಾತ ಪಾರ್ದೆಯಾನ ಹಾ ಅಣ್ಣ ರಾಮಾಯಣದ ಚಿತ್ರಪಟ ಅಂತ ಉದಾರ ಪನ್ನಿ ರಾವಣ ಅಂದು ಐಕ್ಯ ಬನ್ನ ಸ್ವಾಮಿ ವಿದ್ವಾಂಸರ ನಕಲ್ನ ಪಾತೆರದ ಅರ್ಥ ಬಂಡ ಅಂಚೆನೆ ಎಂಚ ಆರ್ ಫಂಡಿನ ದಾದ ದಾದವು ರಾವಣ ಪನ್ಪುನಂಚಿತ್ನ ಅಕ್ಷರದ ಸುರೂತ ಅಕ್ಷರ ರಾ ಕುಂಭಕರ್ಣ ಪನ್ಪುನಂಚಿತ್ನ ವಾಕ್ಯದ ರಡ್ನೆದ ಅಕ್ಷರ ಭ ಭ ವಿಭೀಷಣ ಪನ್ಪುನ ಶಬ್ದದ ಕಡೇತ ಅಕ್ಷರ ನಾ. ಮಂತ್ರಿಲೆ ಇಡೀ ರಾಮಾಯಣನ ಮೂಜಿ ಶಬ್ದಡು ಓದಿರ. ರಾಮಾಯಣ ಮೂಜಿ ಸಭ ಆರು ಎಂಚಿನ ಈರ್ ದಾದ ಪನ್ಪರು ಆರು ಯಾನು ಪೋಯಿ ಗುಡ್ಲೆ. ಪ್ರಭವ ವಿಭವ ಆನಂದ ನಂದನ ಸುಭಕೃತ್ ಪಾರ್ಥಿವ ಕುಲಚಿಲಕ. ಅವು ಪ್ರಭವ ಪ್ರಭವ ಬಂಡ ಬಂಡ ಪ್ರಭವ ಪ್ರಭವ ಏರ್ನ ಏರಿನ ಪ್ರಭವ ಏರ್ನ ಈರ್ನ ತೇಜಾವತಿಯನ್ನ ಪ್ರಭಾವ ಅಂಡ ಆಕಾಶೋಡಿ ಏರ್ನ ಪ್ರಭಾವ ಸೂರ್ಯನಾರಾಯಣ ದೇವರು ಅಂಚ ತೋಜಿ ಬರು. ವಿಭವ ವಿಭವ ಬಂಡದಾನೆ ಏರ್ನ ನಮಕ್ ಕಣ್ಣುಗು ತೋಜುನ ಏರಿ ದೇವೇಂದ್ರಿ ಅಂಚ ಮೂನು ಈರ್ ತೋಜಿ ಬರು. ವಿಭವನ ದೇಕಿಡಿಯಾನ ತೇಜೋವತಿ ಬಿಲ್ಲೆ ಆನಂದ ಇಂಚ ಪನ್ಪುನ ಏರೆಗೆ ಹೆಚ್ಚಾದಿಪ್ಪುನ ಏರೆಗೆ ನಾರಾಯಣ ದೇವರಿಗೆ ಅಂಚ ಈರು ತೋಜು ಬೇರೆ ಕಡಲ ನಾರಾಯಣ ದೇವರಿಗೆ ನನ್ನ ಸಮವಂತ ಹೋಲಿಕೆ ಅಂತೀರಿ ಅಂದ್ ನಂದನ ನಂದನ ಪಂಡ ಪಂಡ ಮಗೆ ಮಗೆ ಚಿಂಡ ತಾನೆ ಮಗಕ್ ಮಗಲಾದ ಈರೆಗೊಂಜಿ ಮಗಲುಲ್ಲಲು ಪನ್ಪುಣೆನ್ ತೋಜ ಒಂದುಲ್ಲೆ ಕಡೇ ಕೊಂಜಿ ಪಾತಿರ ಪಂಡೆ ಎಂಚ ಪಾರ್ಥಿವ ಕುಲ ತಿಲಕ ಆ ಪಾರ್ಥಿವ ಕುಲ ತಿಲಕೆ ಏರಿ ನಾನೇ ಏರಿ ನಾಯಕ ಬಂಡೀರಿ ಧರ್ಮರಾಯಿ ಅತ್ತೆ ಧರ್ಮೋಡು ಧರ್ಮರಾಯ ಲೆಕ್ಕ ಒಂಜಿ ಆಳ್ವಿಕೆ ಮಲ್ಪರೆ ಏರೆಗಾನ ಸಾಧ್ಯ ಉಂಡ ಅರ್ಥ ಧರ್ಮೋಡು ಶಾಸ್ತ್ರೋಡು ಪೂರೆಟ್ಲ ಆಯನ ಮೀರ್ನಕುಲು ಏರಾನ್ಲ ಇಪ್ಪರ ಸಾಧ್ಯ ಸಾಧ್ಯನೇ ಅಪಗ ನಂದ ಇತ್ತದ ಧರ್ಮರಾಯ ಈರಿಂದ ಆರು ಸೂಚ್ಯವಾದ ಪನ್ಪುನಿ ನಿಚ್ಚೆ ಅಂದ ಸ್ವಾಮಿ ಈ ಮಹಾತ್ಮ್ಯರು ಬಂತ ತೆರಿಯ ಒಲ್ಪಾರ್ದು ಬರ್ತಾರ ಇದು ಆರ್ದ ದಿಂಜ ಪಾತ್ರ ರುಚಿ ಏನೆಲ್ಲ ಬನ್ನಿಯೆಲ್ಲ ಒಂದು ಪೊತ್ತತ್ತು ಅವಿಂಚಿನ ಪನಿಯರ್ಲ ಕೇನಿಯರ್ಲ ಇತ್ತ ಪೊರ್ತತ್ತು ಪಂಡ ಪಾತೆರ್ನ ದಾದ ಇತ್ತಂದಾಂಡಲ ಬೊಕ್ಕ ನಮ್ಮ ಮಲ್ಪೊಡಾಯಿನಂಚಿತ್ತಿನ ಬೇಲೆ ದುಂಬು ಪೊಣ್ಣನ ಸುರುಕು ತೋಜಾಲೆ ಬೇಲೆಡು ಪಿರ ಉಂತೋಡ್ ಚಿನ್ನ ಇದೆಗೆ ತೊಜಿ ಪೌಡಾರು ನನ್ನ ರಡ್ಡ ಪಾತೆರೆಚ್ಚಿ ಬೊಕ್ಕ ನನ್ನ ಚಾತುರ್ಪು ದಾದಂದು ತೆರಿಯ ಬಾಲ ವಿದ್ಯಾಧರಿ ನಮ್ಮ ಮಂತ್ರಿಯಾನಂಚಿನ ಕುಮುದ ಪ್ರಿಯರು ದೇಶಾಟನೆ ಪೋಯಿನ ಪೊರ್ತುಡು ನಿಕ್ಕ ಅನುರೂಪವಾಯಿನ ಪೊರ್ಲದ ಆನಂದ ನಾಡೊಂದು ಬತ್ತೀರಿ ನಾನು ಇನ್ನೆದುರು ಕಂತುಂತಾದ ದುಮ್ಮದ ಅಭಿಪ್ರಾಯದಾದ ನೋಡು ಮಗ. ಅಪ್ಪಾಜಿ ಮಾತ ಆನ ಜೋಕುಲೇಡನ್ ಬಗೆ ಬಗೆತ್ತ ಪ್ರಶ್ನೆಲೇನೆ ಯಾನ ಕೇಳಿದೆ. ಈ ಪೊರ್ತುಗಳಿಗೆ ಅವಕಾಶ ಉಂಡೆ ಕೇಳು. ಪನಿಯೆಲ್ಲ ಕೇಳೆಲ್ಲ ಒಂದು ಪೊರ್ತದ್ದು ನಿದ್ಲೆ ನಿದ್ಲೆ ತುಯ್ಯರಿ ಪ್ರಪಂಚ ಬೊಲ್ಪುನು ಕೊರ್ಪುನಂಚಿತ್ತನ ನೇಸರ ದೇವರು ಕಂತುನಂಚಿತ್ತನ ಪೊರ್ತು ಅರೆಗೆ ಆರ್ನ ಕಾರ್ಯ ಮುಗ್ಗಿನು ಪನ್ಪುನಂಚಿತ್ತನ ಜಾಗ್ರತೆಯನ್ನು ಮಾತೆರೆಗಳ ಕೊರಂದುಲ್ಲೇರಿ ನನ್ನ ನಿಕುಲೊಂಜಿ ಬೇಲೆನು ಒರಿಪಾದಾರತ್ತ ಅಂದ್ ಪಂಡದು ನಿಕುಲು ದಾಯ ಏನಡ ಪ್ರಶ್ನೆಕೇನೊಂದುಲ್ಲಾರಂದ್ರೆ ಆರು ಸೂಚ್ಯವಾದ ಪನ್ಪುನಿ ಪಂಡ ನಮ್ಮ ವಾವಾ ಬೇಲೆನು ವಾವಾ ಪೊರ್ತುಗು ಮಲ್ಪೋಡು ಅವೇ ಪೊರ್ತುಗು ಮಲ್ಪೋಡು ಒಂದು ಪ್ರೇಣ ಆರು ತೋಜಾದು ಕೊರ್ಪುನಿ ಬೆಚ್ಚೆ ಒಕ್ಕ ಬಾಲ ವಿದ್ಯಾಧರೆ ನನ್ನ ಹೆಚ್ಚ ಪಾತೆರೆಜ್ಜಿ ಆ ವಿದ್ವಾಂಸರು ಒಂದೊಂದು ಪಾತ್ರೆಗೂ ದುನ್ನದ ಬೆಲೆ ಉಂಡು ಅಂಚಾದ ನನ್ನ ಪುರ್ತು ಕಡೆ ಸವಲತ್ತು ಎಲ್ಲದ ದಿನಕ್ಕೂ ಶುಭ ಮುಹೂರ್ತ ತೂದು ಮಕ್ಕಳಿರೋರಿಗೆ ಮದುವೆ ಅಲ್ಪ ಅಟ್ಟನೆ ಮಲ್ಪಗ ಆವತ್ತೆ ಆವತ್ತೆ ಆವಡ ಮಾತು ಸುಧಾರಿ ಕೀರೆ ಮಂತ ಆರ್ನೊಟ್ಟು ಉಂಟುವೆ ಎಂಕಾರ್ನ ಜ್ಞಾನ ಭಂಡಾರನ ಎಂಕೊಂಚೂರು ತೆರಿಯ ನೋಡು ಒಂದು ಎಲ್ಲದ ದಿನಟ್ಟು ಮದುವೆ ತಾನೆ ಪುಟ್ಟಿ ಒಕ್ಕ ಪೊನ್ನುಲೆನ್ ತೂತಿ ಜನ ಒಂದು ಪೊಲ್ಲುಲಲದೆ ಹೊರ್ಲಿದ್ದಂದೆ ರಾಜಕುಮಾರಿ ಅಲ್ಲು ಹಾ ಒಟ್ರಾಸು ಮರಲೆಲ್ಲ ಅಚ್ಚಿದ ಬಂದು ಬಂತೆ ಮದಿಮೆ ಒಂದು ಅಚ್ಚಿದ ಬಂದು ಅಚ್ಚಿನ ತೊಂಬಲ್ಪೆ ಒಡ್ಚಿ ನಿನ್ನ ಅಜ್ಜಿಡ ಯಾರು ಹೋದ್ ಪಂಡದು ಬರ್ಪೆ ಅವ ಈ ಓಡ್ಲ ಕಾಲೇಜ್ ಎಲ್ಲ ನಿಕ್ಕ ಮದಿಮೆ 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 ಮಾತ್ರ ಆತು ಮದಿಮೆ ಆಗಿ ಬೊಕ್ಕ ಇಂಚತ್ತು ಎಲ್ಲ ಮದಿಮೆ ಆದ ಬುಕ್ಕ ಇಂಚ ಬದುಕೋಡು ಒಂದು ಪೆಣ್ಣಿ ಅಂತ ಪನ್ಪೆ ಬಲ ಬಲ ದುರ್ಗಗಳ ಕಂಪಗಳಿಗೆ ಪೋಜನ ದರ್ಪುಡಾರು ತಕ್ಷಣ ನಿತ್ಯದ ಸುಡ್ಪಡಾರು ಯಾನ ಮನಸ್ಸುಡು ಒಯ್ನ ಎನ್ನೇನೋ ಅವು ಸಾಕಾರ ಚಿತ್ರ ಎನ್ನ ಮಗನ ಅಪಮಾನ ಮಲ್ತಲ್ಲ ಈ ರಾಜಕುಮಾರಿ. ಮಲೆಗೆ ಸರಿಯಾಯಿನ ಪಾಠನು ಯಾನೇ ಕಲ್ಪಾಯೆ. ಆ ಕುರುಬೆರ ಕಾಳನ್ನು ಕೊಣತ್ತದೆ ಅಂಬಲೆಗೆ ಮದಿಮೆ ಮಲ್ತೆ. ಮದಿಮೆದ ಕಾರ್ಯಕ್ರಮಲ ಮುಗ್ಗಿಂಡಿ ನನ್ನಂಬಲ್ನ ಬದುಕು ಬನ್ಪುನವು ಮಸನೊಡಿತ್ತಿನ ಚಿತ್ರ ತುಳಸಿ ದೈತ ಲೆಕ್ಕ. ತುವ್ವರ ಮಾತ್ರ ತುಳಸಿ ದೈ. ಪೂಜೆಗಲ ಪೂಜಿ ಹೋಮಗಲ ಪೂಜಿ ಆಟೆ ಮುಟ್ಟ ಮಲ್ಪಂದೆ ಈ ಮಂತ್ರಿ ಬುಡುವೆನಾ? ಮದಿಮೆ ಆದತೆ. ಆಂಡೆ. ಏನು ನಲ್ಪ ಕೋಣೆ ತಲ್ಪ ಕೊಂಡು ಮುಲ್ಪ ಗುಟ್ಟರತೆ ದಾಯ ಮಂಕ್ಲಪ್ಪ. ಇನಿ ನಿನ್ನ ಸುರೂತ ರಾತ್ರಿ ಮೂಲು ಮತ್ತೆ ಏರ್ ಬಣ್ಣ ಎಂಕೆಂಚಿತ್ತಿನ ರಾತ್ರಿ ಏತಾತನ ದನ್ನ ಕಾದಿದೆ. ಅಯ್ಯೋ ದೇವರೇ, ನಿಕ್ ಏರ್ ಪಂಡದ ಸೈಪುಣ ಮಾರೆ. ಅಜ್ಜಿನೊಟ್ಟು ಈ ಏಪಾಲ ರಾತ್ರಿನೇ ಇಪ್ಪು ಅವು ಹತ್ತು ಬನ್ನಿ ಒಂದು ಎಂಜಿನ ಪ್ರತಿಯೊಂಜಿ ಆಣಾಯಿನ ಹತ್ತು ಒಂಜಿ ಪೊಣ್ಣಾಯಿನಾಲೆ ಇನಿತ ದಿನ ಬಂತು ನಾವು ಜೀವನದ ಒಂಜಿ ಪ್ರಮುಖ ದಿನ. ದಾಯ ಪಂಡ ಒರಿಯನೊರಿಯ ಅರ್ಥ ಮಲ್ತೊಂದು ಮನಸ್ಸು ಮನಸ್ಸು ಒಂಜಾದು ರಡ್ಡು ಜೀವಲು ಒಂಜಾದು ದಾಂಪತ್ಯ ಜೀವನ ಪನ್ಪುನಂಚಿತ್ನ ತುದೆಟ್ಟು ಮೀಂದು ನಂಚಿತ್ನ ಪೊರ್ತು ಇನಿ. ಮಂಕ್ರಪ್ಪ, ಎಂಕ್ ಬೋದಿಗೆ ಅಪ್ಪನ ಮಂಕ್ರಪ್ಪ, ಈತ್ನೆ ತೈರು ಪನ್ನಿನ ಮಾತ ಯಾನ್ ಮಲ್ತೊಂದಿತ್ತೈತೆ. ಒಂಜಿ ಪ್ರಥಮ ರಾತ್ರಿ ನೀರೇ ಸುಧಾರ. ಮಂಗ ಎಂಕ ಪಗೆ ಉಂಡು ಆಲಡ ಸರಿ ಆಂಡ ಆಲ್ ಎನ್ನ ಮಗಲ್ಲೆಕ್ಕ ಅಂಚಿನ ಭಾವನೆಯನ್ನ ಮನಸ್ಸುಡಿಜಿ ಆಲ್ನ ಜೀವನ ಹಾಳಾವಡು ಮಾತ್ರ ಅತ್ತಂದೆ ಆಲಿ ಎಂಕ್ ಬೋಡು ಪನ್ಪುನ ಆಸೆ ಎನ್ನತ್ತು. ಅಂದಿತ್ತೆ ಪ್ರಥಮ ರಾತ್ರಿ ಮಂಡೆ ಎಂಚಿ ಎಂಚ ಮಂಕ್ರಪ್ಪ. ಮಂಡೆ ಚಾಂಪೋರ್ಚಿ ಪೋ ಪೋದು ಅಂತ ಬರೊಟ್ಟು ಕುಲ್ಲು ಆಲ್ ರಾಜಕುಮಾರಿ ಪೇರು ಗುಣಾರ್ಪದು ಅರ್ಧ ಈ ಪರ್ ಅರ್ಧ ಅಲೇ ಕೊರು. ಪೆತ್ತದ ಬೇಲ ಕುರಿತ ಬೇಲ ಅವ್ನು ನಾಯಿದ ಬೇರೆ ನಿಕ್ಕ ನಿಕ್ಕ ಒಯ್ತಾಂಡ ದಾಯ ಮಾರೆ ಪರ್ಪುನ ಬೇಲೆ ಪೇರ ಅಣ್ಣಾಡತ್ತ ಚೂರು ಬರೋಡೆ. ಅರ್ಧ ಈ ಬರು ಅರ್ಧ ಅರ್ಧ ಅಲೇ ಕೊರು. ಪೆಟ್ಟ ನಿದ್ರೆ ಬರುವತೆ ಅರ್ಧ ಬಂದ ಅರ್ಧ ಸೇರ್ ಬಂದ ನಿದ್ರೆ ಬರುವತೆ. ಬುಕ್ಕ ಅಲ್ಪ ಪರಂದಪುರ ಪರಂದಪುರ ಒಂದು ಹೋವು ಮಾತಪ್ಪನ ಬೇರೆ ಯಾನಿಂಜ ಪರಂದದ ಅಂಗಡಿ ಬೇರೋಗಿತ್ತೇನೆ ಒವ್ವ ಒಂಜಿ 25 ಬಗೆತ್ತ ದೀದಿಪ್ಪು ಆಯ್ತು ಒಂಜಿ 4 ಬಗೆತ್ತ ಬಚ್ಚಂಗಾಯಿ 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 ಬಕ್ಕಂಗಾಯಿನ ಸುರುತ ರಾತ್ರಿಗೆ ದೀಪುಜೇರ್ ಮಾರ ಬೇತೆ ಬೇತೆ ಇಪ್ಪುಡು ಇಪ್ಪುಡು ಬೇತೆ ಬೇತೆ ಇಪ್ಪುಡು ಉಪ್ಪುಡು ಒಂದು ಆಯ್ತು ಒಂಜಿ ಅರ್ಧ ಈ ತಿಂದದ್ದು ಒಂಜಿ ಅರ್ಧ ದ್ರಾಕ್ಷಿ ಪುಡಿ ಒಂಜಿ ಅರ್ಧ ಈ ತಿಂದದ್ದು ಒಂತ ಅರ್ಧ ಅಲೆ ಕೊರ್ದು ಬೊಕ್ಕ ಅಡೆ ಮುಟ್ಟ ಯಾನ್ ಫಂಡದು ಕೊರಲಿ ಬೊಕ್ಕ ಒರಿನೇನು ಪೂರ ಯಾನ್ ಫಂಡದು ಕೊರ್ರ ಆಪುಜಿ ಅವು ದಾಯ ಪಂಡ ಹಿಡಿದು ಬೊಕ್ಕದ ಅವು ನಿಕುಲ್ ನಿಕುಲೆ ತೂವೊನ್ನೆ ಇಟ್ಟೆ. ಮಂಕ್ರಪ್ಪ ಮಂಕ್ರಪ್ಪ, ಅಲ್ಪ ಅಜ್ಜಿನ ನೆನಪಾಪುಂಡು ಮಂಕ್ರಪ್ಪ. ನಿನ್ನ ಅಜ್ಜಿ ಒತ್ತೆಪ್ಪುನಂತೆ ಕಾದಿದೆ ಈರೆನ್ನ ಅಜ್ಜಿನ ಕೈತಡಿ ಪೋಪಾರ ಅವ್ರು ಒತ್ತೆಪ್ಪುನಂತೆ ಪೋದಿಗೆ ಅಪ್ಪುನಂತೆ. ಬೊರ್ಚಿ ಬೊರ್ಚಿ ನಿನ್ನ ಅಜ್ಜಿನ ಕೈತಡಿ ಯಾನು ಪೋಯಿಂದಂಡೆ ಯಾನು ಪಿರ ಬರ್ಪೆ ಅನ್ಕೊಣ ಧೈರ್ಯ ಅಜ್ಜಿ ಐಕ್ ಬೋಡದು ನಿನ್ನ ಅಜ್ಜಿನಡೆ ಪೋರ ಎಂಕಲ್ನೆಟ್ ಹಿರಿಯಕ್ಕಲು ಸುಮಾರು ಜನ ಉಳ್ಳೇರು ಅಕ್ಲೇನು ಕಡಪ ಅಜ್ಜಿಯರ್ನ ಅಕ್ಲು ಸುಮಾರು ಜನ ಉಳ್ಳೇರು ಒಂದು 2-3 ಜನ. ಮಂಕ್ರಪ್ಪ ಮಂಕ್ರಪ್ಪ, ಇದನ್ನು ನೀತು ಸುಧಾರ್ತೊಂದು ಬರ್ತಾನೆ ಇದೆ ಉಂಟ ಯಾನು ವರ ಇಲ್ಲ ಕಾಲು ಬತ್ತೀಜಿ ಬೊರ್ಚಿ ವರ ಇನ್ನ ಕಾಲು ಬತ್ತದ ಇಂಕ ಕಾರ್ ಬತ್ತ ಬಾ ಬಣ್ಣಗಳೇ ಪೋಡಿಯ ಮಾರೆ ಜ್ವರ ಬತ್ತಬೆ ಮಂಕ್ರಪ್ಪ. ಈತನ ತಲೆ ಇಂಕ ಪೋದಿಗೆ ಈ ತಾತಜಿ ಪ್ರಥಮ ರಾತ್ರಿ ಯಾರಲ್ಲ ರಜೆ ಜನ ಇಪ್ಪು ಬಂದಾಗ ಇಂಕ ಭಯಂಕರ ಪೋದಿಗೆ ಅವನೊಂದು ಮಂಕ್ರಪ್ಪ. ಯಾರು ಬದುಕದು ಒಲಿನ ಎಲ್ಲ ಕಾದ ಪಾತ್ರ ಅವನೇ. ಲಕ್ಕಮ್ಮ ಈ ಗಡಿಕ್ಕ ಬಿದ್ದಾಜ್ಞಾನ ಗಡಿಕ್ ಪೋಯಿನ ಎಲ್ಲ ಪಿರ ಬರ್ಪೆಂದು ಧೈರ್ಯ ಉಂಟು. ಇಂಚಿತ್ತಿನ ವಿಷಯ ಭಯಂಕರ ಅಪಾಯ ಅದೇ. ಪೋಡಿಯಡ ಪೋಡಿಯಡ ನಿಕ್ ದಾಲ ಗೊತ್ತಿಜ್ಜಿಂದು ಈ ಪೋಡಿಯಡ ನಿಕ್ ಗೊತ್ತಿಜ್ಜಣ್ಣ ನಾವು ಅಲೆ ಗೊತ್ತುಂಡು ಸುಧಾರಿತೊಂದು ಪೋವಲು ಸುಧಾರ್ತೊನ್ಲೆ ಎಡ್ಡೆಡಿಪ್ಪುಲೆ ಯಾನು ನನ್ನ ಬರ್ಪುಜಿ ನಿಕಲ್ನ ಜೀವನಡು ಬರ್ಪೆ ಎನ್ನ ಮುಗಿದೆ ಮಂತ್ರಪ್ಪ ಎನ್ನ ಮುಗ್ಗಿನ ಮಾರ ಕಡಪುಡ್ನ ಇಂಚ. ಕೋಣೆದ ಉಲಾಯಿ ಪೋಲ ಆಲ್ ಬರ್ಪಾಳೆ ಬೇರೆ ಕಣಪಾಳೆ ಅಲ್ತ ಪಲ್ಲ ಅಲ್ತ ಅಲೆಗ್ ಕೊಲ್ಲ ಅಲ್ತ ಬಂದು ತಿನ್ನ ಅಲ್ತ ಕೊಲ್ಲ ಬಂದೇಳಿ ಇದು ಬತ್ತು ತುಮಕ ಎಂಚಿಲೆ ಎಂದು. ಏ, ಬೊಲ್ಲಿ ಬಂಗಾರ ಮತ್ತ ಅಲ್ಪ ಅಲ್ಪ ತಿಂಚ ದೀಸೆ. ಇಬ್ಬದು ಪುಜತ್ತು ತೂನಗ ಅವೇ ಪಾಯಸ ಹೋಲಿಗೆ ಎಲ್ಲ ಅದು ಮಾತ ಉಂಡು ಕಾದದ ಮಿನಿಪ್ಪುನಗ ತಿಕ್ಕುತ್ತ ಪೊರ್ಲು ತಿಂದು ಚೆತ್ತುತ್ತೆ ಮಾತೆರೆಗಳ ಕೊತ್ತೆ. ಉಯ್, ಅವು ಚೆಪ್ಪುನತಿ ಆಯ್ತು. ಮಾತ ಪೂ ಆತಂದೆ ಕಾಡಿನ ಮಾತ ದೈಟ್ ಮರಟ್ಟು ಪೂ ಆಪುನು ಮಲ್ಲಕ್ಕನು ಇಲ್ಲದ ಜಪ್ಪುನ ಕೂನದ ಜಪ್ಪುನೆಟ್ಲ ಪೂ ಆಪುನತೆ. ಅಜ್ಜಿ ಬನ್ನೊಂದಿತ್ತಾರೆ, ಎದ್ದೆದ್ದ ಬೇಳೆ ಮಕ್ಕಳ ಮಗ ಸಾಹಿತ್ಯ ಬುಕ್ಕ ಸ್ವರ್ಗ ತಿಕ್ಕುನೊಂದು ಮಾತ ಬೊಕ್ಕದೆ ಅದೇ. ಸಾಹಿತ್ಯ ಬುಕ್ಕ ಸ್ವರ್ಗ ಇಚ್ಚಿ. ಕೆಲವು ಮಲ್ಲಕ್ಕನ ಜಪ್ಪುನ ಕೋನಿದೆ ಸ್ವರ್ಗ ಒಂದು ನೆಂಕಿ ಇನಿ ಗೊತ್ತಾಯಿನಿ. ಮಲ್ಲೆ ಜಿ ಮೂರು ಬತ್ತೆ ಕೈತು ಜಪ್ಪೆರ ಮತ ಪೋದಿಗೆ ಆಪುನು ಯಾನ್ ಮುಲ್ಪ ಬರೀತಿ ಜಪ್ಪೆ ಆಳು ಬತ್ತದ ಲೆತ್ತಲ್ದ ಲೆಪ್ಪಲು ಇಜ್ಜಿನ ಪುಲ್ಯ ಕಂದೆಲ್ಲ ಹಾಕೊಂಡು ಕಾದಿಗೆ ಬೊಪ್ಪೆ ಬುಕ್ಕದಾಯ್ತ ಸೈಪು ನಂಗೆ ಜಪ್ಪೆ. ದೊರೆ ನಾಚಿಕಿಡಿ ಮೆಲ್ಲನೆ ತರನು ತಕ್ಕವುದು ಬರುವಲ ತರ ತರದ ಆಸೆಲೆನೆ ಉಡಲಿಡೆ ದೀದೆ ತರ ತರದ ಆಸೆಲೆನೆ ಉಡಲಿಡೆ ಸಾಜುಡು ಬರುಬಲಾಲೆ ದೊರೆ ಮಗಳಾಲೆ ನಾಚಿಕಿಡಿ ಬರುವಲಾಲೆ ಆ ಆ ಆ ಆ. ಜೀವನದ ಸಾರ್ಥಕ್ಯದ ದಿನ ಇನಿ ಅಂದು. ಇನಿ ಎನ್ನ ಭವಿಷ್ಯನೇ ಬದಲಾಪಿನ ದಿನ. ಸಾರ ಸಾರ ಕಣಕ್ಲೇನೆ ಕಟೊಂದು ಬೈದಿನಾಲಿಯ ಎನ್ನಾರಿ ಕಾತ್ರದ ಕಾತುಕೊಂಡಿಪ್ಪಿರಿ. ಎನ್ನ ಜೀವನದ ಒಂದು ಪ್ರಥಮ ರಾತ್ರಿ ಅಂದಪ್ಪ. ಸಾರ ಆಸೆಯನ್ನು ಮನನಿಲ್ಕೆ ಜಿಂಜಾದ ಎನ್ನರನ್ನು ತೂವೋಡು, ಬಾಯಿ ನಿಲ್ಕೆ ಪಾತೆರಡು, ಕಣ್ಣ ನಿಲ್ಕೆ ತೂವೋಡು. ಆರ್ನ ಪೊರ್ಲೈಸಿರದ ಪಾತೆರಡು ಕೇನಡು ಕೇನಡುಪಿನ ಆಶೆಯನ್ನ ಬಾಲಗಾಕು ಓಡದಾತ ದಿನಕ್ಕೂ ರಾಜಮರ್ಜಿಡುತ್ತುಡು ಆರ್ಪಣ್ಯಂತಿನ ಶಬ್ದಗಳು ಉಂಟಾಗಲ್ಲ. ಮಾತೇಕ ವಿಶೇಷವಾದ ಅರ್ಥವು. ಸರಿ, ದೇಹಕಾಳ ಕೈ ನಿಲ್ಕೆ ಈ ಇಂಡೆಡು ಪೇರಡ ಪತಂಗ ಇದೆ. ಸಾರ ಬೈಕರಿಯದ ಮನಸ್ಸಿನ ಮೂಡೊಂದು ತಡಮಲ್ಪು ತರ ಕಂತ ಪಾಡೊಂದು ಮದನು ಈಗಿನ ಮದ್ದಾನದ ನಡಿಗೆಡು ಅರಿವು ಕೊಡಕೊಡೋರೆ ಅನಾಥ ಬೇಗ ತುಂಬ ತೊಂದು. ಪುರುಪಮಲ್ ಚುಲಿ ಬುಡುದು ಮಗವೆ ಪುರುಪಮಲ್ ಚುಲ ಬುಡುದು ನೆಲೊಟೆ ಸರ್ಪ ಭೂಷಣದಲ್ಲಿ ಜದೀದಿನ ಸರ್ಪಭೂಷಣದಲ್ಲಿ ಕಲ್ಪದಾರನು ತೂದು ಚೋದ್ಯುಡು ಲೆಪ್ಪುವಲಾಲೆ ಚೋದ್ಯುಡು ಲೆಪ್ಪುವಲ. ಸ್ವಾಮಿ ನಾಟಕ ಯಾವೋ ಲಕ್ಕಲೆ ಪ್ರೇಮ ತರಸಿದಿ ಬೈದಿಗೆ ಆ ಆ ಪ್ರೇಮ ಧರಿಸಿದಿ ಬೈದೆ ಪ್ರೇಮ ಧರಿಸಿದಿಗೆ ಬೈದೆ ಕಾಮರು ಪೇರೆ ಪೇರ್ ಪರ್ದಿ ಕಾಮರು ಪೇರೆ ಪೇರ್ ಪರ್ದಿ ಬಾವಿ ಬಾವಿ ಗುರುಲಿ ಸ್ವಾಮಿನಾಥಕಯಾವ ಲಕ್ಕಿಲಿ ಪ್ರೇಮ ಧರಿಸಿದಿ ಬೈದೆ ಸ್ವಾಮಿ. ತೂವನವಲ್ಲೇ ಯಾರು ಎನ್ನೊಂದು ಬೈದಿನಿ ಯಾರು ಜಪ್ಪುನಂತಿನ ಪಲ್ಲಂಗದ ಮಿತ್ತು ಮೇರು ಹೊರಗದೇರು ಓಯ್, ಮೇರು ಪಲ್ಲಂಗದ ಮಿತ್ತು ಇದ್ದೇರು. ಪಲ್ಲಂಗದ ಮಿತ್ತು ಕುರ್ಪೋಲು ಬಾಳ್ದಿನ ತೂದೌದಾದನ ಅಕಾರ ಪೋತು ಒಂದು ನಾಟಕ ಆ ಹೊಣ್ಣಾಯಿನಾಲು ಆ ರೀತಿದ ಭಾವನೆ ಉಂಡು ಪನ್ಪಿನ ಅರ್ಥ ಮಂತ ನಡುಪಿನ ಕತ್ರದು ಈ ನಾತು ದೂರ ಪೋತು ಜಪ್ಪರಂడి. ಹಾ, ಸರಿ ಸರಿ ಸರಿ. ಬರತ್ತು ಉಲೆಗೆ ಎಂಚ ತೋಜಿವೆ ನಾಲ್ಕೈತ ನಾರಾಯಣ ದೇವರು ಬೇರೆ ಕಡಲುಡು ಆ ಸರ್ಕದ ಮಿತ್ತ ಜೀಜಿನಂಚ ಆ ಪೊರ್ಲ ದೇಕಿ ಮೇರ್ನ. ಅಯ್ಯೋ, ಹೊರತುಂಡ ಕುಡರ ತೂಕ ಕುಡರ ತುಂಡ ನಡರ ತೂಕ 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 ಒಂದು ಬೆಸ್ತ ಒಂದು ಮೇರೆ ಗಾತ್ರದ ಯಾನು ಪತ್ತೊಂದು ಬೈದಿನಿ ಬಂಗಾರದ ಗಿಂಡಿಡು ಪೀ ನೀರು ದೇಕಿ ಸ್ವಾಮಿ they. ಒಂದು ಕುಸೇಲಿಯೇ ಆ ಯಾನ ರಕ್ತ ಓಡೊಂದು ಎಕ್ಕೆ ರಕ್ತವರೆ ಗೊತ್ತುಜೆ ತರ ನಿಲ್ಕೆ ಮುಡ್ತು ಒಂದು ಬೈದಿನ ಪೂ ಉಂಟು. ಆ ಆ ಪೂನು ಪೂರ ಮೇಲಿಗೆ ಮಾಡು ಲಕ್ಕ ಬೇರೆ ಹೆಚ್ಚರ ಹಾಕೊಡು. ಈ ಗುರುಕುರು ಮಾತ ಮೇಲಿಗೆ ಬಿಟ್ಟ ಬಂದು ಕರ್ಮದ ಉಡಕ್ಕೆ. ಮೇರೆ ಬೇಕನೆ ಮಾತು ಕೋಮಾಟಿಗೆ ನೆರಡ ಭಾರಿ ಜೋರುಂಟು. ಆ ಕಡತಿನ പേര് മോനെ കുറച്ചೂರು ಅಡೇ ಮಾಡಿ. ಬಾರಿ ಗುರುಕುರು ಮಾತ ಮೇಲಿಗೆ ಕರ್ಮದ. ರಾಜಸ್ವಾಮಿ. ದಾಯನ ಮೋಕಿದರಾ. ಪಾತೆರೆಲ್ಲ ಕೇನೆಲ್ಲ ಒಂದು ಪೊರ್ತತ್ತೆ. ಪನಿಯೆಲ್ಲ ಕೇನೆಲ್ಲ ಒಂದು ಬೊಲ್ತಾತ್ ಒಂದು ಬೊಲ್ತಾತ್ ಬೊಲ್ತಾತ್ ಪನಿಯೆಲ್ಲ ಕೇನೆಲ್ಲ ಒಂದು ಬೊಲ್ತಾತ್ ಒಂದೆಂಟದಾದನ ಗೊಪ್ಪುಂಡು ಆತ ಗೊಪ್ಪುಡು ಸರಿಯಾದ ಎಂಕಲ ಗೊತ್ತುಂಡು ಕೆಲವರ ಓಡಿಗೆರೆ ನಡೆಗೊಂಡು ಮುಡಿಕೊಳ್ಳದೆ ಸಾರಿ ಬಾದುಡಿದೆ ಕಳ್ಳಿ ಕಳ್ಳೆ ಬುಡುದು ರಾತ್ರಿನ ಬಿಡ್ತು ಏಕಾಂತೋಡು ನಮ್ಮ ಒಟ್ಟು ಉಪ್ಪಡುತ್ತದು ಆಟ ಏಕಾಂತೋಡು ನಮ್ಮ ವಾದ ರಮಿಸಬೇಡ ಅವೇನು ಕುರಿತು ಪಣರೆಲ್ಲ ಕೇನರೆಲ್ಲ ಒಂದು ಸಮಯ ಆಗ್ತದೆ ಸತ್ಯ ಬಂತು ಏ ಜಯ ಬಂತ ಕೈ ತಿಂದಿನ ಕತ್ತಿಡು ನಾಳೆ ನಾಳೆ ಎಂಗ್ ಕತ್ತಿ ಬತ್ತು ಜಂಗ್ ಬೋದಿಗೆ ಅಪ್ಪನು ಓಡಿಗೆ ಅಪ್ಪನ ಬಾಯಿ. ನಾನು ಕುಲು ಬೇರೆ ಕಾಲ ನಾನು ಕಾದು ದುಪ್ಪನಕ ಮಂಕ ಅಯ್ಯೋ ಕಾಲರ ಕಾತಿಗೆ ತುರಿ ಮಗಯ ಚೋಜುಡು ನಿಜ ತೆರಿದು ಪಾತಾಳ ಗುಂಡಿಗೆ ಪೂರ್ವನೆ ಕಳನೀರು ಜಪುಡವಲೆ ಕಡನೀರು ಜಪುಡವಲೆ ಕಟ್ಟಿ ಕನತ ಪುರ್ಪ ಒಟ್ಟು ಸೇರಿದಿದೇವಾ ಕಟ್ಟಿ ಕನುತ ಪುರ್ಪ ಒಟ್ಟು ಸೇರಿದಿದೇವಾ ಕಟ್ಟಿ ಮಾಲಿನಿ ಕಟ್ಟಿ ಮಾಲಿನಿ ದುಷ್ಟೇವೀರಿ ಅತ್ತಿ ತಕ್ಕಿದೆ ದುಷ್ಟರೀವಿರಿ ಅತ್ತಿ ತಕ್ಕಿದೆ ಗುಡಿಯರ ಆ ಆ ಆ ಪಡೆಬೊಡು ಬಂಗಾರ ಸಬಾಲ್ವೆನಿಲ ಪಂಕ್ತಿ ಪಡೆಬೊಡು ಬಂಗಾರ ಬಾಳ್ವೆನಿಲ ಪಂಕ್ತಿ ಉಡಲಿದ ವಿಧಿ ಕಡಕಿಲ ವಿಧಿ ಕಡಕಿಲ ನಾಯಿನ ಸಾರ ಸಾರ ಕಣಕುಲಿನ ಕಟೊಂದು ದಾರದ ಮಂಟಪಡು ಕುಲ್ಲುವೊಳಗೆ ಅಪ್ಪೆ ಅಂದನಪ್ಪನು ಕಲಸದ ನೀರಿನ ದಂಡವರಿಯನ್ನ ಬಾಲ ಎಡ್ಡೆ ಕೋಡಿಗೆ ಪತ್ತಡಿ ಎಡ್ಡೆ ಸಾದಿಗೆ ಸೇರಡದ್ದು ನಮ್ಮೆಲ್ಲ ಸಾರ ಕಣಕುಲು ನೀರು ಎಡ್ಡೆ ಕೋಡಿಗೆ ಸಂದಾಯ ತಾಪನು ಬರವು ಸರವತ್ತಿನ ಕೈ ಸೇರುಳ ಆಸೆ ವಿದ್ಯೆರ್ದ ಮಿತ್ತ ಬೇತದಾಲಜ್ಜಿತ್ತು ತೀರ್ಮಾನ ಬಂತೆ ಆ ವಿದ್ಯಾ ಸರಸ್ವತಿನೇ ಎನ್ನ ನಾಲೈಡು ನಲ್ಪಾಯ ಅಂಡ ವಿದ್ಯೆ ತಿರಿಟೆ ಲಕ್ಷ್ಮೀ ಪೂಜೋಲಿಗೆ ಲಕ್ಷ್ಮೀ ತಿರಿಟೆ ವಿದ್ಯೆ ಪೂಜೋಲಿಗೆ ಆಂಡ ವಿದ್ಯೆ ಶಾಶ್ವತವಾದ ನೆಲೆ ಉಂತುಳುಂದ ಆಂಡವನು ಲಕ್ಷ್ಮೀ ಪೂಜೋಲಿಗೆ ಎರಡು ಲಕ್ಷ್ಮೀ ಭಾಗ್ಯಲ ಇತ್ತಡು ವಿದ್ಯಾ ಭಾಗ್ಯಲ ಇತ್ತಡು ಆಂಡ ಬ್ರಹ್ಮೆ ಬರೈನ ಚಿರಪರವು ಹಾಳಾದ ಕೊಂಡೆ ದಾರದ ಮನೆಟು ಕುಲ್ದು ಸಾರ ಸಾರ ಕಣಕ್ಕಲೇನು ಕಟ್ಟಿಗೆ ಯಾನು ಅಂಡ ಎನ್ನ ಕಣಕುಲು ಪೂರ ನುಚ್ಚು ನೂರಾದ ಕೊಂಡ ತೂಪಿ ದೇಕಿಗೆ ಪೊರ್ಲ ಕನ್ನಡಿದ ಎದುರು ಉಂತೊಡ್ತೀನಿ ಯಾನು ಆ ಕನ್ನಡಿಗೆ ಕಲ್ಲು ಹಾಕಿದ ಚಿದ್ರ ಚಿದ್ರ ಬಲ್ತೀರ ಪೇರುದ ಲೆಕ್ಕಂತೀನಿ ಎನ್ನ ಸಂಸಾರವು ಪುಡಿಯಂಡು. ಜೀವನಡು ಕೊಬ್ಬಿನಾರು ಮಂತ್ರಿಲು. ಇಜಿಂಡ ಯಾರು ಈ ಸ್ಥಿತಿಗೆ ಬರೆಯರ ಎತ್ತುಜಿ ಓಲ ಮೆರೆಪೆ ಮೆರೆಪೆಂದಿನ ಆಶೆ ಅಂಗಲಪ್ಪುಡು ದೀವೊಂದು ಜೀವನ ಸಾಗಿಸ್ತಾನ. ಹಾಳು ಮಲ್ತಡು ಪೊರ್ಲ ಕಂಟಡು ಕಟದಿನ ಪೊರ್ಪ ಪೂರ ತುಂಡು ತುಂಡು ಆದುಕೊಂಡು ಕಪ್ಪುದ ಕರಿಯಮಣಿ ಕಡೆಮುಟ್ಟಲ ಶಾಶ್ವತವಾದ ಎನ್ನ ಕಣ್ಣರಿ ಎನ್ನ ಮೇನಿಲ್ಕೆ ಉಳ್ಳೇರು ಬಂದ ಆಶೆ ದೀವೊಂಡೆಡ ಕಟದಿ ಕರಿಯಮನಿ ಲೋಪಾಪಿನ ಪುರ್ತಾಂಡತ್ತೆ ಎನ್ನ ಹಣ ಬರೋ. ಮದಿಮಾಲೆ, ಓ ಮದಿಮಾಲೆ, ಈ ದಾಯ ಬುಲಿಪ. ಬುಲಿಪಡೆಯೇನ ಮದಿಮಾಲೆ, ಅರೆ ಬಾಯಿ ದೀದಿ, ಅರೆ ಬಾಯಿ ದೀದಿ, ಬುಲಿಪಡೆ ಪೋಸ ಮದಿಮಾಲೆ, ಚಳಿತಿ ಜ್ವರೈತಿ ಗಾಯಗಿಯ ದಾಳೈತಿ ಪಕ್ಕದಯ ಬಿಸಿಲ ಮತ್ತು ಅಗಡಿ ಮತ್ತು ಬೈಕಿನ ಬಿಡಗದಂತಿ. ಬುಲಿಪಡೆಯೇನ ಮದಿಮಾಲೆ, ಅರೆ ಬಾಯಿ ದೀದಿ, ಬುಲಿಪಡೆ ಪೋಸ ಮದಿಮಾಲೆ. ಬಡವಾಡ ತಿನ್ನರೆ ರಾಗದ ಮುದ್ದೆ ಕೊರ್ಪೆ ಒಟ್ಟಿಗೆ ಸಾಗರ ಚಟ್ನಿ ಕಣ್ಣಿನ ಕಜಪು ಕೊರ್ಪೆ ಬಾತಿನಿಗೆ ಪಾನಕ ಬಿಂದು ಪುನರು ತುಳಿತ ಕತ್ತಿ ಪರದು ಬಂದಾರ ಎನ್ನ ಜನ ಬರುಡತ್ತ ಯಾಲ ಒಟ್ಟು ಜೊತೆ ಕುತ್ತಗಾಲೆ ನೆಪವನ್ನು ಯಾಲ ಇಲ್ಲ ಒಟ್ಟು ಜೊತೆ ಕುತ್ತಗಾಲೆ ನೆಪವನ್ನು ಜೋಡಿ ಗುರುಪುರಂತೆ ಗುಡ್ಡೆ ಗುಡ್ಡೆ ಜಿಗಿಗ ತುಜಾತ ಬುಲ್ಲು ಬೀಂದಿಗ. ಬುಲಿಪಾಡೆಯೇನ ಮದಿಮಾಲೆ, ಅರೆ ಬಾಯಿ ದೀದಿ, ಬುಲಿಪಾಡು ಬೋಸ ಮದಿಮಾಲೆ. ಗುಡ್ಡದ ಮಿತ್ತಿ ಮಲ್ಲ ಮರವಲ್ದಿಂದು ಅವಳು ಗುಡ್ಡೇನ ಮಲ್ಲ ದೇವಿರ ಗುಡಿ ಉಂಟುಂಡು ಅರಿವೈಲಿ ಕಡಲಿ ಕಂಚ ಪತ್ತಿರತ್ತ ಅರಿವಿ ಎರೆದೊಂದು ಜೀವೋದು ಶಕ್ತಿ ಕೆನುಗತ್ತ ರಾಜರಾಣಿ ನಮಣಿಯಾದ ಬೇಲದಕ್ಕಲು ಕುರಿಕುಲಾದ ರಾಜರಾಣಿ ನಮಣಿಯಾದ ಬೇಲದಕ್ಕಲು ಕುರಿಕುಲಾದ ಪೋಯಿ ಜೊತೆ ಗೊರಕೆ ತೆಪ್ಪುಗ ಬುಲಿಪಾಡೆಯೇನ ಮದಿಮಾಲೆ, ಅರೆ ಬಾಯಿ ದೀದಿ, ಮದಿಮಾಲೆ, ಅರೆ ಬಾಯಿ ದೀದಿ, ಬುಲಿಪಾಡ ಬೋಸ ಮದಿಮಾಲೆ. ಓ ಮದಿಮಾಲೆ, ಮದಿಮಾಲೆ, ಈ ದಾಯ ಬುಲಿಪುನಿ, ಈ ಬುಲಿಪಚ್ಚಾವ. ಯಾರು ಬಿಲಿಪಂದೆ ಬಗ್ದಾದ ಮನ್ಕೊಡು. ಅಂತ ಬುಲಿಪಂದೆ ದಾದ ಮನ್ಪುನತ. ಎನ್ನ ಅವಸ್ಥೆ ಇಂಚಾದ ಪೋಂಡತ್ತ ಈ ಸ್ಥಿತಿ ಎಂಕ್ ಬರ್ರೆತ್ತನ ಬಂದ. ಕಾಟಡೋಲಿ ಕುಲಿ ಮೇಪು ನಲ್ಲೆ ತಂದು ಬರ್ತದೆ ನಿಕ್ಕ ಮದಿಮೆ ಮಲ್ತೇರಿ. ಅಜ್ಜಿ ಬನ್ನೊಂದಿತ್ತಲಿ ಮದಿಮೆ ಬನ್ಪುನ ಓಲೋನಿ ಕೆಟ್ಟ ಜೀವನ ಡಾಪುನು. ದಾರದ ಮನಟ್ಟು ಪುಣ್ಯ ಕೊಂಡಗ ಹೊರಾಡಿ ದಾರ ಪಕ್ಕ ದಾರಿ ಸಾಪು ಜಪ್ಪ. ಈ ಅಪ್ಪಗೆ ನೊತ್ತಿಗೆ ನೆಯ್ಪೋದತ್ತ. ಮದಿಮಲೆ, ಈ ಬುಲಿಪೊಚ್ಚವ ನಮ್ಮ ಮುಲ್ಪ ಉಂತುನ ಬೊಚ್ಚಿ ಮುಲ್ಪಾಕುಲು ಎಲ್ಲ ಜನಕ್ಕಳು ಸಲಿ ಇಜ್ಜೇರಿ ಮಂಕ್ಲಪ್ಪೆ ನಮ್ಮನ್ನು ಕೆರಿಯಲ್ಲೇ ತೂಪೇರಿ. ಐಕೆ ನಮ್ಮ ಕಾಟದಂಚಿ ಪೋಯವ ಗುದ್ದದ ನೊಟ್ಟು ಮಲ್ಲೊಂದು ಮರ ಉಂಡು ಮರ ತಮ್ಮದಲ್ಲಿ ಗುಡ್ಡಾಡಿ ಮಂತನ ಕುದಿ ಉಂಡು ಆ ನಮ್ಮ ಮೈಮೆ ಭಯಂಕರ ಬಂದ್ಪಿರು ಮಾತೆಲ್ಲ. ನಮ್ಮ ಅಪ್ಪ ಪೋಯಿ ನಿಗ್ ಬದ ಅಂದ ತಿನ್ನೆಲೆ ರಾಗಿದ ಮುದ್ದೆ ಕೊರ್ಪೆ, ಒತ್ತುಗು ಮುಲ್ಕಾಯರೆ ಕಣ್ಣಿಲೆದ ಚಟ್ನಿ ಕೊರ್ಪೆ, ಬಾಜಲ್ಗ ಪರಿಯರೆ ಪುನರ್ ಪುಟ್ಟ ಪಾನಕ ಕೊರ್ಪೆ. ಮುಖ ನಿಕ್ ಬೋದಂದ ನಿನ್ನ ಕುಂತು ಮಾತ ಯಾನೆ ಅರ್ಧದ ಕೊರ್ಪೆ, ನಿನ್ನ ಕೈ ಕಾಲು ಮತ ಒತ್ತೆ ಎಪ್ಪನಗ ತಲೆ ಮತ್ತೆ ಕಿಂಬೆ. ಈ ಬಲಾವ ನಮಕ್ ಎಲ್ಲ ಬೊಚ್ಚಿ ಈ ಮುಲ್ಪೆಂಚ ರಾಣಿ ಆದಿತ್ತ ಅಲ್ಪರ ನಮ್ಮ ಕುರಿ ಕುರಿ ಮೇಪುಗ ಕುರಿ ಕುರಿಗೆ ಯಾನ್ ಲಾಜೆ ಈ ಲಾಣಿ ನಮ್ಮ ನಮ್ಮ ಒಂದತ ಇಂದ ನೂದು ಕುಲಿತುನು ನೂದು ಕಾಲಿನ ವಾಲಡು ಪಿಲಿ ಲದ್ದೆನ್ ತಿಂದದ್ದು ನನ್ನ ಸ್ವಂತ ತಾಜುಂದು. ಈ ಬುಲಿಪೊಚ್ಚವ ನಮ್ಮ ಕಾಟಿಗೆ ಪೋಯಿ ಬುಲಿಪೊಚ್ಚಿ ಬುಲಿಪೊಚ್ಚವ ಬುಲಿಪೊಚ್ಚ. ಕಾಳೆ ಬಾಮಿದೆ ಇಲ್ಚ ಪಲ್ಲಗಲ ಕಾಳಿ ಭಾಮಿದೆ ಇಂಚ ಪಲ್ಲಗಲ ಗುಣಶೀಲ ಸತ್ಯಲಿ ತಿಳಿಯುವುದು ಗುಣಶೀಲ ಸತ್ಯಲು ತಿಳಿಯುವುದು ಬಾಮಿದಂಚಿನ ಬುದ್ಧಿ ದಾಲ ವಂಚನೆ ಜೀ ಬಾಮಿದಂಚಿನ ಬುದ್ಧಿ ದಾಲ ವಂಚನೆ ಜೀ ಬಾಳ್ವಿನಿ ಸರಿಮಲ್ಪುಡುದು ಬಾಳ್ವಿನಿ ಸರಿಮಲ್ಪುಡುದು ಕಾಳಿ ಬಾಮಿದೆ ಇಂಚ ಪಲ್ಲಗಲ ಗುಣಶೀಲ ಸತ್ಯಲು ತಿಳಿಯುವುದು ಮುಗ್ಧನ ಜೀವನ ಬಾಲೆ ಮನಸಾರ್ನ ತಾಲ ಕಪಟತನ ಅರಡಜ್ಜಿ ವಂಚನೆಪ್ಪಂದೆ ಪೂರ ವಿಚಾರವುಳ್ಳ ದುಂಬತದಿ ಒಂದುಲ್ಲೆರು ಕುರುಬರೆ ಕೇರಿಡು ಪುಟುಂಡ ಅಂಡ ದಾನೆ ಬರವು ಸರವು ದಾಲ ಇಜ್ಜಿಡ್ಲ ಅನ್ನ ಮನಸ್ಸಿಡು ವಂಚನೆ ನೆನಪಿನ ಇಜ್ಜಿ ಇಸ ಮನಸಾರ್ ನತ್ತು ತಿರಿವಂಡೆಯಾನ ಸತ್ಯ ಸಂಗತಿನ ಪೂರ ಬುಡ್ಪಾದದು ಏನು ಅಂಡ ಎನ್ನ ಪಾಲುದ ಕಂಡನ ಯಾರು ಎನ್ನ ಕಡೇತ ಕಾಲುಗು ಮುಟ್ಟ ಆರ್ನೊಟ್ಟಿಗೆ ಜೀವನ ಮಲ್ಪೊಡಾಯಿನ ಎನ್ನ ಧರ್ಮ ಜೀವನೋಡು ಕಂಡನೆ ಬುಡಿದಿ ಪಂಡ ಗಾಡಿದ ರಡ್ಡು ಚಕ್ರದ ಲೆಕ್ಕನೇ ದುಂಬತ್ತ ಪೋಡತ್ತೆ. ಸರಿ ಅರೆನು ಬಾಮಿಯೋಡು ಬಾಮಿದು ಅರೆನ ಸರಿ ಸಾದಿಗೆ ಕನೋಡು ಎನ್ನ ಜೀವನ ಗುಂಜಿ ಸರಿಯಾಯಿನ ನೆಲೆ ಸಾದಿ ಅವಡು ತಪ್ಪು ಮಲ್ಪಂದಿನ ಮೇರೆಗೆ ವಾರೀತಿ ಇಡ್ಲ ಮೋಸ ವಂಚನೆ ಅಲ್ಲ ಮಲ್ಪರೆ ಬಲ್ಲೆ ಸ್ವಾಮಿ ಇರಗ್ಯಾನ ಬಿಲ್ಪರೆ ಬಲ್ಲದೆ ಎನ್ನ ದುಃಖ ಇರಗ ತೂವರೆ ಆಪು ಜತೆ ಬುಲಿಪೊಚ್ಚಿ ನಮ್ಮ ಕಾದಿಗೆ ಪೋಯಿ ಮುಲ್ಪೊಂತುನ ಬೊಚ್ಚಿ ಮುಲ್ಪ ಜನಕುಲು ಸಾಮಾಜ್ಯರು ಯಾನು ಬಿಲ್ಪುಜಿ ಯಾನು ಬಿಲ್ಪುಜಿ ಅಂಡ ಯಾನು ಬಿಲ್ಪರೆ ಬಲ್ಲಿಂದ ಅಂಡ ಯಾನ್ ಪಣಿಲ ತೀರ್ತೇನೆ ಕೇನೆ ಯಾನ್ ಪಣಿಲ ಎಂಗೆ ಕತ್ತಿ ತೋಜ ಬಲ್ಲಿ ಎಂಚಿನ ಬಂದಲ್ಲ ಕೇನೆ ಕತ್ತಿ ತೋಜವುಜಿ ಯಾನ್ ಪಣಿಲೆಕ್ಕನೆ ಕೇನು ಕೇನೆ ಕೇನು ಅಂಡ ಸಾದಿ ಒಂಜಿ ಯಾನು ನಮ್ಮ ಮೂರು ಉದ್ದರನೆ ಬಲ್ಲಿ ಒಂಜಿ ಸಾದಿ ಅಂತ ಏಳಲೋಕನು ಕಾಪುವಂಚಿನ ಕಾಳಿಕಾಂಬೆನ ಗುಂಡ ಒಂದು ಬೆತುಲೆ ಕಾಳಿಕಾಂಬೆನ ಗುಂಡ ಒಂದು ತೂಲೆ ಪೋತಲಿ ರಾತ್ರಿದ ಸಂಚಾರ ಮಲ್ಪೆರೆಗೆ ಆಲಿ ಬಂದಗ ಬುಲ ಹಿಡಿತಿದಿ ನೆಲ ಬಾಕಿಲಿ ಪಾರ್ದಿಕಿ ನಿಲೆ ದಾಲ ದಾಸ ದಾತೆ ವಿದ್ಯಾ ಬುದ್ಧಿ ಕೊರ್ಲಿಂದೆ. ಸ್ವಾಮಿ, ಯಾರು ಬಿಲಿಪುಜಿ ದುಃಖ ಮಲ್ಪುಜಿ, ಎನ್ನ ಕಣ್ಣ ನೀರು ಇರೇಗ ತುವರ ಆಪುಜತೆ ತುವರ ಆಪುಜಿ ನಾಂಡ ಇರು ಮೂಲುಂತನತ್ತದೆ ಚೂರಿಂಚಿ ಬನ್ನಿ. ಕಾಡ ಸಾಧಿದ ನಡುವುಟು ದಾಯೆ ನನ್ನ ಕಾದ ಕುಲ್ಲೆ ತಂದು ಬರ್ತೀನಿ. ಒಂದು ಗುಡಿ ತುಯರೆ ಅಪ್ಪೆ ಕಾಳಿಗೆನ ಗುಡಿ, ಕಾಳಿ ಗುಡಿ. ಕಾಳಿ ಗುಡಿಯ ಏರ್ಲೆಚ್ಚೇರಪ್ಪ ಅಂಚತ್ತು ಕಾಳಿ ಲೋಕನು ಕಾಪುನ ಅಪ್ಪೆ, ದುಷ್ಟೆರ್ನ ಬಿದೆ ಮುತ್ತಾದಿನ ಅಪ್ಪೆ. ದೇವೇರ್ನ ಗುಡಿ, ದೇವೇರ್ನ ಗುಡಿ, ದೇವೇರ್ನ ಕಾಲಿ ಗುಡಿ, ದೇವೇರ್ನ ಕಾಲಿ ಗುಡಿ ಅತ್ತ ಕಾಲಿ ದೇವ ಕಾಳಿ ದೇವೇರ್ನ ಗುಡಿ. ದುಷ್ಟ ಚಂಡಮುಂಡೇರ್ನ ರುಂಡ ಚಂಡಾಟ ಮಲ್ತದಿನ ಅಪ್ಪೆ ಆ ಪರಾಶಕ್ತಿನ ಅನುನಿತ್ಯನ ಆರಾಧನೆ ಮಲ್ಪುನ ಪುಲಿ ಅಂಚಿನ ಅಪ್ಪೆ ನಮ್ಮನ ಯಾಪಗುಲ ಕೈ ಬುಡ್ಪುಜಲು ಚರಂಗ್ ಒಡ್ಡುದು ನಟಂಡ ಅಕಲಿಗೆ ಬೋಡು ಬೋಡು ಆಪಿನವೇನು ಖಂಡಿತ ಕೊರ್ಪೋನು. I ಕಾತರದ ಪಣದುಂಡೆ ಈರು ಮೂಲು ಎಂತು ಉಲೈಪೋದು ಬೊಚ್ಚು ಎಂಕು ಬೋತಿಗೆ ಆಪುಂಡು ಇಲ್ಲ ಬರ್ಪಂಡು ಪೋಪ ಹೆಚ್ಚಿನ ಬೋಪುಜಿ ಕತ್ತಿ ಕತ್ತಿ ಮುಂಚು ಕತ್ತಿ ತೋಜ ಬೆಂಕು ಬೋತಿಗೆ ಆಪುಂಡು ಅಜ್ಜಿ ಬಂತಲ್ಲ ಏಳು ಜನ ಪಗಾಕಲ್ ಇಲ್ಲದೊಲೆ ನಮ್ಮ ಪೋಯಲೆ ವಲ್ಲಿಗೆ. ಅವು ಅಜ್ಜಿ ಬಂತಿನತ್ತೆ ಅಂದು ಅಜ್ಜಿನ ಅವಳು ಮಾತಲ್ಲ ಮೂಲು ಅಂಚತ್ತು ಮುಖ ಮೂಲು ಪೋಲಿ ಒಂದು ನಮ್ಮನೆ ಮೂಲು ಪೋಲಿಯ ಮೂಲು ಪೋಲಿ ಉಳೈ ಪೋಡು ಉಳೈ ಪೋದು ಬಾಕಿಲು ಬಾಡು ಬಾಕಿಲು ಬಾದ್ನ ಅವಳು ಉಳೈ ದೇವರಿಗೆ ಅಂದ ಆರು ಬುಕ್ಕ ಉಳೈ ಎಂಚ ಆರು ಉಳೈ ಬರ್ರ ಬಲ್ಲಿ ಸಂಚಾರಕು ಧರ್ಮದ ರಕ್ಷಣೆಗೆ ಏರಾಯನప్పుడు ಸತ್ಯಾತ್ಮರುಳ್ಳೇರ ಧರ್ಮಾತ್ಮರುಳ್ಳೇರ ಅಕಲಿಗೆ ರಾತ್ರಿದ ಬೀಡ ಪೊರ್ತುಡು ಸವಾರಿಗೆ ಜತ್ತದು ಲೋಕದ ಧರ್ಮನು ವರ್ಪರೆ ಪೋತಿರು ಸವಾರಿಗೆ ಆರು ಬಿರಪ್ಪ ಬರ್ಪಿನಂಚಿನ ಪೊರ್ತುಡು ಬಾಕಿಲನ್ನು ಪಾಡ್ದು ಇರುಳೈ ಕುಲ್ಲೋಡು ಅವರಿಗೆ ಕೋಪ ಬರ್ತದ ಕೋಪ ಬರ್ಪುಚಿ ಬೆಚ್ಚ ಬೆಚ್ಚ ಆಪು ಜನ ಲೋಕದಪ್ಪೆ ಯಾರು ಲೋಕನು ಕಾಪುನಾರ ಆರು ನಮ್ಮ ಮಾತೆಲ್ಲ ಆರ್ನ ಬಾಲ್ಯ ಬತ್ತು ಅಂಚದ ಕೋಪ ಬರ್ಪುಜಿ ಬತ್ತಿನ ಅರಿಕೇನು ಬೇರೆ ಏರಪ್ಪ ಉಳಾಯಿ ಅದಕ್ಕೆ ಇರ್ಬ ನೋಡು ಯಾನುಳ್ಳೆ ಯಾನು ಖಾಲಿ ಉಳ್ಳೆ ಉಳಾಯಿ ಉಳ್ಳೆ ಬಾಕಿಲ ದೆಪ್ಪು ಬಾಕಿಲ ದೆಪ್ಪರೆ ಬಲ್ಲಿ ಬಾಕಿಲ ದೆಪ್ಪರೆ ಬಲ್ಲಿ ಬಾಕಿಲ ದೆಕ್ಕಂಡ ಆಣ ದೊಂಕುದುಲ್ಲ ಇವತ್ತೆ ದೆಂಕು ಜೇರಾರು ಜೋಕುಲು ವಾಡ್ನೆ ಬಾಕಿಲ್ ಅಪ್ಪೆರ ದೊಂಕು ಜೇರ ಆಗ ಬಾಕಿಲ್ ದೆಪ್ಪು ಬಾಕಿಲ್ ದೆಪ್ಪಂಡ ಬಾಕಿಲ ದೆಪ್ಪೋಜಿ ಅಂದ್ರೆ ದಾದ ಅವರು ನಿಕ್ಕು ಕೇಳಿ ಆ ಕೊಡ್ತರು ತನ್ನೋಡು ಜ್ಞಾನಜ್ಞಂಕ ಬರವು ಸರವು ಹೆಂಗ ಅನುಗ್ರಹಿತಾರೆ ಅಂಡ ಬುದ್ಧಿ ಬಂತಲ್ಲ ಹೆಂಗ ಇದು ಬಚ್ಚ ಬುಡದಿ ಬಂತಲ್ಲ ಬರ್ಚಿ ಸ್ವಾಚಿಂತನೆ ಅವಳು ಅವ ಅಂಚಾತ್ರದ ಬಣ್ಣೊಂದುಳ್ಳ ಇರೇನು ಬಾಕಿಲನ್ನು ಪಾಡರೆ ಬರ್ಪಿನ ದೇವರಿಗೆ ಬಾಕಿಲು ಮುಚಿಯರನ್ನ ಅಂಡ ಆರು ಬಸ್ ಪೂಜೆ ಆ ಪುರ್ತದಾರಿ ಕೇಳಿವೆ ಎಂತ ಗೊತ್ತಾದಿತ್ತೆ ಎಂತ ಉಲಾಯ್ಬೋದು ಉಲಾಯ್ಬೋದು ಕುಲ್ಲೋದು ಬಾಕಿಲು ಬಾದೋದು ಅಪ್ಪಗ ಖಾಲಿ ದೇವರು ಬರ್ಪೇರು ಮತ್ತೆ ಪಿದಾಯ್ತು ಉಲಾಯಿ ಕೇನೇರು ಯಾನು ಕುಳು ಬೇಲೆ ಕಾಲೇನು ಮನೋದು ಅಪ್ಪಗ ಬಾಕಿಲ್ ದೆಪ್ಪು ಬನ್ಪೇರು ದೆಪ್ಪುಜಿ ಬನ್ನೋದು ನಿಕ್ಕ ದಾದಬೋದು ಕೇನೇರು ಇದ್ದೆ ಬುತ್ತಿ ಕೊರ್ಪುಲು ಬಾಕಿಲ್ ದೆಪ್ಪೆ ಬನ್ನೋದು ಒಲ್ಲ ಕುಲ್ಪುಜಿ ಬಂದಿಲ್ಲ ಕೊರ್ಪುಜಿ ಬನ್ಪುಜೆ ರಾರು ಒಲ್ಲ ಬಂಡೇರ್ಲ ಬಂಡಡು ಬಾಕಿಲ್ ಅಪ್ಪಗ ಅಲ್ಪ ಕುಳು ಆರು ಅಡೆಗೆ ಬರೋಡು ಜೋಕುಲ್ನ ಪಾತ್ರಗೂ ಮಾನ್ಯತೆ ಕೊರುಳಾಯಿನ ಅಪ್ಪನ ಧರ್ಮ ಧರ್ಮದ ರಕ್ಷಣೆಗಾತ್ರದ ಭೂಮಿಗೆ ಜತ್ತ ಬತ್ತಿನ ಶಕ್ತಿ ಯಾರು ರೂಪೇರಿ ಒಪ್ಪು ಜರತಿ ಯಾವಪ್ಪಗಳು ಬುದ್ಧಿ ಪೋಯರೆ ಬಲ್ಲಿ ಮುಲ್ಪ ಮುಲ್ಪನೆ ನಿಂಡನೆ ಬಾಕಿ ದೆಪ್ಪಯರ ಬಂದ ಮದ್ದಿಟ್ಟು ಬಾಕಿಲು ಮಾಡೋಡು ದೇವರ ಮನೆಗೆ ಮಾತಾಡೋ ನೆನಪು ಮುಟ್ಟು ಪೋಚಿ ಇದು ಯಾರಕ್ಕೆ ಸರಿ ದೆಂಗುದು ಪರವಂಡಿ ಮನ ಯಾನ ಮೂಳೆ ಇಟ್ಟುಕೊಂಡು ನಿಮದ ಮಾಂಕಾಳುಲಿದ್ದದ ನಿಮದ ಆ ಮೈಮೆದ ಮಾಂಕಾಳಿ ನಿತ್ಯದ ದಾನೆಂದು ಒರಿ ಉಲಾಯಿ ಕುಲ್ದೆ ಆನ ಯಾನೇ ಕೇನಂಡ ಎಂಚ ಗೊತ್ತಾಪಿನಿ ಐಕ್ ಬಡದು ಆನು ಲೆತ್ತದೆ ಕೇನೆ ಇಂದಪ್ಪ. ಎರುಲಯ್ಯಾಂದಾಂತಿ ಪುಟ್ಟುಡು ಬಾರಿ ಬಿಟ್ಟುಡು ಪೊಗದು ಕುಲ್ದಿನ ಕಾಯದಾದ ಕನುಡು ನಿಜ ಪರಿಹಾರ ಕೊರುವೆಯೇ ಆ. ಗುಡಿತ ಉಲಾಯಿ ಪೋದು ಕುಲ್ದ ದಾಯಿಗಂದು ಗೊತ್ತಾವೊಂದುಜ್ಜಿ ಈ ವರ ಪಿದೈ ಬರ್ವನಪ್ಪ. ಇತ್ತ ಈ ಕೇನಿನೇನು ಕೊರಡ, ಈ ಕೇನಿನೇನು ಯಾನು ಕೊರ್ಪೆ. ಪಿದೈ ಬಲಪ್ಪ, ಪಿದೈ ಬಲ. ಪೆದ್ದೆಯಾನಂದೆನ್ನಲ ಓಹ ವಿದ್ಯಾ ಬುದ್ಧಿ ಕೊಂಡು ಪಂಡಿತೆ ಸಿದ್ಧ ಬಿಡ ಬಿಡ ಮನಡು ಬಾಗಿಲೆ ತೆಪ್ಪೋಡ. ಇಜ್ಜಪ್ಪ. ಆ ನಿಕ್ಕು ವಿದ್ಯೆ ಬುದ್ಧಿ ಕೊರಡು ಅಪ್ಪ ಕಂಡ ಈ ಈ ಬನ್ನಿ ಲೆಕ್ಕ ಕೇನೋಡು ಈ ಪಿದೈ ಬಲ ಅಂದ್ ನಿಕ್ಕು ಕೊರ್ಪೆಂದು ಪಂಡತ್ತ. ಆ ಆ ಗುಡ್ಡದ ದೇವರು ವೀರಪ್ಪ ದೇವರನ್ನ ಆಜಬಾರ್ದು ಪನ್ಪೆ. ಈ ಕೇನಿನೇನು ಕೊರ್ಪೆ ಕೊರ್ಪೆ ಕೊರ್ಪೆ. ವಿದ್ಯೆ ಬುದ್ಧಿ ಕೊರಡಪ್ಪೆ ಅಪ್ಪ ಬೇತ ದಾಲ್ ಬುಡ್ಚಪ್ಪೆ ಬೊಟ್ಟ ದಾಲ್ ಬುಡ್ಚಮ್ಮ. ಕಷ್ಟೋಡುಲ್ಲ, ನಿಕ್ಕ ವಿದ್ಯೆ ಬುದ್ಧಿ ಕೊರಡು ಯಾನು ಕೊರ್ಪೆಪ್ಪ, ಯಾನು ಕೊರ್ಪೆ. ದಾದ ಮಾಡ್ಕೊಡಪ್ಪೆ. ಓ ಏನನು ನಾಲಾಯಿ ಪಿದಾಯಿ ಪಾಡ್ಲ, ನಿಕ್ಕೆ ವಿದ್ಯೆ ಬುದ್ಧಿ ಯಾನು ಕೊರ್ಪೆ ಕೊರ್ಪೆ. ಅಂಬಿಕೆನ ಕರುಣದ ಕಡಲ ಪಲಿಬಲ್ದಿ ತಾಗಿನ ಪುರ್ತುಡದಗನೆ ಕಡಲ ಪಲಿಬಲ್ದಿ ತಾಗಿನ ಪುರ್ತುಡದಗನೆ ಕುಂಬುಕುತ್ತಿ ತೆಗುಲು ಲಲ್ಚಿನಿ ಕುರುಬೆರನ ಕಾಳೆ ಕುಂಬುಕುತ್ತಿಯೇ ತೆಗುಲು ಲಲ್ಚಿನಿ ಕುರುಬೆರನ ಕಾಳೆ ದುಂಬು ದೇವಿರ ದಿವ್ಯ ಕಾಂತಿಡೆ ದುಂಬು ದೇವಿರ ದಿವ್ಯ ಕಾಂತಿಡೆ ದುಂಬು ತೋಜಿದ ಭಕ್ತಿಡ ಜಗದಂಬಿಕೆನಿ ಸುಗಿತೊಲುವೆ ಭಕ್ತಿದ ಭಾವ ಮುರುಕರಿದೆ ಭಕ್ತಿದ ಭಾವ ಉರುಕರಿದೆ ಅಮ್ಮ ಅಂಬಿಕೆನ ಕರುಣಿದ ಕಡಲ ಪಲಿವೊಲ್ದಿ ತಾಗಿನ ಪೊರುತ್ತುಡದಗನೆ ಕುಂಬು ಕುತ್ತಿಯ ತೆಗುಲು ನಲ್ತಿರೆ ಕುರುಬೆರೆನ ಕಾಳೆ ಕುರುಬೆರೆನ ಕಾಳೆ ಅಮ್ಮ ಆಗೆ ಆಯ್ ಅಮ್ಮ ಅಮ್ಮ ಚಿತ್ರ ವಿಚಿತ್ರನೇ ಯಾನು ತೂವೊಂದುಲ್ಲೆಪ್ಪೆ ಅಮ್ಮ ಇನಿ ಬಿಟ್ಟ ಯಾನು ಎಂಚ ಇತ್ತೆ ದಾದ ಮಲ್ತೊಂದಿತ್ತೆ ಪನ್ಪುನ ಒಂಜಿಲೆಂಕ್ ಸ್ಪಷ್ಟವಾದ ನೆನಪು ಜಪ್ಪೆ ಅಂಡ ಇತ್ತೆ ಒಂಜಿ ಗೊತ್ತಾಂಡಿ ಸೃಷ್ಟಿಗೆ ಶಿಲಾನ್ಯಾಸ ಮಲ್ತನಂಚಿನ ದುಷ್ಟರನ್ನು ನಿಗ್ರಹ ಮಲ್ಪೆರ ಅವತಾರ ಗೆತ್ತದ ಬತ್ತನಂಚಿನ ಮಹಾಂಕಾಳಿ ಅಪ್ಪನ ಕೈಟ್ ವಿದ್ಯಾಭ್ಯಾಸ ನಾನು ಪಡೆಯ ಪನ್ಪುನ ಸತ್ಯಪ್ಪೆ ಅಮ್ಮ ಒಲ್ಪನ ಕುರುಬೇರೆ ಕೇರಿಡಿ ಯಾನು ಪುಟ್ಟಿಯೆ ಕುರುಕುಲ ಮಂದದ ನಡುಟೆ ಯಾನು ಬದುಕೆ ಹೆಡ್ಡೆ ಪೆದ್ದೆ ಬಂಡದನ್ನು ತಿಳ್ತೊಂದಿತ್ತೇರಪ್ಪೆ ಅಮ್ಮ ಅವಿದ್ಯಾವಂತರನ್ನು ಪಿರಾವುದ ಸಾಲಡು ಕುಲ್ಲೊಡಾಯಿನಂಚಿನ ಏನನಿ ವಿದ್ಯಾವಂತರನ್ನು ಎದೂರ್ದ ಸಾಲಡು ಕುಲ್ಲವಲೆ ಕೈ ಮಲ್ತಾರಪ್ಪೆ ಅಮ್ಮ ನೆಟ್ಟೊಂಜಿ ಸತ್ಯ ವಿಷಯ ಎಕ್ಕುತ್ತೀರಿ ನಮ್ಮ ದೇವರ ಮನಸ್ಸು ಮಾಡ್ತೀರ ನಾನು ಕುಂಬು ಕುತ್ತಿಲ್ಲ ಚೆಗುರುನಿಗೆ ದೇವರನ್ನ ಅನುಗ್ರಹ ಇತ್ತು ನಾನು ಪಾದ ಕಲ್ಲಿಡ್ಲ ಫಸಲ್ಗೆ ಪೆರಾಪನಿಗೆ ದೇವರಿ ಆಶೀರ್ವಾದ ಮಲ್ತೇರ ನಾಡ ಬಾಯಿ ಬರಿದ ಎಲ್ಲ ಪದ ಪಣಿಯರ ಸಾಧ್ಯ ಉಂಟು ಗೆಪ್ಪೆ ಅಮ್ಮ ಒಯ್ ಕ್ಲಾವಂದು ನಂಬಡಿದ ಕುತ್ತಿದಂಚಿತ್ತು ನೆನನೆ ಮಾತೆ ಕ್ಲಾಪ್ ನಾವೇ ಬಣ್ಣದ ಮುದ್ದೆ ಇರು ಮಲ್ತಾರಪ್ಪೆ ಅಮ್ಮ ಈರೇನು ತೂಣಗ ಆಪನಂಚಿನ ಸಂತೋಷ ನಾನು ದಾದಂತ ಪನ್ನಡಪ್ಪೆ ಈರೇನು ತೂಣಗ ಆಪನಂಚಿನ ಆನಂದ ನಾನು ಎಂಚ ಪನ್ನಡಮ್ಮ ಕಪ್ಪು ಬಲ್ದುಡೆ ತೂವಂದಿತ್ತನಂಚಿನ ಪ್ರಪಂಚಗೂ ಬಣ್ಣ ಬಣ್ಣದ ರಂಗನ್ನು ಕೊರದು ತೂಯಿನಂಚಿನ ಅನುಭವಪ್ಪೆ ಕೈಕಾರ ಇಚ್ಚಂದನ ಕುಂಟೆವರಿ ಆಪತ್ತು ಬರ್ಪನ ಪುರ್ತರು ಲಕ್ಕದು ಪಾರ್ನಗ ಆಪನಂಚಿನ ಸಂತೋಷ ಅಮ್ಮ ಅಮ್ಮ ಈರಿನ ಖಾರ ಮುದೆಲ್ಡು ಬೂರ್ನಂಚಿನ ಎನ್ನ ಜೀವನ ಪಾವನಾಡಪ್ಪೆ ಈರೇನು ತೂಯಿನಂಚಿನ ಎನ್ನ ಕಣ್ಣು ಪುನೀತಾಯಮ್ಮ ಈರೇನು ಪುಗರಂದಿತ್ತಿನ ಎಂಕಿ ನಾಲೈ ಓಡಪ್ಪೆ ಈರಿನ ಒಂದೊಂದು ರೂಪದ ಬಗ್ಗೆ ಅನ್ನು ದಾದಂದು ಪನ್ನಡಮ್ಮ ಅಮ್ಮ ಅಮ್ಮ ಮಾಣಿಕ್ಯವೀಣ ಮುಪಲಾಲಯಂತು ಮದಾಲಸ ಮಂಜುಳ ವಾಗ್ವಿಲಾಸ ಮಹೇಂದ್ರ ನೀಲದ್ಯುತಿ ಕೋಮಲಾಂಗಿ ಮಾತಂಗ ಕನ್ಯ ಮನಸ ಸ್ಮರಾಮಿ ಮಾತಂಗ ಕನ್ಯ ಮನಸ ಸ್ಮರಾಮಿ ಮನಸ ಸ್ಮರಾಮಿ ಚತುರ್ಭುಜೆ ಚಂದ್ರಕಲಾವತಂಸೆ ಚತುರ್ಭುಜೆ ಚಂದ್ರಕಲಾವತಂಸೆ ಕುಚುಲತೆ ಕುಂಕುಮ ಶೋಣಿ ಪುಂಡ್ರೇಕ್ಷು ಪಾಶಾಂಕುಶ ಪುಷ್ಪಬಾಣಹಸ್ತೆ ಪುಂಡ್ರೇಕ್ಷು ಪಾಶಾಂಕುಶ ಪುಷ್ಪಬಾಣಹಸ್ತೆ ನಮಸ್ತೆ ಜಗದೇಕ ಮಾತಾ ನಮಸ್ತೆ ಜಗದೇಕ ಮಾತಾ ಮಾತ ಮರಕತ ಶ್ಯಾಮ ಮಾತಂಗಿ ಮಧುಶಾಲಿನಿ ಕುರಿಯಾತ್ ಕಟಾಕ್ಷ ವಂದೇ ಕಲ್ಯಾಣಿ ಕಲ್ಯಾಣಿ ಕದಂಬ ಬನವಾಸಿನಿ ಜಯ ಮಾತಂಗ ತನಯ ಜಯ ಲೀಲೋತ್ಪಲದ್ಯುತೆ. ಜಯ ಸಂಗೀತ ರಸಿಕೆ ಜಯ ಲೀಲ ಶುಕ ಪ್ರಿಯ ಜಯ ಲೀಲ ಶುಕ ಪ್ರಿಯ ಸರ್ವ ಮಂಗಳ ಮಾಂಗಲ್ಯ ಶಿವೆ ಸರ್ವಾರ್ಥ ಸಾಧಿಕೆ ಶರಣೆ ತ್ರಯಂಬಕೆ ಗೌರಿ ನಾರಾಯಣಿ ನಮೋಸ್ತುತೆ ಶರಣ್ಯೇ ತ್ರಯಂಬಕೆ ಗೌರಿ ನಾರಾಯಣಿ ನಮೋಸ್ತುತೆ ಅಮ್ಮ. ಅಮ್ಮ. ಶಿವೆ ಸರ್ವಾರ್ಥ ಸಾಧಿಕೆ ಶರಣ್ಯ ತ್ರಯಂಬಕೆ ಗೌರಿ ನಾರಾಯಣಿ ನಮೋಸ್ತುತೆ. ಜಯ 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 ಅಪ್ಪೆ. ಈ ತನ್ನ ಮೇತೆ ಕದ್ದೀಚಮ್ಮ ಇರೇ ಕಾಪಾಡಪ್ಪೆ ನನಗೆ. ಜಯ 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 ಜಯ. ಬಲಿರ ಮೆಚ್ಚಿಯ ಭಕ್ತ ಕುಲ ಶಿರೋಮಣಿಗೆ, ಬಲಿರ ಮೆಚ್ಚಿಯ ಭಕ್ತ ಕುಲ ಶಿರೋಮಣಿ, ಬೆಪ್ಪು ಭಕ್ತಿಗೆ ಒಲಿಯೇ ಶರಣ ಶ್ರೇಷ್ಠ. ಬೆಲಗಿಲ ಈ ಮಹಾಕವಿ ಕಾಳಿದಾಸಿ, ಮಹಾಕವಿ ಕಾಳಿದಾಸೆ ನೆಲೆಯಾವ ನಿಲ್ಲುವ ಕೀರ್ತಿ. ಮಗ ಕಾಲ ಬುಲಿಪಡಪ್ಪ ಬುಲಿಪಡ. ದಾಯಿ ಬೇಜಾರು ಮಲ್ತೊಂದುಲ್ಲ. ಇಂದಾ ನಿನ್ನ ಅಪ್ಪೆ ಉಲ್ಲದು. ನಿಕ್ಕು ಪೋಡುತ್ತಿನ ಕಷ್ಟ ಪೂರ ನಿವಾರಣೆ ಆಂಡೆಂದು ನೆನತೊಲ್ಲ. ಇಂದಾ ನನದುಂಬುಗು ಮಲ್ಲ ಬೇಲೆ ಆಯರಂಡು ನೀನರ್ದು. ಈ ಕುರುಬರ ಕಾಲತ್ತು ನನ್ನ ಕವಿರತ್ನ ಕಾಳಿದಾಸೆಯಾದಿ. ಜಯ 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 ಜಯ. ಕವಿರತ್ನ ಕಾಳಿದಾಸ, ಕವಿರತ್ನ ಕಾಳಿದಾಸ. ವಿದ್ಯಾಧರೆ, ವಿದ್ಯಾಧರೆ, ಒಲ್ಪುಗಳ ತಂದು ಬತ್ತ ನಿಂತಿನ ವಿದ್ಯಾಧರೆ. ಏನನ್ನು ಕೈ ಬರ್ತದೆ ಒಲ್ಪಣ ಯಾರು ಎಂಚನ ಇತ್ತಿನಂಚಿನ ತಂದು ಬತ್ತ ನಿಂತಿನ ಈ ಸಾಧಿಸಿಕೊಂಡು ನಿಂತಿನ ವಿದ್ಯಾಧರೆ. ವಿದ್ಯಾಧರೆ ಸ್ವಾಮಿ. ಒಂಜಿ ಯಶಸ್ವಿ ಅಣ್ಣನ ಪಿರವುಡು ಒಂಜಿ ಪೊನ್ನೆಯ ಪಲಕ್ ಪೊಲಿಗೆ ಆಂಡ ಎನ್ನ ಈ ಸಾಧನದ ಪಿರವು ಎನ್ನ ಬುಡೇದಿ ಉಳ್ಳ ಪಣ್ಣೆ ಮಸ್ತ್ ಸಂತೋಷ ಆವೊಂದು. ಆತೆ ಅತ್ತಿ ಕೆಲವು ಜನ ಒಂಜಿ ಬಾತಿರನ್ನು ಪಂಡೇರು ಬುಡೆದಿ ಪನ್ಪುನಾಳು ವಂಶನ ಅಭಿವೃದ್ಧಿ ಮಲ್ಪನಂಚಿನ ಯಂತ್ರ ಅಂತ ಕೆಲವು ಜನ ಎನ್ನಿದುಲ್ಲೇರು. ಖಂಡಿತ ಅತ್ತಿ, ಸಲಹೆ ಕೊರ್ಪುನಲ್ಪ ಒಂಜಿ ಮಂತ್ರಿ ಆದಿ, ಮಂತ್ರಿಲ. ಒಣಸದಲ್ಪ ಅಪ್ಪೆ ಆದಿ, ಬಾಕಿ ಬರ್ತದ ಬುಡೆದಿ ಆದಿ. ಅತ್ತಂದೆ ಜೀವನಡು ಲಕ್ಷ್ಮಿ ಆದಿ ಪೋಡು ಬುಡೆದಿ ಆಯ್ನಾಳಂದು ಪಂಡೇರು. ಐಕಾತ್ರದೆ ಕಾರು ಹೊತ್ತೊಂದು ಕೊಡೊಂದತ್ತೆ. ನಾನೊಂಜಿ ವಿಷಯ ಕೇಳ. ಅಪ್ಪೇನು ದೇವೇರಿಂದ ಬಂಡೇರಿ ಅಂಚಂದು ಬುಡೆದಿಗೆ ಬೇತೇನೆ ಜಾಗಣ ಕೊರಿಯರು ದಾಯ ಗೊತ್ತುನ್ನ. ಒಣಸು ಮಲ್ಪನಲ್ಪ ಬುಡೆದಿನ ಅಪ್ಪೆ ಅಪ್ಪೆ ಲೆಕ್ಕ ಕೊಡುದು ಬಂಡೇರಿ. ಅಂಚದ ಅಪ್ಪೇನು ಮಾಜಾಗಲ ಬುಡೆದಿ ಆದ ಕೊಡುದು ಎಲ್ಲ ಬಂದಿಗೆ. ಖಂಡಿತ ತೂವರೆ. ಅಂಚಾದ ಪುನಗ ಒಂಜಿ ಮುಟ್ಟು ತೂಪುನ ನನ್ನ ಅಪ್ಪೆಡ್ದಲ ಬುಡೆದಿ ಒಂಜಿ ಮುಟ್ಟು ಮಿತ್ತಿಂದೇ ಪಣೋಳಿ. ಅಂಚಂದ್ರ ಬಂಗಾರ ಲೆಕ್ಕತ್ತನ ಬುಡೆದಿ ನಿನ್ನ ಕೈಪತ್ತ ನಿನ್ನ ಜೀವನ ಇನಿ ಕಾಣಕ ಬಂಗಾರಾನೆ. ಕಡೆ ಕಣಕ ಅಪ್ಪಂಜಿ ಪಾತ್ರನ ಬಂಡೇರಿ. ಈ ನನದುಂಬು ಗುರುಬೆ ಕಾಲೆತ್ತು ಮಗ ಕವಿರತ್ನ ಕಾಳಿದಾಸ ಆದ ಕೋಡಿ ಮಲ್ಪಡಾಯನ ಸಾಧನೆ ಮಸ್ತುಂಡು ಬಂಡೇರಿ. ಯಾನ ಮಲ್ಪಡಾಯನ ತಿನ್ನ ಸಾಧನೆದ ಪಿರವುಡು ನಿನ್ನ ಅನುಗ್ರಹ ನಿನ್ನ ಸಹಾಯ ಏಪಲ ಕೊಡು, ಸಹಕಾರ ಎನ್ನೊಟ್ಟಿಗೆ ಇಪ್ಪಡು. ಹೋಯ್ ಬರೋಣ ಮೈತ. ಮಂಗಲ ಶ್ರೀ ದುರ್ಗಾಂಬಿಕೆ ಜಯ ಮಂಗಲ ಶ್ರೀ ಪರಮೇಶ್ವರಿ. ಶ್ರೀ ದುರ್ಗಾಂಬಿಕೆ ಮಂಗಲ ಮಂಗಲಂ ಜಯ ಮಂಗಲಂ ಶುಭ ಮಂಗಲಂ ಮಂಗಲೋ ಮಂಗಲ. ತಾನಿ ತಂದಾನ ತಂದನಾನ, ತಾನಿ ತಂದಾನ ತಂದನಾನ, ತಾನಿ ತಂದಾನ.